ಇತ್ತೆ ಒತ್ತೆದಾಗಲೂರ ಒತ್ತೆದಾಗಲು ತಡಮಲ್ಪೇರಿ ಜಿಬುಡುಪುಳ್ಳೆ ಏರವು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನು ಹಾ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ అయితే ಬರೀಕೆ ಸಾಲ್ದಾಗುಲತೆ ಸಾಲ್ದಾಗಲು ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ಟನ ಒಂಜಿನ ನಂಬದ್ದೆಲ್ಲ ಕಕ್ಕೆ ಪದವು ಕಳೆತ್ತರು ಭವಾನಿ ದೇಜನ ಸಿಟ್ಟಿನ ಒಂಜಿನ ನಂಬದ್ದೆಲ್ಲು అయితే ಬರೀಕೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ರಡನ ಮದ್ದೆಲ್ಲ ಮಾಣಿ ನಾಗು ಸಂಜೀವ ಸೆಟ್ಟಿನ ಒಂಜಿನ ಮದ್ದೆಲ್ಲು ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರ್ಲ ನಕ್ರೆ ಮಹೋದರ ನಿವಾಸದಾಗಲು ಆಯ್ತ ಬೆರಿಕ್ ನಾವಿದ್ದ ಎಲ್ಲಿಯ ಸಾಲ್ದಾಕಲು ಬರಡು ಬರಡು ಇಡೀ ನಾ ಹೇಳ್ದೆ ಇಲ್ಲಿ ಹಾಕಲ್ ತಯಾರಾಗಿ ಇಪ್ಪೋಡೋಣ ಗೇಟ್ ದಡೆ ಬರಡು ನಾವಿದ್ದ ಎಲ್ಲಿಯ 10 ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಹಾಕುಲ್ಲ ತಯಾರಿಪ್ಪೋಡು ಅಂದು ಹಲೋ ಒತ್ತೆ ಇರ್ರಿ ಈತ ತಡಬಲ್ ಬೆಳಜಿ ಸಾಲ್ದ ಇರ್ರಿ ಬಿರಾಡುಲ್ಲ ಹಲೋ ಒತ್ತೆ ಗಿಡ ಅಂದ್ ಕೇಳಿ ರಪಗ ಎಂಜಿನ ಮಾಡ್ತಾರೆ ಗೊತ್ತು ನೀರಿಗೆ പേര് ಕಡೆ ಸೌಜ ಓಪನು ಗಿಡ ಒಂದು ಬರ್ಪುನೆ ಇದು ಮಾತ್ರ ಏಕರೆ ಮೂಲ ಬಂದು ಹೋಗ್ಬೇರು ಒತ್ತೆ ಕೊರ್ಪುಜಿತ್ ಬಂಡ ಬೇಜಾರಾಪುಣಗಳಿಗೆ ಅತ ಕೊರ್ದ ಕತೆ ಇಂಚ ಕೊಡ್ತೇರು ಏರು ಕಕ್ಕೆ ಪದವು ಪೆರ್ಗಾಲು ಬಾಬು ತನಿಯಪ್ಪ ಗೌಡ್ರನ ಕಕ್ಕೆ ಪದವು ಪೆರ್ಗಾಲು ಬಾಬು ತನಿಯಪ್ಪ ಗೌಡ್ರನ ನಾವಿರದ ಮಲ್ಲ ವಿಭಾಗದ ಒತ್ತೇರ್ಲು ಯಾವ ಅವ್ವ ಪಿತ್ರೋಡಿ ಕಲೈ ಬೆಲ್ದ ಕಲೋಜಿ ಒತ್ತೆ ಕೃತಿಕ್ ಅಣ್ಣ ಯಾವ ಅಂತ ಹೇಳ್ತಾ ಪಿತ್ರೋಡಿ ಕಲೈ ಬೈಲು ಚೇತನ್ ಚೈತ್ರ ಸುವರ್ಣ ಒತ್ತೆ ಬಲೆ ಪಿತ್ರೋಡಿ ಕಲೈ ಬೈಲ್ ಚೇತನ್ ಚೈತ್ರ ಸುವರ್ಣ ನಾವಿದ್ದ ಮಲ್ಲ ವಿಭಾಗದ ಒತ್ತೇರ್ಲು ಆಯ್ತಾ ಬೆರಿಕೆ ಸಾಲ್ದಾಗ್ಲು ಬರ್ಪೇರದು ಅದೇ ಒಳ್ಳೆ ಕುಂಬ್ಳೆದ ಕಕ್ಕೆ ಬದವು ಕಣಪ್ಪಲ ಇದಕ್ಕೆಲ್ಲ ಒಳ್ಳೆಯರು ಪಿತ್ರೋಡಿ ಕಲೈ ಬೈಲ್ ಚೇತನ್ ಚೈತ್ರ ಸುವರ್ಣ ಒತ್ತೆ ಪಿತ್ರೋಡಿ ಕಲೈ ಬೈಲ್ ಚೇತನ್ ಚೈತ್ರ ಸುವರ್ಣ ಪಿತ್ರೋಡಿ ಕಲೈ ಬೈಲ್ ಚೇತನ್ ಚೈತ್ರ ಸುವರ್ಣ ಒತ್ತಿರ್ಲು ಹಲೋ ಧನ್ವೀರ್ ಗೌಡ್ರೆ ಚಲನಚಿತ್ರ ನಟರು ಇಷ್ಟು ಬೇವರಿ ಯಾವುದಾದ್ರು ಕಾರ್ಯಕ್ರಮ ಹೋಗಿದ್ದೀರಾ ಅದು ಕಂಬಳದ ಮೇಲಿನ ನಿಮ್ಮ ಪ್ರೀತಿ ಅವಿಶ್ವಾಸ ಧನ್ವೀರ್ ಗೌಡ್ರವರು ಕನ್ನಡ ಚಲನಚಿತ್ರದ ನಟ ಶ್ರೇಷ್ಠ ನಟ ದರ್ಶನ್ ರವರ ಅತ್ಯಂತ ಆಪ್ತನಾಗಿರುವಂತಹ ಧನ್ವೀರ್ ಗೌಡ್ರವರು ಬಜಾರ್ ಬೈ ಟು ಲವ್ ಕೈವಾ ವಾಮನ ಮುಂತಾದ ಚಲನಚಿತ್ರಗಳಲ್ಲಿ ನಟಿಸಿ ಪ್ರಖ್ಯಾತರಾದವರು
ಹಯಗ್ರೀವ ಎಂಬ ಉಳ್ಳಾರ? ಚಲನಚಿತ್ರದಲ್ಲಿ ಈಗ ನಟಿಸಿ ಇದು ಬಿಡುಗಡೆಗೆ ಸಿದ್ಧವಾಗ್ತಾ ಇದೆ. ವಿಶ್ವದಾದ್ಯಂತ ಅಭಿಮಾನಿಗಳನ್ನ ಹೊಂದಿರುವ ಉದಯೋನ್ಮುಖ ನಟ ಧನ್ವೀರ್ ಗೌಡ್ರ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ, ಅದು ಕೂಡ ಅತ್ಯಂತ ಪ್ರಯಾಸ ಪಟ್ಟು ನಮ್ಮೂರಿನ ಈ ಮಣ್ಣಿನ ಕಲೆಯನ್ನು ನೋಡಬೇಕು, ಈ ಕಂಬಳವನ್ನು ಅನುಭವಿಸಬೇಕು ಎಂಬ ದೃಷ್ಟಿಕೋನದಿಂದ ಆಗಮಿಸಿರುವಂತಹ ಧನ್ವೀರ್ ಗೌಡ್ರ ಅವರಿಗೆ ಮಾತಿನ ಚಪ್ಪಾಳೆ ಪಟ್ಟು ಸ್ವಾಗತ ಮಾಡ್ಕೊಳ್ಳೋಣ. ಒಂದು ನಮ್ಮ ಪ್ರೀತಿ, ಒಂದು ನಮ್ಮ ಅಭಿಮಾನ. ಧನ್ವೀರ್ ಗೌಡ್ರ ಅವರಿಗೆಲ್ಲ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ತಾವು ಉದ್ದೇಶ ಮಾತುಗಳನ್ನು ಆಡಬೇಕಾಗಿ ತಮ್ಮಲ್ಲಿ ವಾಲಂಟಿಯರ್ ಬರೋಣ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ವಾಲಂಟಿಯರ್ ಬಲಿ ಮಹಮ್ಮದ್ ಮಡಗಣ್ಣೂರು ಅಕ್ರಮ ಸಕ್ರಮ ಸಮಿತಿ ಸದಸ್ಯರೇ ಒಂದೇ ಪೊರ್ತಲ್ಲ ನಮ್ಮ ಮಿತ್ತ ಪ್ರೀತಿರ ಅಭಿಮಾನಡು ಸಂತೋಷಡು ಪಾಲ್ಪಡುತ್ತೀರೇನು ಪ್ರೀತಿರ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಮಹಮ್ಮದ್ ಬಡಗಣ್ಣೂರ್ರೇನು ಧನ್ವೀರ್ ಗೌಡ್ರು ಎರಡು ಮಾತಾಡ್ತೀರಾ? ನಿಖಲ್ ಒತ್ತದಕಲಿ ಇತ್ತು ತಡ ಮಲ್ಪೆರಜ್ಜಿ ಸತೀಶಣ್ಣ ಓ ಒತ್ತದಕಲು ಭಾರಿ ತಡ ಮಲ್ಪೇರು ಒತ್ತೆ ಕೊರ್ತುಜಿದ ಅನ್ಪೇರು ಈಗ ದಾಯಿ ತಡ ಮಲ್ಪೇರು. ಯುವಕ ಕಾಂಗ್ರೆಸ್ದ ಅಧ್ಯಕ್ಷರೇ ಪ್ರಸಾದ್ ಪಾನಾಜಿ ಮೇರ್ಲ ಕಂಬಳ ಕೂಟವಂತೆ ಪೊರ್ತಲ್ಲ ನಮ್ಮೊಟ್ಟಿಗೆ ಭತ್ತದ ಭಾಗವಹಿಸಿದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪ್ರಸಾದ್ ಪಾನಾಜಿ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಅರೆಗೆ ಬಾರಿ ಸಂತೋಷದ ಮೋಕೆದ ಸ್ವಾಗತ. ಇನ್ನಿತ ಸನ್ಮಾನ ಪಡೆಯರಪ್ಪನ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜ ಒಂಜಿ ಕರೆತ್ತ ಬಗ್ಗೆ ಅತಿಯಾಯಿನ ವಿಚಾರಧಾರೆಯನ್ನು ತೆರೆಯೊಂದು ಬೆಂಗಳೂರದ ಕರೆತೊಟ್ಟಿಗೆ ಒಂದು ಎಲೆನಮ್ಮ ಕರೆನ ಮಲ್ಪನ ಅನುಭವ ಇತ್ತಿನಾರು ನಿರ್ದೇಶನ ಕೊರ್ಪುನ ತಾಕತ್ತಿತ್ತಿನಾರು ಅವು ಜಾನ್ ಸಿರಿಲ್ ಡಿಸೋಜ ಅಪ್ಪಣ್ಣೆ ಅತ್ಯಂತ ಪ್ರೀತಿದಾರಿನ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಒಂತೆ ಪೊರ್ತುಲಾರಿಗೆ ಸನ್ಮಾನ ನಡಪೆರೋಂಡು ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡಪುನ 38ನೇ ವರ್ಷದ ಉಭಾರದ ಕೂಟಡು ಅಪ್ಪು ಜಾನೆ ಜಾನ್ ಸಿರಿಲ್ ಡಿಸೋಜ ರೆಗಳ ಮಾತಿನ ಪರವಾದ ಸನ್ಮಾನ ನಡಪೆರೋಂಡು. ಒತ್ತೆದಾಗಲು ತಡ ಮಲ್ತೀರಾ ಬುಡ್ಪೇರು ಬಲ್ಲುದ ಎಲ್ಲಿಯ ವಿಭಾಗದ ಇರಲೇನ ಪದ್ನಾಜದ ಕರ ನಿರ್ಣಯ ಮಲ್ತೀರಿ ಜತೆ ನಿರ್ಣಯ ಮಲ್ತೀರಿ ಅಂಡ ಕೂರ್ನಾಡು ಗುತ್ತು ಬಂಡಾರ ರಶ್ಮಿ ಶೋಭನಾಥ ನಾಯ್ಕರಿಗಳ ಉಡುಪಿ ಕುರಂಗರಪಾಡಿ ದೀಪಕ್ ಮಡಿವಾಳ್ರಿಗಳ ವಿಕ್ರಮಕರ ಕೂರ್ನಾಡದಾಗಲಿ ವಿಜಯಕರ ಉಡುಪಿ ಕುರಂಗರಪಾಡಿದಾಗಲಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜಿನ ಮಧ್ಯಲಿಗಳ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರಿಗಳ ವಿಜಯಕರ ಸುರತ್ಕಲ್ಗ ವಿಕ್ರಮಕರ ಹೊಸ್ಮಾರು ಸೂರ್ಯಶ್ರೀ ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕ್ಲಿಗಳ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರಿಗಳ ವಿಜಯಕರ ಕಕ್ಕೆ ಬದವು ವಿಕ್ರಮಕರ ಅಲ್ಲಿಪಾದ ದೇವಸ್ಯ ಪಡೂರುಗು ನೆಕ್ಲಾಜೆ ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರಿಗಳ ಮಾಂಗಾಜ ಸತ್ಯರ್ಷ ನಿಲಯ ಬಾಬು ಲಿಖಿತ್ ಕುಮಾರ್ ರೆಗ್ಲ ಬಿಡ್ತೇನೆ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಒಂಜನ ಬಡ್ದಿರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ರ ಒಂಜಿನ ನಂಬರ್ದ ಒತ್ತೆ ಇರಲು ನಾವಿದ್ದ ಮಲ್ಲ ವಿಭಾಗದ ಒತ್ತೆ ಬೋಳದ ಗುತ್ತು ಎ ವಿಜಯಕರ ಮಾಂಗಾಜ ಸತ್ಯಶ್ರೀ ನಿಲಯಗೆ ವಿಕ್ರಮಕರ ಕಾರ್ಕಳ ನೆಕ್ಲಾಜೆ ಗುತ್ತು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರೆಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರಿ ಮೇಗಿನ ಮನೆ ಅನೂಪ್ ಗಣಪ ಭಂಡಾರಿಗಳ ವಿಜಯಕರ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುಗು ವಿಕ್ರಮಕರ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲಿಗಳ ಮಾಳ ಆನಂದಲಯ ಶೇಖರಿಯ ಶೆಟ್ರಿಗಳ ಅಣ್ಣ ವಿಜಯಕರ ಸುರತ್ಕಲ್ ಪಾಂಚಜನ್ಯಗ ವಿಕ್ರಮಕರ ಮಾಳ ಆನಂದ ನಿಲಯ ಉಬಾರ್ ಕೊಯ್ಲಾ ಬೊಟ್ಟು ಮಜಲೋ ನಿವಾಸ ರಮೇಶ್ ಬೆಂಗಳೂರು ಕಂಬಳದ ನೀರಾವರಿ ವ್ಯವಸ್ಥೆ ಸಂಪೂರ್ಣವಾದ ಯಶಸ್ಸು ಮತ್ತು ಕೊರ್ನಾರೆ ವಿಜಯಕರ ಉಬಾರ್ ಕೊಯ್ಲಾಗ ವಿಕ್ರಮಕರ ಶ್ರೀಯುತ ಸುನೀಲ್ ಉಪ್ಪಿನಂಗಡದ ಕಂಬಳ ಕೂಟಗಳು ಆಗಮಿಸಿದೆ ದಯಪಂಡ ಒಂದು ಅವಿನಾಭಾವ ಸಂಬಂಧ ಗೊತ್ತು ಕೌಶಿಕ್ ದಿನಕರ್ ಬೆಂಗಳೂರದ ಸುನೀಲ್ ರೇ ಬೆಂಗಳೂರದ ಕಂಬಳಡೆ ಅವಿರತವಾದ ಕೆಲಸ ಕಾರ್ಯ ಮಾಡ್ತಾರೆ. ನೀರಾವರಿ ದೊಟ್ಟಿಗೆ ಅಶೋಕ ರೈಕಲ ಮಿತ್ತ ಅಭಿಮಾನುಡು ಕಂಬಳದ ಮಿತ್ತ ಪ್ರೀತಿದೆ ಆ ಒಂಜಿ ಯಶಸ್ಸಿಗೆ ಒಂಜಿ ಪಾಲುದಾರ ಆತನಾರೆ ಶ್ರೀಯುತ ಸುನೀಲ್ ರೇನ್ ಅತ್ಯಂತ ಪ್ರೀತಿದೆ ಉಭಾರದ ಕೂಟಕ್ಕೆ ಸ್ವಾಗತ ಮಾಡ್ತಿಲ್ಲ ಓಕೆದ ಸ್ವಾಗತ ಸುನೀಲ್ ಹೊಸಮನೆ ರವಿರಾಜ್ ಶೆಟ್ರನ ನನ್ನ ಏರ್ನ ಮತ ಬಾಕಿ ಉಂಟು ಪಾಸ್ ತಕ್ಷಣ ಗಿಡ ಓಡು ಹೇಳ್ಬೇಕ ನಮ್ಮ ಒಂಜಿ ಹಂತ ಬರ್ಕೊಂಡು ದಾದ ಕತೆ ಪಲ್ಲೆ ರವೀಂದ್ರಣ್ಣ ಹಲೋ ರಾಜವಣ್ಣ ಹಲೋ ಗಂತದ ಗೇಟ್ ದಲ್ಪ ಐನೇ ಪಂಡ್ರೆ ಶುರು ಮಲ್ದಿನಿ ಹಲೋ ಓ ಉಬಾರದ ಕಂಬಳ 38ನೇ ವರ್ಷದ ಕಂಬಳ ಅಲ್ಪ ಗೇಟ್ ಅಲ್ಪ ಬಾರಿ ಆದ ಜನ ಎರಲಿಗೆ ಹಾಕೊಂದುಲ್ಲರಿಗೆ
ಆ ಮೂಲು ಮಂಜೊಟ್ಟು ಇಟ್ಲ ಆ ಒಂಜಿ ಪ್ರವೃತ್ತಿ ಮುಂದುವರಿಯೋದುಂಡು ಆ ಅಡ ಪಾಲ್ಪಡೆ ಒಂದು ಪುನಃ ಎರಡನೇ ಯಜಮಾನರು ಧೈರ್ಯ ಗಮನಿಸೋಡು ಪೊಲೀಸ್ ಕಂಪ್ಲೇಂಟ್ ಆಂಡ ಉಪ್ಪಿನಂಗಡಿ ಕಂಬಳ ಸಮಿತಿಲ ಜವಾಬ್ದಾರಿ ಹತ್ತು ಜಿಲ್ಲಾ ಕಂಬಳ ಸಮಿತಿಲ ಜವಾಬ್ದಾರಿ ಹತ್ತು ಎರಲೆಗೆ ಹಾಕಿನಕ್ಕೆ ನಿಖಲ ಮಿತ್ ಕೇಸ್ ಮಲ್ತಿರಲ್ಲ ನಿಖಲು ಕಂಬಳ ಸಮಿತಿಗೆ ದೂರ ಕೊರ್ರೆಜ್ಜಿ ನೇನು ಮಾತ ಅರ್ಥ ಮಲ್ತೊಂದು ವ್ಯವಹಾರ ಮಲ್ಪಲೆ ದಯವಂಡ ಹೊಸತ್ತು ನಿಂಗ್ಲೆ ಪಂಡದು ಕೊರೋಡು ನಿಜ್ಜಿ ನೀವು ಇನಿ ಸುರು ಮಲ್ತಿನತ್ತು ದಾದ ಏರೆಗಳ ಪಂಡ ಭಾಷೆನೇ ಅರ್ಥ ಪೂಜ ಕಂಬಳ ಐತನೇ ಒಂದು ಚೌಕಟ್ಟು ಆವಡೊಂದು ಪಂಪನೆಗೆ ಇದು ಮಾತ ಮಲ್ತೊಂದ ಆ ಮುಲ್ಲ ಪಣ್ಣ ಕೇಳಿರ ಉಲ್ಲ ಗೇಟ್ ಹಿಡಿತಿನ ಕೊಡ್ಬೇರೆ ಎಂಗುಲ್ ಗೇಟ್ ವಿದ್ಯಾರ್ಥಿ ಕಟ್ಟರೆ ಎಂಗುಲ್ ಎಂಗ್ಲಾಂತಿಗೆ ಪೋಪ ಆ ಅಲ್ಪ ಬಾರಿ ಆತ ಹಾಕೊಂದು ಒಂದು ಪಂಪಣ ಸುದ್ದಿ ಬತ್ತು ನೀಡಿ ಗಂತುಗಳ ಬತ್ತದಾಯ್ಕ ಹಾಕೊಳ್ಳೋದೇ ಲೆಕ್ಕ ಹಾ ಅಂಚ ಇತ್ತೆ ಸತ್ಯ ನನಂದು ಮುಂದುವರೆಂಡೆ ಎಂಗುಲ್ ಮುಲ್ತ ಪೊಲೀಸ್ ಆಗ್ಲೇ ಪಂಪೈತೆ ಆ ಎಂಗುಲೇ ಪಂಪ ಪಾತಿಲ ಹೊಸಮನೆ ತಗಲು ಕಣಪ್ಪಲ ಇದ್ದ ರವಿರಾಜ್ ಶೆಟ್ಟನ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ನ ಕರಪಲ ಇದ್ದರು ಪಾತಿಲ ಹೊಸ ಮನೆ ಕುಂಬಳೆ ಶ್ರೀಹರಿದಿಲೆ ದಕ್ಕಲ್ಲ ಕಕ್ಕೆ ಪದವು ಕಲ್ಯತ್ತಾರದಕ್ಕಲ್ಲ ನಾಯರ ಬಗಲ್ಲೇ ಬಲೆ ಬಲೆ ಗಂತುಳುತ್ತಲೆ ನನ್ನ ಬೆರೀತ ಸಾಲದಕ್ಕಲ ಹೆರ್ಮಾಲ್ ರೋಹಿತ್ ಅಗ್ಡನ ರಡ ನಂಬದೇ ಇರಲ್ಲ ಮಾಡಿ ಸಾಗು ಸಂಜೀವ ಸೆಟ್ನ ಒಂಜೆ ನಂಬರ್ದೇ ಇರಲ್ಲ ಮತ್ತು ಉಳ್ಳೇರ ಕರೆಕ್ಟ್ ಉಳ್ಳೇರಾಗಲ್ಲ ಉಳ್ಳೇರಾ ತಿಂಗಳಡಿ ಬಾಲಯ್ಯ ರೋಷನ್ ಬಗ್ಗೆ ಇರಲ್ಲ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ದಯಾನಂದ ಭಂಡಾರಲ್ಲ ಬರಡು ಆಯ್ತಾ ಬೆರಿಕೆ ನಾವಿರದ ಎಲ್ಲಿ ಹಾಕಲು ತಯಾರಾದ ಇಪ್ಪಡು ತಯಾರಾದಿಪ್ಪಡು ನನ್ನ ಡೇ ಸಾಲಿಪ್ಪಡು ಹನ್ನೊಂದು ವಿಕ್ರಮಕರ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ಟನ ಒಂಜಿ ನಂಬರ್ದಲ್ಲಿಗೆ ವಿಜಯಕರ ಕಕ್ಕೆಮದವ ಕಲೆಕ್ಟರ್ ಭವನಿ ದೇಜನ ಸೆಟ್ನ ಒಂಜಿ ನಂಬರ್ಲಿಕ್ಕೆ ಆಯ್ತಾ ಬೆರೀತ ಸಾಲ ವಿಕ್ರಮಕರಕ್ಕೆ ಎರ್ಮಾಲ್ ರೋಹಿತ್ ಹೆಗ್ಡನ್ನ ಎರಡು ನಂಬರ್ದಲ್ಲ ವಿಜಯಕರಕ್ಕೆ ಮಾಣಿ ನಾಗು ಸಂಜೀವ ಸೆಟ್ಟ ಒಂಜಿ ನಂಬರ್ದಲ್ಲೂ ಬರಡು ಹಲೋ ಕನಪಲ ಇದಾಗಲ್ಲ ಕಥದಾದ ನನ್ನ ಏರ್ನ ಪಾಸ್ ಉಂಡು ಬಂತೇರ್ ಮೂಲ ಬತ್ತದು ಪಾಸ್ ಉಂಡ ಇಜ್ಜ ಬರ್ಪೇರ ಇಜ್ಜ ಒಂದು ಯಾವಡತಿ ಪಾಸ್ ಇತ್ತನ್ನ ಬರೋಣ ಬಂತ ಏತ್ತು ಗಂಟೆ ಉಂತವನ ಬಂದಿರದಮ್ಮ ನಮ್ಮ ಬಂದ ಸಮಯ ಮುಗಿದ ನಿತ್ತೆ ಸಮಯ ಮುಗಿದಾತ ಒಜ್ಜಿ ಜೊತೆ ಕರೆಕ್ಟ್ ಉಳ್ಳೇರು ಆಡಿಗೆ ಉಂತವನೆ ಒಜ್ಜಿ ಬಾಲ್ದಕ್ಕಲ ಕರೆಕ್ಟ್ ಉಳ್ಳೇರಿ ಪನ್ಯ ಸಮಯದವಲ ಐನು ಪಾಸ್ ಕುರ್ತನ ಏನು ಮುಗಿಪೋಡು ಬಳ್ಳಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಎಲ್ಲ ಮೂಲ ಕರೆಕ್ಟ್ ಬತ್ತುಳ್ಳೇರು ಬೋಳಾರದಾಕ್ಲು ಬರ್ತಾರಾ ಐದು ಪಾತಿಲ ಹೊಸ ಮನೆ ತಗಲ್ಲ ಪಾಸ್ ಬಾಕಿ ಉಂಡು ಬರೋದಿಲ್ಲ ಅದು ಬರ್ಪೇರಾಗಲ್ಲ ಏಪ ಇತ್ತೇನೆ ಬರ್ಪುಣ್ಣೆ ಅತಿ ಬರೋಡು ಬರೋಡು ಅತಿ ಎಕಾಡ್ ಬಂದು ಬೋತೇರಿ ಬರ್ಪಂದ ಅತಿ ಎಕಡೆ ಬತ್ತು ಗಿಡ ಇದೆ ಎಕಡೆ ಉಜ್ಜಿ ಸುತ್ತ ಗಿಡತೇರು ಏತು ಪಾಸ್ ಬಾಕಿ ಉಂಡು രണ്ട് പാസ് ಗಿಡತೇರು രണ്ട് ಪಾಸ್ ಉಂಡಾಗಲ್ಲ ಅವು ಇರ್ಲೇನದಾದನ ಸಮಸ್ಯೆ ಬಾಕಿ ಆತನ ಅಕಡೆ ಬತ್ತು ಪಂಡೇರು ದಾದ ಮಲ್ಪನೆ ಪಕ್ಕ ಪಕ್ಕ ಗಿಡ ಉಳಿದಿಗಳು ಪಾಸ್ ಇತ್ತಿಂದ ಬಿಡೋಡು ಅಪ್ಪಡು ಆತ ಅಂದು
ಉಪ್ಪಿನಂಗಡಿದ ಕಂಬಳ ಕೂಟೋಡು 121 ಜತೆಯರಲು ಭಾಗವಹಿಸದ ఇక్కడ ಸುಮಾರು ಜನಕ್ಕೆ ಏತ್ ಜತೆ ಅಣ್ಣ 121 ಜತೆಯರಲು ಕಣಪಲೈಡ್ 5 ಜತೆ ಅಡ್ಡಪಲೈಡ್ 4 ಜತೆ ಬಲ್ಲದ ಮಲ್ಲ ವಿಭಾಗದ 13 ಜತೆ ಬಲ್ಲದ ಎಲ್ಲಿ ವಿಭಾಗದ 24 ಜತೆ ನಾವೆರದ ಮಲ್ಲ ವಿಭಾಗದ 22 ಜತೆ ನಾವೆರದ ಎಲ್ಲಿ ವಿಭಾಗದ 53 ಜತೆ ಒಟ್ಟಿಗೆ 121 ಜತೆಯರಲು ಉಪಾರದ 38 ವರ್ಷದ ಕೂಟೋಡು ಭಾಗವಹಿಸದ. ವಿಕ್ರಮ ಕರಟೆ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣಪಟ್ಟಣ ಒಂಜಿ ನಂಬದಲು ವಿಜಯ ಕರಟೆ ಕಕ್ಕೆಬದೋ ಕಲೆಕ್ಟರ್ ಭವಾನಿ ದೇಜನ ಸೆಟ್ನ ಒಂಜಿ ನಂಬದಲು ಬಿಡ್ಪೇರಾ. ಹಲೋ ಓ ಅತ್ತ ಅದ ಸಾಲದ ಇರಲಿ ಅತ್ತ ಸಾಲದ ಇರಲಿ ಜೋರು ತಡ ಆಂಡು ಬುಕ್ಕಲ್ಲ ಅವೇ ತಡ ಆಂಡು రెండు బాల్దాకల్లా ఉంతాదే కూడా నడపాడ బరోడికి అజితన్న ఉత్తవేళ ఉంటాడు నడపరజ్జి గంతు బర్ర ఉంటాడు ವಿಜಯ ಕರಡು ಕಕ್ಕೆಬದ್ದು ಕಲಿತರು ಭವನಿ ಜೇಜನ ಸೆಟ್ನ ಒಂಜಿನ ನಂಬರ್ದಲ್ಲೋ ವಿಕ್ರಮ ಕರಟೆ ಕುಂಬ್ಳೆ ಹರಿಸ್ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ಟನ ಒಂಜಿನ ನಂಬರ್ದಲ್ಲ ಅದಾದ ಕತೆ ಮಗುಲ ತಡ ಬಲ್ತೋದುಲ್ಲೇರು ಅಂದು ఎర్లుదాల ఉంతాదని ఎర్లత్తు గంతుడు ఒంజి పాలదక్కలు నడపాడా పనియరాపడా ఆపుజీ ಉತ್ತವಡು ಒಳ್ಳೆ ಉತ್ತವಡು ಅವು ಮಗಲೇ ಗೊತ್ತಾವಡ್ಚಾ ಇರು ಸಮ ಒಂದೇ ಬಿಡ್ಪೂಜಿ ರತಿ
ಹಲೋ ಹಲೋ 7 ಗಂಟೆ ಕಣಪಲದಿರಲು ಕರೆಕ್ಟ್ ಜೈದ ಹಾಂ 10 ಗಂಟೆಗೆ ಸ್ಪರ್ಧೆ ಮುಗಿಪೋಡು ಒಂದು ಪಂಡ್ದನು ಹಾಂ ಜಪ್ಪುನಾಗ ಜತ್ತಿ ಸುತ್ತಬೇಕ 4 ಪಾಸ್ ಕೊರ್ಪ ಹಾಂ ಒಟ್ಟಿಗೆ ಸರ್ತಿ ಗಿಡ ಇರಾಪುಂಡು 4 ಸರ್ತಿ ಜತ್ತಿ ಸುತ್ತು ಸೇರಿದ 5 ಸರ್ತಿ ಪಣ್ಕ ಹಾಂ ಪಾಸ್ ಗೀತೊಂದು ಜನ ಬೇತೆ ವಿಷಯ ಹಾಂ ಆಂಡ ಒಂದೊಂದು ಪಾಲ್ದಕ್ಕಲು ಒಂದೊಂದು ಕ್ರಮ ಮಲ್ತಿಂದ ಹಾಂ ಆ ಬೇಗ 5 ಪಾಸ್ ಎಲ್ಲ ಮುಗಿತು ಗಿಡದ ಹಾಕಲು ಅಕಲ್ನ ಪ್ರಶ್ನೆಗೆ ಉತ್ತರ ಏರ್ಕೊರ್ಪಿನಿ ರಾಜವಣ್ಣ ಓ ಪದ್ಮರಾಜ್ ರಾಮಯ್ಯರ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಸಂದೇಶಿಂಚಿನೊಂಡು ಒಂಜೇ ಜಾತಿ ಒಂಜೇ ಕುಲ ಒಂಜೇ ದೇವರ ಪನ್ಪುಣ ಅವನಿ ನಂಬಿಕೆ ತಡಿತ ಬದುಕುನಂಚಿನ ವ್ಯಕ್ತಿ ಆದಿತ್ತೊಂದು ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಕೋಶಾಧಿಕಾರಿಲಾದ ಗುರು ಬೆಳದಿಂಗಳು ಫೌಂಡೇಶನ್ದ ಅಧ್ಯಕ್ಷರಾದ ಬೇತೆ ಸಮಾಜಮುಖಿ ಚಿಂತನೆ ಕೆಲಸ ಕಾರ್ಯ ಮಲ್ತೊಂದು ಪುನಾರು ಸಾಮಾಜಿಕ ವ್ಯಕ್ತಿ ಸಾಮಾನ್ಯ ವ್ಯಕ್ತಿ ಸರಳ ವ್ಯಕ್ತಿ ಪದ್ಮರಾಜ ರಾಮಯ್ಯರು ತುಳುನಾಡದ ಮಣ್ಣದ ಮಗೆ ತುಳುನಾಡದ ಸಂಸ್ಕೃತಿದ ಪ್ರತೀಕವಾಯಿನ ಉಪ್ಪಿನಂಗಡಿದ 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಗೂ ಆಗಮಿಸಿದರೆ ಅಶೋಕ್ ಕುಮಾರ್ ರೈಕಲು ಶಾಸಕರ ಸಾರಥ್ಯ ನಡಪುಣ ಈ ಕೂಟಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪದ್ಮರಾಜ ರಾಮಯ್ಯ ಮೇರೆನೆ ಮಾತೆಲ್ಲ ಪರವಾದ ಇಲ್ಲಿ ಯಜಮಾನಗಳ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಮಾತೆಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಶಾಸಕರು ಅಶೋಕ್ ಕುಮಾರ್ ರೈಕಲು ಅಧ್ಯಕ್ಷರು ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ಪಡು ಪಂಡದು ಮಾತೆಲ್ಲ ಪರವಾದ ಏನು ವಿನಂತಿ ಮಲ್ತೊಂದಿಲ್ಲ ಸಾಮಾಜಿಕ ಬದ್ಧತೆಯ ಬದುಕುನ ಸಾಮಾನ್ಯ ವ್ಯಕ್ತಿ ಪದ್ಮರಾಜ ರಾಮಯ್ಯರಿಗೆ ತುಳುನಾಡದ ಮಣ್ಣದ ಪ್ರತೀಕವಾಯಿನ ಕಂಬಳ ಕೂಟಡು ಮಾತೆಲ್ಲ ಪರವಾದ ಪ್ರೀತಿದ ಸ್ವಾಗತ ನಮಸ್ತೆ ಧನ್ವೀರ್ ಗೌಡ್ರವರು ಈಗ ಎರಡು ಮಾತನಾಡಲಿಕ್ಕಿದೆ ಈ ಸ್ಪರ್ಧೆ ಆದ ಕೂಡಲೇ ಧನ್ವೀರ್ ಗೌಡ್ರವರಿಂದ ಮಾತುಗಳು ಕನ್ನಡ ಚಲನಚಿತ್ರದೋರ್ವ ನಟನಾಗಿ ದರ್ಶನ್ ರವರ ಶ್ರೇಷ್ಠ ನಟ ದರ್ಶನ್ ರವರ ಆತ್ಮೀಯನಾಗಿ ಬಜಾರ್ ಬೈಟು ಲವ್ ಕೈವ ವಾಮನ ಮುಂತಾದ ಚಲನಚಿತ್ರಗಳಲ್ಲಿ ನಟಿಸಿದ ಓರ್ವ ನಟನಾಗಿ ಹಯಗ್ರೀವ ಎಂಬ ಚಲನಚಿತ್ರದ ಈಗ ನಟನಾಗಿ ಕೆಲಸ ಕಾರ್ಯ ಮಾಡುತ್ತಿರುವ ಅನೇಕ ಅಸಂಖ್ಯಾತ ಅಭಿಮಾನಿಗಳನ್ನು ಹೊಂದಿರುವ ಧನ್ವೀರ್ ಗೌಡ್ರವರು ಈ ವೇದಿಕೆಯಲ್ಲಿ ನಮ್ಮೆಲ್ಲರ ಮುಂದೆ ಈ ತುಳುನಾಡಿನ ಸಂಸ್ಕೃತಿಯ ಪ್ರತೀಕದ ಸಂಕೇತದ ಮುಂದೆ ನಮ್ಮೆಲ್ಲರನ್ನ ಉದ್ದೇಶವನ್ನು ಮಾತನಾಡಬೇಕಾಗಿ ಅವರಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಹಲೋ ಹಲೋ ಕರೆಕ್ಟ್ ಏರುಲಿರಣ್ಣ ಕುಂಬ್ಳೆ ಶ್ರೀಹರಿದಿಲ್ಲ ಕಕ್ಕೆ ಪದವು ಕಲ್ಲೆತ್ತಾರದ ಕಲ್ಲೊಳ್ಳೇರು ಬುಡ್ರೆ ಉಂಡುಗೇನ ಮುಡುಪನ ಲಕ್ಷಣ ತೋಜಿ ಮಕ್ಕಳು ಬೊಕ್ಕ ದಾಯಂದಕ್ಕಳು ಕರೆಕ್ಟ್ ಬೊಕ್ಕದಕ್ಕಲೆ ತೊಂದ್ಲೆತ್ತ ದಾದ ನೆಕ್ಕೊಂದು ಅರ್ಥನೇ ಇದ್ಯತಿ ಕಂಬಳ ಮುಗಿಯೊಂದು ಬಂದಾಗ ಈ ನಮ್ಮನೆ ಒಂದು ಕೇಟಿಗೆಲ್ದ ಅಂತಲೇ ಕಂಬಳ ಹಾಕೊಂಡು ಬಂಡ ಕೂಡ ವೇದಿಕೆ ಬಾರಿ ಜನ ಪಂಡಿರು ಬೊಂಬಾಯಿ ಕಂಬಳ ಆಡು ಡೆಲ್ಲಿ ಆಡು ಪುರ್ಸೋತಾಂಡ ದುಬೈ ಇಡ್ಲ ಆಡು ಈ ನಮ್ಮನೆದ ಕಂಬಳ ನಡೆಕೊಂಡು ದಾಯಗಿಂದ ಒಂದು ಕಂಬಳದ ಲೆಕ್ಕವು ಕಂಬಳನ್ನು ಮಾತ್ರ ಕೊಂಡು ಹೇಳಿ ಈ ನಮ್ಮನೆದ ಕಂಬಳ ಅನ್ಕೊಂಡು ದಾನೆ ಮಾಡುವಿರ ಅವಳು ಜನಕ್ಕಳೆಲ್ಲ ಐಕ್ಯ ಮಲ್ತದೆ ಕೊಂಡೋಡಾತೆ ಅವು ಬಾರಿ ಕಷ್ಟ ಉಂಡಿ ಬಾರಿ ಕಷ್ಟದ ಬೇಲೆ ಅದು ಹಾನಿ ಹೊರದಿಕ್ಕಲು ಸಮಯ ತೂದು ಏರ್ಲೇನ ಆಯ್ಕೆ ಮಲ್ತಾರತ್ತ ಅಂದ್ರೆ ಅಂಚನೆ ಎಟ್ಲ ಆಯ್ಕೆ ಮಲ್ಪಣೆ ಒಂದು ಮಕ್ಕಳು ನಿಂಚ ಆಯ್ಕೆ ಮಲ್ಪಣೆ ಏರಿಗೆ ಏರ್ಲೇನ ಉತ್ತಾಯರ ತೀರುಜ ಗಂತಡು ಕ್ರಮಬದ್ಧವಾದ ನ್ಯಾಯಯುತವಾದ ಏರು ಉಂತಾವುಜರ ಅಗಲ ಕೈ ಬಿಡ್ಲ ನಾತೆ ಹಾ ಮೊಲ ಸಂಗತಿ ಅಜ್ಜನ ಇಟ್ಟು ಉತ್ತಲ ಏರ್ಲೆಲ್ಲ ಉತ್ತೇರ ಬುಡು ಪೂಜೆಯ ಮಕ್ಕಳು ನಡಪವನು ಬಂಡ ಅವೇ ಮೂಲ ಶಾಂತರ ಮಣ್ಣೆ ಬಾರಿ ಜೋರು ಒಂದು ಚಪ್ಪಾಳೆ ಬಿಟ್ಟಿರು ಕರೆಕ್ಟ್ ವಿಷಯ ಒಂದು ಹಾ ಒಂದು ದಿನಪೋ ಇಲ್ಲಕಾನೆ ನಮ್ಮನೆ ಒಂದು ಸುರುಕು ಕಂಬಳ ಒಂದು ಶಿಸ್ತು ಆವೊಂದಿತ್ತು ಇನಿ 120 ಜೊತೆ ಇರ್ಲು ಇತ್ತನಲ್ಲ ಮನದಾನಿ ಬಯ್ಯ ಮುಟ್ಟ ಕಂಬಳ ಹಾಪುಂಡು 270 ಹೆಣ್ಮ ಜೊತೆ ಇತ್ತು ಮಿಯಾರ್ದ ಕಂಬಳ ಮುಗಿದನಿಗೆ ಬೇಗ ಸಮಯ ಸರಿ ಅದು ಮುಗಿದಿಜಾ 150 ಹೆಣ್ಮ ಜೊತೆ ಇರ್ಲು ಹೆಚ್ಚಾಯ್ತಾತೆ ಅವಳು
ಸಮಯಕ್ಕೆ ಸರಿಯಾದ ಮುಗಿದ್ರೈಜ ಮುಗಿದಡು ಜನಕ್ಕುಲ್ ಮುಕ್ಕಲೆತ್ತ ಮುಗೂಲೆ ಇರ್ಲು ಅವು ಎತ್ತ ದ್ವೇರ್ಲು ಬೊಕ ಎಂಚ ಬೇಗ ಮುಗಿನೆವು ಅವು ಹೆಚ್ಚಾದು ಎಡ್ಡೆ ತಂಡ ಮಾತಿರ್ಲ ಒಂಚೂರು ಆಲೋಚನೆ ಮಲ್ಪುಲೆ ಕಂಬಳ ನಮ್ಮ ಅಂದವಳು ಆತ ನಮ್ಮ ಮಾತ ಒಂದು ನರಮಣ್ಣಿ ಒಂದು ಸುರುಕು ನಿಗಂಟು ಮಲ್ತ ನೋಡು ಅವೇ ಗ್ಯಾರಂಟಿ ಇದ್ದಿಂದ ಪಣ್ಣವು ಎರೆಗಳ ಅರ್ಥ ಆಪುಜಿ ಬಂಡ ಬೊಕ ನಮ್ಮ ನರಮಣ್ಣಿ ಒಂದು ಒತ್ತೊಂಡು ನಿಂಚ ಆತ ಭಾರಿ ಕಷ್ಟ ಆಪುಜವು ಕಷ್ಟ ಬಿಡುದು ದಾಲ ಒಂಜಿ ಬುದ್ಧಿದಾಂತನ ಎರು ಗಂತಡು ಉಂಟು ನರಮಣಿ ಉಂಟೇರೆ ಬಿಡುಪುಜಿ ಒಂಡನಕ್ಕೆ ದಾದ ಅರ್ಥ ಎರು ಎಡ್ಡೆನ ನರಮಣಿ ಎಡ್ಡೆನ ರಿಟೇರು ಎಡ್ಡೆ ಅತ್ತ ಮುಖ ದಾದ ಪನ್ನೋಡಿ ಮುಕ್ಲಿ ಮತ ಕುಡದಲ್ಲ ಪಂಡವ ಬೇಜಾರಾಪಿ ನೀವು ಓ ದೇವೇರ್ನೆ ಓ ಎಂಕಲನೇ ಪಂಡಾರು ಅಂದ್ ಆಯ್ ಮುರಣಿ ಅವಳು ಸಂಕಟ ಕುಂತೊಂದಿತ್ತೆ ಆಯನ ಸುದ್ದಿ ಏಜಿ ಎನ್ನ ಸುದ್ದಿಯೇ ಪಂಡರು ಅಂತ ರಾಜವಣ್ಣ ಸಂಕದ ಸನ್ಮಾನ ಮಲ್ಪೋಡೈತೆ ವೇದಿಕೆಡೆ ರಡ್ಡು ಸರ್ತಿ ಮಲ್ಪಲೆ ಎಂಕ ದಾಲ ಬೇಜಾರಿ ಹೊರಾಳ ಮಲ್ಪುವ ಅಲ್ಲಿಪ್ಪಾದೆ ಅಪ್ಪು ಯಾನೆ ಸರಪಾಡಿ ಅಪ್ಪು ಯಾನೆ ಜಾನ್ ಸಿರೂಲ್ ಡಿಸೋಜರ್ ಸರಪಾಡಿದ ಅಪ್ಪು ಅನ್ನಿ ಕಂಬಳ ಕ್ಷೇತ್ರ ಮಲ್ಲ ಪುದಾರೆ ಎರ್ಲೆನ ಬಲ್ಲನೆ ಇಪ್ಪುನಲ್ಪಾರ್ದು ಬರ್ತದೆ ಎರ್ಲೆನ ಮಾದದ ಬುಡ್ಪುನಲ್ಪ ಎರ್ಲೆನ ಮರಕಟ್ಟುನಲ್ಪ ಬೇತೆ ಬೇತೆ ವಿಭಾಗಗಳ ಪರಿಪೂರ್ಣವಾಯಿನ ಪಂಡಿತೆ ಎಂದು ಪನೋಳಿ ಎರ್ಲೇನು ಗಿಡ ಒಂದು ಲೈತೀರಿ ದುಮ್ಮುಡು ಎರ್ಲೆ ಗಿಡತ ಸುಮಾರು ಬಹುಮಾನ ಪಡೆಯಿನ ಅರ್ಲಂದಾರು ಎರ್ಲೇನು ಪೊರ್ಲು ಮಲ್ಪನಂಟ್ಲ ಉಳ್ಳೇರಿ ಕೊಮ್ಮು ಮಾತ ಬಿರಿಸಿದ್ದು ಅಪ್ಪನ್ನೇ ಕಂಬಳ ಕ್ಷೇತ್ರದ ಒಂದು ಭಾರಿ ಮಲ್ಲ ಅನುಭವಿ ಇನ್ನು ಪನೋಳಿ ಕಂಬಳದ ಅಕಾಡೆಮಿಡೆ ಅನೇಕ ಜನಕ್ಕೂ ತರಬೇತಿ ಕೊಡ್ನಾರೆ ಶಿಬಿರಾಧಿಕಾರಿ ಆದಿತ್ಯರು ಅಕಾಡೆಮಿದ ಶಿಬಿರಾಧಿಕಾರಿ ಆದಿತ್ಯರು ಅಂದಂದು ದಯಮಲ್ತದೆ ಅಪ್ಪಣ್ಣೆ ಆ ತಮ್ಮಣದ ಪೀಠವನ್ನು ಅಲಂಕರಿಸೋಡು ಅಪ್ಪಣ್ಣ ಇನ್ನ ಸನ್ಮಾನ ಪತ್ರನು ಯೋಗೀಶ್ ಸಾಮಾನ್ಯರೇ ವಾಚನ ಮಲ್ಪಡ ಬಂಡದೆ ಯೋಗೀಶ್ ಸಾಮಾನ್ಯರ ವಿನಂತಿ ಮಲ್ತೊಂದುಲ್ಲೆ ಕುಂಬಳ ಶ್ರೀಹರಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ 38ನೇ ವರ್ಷದ ಉಬಾರ್ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಅವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ ಬಂಟ್ವಾಳ ತಾಲೂಕಿನ ಸರಪಾಡಿ ಗ್ರಾಮದ ಮೇಗಿನ ಬಳಿ ಮನೆಯಲ್ಲಿ ಹಿಲಾರಿ ಡಿಸೋಜಾ ಮತ್ತು ಸಿಸಿಲಿಯಾ ವೇಗಸ್ ರವರ 5 ಮಂದಿ ಮಕ್ಕಳಲ್ಲಿ ಕುಂಬಳ ಶ್ರೀಹರಿ ನಿಲಯ ಸೌರ್ಯ ಕೃಷ್ಣ ಭಟ್ಟನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕಕ್ಕೆ ಬದೌಕಲೆತ್ತಾರು ಭವಾನಿ ದೇಜನ ಸೆಟ್ನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕುಂಬಳ ಶ್ರೀಹರಿ ನಿಲಯ ಸೌರ್ಯ ಕೃಷ್ಣ ಭಟ್ಟನ ಒಂಜಿ ನಂಬರ್ದ 1249 1398. ಸಿಸಿಲಿಯಾ ವೇಗಸ್ ರವರ 5 ಜನ ಮಂದಿ ಮಕ್ಕಳಲ್ಲಿ 4ನೆಯ ಮಗನಾಗಿ 1963ರಲ್ಲಿ ಜನಿಸಿದಿರಿ. 10ನೇ ತರಗತಿ ವಿದ್ಯಾಭ್ಯಾಸದ ನಂತರ ಎಸಿ ಮತ್ತು ರೆಫ್ರಿಜರೇಟರ್ ಡಿಪ್ಲೊಮಾ ವಿದ್ಯಾಭ್ಯಾಸವನ್ನು ಪೂರೈಸಿದಿರಿ. ಶಾಲಾ ಜೀವನದಲ್ಲೇ ಉತ್ತಮ ಕ್ರೀಡಾಪಟುಗಳಾಗಿದ್ದ ತಾವು ಸರಪಾಡಿ ಯುವಕ ಮಂಡಳಿ ಇದರಲ್ಲಿ 20 ವರ್ಷ ಸಕ್ರಿಯ ಸದಸ್ಯರಾಗಿದ್ದು ವಾಲಿಬಾಲ್ ಮತ್ತು ಕಬಡ್ಡಿಯಲ್ಲಿ ಹೆಸರು ಗಳಿಸಿರುವಿರಿ. ತನ್ನ 14ನೇ ವಯಸ್ಸಿನಲ್ಲಿ ಸರಪಾಡಿ ಪರಮೇಶ್ವರ ನಾಯ್ಕರ ಕೋಣಗಳ ತಂಡಗಳೊಂದಿಗೆ ಕಂಬಳ ಕ್ಷೇತ್ರಕ್ಕೆ ಪ್ರವೇಶಿಸಿದಿರಿ. ತಾನು 17ನೇ ವಯಸ್ಸಿಗೆ ತನ್ನ ಗುರುಗಳಾದ ಅಮ್ಟಾಡಿ ಅಣ್ಣಿ ಪೂಜಾರಿಯವರ ಮಾರ್ಗದರ್ಶನದಲ್ಲಿ ಕೋಣಗಳನ್ನು ಓಡಿಸಲು ಪ್ರಾರಂಭಿಸಿದಿರಿ. ಮುಂದಿನ ದಿನಗಳಲ್ಲಿ ತಾನೇ ಕೋಣದ ಯಜಮಾನರಾಗಿ ತನ್ನ ಮಗಳು ಡಿಸೋಜಾ ಸರಪಾಡಿ ಇವರ ಹೆಸರಿನಲ್ಲಿ 5 ಬಹುಮಾನ ತಂದ ನಂತರ ಕೊರಗಪ್ಪ ಪೂಜಾರಿಯವರ ಕೋಣಗಳಿಂದ 3 ವರ್ಷದಲ್ಲಿ 29 ಬಹುಮಾನ ಮತ್ತು ಕೇಂಗಾಜೆ ಹೆಸರಿನಲ್ಲಿ 10 ಬಹುಮಾನ, ಕಂಕನಾಡಿ ಜೆ ನಾರಾಯಣ್ ಪೂಜಾರಿಯವರ ಕೋಣಗಳಲ್ಲಿ 5 ಬಹುಮಾನ, ಒಟ್ಟು 10 ವರ್ಷದಲ್ಲಿ 68 ಬಹುಮಾನಗಳ ಸರದಾರ. 1995ರಲ್ಲಿ ಕಂಬಳ ಕ್ಷೇತ್ರದಲ್ಲಿ ಕಾಲಿನ ಮೂಳೆ ಮುರಿತಕ್ಕೊಳಗಾಗಿ ಓಟದ ಜೀವನವನ್ನು ನಿಲ್ಲಿಸಿ ತದನಂತರ ಕಂಬಳ ಕ್ಷೇತ್ರದ ಸಂರಕ್ಷಣೆ, ನಿರ್ವಹಣೆ ಮತ್ತು ತರಬೇತಿ ಶಿಬಿರದಲ್ಲಿ ನಿರ್ದೇಶಕರಾಗಿ ಸುಮಾರು 210 ಶಿಬಿರಾರ್ಥಿಗಳಿಗೆ ಕೋಣ ಓಡಿಸುವ, ಕೋಣಗಳನ್ನು ಬಿಡಿಸುವ, ಕೋಣಗಳನ್ನು ಕಂಬಳಕ್ಕೆ ಅಣಿಗೊಳಿಸುವ ಮತ್ತು
ಹಗ್ಗ ಹಾಗೂ ಬೆತ್ತ ವಿನ್ಯಾಸಗೊಳಿಸಲು ತರಬೇತಿ ನೀಡುತ್ತಿರುವಿರಿ. ಜೊತೆಗೆ ಸರಪಾಡಿ ಯುವಕ ಮಂಡಲದ ಆಶ್ರಯದಲ್ಲಿ 5 ವರ್ಷ ಇಂದ್ರಚಂದ್ರ ಜೋಡುಕರೆಯ ಕಂಬಳದ ಆಯೋಜಕರಲ್ಲಿ ಓರ್ವರಾದಿರಿ. ಕಂಬಳ ಕರೆಯ ನಿರ್ಮಾಣದಲ್ಲಿ ಅನುಭವಿ ನುರಿತ ಕರೆ ನಿರ್ವಾಹಕರಾಗಿ ಹೆಗ್ಗಳಿಕೆಯನ್ನು ಪಡೆದಿರುವ ತಾವು 22 ಕಂಬಳ ಕರೆಗಳ ನಿರ್ಮಾತರಾಗಿರುವಿರಿ. ಅದರಲ್ಲೂ ವಿಶೇಷವಾಗಿ ವಿಶ್ವವಿಖ್ಯಾತಿ ಪಡೆದ ಪುತ್ತೂರಿನ ಜನಪ್ರಿಯ ಶಾಸಕರಾದ ಮಾನ್ಯ ಅಶೋಕ್ ಕುಮಾರ್ ರೈಯವರ ನೇತೃತ್ವದ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಇದರ ಕರೆ ನಿರ್ಮಾಣದ ಜವಾಬ್ದಾರಿ ಹೊತ್ತು ಅವಿಭಜಿತ ಜಿಲ್ಲೆಗಳನ್ನೊಳಗೊಂಡ ಕಂಬಳಗಳಲ್ಲಿ ಉತ್ತಮ ಕರೆಯ ನಿರ್ಮಾತೃ. 1995ರಲ್ಲಿ ಪುತ್ತೂರು ತಾಲೂಕಿನ ಮರೀಳು ನಿವಾಸಿ ಜೆಸಿಂತಾ ಫೆರ್ನಾಂಡಿಸ್ ಅವರನ್ನು ತನ್ನ ಬಾಳ ಸಂಗತಿಯಾಗಿ ಸ್ವೀಕರಿಸಿ 1 ಗಂಡು ಮತ್ತು ಒಂದು ಹೆಣ್ಣು ಮಗಳೊಂದಿಗೆ ಸುಖಿ ಜೀವನ ನಡೆಸುತ್ತಿರುವ ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ತಾವು ನಂಬಿರುವ ದೈವ ದೇವರು ಸುಖ ಸಮೃದ್ಧಿ ಆರೋಗ್ಯವನ್ನು ಕರುಣಿಸಲೆಂದು ಶ್ರೀದೇವರಲ್ಲಿ ಪ್ರಾರ್ಥಿಸುತ್ತೇವೆ. ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳರಿ ಒಪ್ಪಿನಂಗಡಿ. ಕೊಡ್ತಾರೆ ಬೋಳಂಬಳ್ಳಿ ಚೈತ್ರವ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ಅಪ್ಪಣ್ಣಗೆ ಸನ್ಮಾನ ಒಂದೊಂದು ಕಂಬಳ ಕ್ಷೇತ್ರದ ಸಾಧಕೆ ಅಪ್ಪಣ್ಣಗೆ ಜಾನ್ ಸೀಲಿಲ್ ಡಿಸೋಜರಿಗೆ ಸನ್ಮಾನ ಒಂದುಂಡು ರವೀಂದ್ರಣ್ಣ ನಂಗೆ ಸನ್ಮಾನ ಇಲ್ಲೇಕವು ನಾವೊಂಚೂರು ಮೆಲ್ಲ ಬಾತಿರ್ಗ ಅಂತ ಬರ್ತು ಸನ್ಮಾನ ಮೋಕದ ಸನ್ಮಾನ ಉಭಾರದ ಕೂಟದ ಸನ್ಮಾನ ಒಂದು ಅಪ್ಪಣ್ಣಗೆ ಜಾನ್ ಸೀಲಿಲ್ ಡಿಸೋಜರಿಗೆ ಉಪ್ಪಿನಂಗಡಿದ ಕೂಟೋಡಾಪುರ ಸನ್ಮಾನ ಮಾತರ ಚಪ್ಪಾಳ ಜೊತೆಗೆ ಅಭಿಮಾನದ ಸನ್ಮಾನನು ಅಪ್ಪಣ್ಣೆ ಸಂತೋಷ ಸ್ವೀಕಾರ ಮಲ್ತೊಂಡು ಪಣದು ವಿನಂತಿ ಮಲ್ತೊಂದು ಆರು ನಂಬುಣ ದೈವ ದೇವರೇ ಅರೆ ನನಾತ್ ಶಕ್ತಿನ ಕೊರ್ದು ನನಾತ್ ಇಂಜಿನ ಕೆಲಸ ಕಾರ್ಯಕ್ಕೆ ಪ್ರೇರೇಪಣೆ ಮಲ್ಪಡ ದೇವರ ನಟ್ಟೊಂದು ಮಾತಿನ ಸಂತೃಪ್ತಿದ ಪ್ರೀತಿದ ಶಾಸಕರು ಅಶೋಕ್ ಕುಮಾರ್ ರೈಕ್ಲ ಮಲ್ಪುಣ ಮೋಕದ ಸನ್ಮಾನ. ಹಲೋ ರವೀಂದ್ರಣ್ಣ ಮುಲ್ಪ ಗಂತದ ಅಲ್ಪೋಜಿ 4 ಚಕ್ರದ ವಾಹನ ಉಪದ್ರ ಬಲ್ತೊಂದುಂಡಿಗೆ 4 ಚಕ್ರದ ವಾಹನ ಪಂಡ ದಯವಿಲ್ಲ ಓದು ಗೊತ್ತಿದೆ ಯಾರಿಗಲ್ಲ ಐನ ನಂಬರ್ 7206 7206 7206 ಕಾರ್ ಪದನ್ನ ಅಲ್ತೋರ ದೆಪ್ಪೋಡತಿ ಅಂತ ದೆತ್ತಜಿಂದ ಅಕುಲ್ ದೆಪ್ಪು ಇರಂಚಲ್ಲ ನೂಕು ಇರಂಚಿ ದೇರ್ತು ಬರಿ ಕೋಣ ಪೆರಿತೆ ಬೊಕ್ಕವು ದಲ ಐಟು ದಲ ತೊಂದರೆ ಆಡಿದಂಡ ಬೊಕ್ಕ ಇಂಗ್ಲ ಕೇಂದ್ರಜ್ಜಿ ಕಂಬಳಗು ಬರ್ಪುರಗಲಿ ಪೋಪುನಗಲ ಅಡಚನೆ ಅಲ್ಪಕ ವಾಹನ ದಿವರಜ್ಜಿ ದೆಕ್ಕೆರ ಬೇಲೆಜ್ಜಿ ಸುದೆ ಬರೀ ಇಟ್ಟು ಉದ್ದ ಬೇರ್ಕೊಡೋದು ಅಂದೆ ಇತ್ತೆ ವಾಹನ ದಿವರನಿಂದ ಬೇತನೆ ಜಾಗ ಉಂಡು ಆ ಜಾಗ ಹುಡುಗೊಂದು ವಾಹನ ದಿವೋಡು ಖುಷಿ ಬತ್ನಲ್ಪ ವಾಹನ ದಿಂದ ಇಂಚ ಮಾತ ಕತೆಗಳು ಆಪುಂಡು ಅದು ಏರು ವಾಹನದ ಮಾಲೀಕರು ನಮ್ರ ನಮ್ಮ ಪಂತ ಚಾಲಕೇರ್ಲವು ಮಾಲಕೇರ್ಲವು ಅಲ್ಲಿ ದೆಪ್ಪಡವೆ ಚೂರು ಪಿರಬೇಡಲ್ಪ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ್ಡೆ ನಂಬದಲ್ಲಿ ವಿಕ್ರಮ್ ಕರೆಕ್ಟ್ ವಿಜಯ ಕರೆಕ್ಟ್ ಮಾಣಿ ನಾಗು ಸಂಜೀವ ಶೆಟ್ಟಿನ ಒಂಜಿನ ನಂಬದಲ್ಲಿ ಲತೆ ಅದ ಮಾಣಿ ದಕ್ಲ ವಿಜಯ ಕರೆಕ್ಟ್ಲಾ ಎರ್ಮಾಲ್ ದಕ್ಲ ವಿಕ್ರಮ್ ಕರೆಕ್ಟ್ಲ ಒಳ್ಳೆಯರು
ಶ್ರೀಯುತ ಹರ್ಷದ್ ದರ್ಬೆರೆಗೆ ಉಪ್ಪಿನಗರದ ಕೂಟ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಉಪ್ಪಿನಗರದ ಬ್ಲಾಕ್ ಅಧ್ಯಕ್ಷರೇ ಡಾಕ್ಟರ್ ರಾಜಾರಾಮೇರ ಅತ್ಯಂತ ಪ್ರೀತಿಡೆ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೇರೆ. ಮಾತ್ರ ಮಾತ ಬಿನ್ನರೆಗಳ ಮೋಕೆದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಹಲೋ ಕೊಡ್ತೇರಲ್ಲಿ ಯರ್ಮಾನ್ ರೋಹಿತ್ ಹೆಗ್ಡೆರ್ನ ಎರಡನೇ ಮೊದಲು ವಿಕ್ರಮ ಕರೆಟ್, ಮಾಣಿನಾಗು ಸಂಜು ಸೆಟ್ನ ಒಂಜಿನ ಮೊದಲು ವಿಜಯ ಕರೆಟ್. ವಿಕ್ರಮ ಕರೆತ್ತ ಯರ್ಮಾನ್ ರೋಹಿತ್ ಹೆಗ್ಡೆರ್ನ ಎರಡನೇ ನಂಬರ್ದ 1288 1318. ತಿಂಗಳಡಿ ಬಾಲಯ್ಯ ರೋಷನ್ ಬಂಗೇರ್ನ ವಿಜಯ ಕರೆಟ್ಲ, ನಕ್ರೆ ಮೊಹಮ್ಮದ್ ನಿವಾಸಿ ಶಾನಿ ದಯಾನಂದ ಬಂಡೇರ್ನ ವಿಕ್ರಮ ಕರೆಟ್ಲ. ಹಲೋ ಹಲೋ ಅಲ್ಪ ಮಿತ್ತ ಪುಡೇಟಿ ಎರು ಕಟ್ಟಬಾರ್ದು ಅಲ್ಪ ಎರು ಕಟ್ಟಬಾರ್ದು ಟೆಂಟ್ ಬರೀಟಿ ಪಣ್ಣಕ್ಕೇನಂದೆ ಈ ಎರು ಕಟ್ಟುಬಾರ್ದು ಅಲ್ಪ ಚಪ್ಪಲ್ ಮತ ಪಾಡೊಂದು ಬೋಪುಜಿರ ಒಂದು ಕ್ರಮ ಅದ್ ಅಲ್ಪ ಪಣ್ಣಿನಕ್ಕೇನಂದೆ ಇರ ಮತ ಎಂಕುಲ್ ಮುಲ್ಪನೆ ಉಂಟು ದಾನೆ ಪುಡೊಂದು ಕೇಳೊಂದುಲ್ಲರಿಗೆ ಅಂತ ದಾಲ ಆಪುಜಿ ಅಂಡ ಸಹಸ್ರಲಿಂಗೇಶ್ವರ ದೇವರು ಈ ಕಂಬಳನ್ನು ತೂವೊಂದುಲ್ಲಿರಂದು ಎನ್ನಲೆ ದಾನೆಂಡ್ಲ ಆಪುಂಡ ಆರ್ಮಲ್ ಪಡತ್ತಂದೆ ಬೇತೆರ್ಲ ದಾಲ ಮಲ್ಪೆರೆ ಆಪುಜಿ ಇರ್ಲೇನ ಒಂಜಿ ಸೆಡ್ ಬಂಡಾಕಲು ಈಡೆಗೆ ಬತ್ತಿ ಬೊಕ್ಕ ಅಕಲ್ ಒಂಜಿ ಉಕ್ಕಿದೆ ಇದೆ ಏರಣ್ಣ ಬೈಪನ್ನೆ ಪೂರ್ಣ ಗಂಟ್ಲ ಚಪ್ಪಲ್ ಪಾಡೊಂದು ಬೋಪರ್ ಇಜ್ಜತೆ ಪಾಡು ಜೇರತಾ ಇರ್ಲೇನ್ ಕಟ್ಟನ ಅಲ್ಪ ಇರ್ಲೇನ್ ಟೆಂಟ್ ತೊಲೆ ಚಪ್ಪಲ್ ಪಾಡೊಂದು ಬೋಪು ಜೇರಿ ಐನ್ ಏತ್ ಧರ್ಮ ನಿಷ್ಠೆಡಾದೆ ಇರ್ಲೇನ್ ಏತ್ ಸೋಕು ಪಾಲನೆ ಮಲ್ತದ ಐಕೆ ಒಂಜಿ ಸ್ಥಾನಮಾನ ಕೊಡ್ದು ಐನು ಉಳ ಈ ಚಪ್ಪಲ್ ಐಕೆ ಸಾಂಕಿನ ಇರುತ್ತ ಯಜಮಾನಿಯೇ ಬೋಪುಜೆ ಅತ್ತ ಏನ ತುಯ್ಯಲ ಬೋಪುನೆ ಚಪ್ಪಲ್ ಮಾಡೋದು ಯಾನು ಉಂತುವೆ ದಾನದ ಗಂಟೆ ಪೆದಂಬತ್ತವು ಐದು ಮಲ್ಲ ಪೆದಂಬದ ಹಾ ಐತೆ ಯಾರ ಪಂಡೆ ಇತ್ತವರ ಪೋದು ಪಂಡ್ಲಿ ಬೊಕ್ಕಲ ಉಂತುವೇರನ್ ಪಂಡೆ ಯಾನು ಪೊಲೀಸ್ ವ್ಯವಸ್ಥೆ ಮಲ್ಪ ಏನ್ ಪಂಡೆ ಆತೆ ಎಲ್ಲ ಬೊಲ್ಪ ಜಾಮೀನು ಕೊಡ್ದು ಫಿದಾಯ್ ಬರಡಾಕಲ್ನಲ್ಲಿ ಎತ್ತೋ ಬರ್ಕ ಬೋಡ್ಚಿ ಜಾಮೀನು ಕೊರ್ರೆ ಪೋಬಣ ಬಡ್ಜಿರಲ್ಲ ಉಪ್ಪಡ ಉಲೈ ಧನ್ವೀರ್ ಗೌಡ್ರ ಅವರು ಕಳಪಲ ಇದೆ ಬೇರೆ ಕೆಲಸ ಕಾರ್ಯದಿಂದ ನಮ್ಮ ಸಭೆಯಿಂದ ನಿರ್ಗಮಿಸಲಿಕ್ಕಿದ್ದಾರೆ. ಅವರಿಗೆ ಕಂಬಳದ ಸಾಂಕೇತಿಕ ಬೆತ್ತವನ್ನು ನೀಡಬೇಕಾಗಿ ಸಾರಥ್ಯವನ್ನು ವಹಿಸಿರುವ ಶಾಸಕರಾದ ಅಶೋಕ್ ಕುಮಾರ್ ಯಳದಿ ಅವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಬೇರೆ ಕೆಲಸದ ನಿಮಿತ್ತ ಧನ್ವೀರ್ ಗೌಡ್ರವರು ಇಲ್ಲಿಂದ ಹೊರಡಲಿಕ್ಕಿದ್ದಾರೆ. ಅಭಿಮಾನದ ಪ್ರೀತಿಯ ಈ ಬೆತ್ತವನ್ನು ಅವರಿಗೆ ಶಾಸಕರು ನೀಡ್ತಾ ಇದ್ದಾರೆ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕಣಪಲ ಇದೆ. ಹಲೋ ನಾಯರದ ಮಲ್ಲಕಲ್ಲ ಕಡೇತ ಸಾಲು ತಿಂಗಳಡಿ ಬಾಲ ಇದಕ್ಕಲ್ಲ ನಕ್ರೆ ಮೋದರ್ ನಿವಸದಕ್ಕಲ್ಲ ಅಂದು ಇತ್ತ ಕಣಪಲ್ಲದಕ್ಕಲ್ಲ ಪಾಸ್ ಮುಗಿಂಡಿಗೆನಾ ಒಂದು ಎಡ್ಡೆ ಸುದ್ದಿ ಬಂತವ್ರನ್ನ ನಿಶಾನೆ ತುಯ್ಯರ ಉಂತಾದೈತೆ ಮೂರು ಜನನು ಪಾಸ್ ಉಂಡಾಗೇನ ಪಾಸ್ ಪಾತಿಲ್ಲದಕ್ಕಲ್ಲ ಪಾಸ್ ಬಾಕಿ ಉಂಡು ಬೊಕ್ಕ ಬೇತೆ ಬೇತ ಮಾತೇರ್ನ ಆಂಡೆ ತೋಜೋಡು ಚೈತ್ರ ಬೋಳಾರದಕ್ಕಲ್ಲ ಒಂಜಿ ಪೋಡು ಇತ್ತ ಗಂಟೆ ಐತ ನಿಕಲಮೀಟ್ ಎಕಲಮೀಟ್ ಒಂದು ಗಂಟೆ 11 ಕರೀಡು 11 ಕಾಲು ಯಾನ ಆಮೇಟಲ್ಲ 10 ಮುಗಿಯೋಡು ಬಂತಾತ ಆಮೇಟಲ್ಲ ಒರಂಬ 8 ಗಂಟೆ ಉಂತುದು ನಂದೇನ್ಯೇನು ಇಜಿ ಸಮಯ ಇತ್ತ ಪೂರ ಸಮಯ ಉಜೇಲಕ್ಕೆ ಪುಡು ತುಂಬುದ ಮಾತ ಪರ ವಾಚಿಲೆಡು ಒರೇರಿನ ವಾಚಿ ಉಂತದಿ ಪುಡು ಒರೇರಿನ ಮೆಲ್ಲ ನಡಪುಣ ಇತ್ತೆ ಸರಿ ಸಮ ಇಪ್ಪುಡು ಮಾತೇನಲ್ಲ ಇತ್ತೆ ವಾಚಿ ಸಮ ಉಂಡು ಏರು ಸಮ ಇದ್ದೀರಪ್ಪಗ ವಾಚಿಗೆ ಸರಿಯಾದ ನಡಪ್ಪುನಕ್ಲಿ ಜೇರದಾತಿ ನರಮಂಡ್ಲೆತ್ತಾವು ಈ ನಿಸಾನಿತ ಕಂಬದಡಿಟ್ಟು ಮೂಜಿ ಜನ ಉತ್ತಾದತ್ತನಮ್ಮ ಮುಕಲ್ನ ಪರಿಸ್ಥಿತಿ ದಾದಾವಡು ಅಕ್ಕಲ್ನ ಪರಿಸ್ಥಿತಿ ಅಕ್ಕಲ್ನ ಗೆಂಡ ಅಕ್ಕಲೆಗಳ ಗೊತ್ತುಜಿ
ಕೆಲವು ದಿಕ್ಕಡೆ ದಿಸಾಡಿ ದಾಡಿಟ್ಟು ಉಂತಾಯಿನಕ್ಲ ಅಂಜಿ ಪೋಪೇರದು ಒಂಜಿ ಸುದ್ದಿ ಉಂಡು ಸುದ್ದಿ ಬತ್ತನಿಕ್ ಆ ಐನ್ ಸರಿ ಮಲ್ಪೆರೆಂದು ಈ ನಮ್ಮನೆ ಪನಿಷ್ಮೆಂಟ್ ಆಗ್ಲೇ ಕೊಡ್ತಾನಮ್ಮ ಆ ಅಂಡ ಇರ್ಲೇನ ಕುಲಾಗಿ ತಯಾರಾಪೇರ 7 ಗಂಟೆ ಹಿಡಿದು 11 ಗಂಟೆ ಮುಟ್ಟಾಕಲು ಆ ರಿಕ್ಷನ್ದಲ್ಲಿ ಪುಂಜುದೇರತ್ತ ಆ ಅಕಲಾಗಿ ಏರು ಉತ್ತರ ಕೊರ್ಪಿನಕಲು ಕಣಪಾಲ ಆಯ್ತಕ್ಲಿ ನಿಖಲ್ನ ವ್ಯವಸ್ಥೆ ನಿತ್ತ ಬಂದು ಕಡೆತ ಪಾಸ್ ಆದಿಕಲ್ನ ಒಂದು ವ್ಯವಸ್ಥೆಯಿಂದ ನನಗೆ ನಂಗೆ ನಮ್ಮ ಮನೆ ಸರ್ತ ನಮ್ಮ ಮುಂಕದ ಸರ್ತೋಗಿ ವ್ಯವಸ್ಥೆ ಇರ್ತಾವ ಆ ವ್ಯವಸ್ಥೆ ದೊಟ್ಟಗೆ ನಮ್ಮ ಇಪ್ಪೋಡು ನಂಗೆ ಖುಷಿ ಬಂದಾಗ ನಂಗೆ ಬೋಡ್ತಿಲ್ಲಕ್ಕೆ ಮಲ್ಪೆರೆಗೆ ವ್ಯವಸ್ಥೆ ಏನು ಬಂದ್ಬೇರಾಯ್ತು ಆತ ಪಾತಿಳದಕ್ಲು ಬತ್ತೇರು ದಿಕ್ಲ ಕಡೆತ ಬಾಸ ಪಾತಿಳದಕ್ಲು ಕೋರಿಂಜೆ ಕಡೆತ ಬಾಸ ನಲ್ಲ ಜುಡ್ಡ ಆ ನಿಸಾಡಿ ದಾಡಿಟ್ಟು ಉಂತಲಕ್ಲ ಕತೆ ದಾದ ಮನೋಡು ಬಲ್ಲೆ ಇಪ್ಪಡಲ್ಲೇ ಅಕಲೇ ದಾಲ ನೀರು ಒಣಸು ಗಿಣಸು ದಾಲ ಇರದೋ ಬರ ಕೋರಿಂಜ ಅರುಣೇರ್ನ ಕೈ ಬಾಸೆಗೆ ನಮ್ಮ ದಾಲ ಪಲ್ಪಲೆ ಕಜ್ಜಿ ಹಲೋ ಹಲೋ ನನ್ನ ರಡ್ಡು ಕಂಬಳ ಇಪ್ಪು ಹೊಸ ಕಂಬಳಲು ಹಾಂ ನನ್ನ ಎಂಚಿನ ಅಂದ್ ಬಂಡ ಹಾಂ ಈ ಓಡದ ಮಟ್ಟಿಗೆ ಆಂಡತ್ತ ಹಾಂ ನೀಕ್ ಮತ್ತೊಂದು ವ್ಯವಸ್ಥೆ ಇಲ್ಲ ಆಯ್ಜಿಂದ ಹಾಂ ಒಂದು ಕೇಟಿಗೆಲ್ದ ಅಂತ ಕೂಟ ಹಾಪಣ ಕಂಬಳ ಅಂದ ಹಾಪುಜಿ ಆತ ಈ ಶಿಸ್ತು ಕ್ರಮ ಅಂತ ಬಂದ್ಬಿಡ ಬೋರ್ಡ್ ಅತ್ತ ಮಾತೆರೆಗಳು ಇತ್ತಂದ ಕಂಬಳ ಹಾಂ ಒರಿ ಶಿಸ್ತು ಹಿಡಿತದ ಬಾಕಿ ದಕ್ಕಳು ಪೂರ ಬಡ್ಚ ಅಂದ ಮಲ್ತಂಡ ಆ ಶಿಸ್ತು ಹಿಡಿತನ ಉತ್ತರ ಕೊರ್ರೆ ಕಷ್ಟ ರಾಜವಣ್ಣ ನಾಯರ್ದ ಮಲ್ಲ ಕೇರಿದ ಸಾಲು ಆ ಹೊರ ಬುಡಾಡು ಐದು ಬೆರಿಕ್ ನಾಯರ್ದ ಎಲ್ಲಿ ಹಾಕ್ಲು ಬರೋಡತ್ತ ಒಂಜಿ ಪಾಲ್ ತಕಲೆ ಜೇರ ಮುಲ್ಪ ಎರ್ಮಾಲು ಬೆಳ್ಳಿಪಾಡಿ ಕೊಡಪಟ್ಟೆ ದಕ್ಕಲು ನೆಲ್ಲಿಕಾರು ಸ್ವಸ್ತಿಕ ದಕ್ಕಲು ಅನಾರು ಭಟ್ರಮೆ ದಕ್ಕಲು ನಕ್ರೆ ಕೊರಪಳಕಟ್ಟೆ ದಕ್ಕಲು ಅನಾರು ಭಟ್ರಮೆ ದಕ್ಕಲ್ನ ಕಲ್ಲೇರಿ ಪಂಜಿಕುಡ್ಡೆ ಕುಳುತಕಲು ಉಪ್ಪಿನಂಗಡಿ ಶ್ರೀಮದ್ಮದಕಲು ಬಿಜಾರಿ ಹರಿಮಿಣಕ್ಸದಕಲು ಬೊಮ್ಮರ ಬೆಟ್ಟದಕಲು ಉಪ್ಪಿನಂಗಡಿ ಕರಾಯದಕಲು 3 ಗೋಳಿದಕಲು ಬರಳು ಒಂಜಿ ಬಾಲ್ ದಕಲೆ ಜಾರದಿಗಳು ಇತ್ತ ಸಾಲದಾಗಲ್ಲ ತಾವು ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರ್ನಲು ವಿಜಯ ಕರಟಲು ವಿಕ್ರಮ ಕರಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ಇರಲು ಅತಿ ಅಂದದ್ದು ಅವಳು ಬಲ್ಲುದ ಎಲ್ಲಿ ಬಾಗಡು ಒಂಜಿ ಲೀಸ್ಟ್ ಆಡಿ ಕಡೆ ಬಿಡ್ತಾ ತರಕ್ ಹಾಂ ಅಲ್ಪ ಆಜಿನ ಸಾಲು ಒಂಜಿ ಎಡಮನೆ ಸಾಲ್ಗೆ ಅಡ್ಜಸ್ಟ್ಮೆಂಟ್ ಮಲ್ಪಡು ಓ ಬಲ್ಲದ ಎಲ್ಲಿ ಅತ್ತ ಬಲ್ಲುದ ಎಲ್ಲಿಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ರಡ್ಡ ನಂಬರ್ದೆಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಸಿಟ್ಟಿನ ಇರಲಕಲ ರಡ್ಡ ಪಾಲ್ದಾಗಲು ದಯಚೆ ಗಮನಿಸೋಡು ಅಕೇರಿದ ಸಾಲ್ಗಾಗ್ಲೇನು ಮಲ್ಪಡು ಅವೇ ಬಲ್ಲುದ ಎಲ್ಲಿ ಆಯ್ತು ಹಾಂ ಎಡ್ ಮಂದಿ ಬರಲಿ ಅಲ್ಪ ಮಾಳದಾಗುಲ್ಲ ಸುರತ್ಕಲ್ ಪಾಂಚಜನ್ಯ ಬಿ ಹಾಂ ಅನ್ ಅಕಲು ಅಕೇರಿದ ಸಾಲ್ಗೆ ತಯಾರಾವಡು ಹಾಂ ಅವಕ್ಕಲ ಕೇರಿ ಅಕಲ ಸಾಲ್ ಬರ್ನಾಗ ಇತ್ತತ್ತು ಹಾಂ ಬಲ್ಲುದ ಎಲ್ಲೇ ಸಾಲ್ದ ಬರ್ತಾರೆ ಅಕಲ ಅಕೇರಿದ ಸಾಲ್ ಹಾಂ ಇತ್ತೇನೆ ಪಡ್ಡ ರಗಾಳೆಜ್ಜಿ ರಗಾಳೆಜ್ಜಿ ಹಾಂ ಮತ್ತೆ ಹಾಂ ಹಾಂ ನಮಗ್ ಕೊಟ್ಟಾರ ರಗಾಳ ಇಪ್ಪರವಲ್ಲಿ ಅದ ಸುಧಣ್ಣ ಓ ನಾನೊಂದು ಕ್ರಮ ಉಂಡಿನಿ ಎಂಜಿನ ಕರೆಕ್ಕೆ ಇರ್ಲು ಬತ್ತು ಜಿಂಡ ಹಾಂ ನಮ್ಮ ಕಾಪೆರೆಜ್ಜಿ ಹಾಂ ಮೈಕ್ ಬಂದು ಅಂಚಾನಾ ಕಾಪು ನೋವು ಇವಟ್ಟಿಜ್ಜಿ ಮಾತೆರ್ಲ ಕರೆಕ್ಕೆ ಬರ್ಪೇರಡ ಕಂಬಳ ಮಲ್ಪಗ ಇಜಿನ ನಮ್ಮಲ್ಲ ಒಂತೆ ಪುರ್ಸೊತ್ ಮಲ್ತೋನ್ಗ ಹಾಂ ಅಂಚ ಇದಿನ ಒಂಜಿ ಬಂದ ಬೋರ್ಡ್ ಅತ್ತ ಬೋರ್ಡ್ ಒಂದತ್ತು ನೆಕ್ಕಿಜಿನ ಅರ್ಥನೇ ಇಜ್ಜಿಂದ ಹಾಕೊಂಡು ಹಾಂ ಈತು ಜನ ಕಂಬಳ ತೂಪೇರು ಎರಲು ಗಂಟೆಗೊಂಜಿ ಎರಲು ಬತ್ತ ಅಣ್ಣ ಪಂಡ ನೆಕ್ ದಾದ ನೆಕ್ ಈತನೇಟ ಅಜ್ಜ ಆತಜಿ ರಾಜವಳ್ಳ ನನ್ನ ಅಜ್ಜಾಡ ಆ ಕ್ರಮ ಜರಗಿಸರ ದಾಲ ನಿರ್ದಾಕ್ಷಿಣ್ಯವಾದ ಮಲ್ಪುಣ್ಣೆ ಅದು ಈ ನನಗೆ ಅರ್ಥ ಇಜ್ಜಿಂದ ಹಾಕೊಂಡು ಹಾಂ ಏರೆಗಳ ಜವಾಬ್ದಾರಿ ಜಿನ್ನ ಬೊಕ್ಕ ನಂಗೊಂದು ವಿಶೇಷ ಜವಾಬ್ದಾರಿ ದಾಯಿ ಸಾಲದ ಬರ್ತರು ಎರಲು ಕರೆಕ್ಟ್ ಬರಡು ಹಾಂ
ಕರೆ ಖಾಲಿ ಒರಿದು ನಮ್ಮ ಮಣಿಬಂಧಗಳೊಂದು ಲೆಪ್ಪುನ ತಗಲೇನು ಆ, ನೇನೆ ಗುರು ಕಿರಣಾనికి ಬೆಂಗಳೂರು ಕಮಲಾಡ ಬಣ್ಣಿ ಆ, ಆ. ವೇಸ್ಟ್ ಟಾಕ್ಸ್ ಬಲೆ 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 ಅಂದ್ರೆ ಪೆರಜಿ ಅಣ್ಣ ಓಲ್ಲಾರು ಆ, ಅಣ್ಣ ಕರೆ ಖಾಲಿಂಡು ಅಣ್ಣ ಬಲೆ ಎಂಚಿನಂದು ಮೂಲ ಅಗ್ಗಂದು ಬೇರೆ ಮಲ್ಪ ನಾವು ವರಬಲೆ ವರಬಲೆ ಇದು ದಾದ ಹೋದಲ್ಲ ಬುಕ್ಲೇನೆ ಚೀಟ್ ಕರೆದೆತ್ತು ಫೋನ್ ಕಡೆ ಕೇಳ್ಬೇಡಿ ಎಂಕ್ಲೆ ಸಾಲೆಯಪ್ಪ ಅದು ಅಂದು ಅಪ್ಪಗ ನಿಕ್ಲ ಅಲ್ಪ ಬನ್ಪಾರು ಕೂಡ ನಮ್ಮಲ್ಲಿ ಎತ್ತು ಬನ್ಪ ಅಪ್ಪಗ ಹಾಕ್ಲಿ ಸಮಯಕ್ಕೆ ಸರಿ ಅದು ಬರೋಡ್ಚಾ ಬರೋಡ್ಚ ಜವಾಬ್ದಾರಿ ಇಜ್ಜ ಅಂದ್ಕೊಂಡೆ ನಾನು ಹಾ ಬುಡಿಯರನೆ ಬರೋದುಳ್ಳೇರು ತಿಂಗಳಾಡಿ ಬಾಲ ಇದಕ್ಲಿ ವಿಜಯ ಕರೆಟ್ಲ ನಕ್ರೆ ಮಹೋದರ ನಿವಾಸದಕ್ಲಿ ವಿಕ್ರಮ ಕರೆಟ್ಲ ಹಾಂ ಆಕಳುತ್ತೆ ಬೆರಿತ ಸಾಲ್ಗೆ ಎಲ್ಲಿ ಆಕಳು ಮತ್ತೆ ಬರ್ಪೇರತಿ ಏರ್ಲ ಇಜ್ಜೇರಿ ಇಜಾರ ಹಾ ಯಾಕಡೆ ಯಾನ್ಲ ಇರಲ್ಲ ದಾಯಿಲ್ ಎತ್ತು ಬನ್ನಿ ಆತ್ಮತ ಏತು ಸರ್ತಿಲ್ಲ ಎತ್ತು ಬಂಡ ಇತ್ತು ಅವೇನೇ ಕತೆ ಬಾತೇನತ್ತ ಇರ್ಲ ರಾಜವಣ್ಣೆಲ್ಲ ಹಾ ಬಕ ಐಕೆ ದುಬ್ಬು ನಮ್ಮ ಏನ್ ಸರ್ತಿ ಬಂತಾಗ್ಲಿಗೆ ಬಕ ಪಂತನೇಗಿದಲ್ಲ ಬೆಲೆ ಇಜ್ಜ ಅಣ್ಣ ಎರ್ಮಾಲ್ ದಾಖಲ ಬೆಳ್ಳಿಪಾಡಿ ಕೊಡಪಟ್ಟೆ ದಾಖಲು ತಯಾರಿ ಪಡು ನಾವೆದ್ದೆಲ್ಲಿ ಸಾಲ್ದ ಎರ್ಮಾಳ್ ಬೆಳ್ಳಿಪಾಡಿ ಕೊಡಪಟ್ಟ ಎಲ್ಲಿಕಾರು ಸ್ವಸ್ತಿಕ್ ಅನಾರ್ ಪಟ್ರಮೆ ನಕ್ರೆ ಕೊರಪಲ್ಕಟ್ಟ ಅನಾರ್ ಪಟ್ರಮೆ ಏ ಹಾ ಕಲ್ಲೇರಿ ಕಲ್ಲೇರಿಲ್ಲ ಉಪ್ಪಿನಂಗಡಿ ಪಂಜಿಗುಡ್ಡೆಲ್ಲ ಉಪ್ಪಿನಗಡ್ಲ ವಿಚಾರ ಬೆಟ್ಟದಾಕಲ್ಲ ಉಪ್ಪಿನಗಡಿ ಕರಾಯ ದಾಕಲ್ಲ ಮೂರುಗೋಡಿ ದಾಕಲ್ಲ ಅನಂತಾಡಿ ಬಾಕಿಲು ಗುತ್ತದಾಕಲ್ಲ ಕೌಡೂರು ಬಿಡಿದಾಕಲ್ಲ ಕುಂದೂರು ದಾಕಲ್ಲ ನಿಟ್ಟೆ ಪರಪಾಡಿ ದಾಕಲು ಕಕ್ಕೆ ಪದವು ಮೈರಾಶ್ರೀ ದಾಕಲ್ಲ ಪನೋಳಿ ಬೈಲ್ ದಾಕಲ್ಲ ಪಂಜಿಕಾಲ್ ಕಜೆ ಬೈಲ್ ದಾಕಲ್ಲ ವಿಟ್ಲ ಹೊರಪಾದ ದಾಕಲು ಬರಡು ಬರಡು ಇದು 7ನೇ ಸರ್ತಿ ಪನ್ಪಣೆ ನಮ್ಮ ಅಂದು ಆ ನನ್ನ ಪಣಿಯರು ಬತ್ತನಾಕಲು ಬುಡ್ಪಾವನು ಬತ್ತಿಯಾದ ನನ್ನ ಮೈಕ ದಿದ್ದು ಮನಿ ಪಂದ ಕೊಲ್ಲುನು ಆ ಇದು ರಾಜವಣ್ಣ ಬಂಡೆ ಇರ್ತಾರೆ ಅಂಚನೆ ಮಲ್ಪಣ್ಣೆ ಅಂದು ತಿಂಗಳಾಡಿ ಬಾಲ ರೋಷನ್ ಬಂಗೇರ್ಲು ವಿಜಯ ಕರಟ್ಲ ವಿಕ್ರಮ್ ಕರಟ್ ನಕ್ರೆ ಮಹೋದರ ನಿವಾಸ ಇಸಾನಿ ದಯಾನಂದ ಭಂಡಾರ್ ನೇರ್ಲುಲ್ಲ ಆ ತಾಡ ಮುಗಲ್ನ ಅಜಿತಣ್ಣ ಭಾರಿ ದುಬ್ಬು ಪೋಪೇರು ಎರ್ಲಿ ನಟ್ಟು ಬಾಲ್ದಲ್ಲ ಉಂತುವ ಉತ್ತಂದ್ರೆ ಎರ್ಲತ್ತು ಆತ್ ಆತ್ ಬಿಡ್ತೇವೆ ತಿಂಗಳಾಡಿ ಬಾಲ ರೋಷನ್ ಬಂಗೇರಲು ವಿಜಯ ಕರಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಲು ವಿಕ್ರಮ ಕರಟ್ ವಿಜಯ ಕರೆತ್ತ ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರನ ವಿಜಯ ಕರೆಟ್ ಬತ್ತನ 1268 13 14 ಬಲೆ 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 ಇದಕ್ಕೆ ಗಂಟು ಬಲೆ ಬೆಳ್ಳಿಪಾಡಿ ಕೊಳಪಟ್ಟಿಯದಾಗಲ ಸ್ವಲ್ಪ ಸ್ಥಳೀಯರು ಓ ಎರ್ಮಾಲ್ದಾಗಲ ಉಳ್ಳೇರು ಉಳ್ಳರಾ ಆ ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲು ಇದ್ದಾರಾ
ಕೊಡಪಟ್ಟಿ ಅದಕ್ಕಲು ಬರೋಡು ಅಣ್ಣ ಕೊಡಪಟ್ಟೆ ತಗೊಳ್ಳಿ ಇತ್ತಾಡ ಮಲ್ಪೊಡ್ಚಿ ಅಕ್ಲು ಮುಲ್ಪ ಕೈ ತಾಡಕಲು ದಾಳ ದೂರ ದಕ್ಕಲು ಹತ್ತು ಅಂದ್ ಬೆಳ್ಳಿಪಾಡಿ ಹಾ ಹಾ ಕಣಪ ಕಂಬಳದ ಜವಾಬ್ದಾರಿ ಇಪ್ಪಾಗ್ಲಿ ಹಾ ಮುಟ್ಟದಾಗ್ಲತ್ತ ನಾ ಹೇಳ್ದೆ ಇಲ್ಲಿ ಹಾಕಲು ಹಾ ಬಾರಿ ಬೇಗಲ ಮೇಲೆ ಎತ್ತು ಬಂತ ಅಂದು ಸಮಯ ಸರಿಯಾದ ಕರೆತ ಒಳ ಇಪ್ಪಡದಿಕ್ಳು ಬತ್ತಿನ ಇರ್ಲೇನು 2 ನಿಮಿಷ ಕಾಪ ಮುಖ ಬಿಡ್ಪಾವ ಬುಡ್ಪಾಬ ಹಾ ಬತ್ತನೇಜಿಂದ ಮನಿ ಪಂದ ಕುಲ್ವಾ ಅತಿ 2 ಬಾಲ್ ದಕ್ಕಲು ಬತ್ತಿನ ಮಣಿ ಪಂದ ಕುಲ್ವಾ ಅಂದು ಒಂಜಿ ಬಾಲ್ ದಕ್ಕಲು ಬತ್ತದ ಮುಕೋಜಿ ಬಾಲ್ ದಕ್ಕಲು ಬತ್ತಿಜಿಲ್ಲ ಬತ್ತನ ಬಾಲ್ ದಕ್ಕಲು ಬಿಡ್ಪಾವ ಹಾ ಬುಡ್ಪವರೇ ಕೊಂಚ ಪೊರ್ತುಂದುಂಡು ಹಾ ಆ ಪೊರ್ತುದಲ್ಲ ಬೊಕ್ಕೊಂಜಿ ಬಾಲ್ ತಗೊಳ್ಳಿ ಬಚ್ಚಾಡ ಬುಡ್ಪವನೇ ಹಾ ಹಾ ನಾ ಹೇಳ್ದೆ ಇಲ್ಲಿ ಆಯ್ಕ ಬಲ್ಲದ ಮಲ್ಲಾತ ಅನ್ನ ಬಲ್ಲದ ಮಲ್ಲಕ್ಲಿಗಳು ಎಚ್ಚರಿಕೆ ಮಲ್ತ ಬುಡ್ಕ ಮಲ್ಪುಗ ಹಾ ನಾವೆಲ್ಲ ಎಲ್ಲೇ ಈ ಭಾಗಡು 10 ಸಾಲ ಇಪ್ಪುನು ಹಾ ಈ 10 ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲ ಈ ಭಾಗದ ಸಾಲು ಕಣಪ್ಪಳ ಇದಕ್ಳು ಉಳ್ಳರ ಬರದುಳ್ಳೇರು ಪಾತಿಲ ಹೊಸ ಮನೆ ತಕ್ಳು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರ ಕರಪಲ ಇದು ಭಾಗದಾರಲು ಪಾತಿಲ ಹೊಸ ಮನೆ ಅಣ್ಣ ದಿಕ್ಲ ಪಾತಿಲ ನನಗೆ ಬಾಸುಡ್ಡ ಪಕ್ಕ ಬಲ್ಲೆ ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲೇನ ಜಮಾಂಟಗಳ ವಿನಂತಿಯನ್ನ ಹಾ ನಾವೆರ್ದ ಎಲ್ಲೇ ವಿಭಾಗಡು 10 ಸಾಲ ಮಾತ್ರ ಹಾ ಆಯ್ತಾ ಬೆರಿಕ ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲೇನ ಸಾಲು ಸುರೂತ ಸಾಲ್ಗೆ ಜಪ್ಪು ಮನ್ಕು ದೊಡ್ಡಗುತ್ತು ಅನಿಲ್ ಶೆಟ್ನ ಏರ್ಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜಿನ ನಂಬದಲ್ಲಿ ಹಾ 2ನೇ ಸಾಲು ಕುಳೂರುಪೈಯಲ್ಲಿ PR ಶೆಟ್ರೆಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮೂಜಿನ ನಂಬದಲ್ಲಿ 3ನೇ ಸಾಲು ಬೋಳದ ಗೊತ್ತು ಜಗದೀಶ್ ಶೆಟ್ರೆಗಳ ಬೆಳುವಾಯಿ ಪೆರೋಡು ಪುತಿ ಗೊತ್ತು ಕೌಶಿಕ್ ದಿನಕರ್ ಬೈ ಶೆಟ್ರೆಗಳ ಹಾ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಒಂಜಿನ ನಂಬದಲ್ಲಿಗಳ ಇರುವಾಯಿಲ್ ದೊಡ್ಡ ಗುತ್ತು ಧನುಂಜಯ ಜಗದೀಶ್ ಎಂ ಶೆಟ್ರೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಮರಕೂರು ಹೊಸ ಮನೆ ಮನೋಜ್ ಪೂಜಾರ್ರೆಗಳ ಈಗ ತಯಾರಾವಡು ಬರೋಡು ಹಾ ನಾವಿರ್ದ ಎಲ್ಲಿರ್ಲೇನ ಸಾಲು ಪಟಾಪಟ ಬಿಡ್ಪ ನಮ್ಮ ಬಾರಿ ತಡಮಲ್ಪ ಜಾತಿ ಎಲ್ಲಿ ಹಾಕಲು 10 ಸಾಲು ಕನಿಷ್ಠ ಅವಧಿ ಬಿಡ್ಪ ರವೀಂದ್ರಣ್ಣ ಓ ಕಣಪ್ಪಳ ಇದಕ್ಲ ಮಾತ ಪಾಸ್ ಮುಗಿಡು ಪಾತಿಲ ಹೊಸ ಮನೆ ರವಿರಾಜ ಶೆಟ್ನ ಒಂಜಿ ಪಾಸ್ ಇತ್ತನದಿತ್ತಲ್ಲ ಹಾ ಅಕ್ಲ ಗಿಡಾವುಜರಿಗೆ ಹಾ ಸಮಯ ಆನಂದ ಪಡ್ಪಣ ಕೋಜಿ ಅಕ್ಲು ತೀರ್ಮಾನಕ್ಕೆ ಬತ್ತೇರು ಬೋಳಾರದಾಗಲ ಒಂಜಿ ಪಾಸ್ ಇತ್ತಂದ ಅಕ್ಲು ಗಿಡಾವುಜೇರಿಗೆ ಹಾ ಮುಂದಿನ ಕ್ರಮದ ಬಗ್ಗೆ ರಾಜವಣ್ಣೆ ಪನ್ಪೇರು ಸರಿ ಹಲೋ ಕಣಪಲಾಯ ವಿಭಾಗ 5 ಜೊತೆ ಇರಲು ಕೂಡೋಡು ಪಾಲ್ಪಡೆದ ನಿಶಾನಿಗೆ ಏರ್ಲ ನೀರು ಪಾಡ್ದು ಜೇರೆ ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ನೀರು ತೂದು ಬಹುಮಾನ ಕೊರಪಿನ ಒಂದು ವ್ಯವಸ್ಥೆದ ಮೂಲಕ 5 ಜೊತೆ ಏರ್ಲಿನ ಕುಲ್ಲ ನೀರು ತೂದು ಬಹುಮಾನ ಕೊರಪಿನ ಒಂದು ಸ್ಪರ್ಧೆಗೆ ತಯಾರಾವಡು 5 ಜೊತೆ ಏರ್ಲಿನ ಕುಲ್ಲ ಧೈರ್ಯ ಬರೋಡು ಅಲ್ಲಿಸಿಕೊಡಪ್ಪ ಬಾರ್ಕೂಡದಕ್ಲು ಬಾರ್ಕೂರು ಕಾಂತಾವರ ಬೇಲಾಡಿ ಬಾವ ಪಾತಿಲ ಹೊಸ ಮನೆ ಬೋಳಂಬಳ್ಳಿ ಬೋಳಾರ 5 ಜೊತೆ ಇರ್ಲಿನ ಕುಲ್ಲ ಧೈರ್ಯ ಬರೋಡು ಎರ್ಮಾಲ್ ದಕ್ಕಲು ವಿಕ್ರಮ ಕಟ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟಿ ಅದಕ್ಕಲು ವಿಜಯ ಕಟ್ಲ ತಯಾರ ಒಂದುಳ್ಳೇರು ನೆಲ್ಲಿಕಾರಿ ಸ್ವಸ್ತಿಗೆ ಯುವ ಬಾಂಧವೆಲ್ಲ ಅನಾರ್ ಭಟ್ರ ದಕ್ಕಲ ಬರಡು ಹಲೋ ಎಂಗಳೊಂದು ಕರೆ ರಿಪೇರಿ ಮಾಡ್ತಾರ ಬೋರ್ಡ್ ಐತೆ ಬೋರ್ಡು ಹಾ ಇತ್ತೆ ಮಕ್ಕಳು ರಪ್ಪಕ್ಕೆ ಬಿಡ್ಪೇರ ಮುಂದೋಜಿ ಸಾಲು ಬಿಡೋಣ ಬೇರು ಇನ್ನೊಂದು ಸಾಲು ಬಿಡೋಣ ಬೇಡ ಹಾ ಈ ಸಾಲು ಬತ್ತಿ ಪಕ್ಕ ಮಲ್ಪ ಮುಗ್ಳು ನಾಯರ್ ಪುರ ಬಗಾರ್ದ ಆತಂಡು ಬಿಡುಪಳ್ಳಿ ಹೌದು ಅಣ್ಣ ಗಂತದ ಒಳಗೆ ಬತ್ತಿಕ ಏಳು ಹಾಕ್ಯಾರಜ್ಜಿ ಗಂತದ ಏಳು ಹಾಕ್ಯಾರಜ್ಜಿ ವಿಕ್ರಮ ಕರಟೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ಹೆಗ್ಡೆ ನೆಲು ವಿಜಯ ಕರಟೆ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯ ನೆರಳು ಹಲೋ ನಮ್ಮ ಜೊತೆ ಕಂಬಳ ಉತ್ಸವದಲ್ಲಿ ಕಂಬಳವನ್ನ ಲೈವ್ ಆಗಿ ನೋಡೋದಕ್ಕೆ ಆರತಿ ಪಡುಬಿದ್ರಿ ಅನೇಕ ಧಾರಾವಾಹಿಗಳಲ್ಲಿ ನಟಿಸಿ ಸಿನಿಮಾ ರಂಗದಲ್ಲಿ ತನ್ನ ಹೆಸರನ್ನ ಸಿನಿಮಾ ಅಭಿಮಾನಿಗಳಲ್ಲಿ ವಿಶೇಷವಾಗಿ ಅಭಿಮಾನವನ್ನು ಮೂಡಿಸಿದಂಥ ಆರತಿ ಪಡುಬಿದ್ರಿ ಅಂದರೆ ನಮ್ಮ
ಉಡುಪಿ ಹತ್ರ ಪಡುಬಿದ್ರಿ. ಹಾ ಆದರೆ ಇವರೆಲ್ಲ ಹುಟ್ಟಿ ಬೆಳೆದಿದ್ದೆಲ್ಲ ಬೆಂಗಳೂರಿನಲ್ಲಿ. ಹಾ ಹಾ. ಆದರೆ ನಮ್ಮ ಕರಾವಳಿ ಜಿಲ್ಲೆಯ ಪಡುಬಿದ್ರಿಯನ್ನು ಬಿಡಲಿಲ್ಲ. ಹೆಸರಿನ ಹಿಂದೆ ಪಡುಬಿದ್ರೆ ಇದೆ. ಹೌದು, ಹಾ ಈ ಹೆಸರೆಲ್ಲ ಬರೋದು ಹಾಗೆ. ಹಾ ಈಗ ಸುದರ್ಶನ್ ಕಂಪ, ಹಾ. ಆ ಕಂಪಕ್ಕೂ ಒಂದು ಹೆಸರು. ಎಡ್ತೂರು. ಹಾ ಹಾ ಎಡ್ತೂರು ರಾಜು ಶೆಟ್ಟಿ. ಶೆಟ್ರು ಊರು ಬಿಡ್ಲಿಲ್ಲ ಅವರು. ರಾಜೀವ ಶೆಟ್ರು ಎಡ್ತೂರು. ಹಾ ಎಡ್ತೂರು ರಾಜು ಶೆಟ್ಟಿ ಎಡ್ತೂರು. ಅದು ಬರೆಯುವಾಗ ಮಾತ್ರ ಶೆಟ್ಟಿ ಅಂತ ಬರೆಯುದು, ಓದುವಾಗ ಶೆಟ್ರು ಅಂತ ಓದಬೇಕು. ಹಾಗೆ ಅಲ್ಲ. ಈಗ ಬಾಲ್ಕೂರು ಶಾಂತಾರಾಮ್ ಶೆಟ್ರು ಅಂತ ಹೇಳಿಲ್ಲ, ಬರ್ತಾರಲ್ಲ. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ವಿಕ್ರಮ ಗಟ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಸುರೇಶ್ ವಾಸುದೇವಾಚಾರ್ಯ ವಿಜಯ ಗಟ್. ಹಾ ಎರ್ಮಾಲ್ ದಾಖಲು ವಿಕ್ರಮ ವಿಜಯ ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲು ವಿಕ್ರಮ ಕರೆತ್ತ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ವಿಕ್ರಮ ಕರೆಡ್ ಬತ್ತನ 1276. ಕೋರಿಂಜ ಅರುಣ್ ಇರೋರ ಇಡೆ ಬರಡು ಕರೆ ರಿಪೇರಿ ಮಲ್ಪಡ ಪಕ್ಕ ಮಲ್ಪಡು ಅಣ್ಣ ಕರೆ ರಿಪೇರಿದ ಗೋಪಾಲಣ್ಣೆ ಆರ್ನೊಟ್ಟಿಗೆ ಎಲ್ಲ ಇತ್ತಡ್ಡ ಕುಡೋರಿ ಸೇರೊಂದು ಪಕ್ಕ ಮಕ್ಕಳು ಮತ್ತೆ ಗಂತುಡು ಉಂಟದ ಆತಂಡು ಮಲ್ಲ ಇಜ್ಜಿ ಬೊಕ್ಕ ಮಲ್ಪುಗ ಬಿಡೋಳಿಯಾ. ಓ ಬಲೆ ಬಲೆ ನಾ ಇರ್ಬೇಕರಿ. ಲಾಲ ಸಮಸ್ಯೆ ಇಜ್ಜಿ. ಹಾಂ ಹಾಂ ಆವ ಕನಪಲಾಯ್ದಾಗಲೇನು ಬಿಡ್ದಾಯ್ ಬೊಕ್ಕ ಕರೆ ರಿಪೇರಿ ಮಲ್ಪನ ಅಭಿಪ್ರಾಯ ಬತ್ತಂಡು ದಯಬಂಡ ಇಜ್ಜಿಲ್ಲ ಕುಡೋರು ಮಲ್ಪಡಪ್ಪ ನಮ್ಮ ಮತಿ ரெண்டு பால் தாக்கல சுதீசேரு ಹಿರಿಯ ತೀರ್ಪುಗಾರರು ಸುದೀಸೇರು ಒಲ್ಪ ಉಚ್ಚರ ಬಂಡೇರ ಅಲ್ಪನೆ ಉಂತ ಉಳಿದಿಕ್ಳು ಗಂತೆಡ್ದು ದುಂಬು ರಜ್ಜಿದಿಕ್ಳು ಬಲ್ಲಿ ಆರು ಗಂತೆಡ್ದು ದುಂಬು ಬಾಬುಜೇರು ಆರು ಉಂತು ನಲ್ಪಡುದು ಅಜ್ಜಿ ಬಾಬುಜೇರು ரெண்டு பால் தாக்கல ಸಾಕಾರ ಮಲ್ಪಡು ನಾನು 9 ಸಾಲ ಉಂಟು ನಾಯರ್ದ ಇಲ್ಲಿಯ 9 ಸಾಲ ದಾಖಲೆಗಳು ದ್ವೇ ನಿಯಮ ಅದ ಸುದೀಸಣ್ಣ ಕೋರಿಂಜ ಅರುಣೇರವರ ಇಡಬೋಡು. ಹಲೋ ಓ ಓ ಕೋರಿಂಜ ಅರುಣೇರವರ ಇಡೆ ಬೋಡಿಗೆ ಕೋರಿಂಜ ಅರುಣೇರ ಹಾಂ ಏಕಡ ಅಲ್ಪ ಉಳ್ಳೇರು ಕೈದಿರ್ತಾರೆ ಬಂಡಾರ ಪೋಯರ ಅವ ಅರತ್ತು ಅರತ್ತ ಈ ಅರುಣ ಅದು ಪುದಾರು ಸುಮಾರು ಜನಕ್ಕೆ ಇಪ್ಪಡವೆ ಅರುಣೇರು ಕೆಲವು ಇಪ್ಪು ಇರುತ್ತೆ ಅರುಣ ವರುಣ ವರುಣ ದಿಪ್ಪುಜಿ ಒಂತ ಇಪ್ಪುಡು ಒಂಚೂರು ವರುಣು ಮತ್ತೆ ಅಡೆ ಬತ್ತೇರು ಆರತಿ ಪಡುವಿದ್ರೆ ಆ ತಾರೀಕು ಬರ್ತೀರಿ ಇಡೆ ಬತ್ತೇರಾ ಅಲ್ಲ ಬರೋದಿಲ್ಲೇರು ಬೇಡ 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 ನಾನು ಏ ಮಾತಾ ಆ್ಯಂಗಲ್ ಕಂಬಳ ತುಪ್ಪು ನಂಚಿನ ಅಭಿಮಾನದ ವೀಕ್ಷಣೆ ಮಲ್ಪರ ಆ ತಾರೀಕು ಬರ್ತೀರಿ. ನೆಲ್ಲಿಕಾರು ಸ್ವಸ್ತಿಕೆ ಯುವ ಬಾಂಧವ್ಯರು ವಿಜಯ ಕರೆಟ್ಲ ಅನಾರು ಪಟ್ಟಣ ಮೂರ್ತಿ ಗುಡ್ಡಿ ಮೂರ್ಲೆ ಗುಂಡಿ ಹಾಂ ಮೂರ್ಲೆ ಗುಂಡಿವು ಅಂತ ಅದಂದು ಅಕ್ಳು ವಿಕ್ರಮ ಕರೆಟ್ಲ ಉಳ್ಳೇರು ಅಣ್ಣ ಬೋಳಂಬಳ್ಳಿದಾಗಲ ಪಾತಿಲದಾಗಲ ಬರಡು ಕನಪಲಾದ ವಿಭಾಗದ ವಿಶೇಷ ಪಾಸ್ ಪಡೆಯವರೇ ಬೋಳಂಬಳ್ಳಿದಾಗುಲ್ಲ ಪಾತಿಲದಾಗುಲು ಬಲೆ ನಕ್ಕಡ ಕೊರಪಳ ಬಟ್ಟೆದಾಗಲ ಅನಾರು ಪಟ್ಟಣದಾಗಲ ಉಳ್ಳಾರ ಬೆರಿತ ಸಾಲದಾಗುಲ ಅದು ಹಾಂ ನಕ್ಕಡೆ ரெண்டு பால் தகவல் உள்ளேரு ಕಲ್ಲೇರು ಪಂಚಿ ಕುಡಿಯಲು ಗೊತ್ತು ಉಪ್ಪಿನಂಗಡಿ ಶ್ರೀ ಪದ್ಮ ಉಳ್ಳಾರ ಬಲೆ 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 ಕರೆತಾಳೆ ಬಲೆ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋಡು ನಾವಿರ್ದ ಎಲ್ಲಿ ಇರಲಿಲ್ಲ ಸಾಲದ ಬೇರಿಕೆ ನಿಖಲಿಗೆ ಸಾಲನ್ನು ಬಂತ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರುಗಳು ತಡೆ ಮಲ್ಪಂದೆ ನನ್ನ ಎಡಮ ಸಾಲು ಮಾತ್ರ ಬಾಕಿ ಪುಂಡು ನಾವಿರ್ದ ಎಲ್ಲೇ ಇಟ್ಟು ಆಯ್ತು ಬೇರಿಕೆ ತಯಾರಾದ ಬರಡು ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನೆಲ್ಲಿಕರ್ ಸ್ವಸ್ತಿಕೆ ಯುವ ಬಾಂಧವರ ನೆರಳು ವಿಜಯ ಕೆರೆಟುಳ್ಳ ವಿಕ್ರಮ ಕೆರೆಟ್ ಅನರ್ಪಟ್ರಮೆ ಮೂರ್ತಿ ಗುಂಡಿ ಶೇಷ ಶುದ್ಧ ಆನಂದಾಚಾರ್ನ 2 ನಂಬರ್ ತೆರಲುಲ್ಲ ಅಡೆಗುಂತಲೆಣ್ಣ ನಿಗಿಲೆತ್ತು ನೆನ ಉಂತವ್ರ ಅಡೆಗೆ ಉಂತವ್ರ
ಮುಗುಳುಂತವರಿಗೆ. ಓ ಬುಡ್ತೇರೆ ನೆಲ್ಲಿಕಾರ್ ಸ್ವಸ್ತಿಕ ಯುವ ಬಾಂಧವರಲ್ಲಿ ವಿಜಯ ಕರೆಟ್ ಅನಾರ್ ಪಟ್ರಮೆ ಮುರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ಎರಡನೇ ಮೊದಲು ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ನೆಲ್ಲಿಕಾರ್ ಸ್ವಸ್ತಿಕ ಯುವ ಬಾಂಧವ್ಯರನ್ನ ವಿಜಯ ಕರೆಟ್ ಬತ್ತನ 12:34. ನಕ್ರದಾಗಲ್ಲ ಅನಾರ್ ಪಟ್ಟಣದಾಗಲ್ಲ ಬಲೆ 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 ಅನಾರ್ ಪಟ್ಟಣದಾಗಲ್ಲ ಬತ್ತಾರ ಬಲೆ ಬಲೆ ಗಂತು ಬಲೆ ನಕ್ರೆ ಕೊರಪಲಕಟ್ಟ ಟ್ವಿನ್ಸ್ ಯುವ ಸೋದರನಿರ್ಲು ವಿಕ್ರಮ ಕೆರೆಟುಲ್ಲ ವಿಜಯ್ ಕೆರೆಟ್ ಅನರ್ ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ವಿಜಯ ನಂಬರ್ ಇರಲಿಲ್ಲ ಬೈಂದೂರು ವಿಶ್ವನಾಥರ್ ಈ ಕರೆಕ್ಟ್ ಬೇಡೋಣ ಅನ್ನೈತು ಬೇಯಿಸ್ತದಾಗಲ್ಲ ಕಲ್ಲೇರಿ ಪಂಜಲ ಕೊಡಲು ಗುತ್ತದಾಗಲ್ಲ ಉಪ್ಪಿನಂಗಡಿದಾಗಲ್ಲ ತಯಾರದ ಪುಡೋಣ ನಕ್ರೆ ಕೊರಪಲಕಟ್ಟ ಟ್ವಿನ್ಸ್ ಯುವ ಸಹೋದರನಿರ್ಲು ವಿಕ್ರಮ ಕರೆಟುಲ್ಲ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯ ಒಂಜಿನ ಮಧ್ಯದಲ್ಲಿ ವಿಜಯ ಕರೆಟುಲ್ಲ ಹಲೋ ನೀವು ಹೋಗುವವರು ಸ್ವಲ್ಪ ಬದಿಯೇ ಹೋಗಬೇಕಲ್ಲಿ ನೀವು ಹೋಗುವರು ಅಲ್ಲಿ ಬದಿಯೇ ಹೋಗಬೇಕು ಬಲಿ ಬಲಿ ಬಿಟ್ರೇನೆ ರೆಡ್ ಬಾಲ್ ತಗಲ್ಲ ಹಲೋ ಓ ಕನಪಲಾಯ್ದ ವಿಭಾಗದಾಗಲಿಗೆ ವಿಶೇಷ ಪಾಸನ್ ಕೊಡ್ತು ಮಾತಾ ಜೊತೆ ಇರ್ಲಿನಾಗ್ಲು ಆ ತಾರೀಕು ಬರ್ಪೇರು ನೀರು ತೂಪನಾಗ್ಲು ನಿಶಾನ್ ದಾಡೆ ಪೋಪೇರು ಮಾತಾ ಒಟ್ಟು ಬದಿನಾಗ್ಲು ಅವಕಾಶ ಮಲ್ತು ಕೊರಡಲ್ಪ ವಿಶೇಷ ಪಾಸ್ ತೊಟ್ಟು ನೀರು ತೂತು ಬಹುಮಾನ ಕೊರ್ಪನ ತೀರ್ಮಾನಗೂ ಕಂಬಳ ಸಮಿತಿ ವೈದು ಅಂಚಾದ ಅದು ಮಾತೆಲ್ಲ ಒಟ್ಟು ಬರ್ಪೇರಿಗೆ ನೀರು ತೂಪನಾಗ್ಲ ನಿಶಾನ್ ದಾಡೆ ಪೋಡು ಅಲ್ಪ ಕನಪಲಾಯ್ದ ಬಿಡುಪನ ಒಂದು ವ್ಯವಸ್ಥೆ ಅವಡು ಅವೇ ಇತ್ತೆ ಏತಂಡ 11 ಗಂಟೆ ಅಂಡ್ ಅರ್ಧ ಗಂಟೆದ ಅವಧಿ ಆಗ್ಲಿಕ್ಕೆ 16 ಗಂಟೆದೊಳೈ ಆಗಲಿನ ಸ್ಪರ್ಧೆಯನ್ನು ಮುಗಿಪೋಡು ಮಾತೆಲ್ಲ ಬರೋಡು ಬರೋಡು ಸ್ಪರ್ಧೆಯನ್ನು ಮುಗಿಪೋಡು ವಿಶೇಷ ಪಾಸ್ತ ಸ್ಪರ್ಧೆಯನ್ನು ಮುಗಿಪೋಡು ಅಣ್ಣ ಅಲ್ಲಿ ನಿಂತವರು ನೀವು ಬದಿಯೇ ನಿಲ್ಬೇಕು ಉಂತಲೆ ಅಂಚ 11 ಪೌಂಡ್ ಆಪಂಡ
ಬಲೆ ಬೆಳಿ ಲೆತ್ತು ನೀ ಉಂತಲೆ ಉಂತಲೆ ಅಂಚ ಪತ್ತೊಂದೆ ದುಮ್ ದುಮ್ ಪೊಂಡ ಆಪಂಡ ಗಂಟಡಿ ಉಂತೇರ ಪಂಡ ನಿಗಲು ಪತ್ತೊಂದು ಪೋಪರ್ ಲೆತ್ತು ನೀ ನಕ್ಕರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಸಹೋದರನು ವಿಕ್ರಮ ಕರಟಲ ವಿಜಯ ಕರಟ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದ ಆಚರಣ ಒಂದಿನ ಮಧ್ಯಲ್ಲ. ಆತ್ಮೀಯರೇ, ಈ 38ನೇ ವರ್ಷದ ಈ ಕಂಬಳೋತ್ಸವದ ಈ ಖ್ಯಾತ ಉದ್ಯಮಿ ಆದರಣೀಯರಾದಂತಹ ಪ್ರೀತಮ್ ಶೆಟ್ಟಿ ಮತ್ತು ಅವರ ಪತ್ನಿ ನಮ್ರತಾ ಪ್ರೀತಮ್ ಶೆಟ್ಟಿ ಕಂಬಳೋತ್ಸವಕ್ಕೆ ಆಗಮಿಸಿದ್ದಾರೆ. ಈ ಕೂಟದ ಗೌರವಾನ್ವಿತ ಅಧ್ಯಕ್ಷರಾದಂತಹ ಮತ್ತು ಕ್ಷೇತ್ರದ ಶಾಸಕರಾದ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈ ಅವರು ಶಾಲು ಹೊದಿಸಿ ಅವರಿಗೆ ಗೌರವವನ್ನು ನೀಡಬೇಕು ಎನ್ನುವಂಥದ್ದನ್ನು ಕೇಳ್ತಾ ಇದ್ದೇವೆ. ಪ್ರೀತಮ್ ಶೆಟ್ಟಿ ಮತ್ತು ನಮ್ರತಾ ಪ್ರೀತಮ್ ಶೆಟ್ಟಿ ಅವರಿಗೆ ಕಂಬಳೋತ್ಸವದ ಪರವಾಗಿ ಸಹೋದರನನ್ನು ವಿಕ್ರಮ ಕರೆಟ್ ಅಣ್ಣಾರ್ ಪಟ್ರಮೆ ಮುರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದಾಚರಣ ಹೊಂದಿನ ಮೊದಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ವಿಕ್ರಮ ಕರೆಟ್ ಬತ್ತನ 12:34. ಹಲೋ ಓ 22ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೂ ನಂದಿಕೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ವ್ಯವಸ್ಥಾಪಕರು ವಿಶೇಷವಾದ ನಂದಿಕೂರು ಬಂಡ ಕಂಬಳಕೂಟಗೂ ಒಂಜಿ ಹೊಸ ಪ್ರಯೋಗಗಳನ್ನು ಕೊಡ್ತೀನಂಚಿನ ಕಂಬಳಕೂಟವು ಈ ವರ್ಷದ ಕೂಟದಲ್ಲಿ ಅತ್ಯಂತ ಯಶಸ್ವಿಯಾದ ನಡಪಾದ ಕೊರ್ನ್ಯ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ಈ ಪೊರ್ತೂರು ನಮ್ಮಡಪ್ಪ ಈ ಕಂಬಳಕೂಟಕ್ಕೆ ಬತ್ತ ನಮ್ಮಡಪ್ಪ ಪಾಲ್ಪಡಿದ್ರಿ ಗೌರವನಿತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟು ಮತ್ತು ಆರ್ನೊಟ್ಟು ಬತ್ತ ಮಾತೇನೆಲ್ಲ ಈ ಕಂಬಳಕೂಟಗೂ ಅತ್ಯಂತ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಕಂಬಳ ಅಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಆಗಿರಿಗೆ ಸ್ವಾಗತವನ್ನು ಕೋರೊಂದಿಲ್ಲ. ನಾವಿರ್ದ ಮಲ್ಲ ವಿಭಾಗೋಡು 22 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ 14 ಜತೆಯಲ್ಲೂ ಕೂಟೋಡು ಹೊರಿದ್ದೀರಿ 14 ಜತೆಯರ್ಲಿನ ಕರ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರೆ ಕಕ್ಕೆಬದವ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನ ಪರವಾದ ಕಕ್ಕೆಬದವದಾಗಲು ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ್ನ ಒಂಜಿನ ನಂಬರ್ನ ಪರವಾದ ಬೆಳ್ಳಿಪಾಡಿದಾಗಲು ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ 2 ನಂಬರ್ನ ಪರವಾದ ಕುಂಬಳೆದಾಗಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರನ 2 ನಂಬರ್ನ ಪರವಾದ ಬೆಳ್ಳಿಪಾಡಿದಾಗಲು
ಬಾರ್ಯಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯಗೌಡರು ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜಿ ನಂಬರ್ದಲ್ಲಿ ಬರವಾದ ಯರ್ಮಾಳ್ ದಕಲು ಮಾಣಿ ನಾಗು ಸಂಜೀವ ಶೆಟ್ಟಿನ 2 ನಂಬರ್ದಲ್ಲಿ ಬರವಾದ ಮಾಣಿ ದಕಲು ಪಿತ್ರೋಡಿ ಕಲೆಬೆಲ್ ಚೇತನ್ ಚೈತ್ರ ಸುವರ್ಣರು ಬೋಳದಗುತ್ತು ಸತೀಶ್ ಶೆಟ್ಟಿನ ಒಂಜಿ ನಂಬರ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಉಚ್ಚ ನಂಬರ್ದ ನಾವಡದಲ್ಲಿ ಒತ್ತಿಯರು ಕಕ್ಕೆ ಬದವು ಕಲೆತ್ತರು ಭವಾನಿ ದೇಜನ ಶೆಟ್ಟಿನ 2 ನಂಬರ್ದಲ್ಲಿ ಬರವಾದ ಕಕ್ಕೆ ಬದವು ಕಲೆತ್ತರು ಭವಾನಿ ದೇಜನ ಶೆಟ್ರು ಕೃಷ್ಣಾಪುರ ನಾಡಮನೆ ಪರಮೇಶ್ವರ ಸಾಲಿಯಾನ್ರಿ ಬೋಳದಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿ ಬರೋದು ಬೋಳದಗುತ್ತಾಗಲು ಕುಂಬ್ಳೆ ಶ್ರೀಹರಿ ನಿಲಯ ಸೌರ್ಯ ಕೃಷ್ಣಭಟ್ಟನ 1 ನಂಬರ್ದಲ್ಲಿ ಬರವಾದ ಕುಂಬ್ಳೆ ಶ್ರೀಹರಿ ನಿಲಯದಾಗಲು ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ದಲ್ಲಿ ಬರವಾದ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರ್ರಿ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲನ ಕರ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರೋಳು ಒತ್ತಿರ್ಲು ಜಲ್ದಿ ಮಾಡ್ಬಿಡು ಒತ್ತಿರ್ಲು ಅಣ್ಣ ಕಣಪಲ ಇದ್ದ ನೀರು ತುಪ್ಪನಾಗಲು ಮೂಜಿ ಜನ ಬರೋಡಿತ್ತೆ ನಿಶಾಂತ ಡೆಪೋಡ್ ನಿಗಳು ಇಡೆ ಬತ್ತ ಡೆಪೋಡು ಕನಪಲಯದ ನೀರು ತುಪ್ಪನ ಮೂಜಿ ಜನ ಸಮಿತಿದ ತೀರ್ಪುಗಾರನಗಳು ದಯದಿದು ತೀರ್ಪುಗಾರನ ಕೊಟ್ಟಾಡಿದರೆ ಬತ್ತದು ನಿಶಾನಿದ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವಡದಲ್ಲಿ 2 ನಂಬರ್ದ ಒತ್ತಿಯರ್ಲು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ನಾವಿರದಲ್ಲಿ ಒತ್ತೇರ್ಲು 2 ನಂಬರ್ದ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ಅರ್ಶನ್ ಗ್ಯಾನ್ ಪೂಜಾರ್ ನೇರ್ಲು ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ್ ಉಪ್ಪಿನಂಗಡಿ ಶ್ರೀಪದ್ಮ ವಿದ್ಯಾಧರ್ ಜೈನರನ್ನ ವಿಜಯ ನಂಬರ್ ದೇರ್ಲುಲ್ಲ ವಿಠಲ್ ಸೆಲ್ಟಿ ಕೊಳ್ಳೊಟ್ಟು ಗಣೇಶ್ ಶೆಟ್ಟಿ ಗೊಲ್ತಮ್ಮಜಲು ಚಂದ್ರಶೇಖರ್ ಮಡಿವಾಳ್ರು ಮೂಜಿ ಜನ ನಿಶಾನಿದ ನೀರು ತುಪ್ಪನಗಳು ಎಲ್ಲ ಉಳ್ಳಾರವಲು ಅಣ್ಣ ಬೊಂಬರ್ ಬಿಟ್ಟದಾಗಲು ಬರೋಡಣ್ಣ ಕನಪಲಾಯ್ದ ಇರಲು 6 ತಾರೀಕು ಹೋನಾಗ ನಿಶಾನಿದ ಅಲ್ಪನಿಗಳು ತಯಾರಿ ಪೋಡು ಇಬ್ಬರಿಗೆ ಉಪ್ಪಿನಂಗಡಿ ಕರಾಯದಾಗಲ್ಲ ಮುರುಗೋಳಿದಾಗಲ್ಲ ತಾರದಪ್ಪಡು ಅನಂತಾಡದಾಗಲ್ಲ ಕೌಡೂರು ಬಿಡದಾಗಲ್ಲ ಕುಕ್ಕುಂದ್ರ ಬಸ್ಸಿದಾಗಲ್ಲ ನಿಟ್ಟೆ ಪರಪಾಡದಾಗಲ್ಲ ಕಕ್ಕೆಪದ ಮೈರಶಿದಾಗಲ್ಲ ಪನೋಲಿ ಬೈಲು ಬಂಡಾರದ ಮನೆ ತಗಲ್ಲ ಪಂಜಿಕಲ್ಲು ಕಜಿ ಬೈಲ್ದಾಗಲ್ಲ ಬಿಟ್ಲ ವರಪ್ಪಾದದಾಗಲ್ಲ ತಾರದಪ್ಪಡಣ ಪೆರಮಲ್ಪಲಿ ಗಂಟೆ ರೆಡ್ ಬಾಲ್ದಾಗಲ್ಲ ಗಂಟೆ ಅಂತ ಹೇಳೋದಕ್ಕ ಬಲ್ಲಿ ಲೆತ್ತು ನೀ ಬುಡ್ರನೆ
ಉಂತಲೆ ಪನ್ನ ಉಂತೋಡು ಅಂಚ ಪತ್ತೊಂದು ಪೊಂಡ ಆಪಂಡ ಗುರ್ತೇರೆ ಕಲ್ಲೇರಿ ಪಂಜಿಕುಂಡಲ್ ಗುತ್ತು ಅರ್ಷಾನ್ ಗಯಾನ್ ಪುಜಾರಲು ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಶ್ರೀಪದ್ಮ ವಿದ್ಯಾಧರ್ ಜೈಂದ್ರ ಒಂಜಿನ ಮೊದಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಕಲ್ಲೇರಿ ಪಂಜಿಕುಡಿಯಲು ಗುತ್ತು ಹರ್ಷಾನ್ ಗಯಾನ್ ಪುಜಾರನ ವಿಕ್ರಮ ಕರೆಟ್ ಬತ್ತನ 12:45 ಅಣ್ಣ ಬೊಮ್ಮರು ಬಿಟ್ಟದಾಗಲು ಬಲೆ ಬೊಂಬರ್ ಬಿಟ್ಟು ಯುವ ಬಾಂಧವರ ಅಡ್ಡ ನಂಬರ್ ದೇರ್ಲು ಬತ್ತಾರಾ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನ ಗುಲ್ತಾ ಇದ್ದಿದ್ದು ಗಮನಿಸೋಳು ನಾವಿರ್ದ ಎಲ್ಲ ವಿಭಾಗನ ಆಜ್ ಸಾಲ್ ಮಾತ್ರ ಬಾಕಿಪ್ಪು ಆಯ್ತಾ ಬರೀಕ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಸಾಲೆ ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನಗಳು ಸಾಲಗೆ ತಾರದ ಆ ತಾರೀಕು ಪೋಡು ಮಿಜಾರು ಅರಿಮಿನ್ಯಕ್ಷ ದೋಟ ಹರಿಯಪ್ಪ ಶೆಟ್ಟರ್ ನಿರ್ಲು ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ್ ಬೊಂಬರ್ ಬಿಟ್ಟು ಯುವ ಬಾಂಧವರನ್ನ 2ನೇ ನಂಬರ್ ದೇರ್ಲಿಲ್ಲ ನಂತರ ಬೆಳೆಸಲಾಗಲಿ ಉಪ್ಪಿನಂಗಡಿ ಕರಾಯದಾಗಲ್ಲ ಮುರುಗೋಳಿ ಕೊಡಿದಾಗಲ್ಲ ತಾಳು ಪುಡಣ ಅನಂತ ಆಡದಾಗಲ್ಲ ಕಡೂರು ಬಿಡದಾಗಲ್ಲ ನಾರು ಪಗರ್ಲೆ ಭಾರ್ಯ ಬಲ್ಲಿದಡ ದಕ್ಕಲು ಬರಡು ಬೋಳದ ಗುತ್ತಕಲು ಬರಡು ಮಾಣಿದಕ್ಕಲು ಬರಡು ಭಾರ್ಯ ಬಲ್ಲಿದಡ್ಡ ಮಾಣಿ ಬೋಳದ ಹೋಗ್ತಾರ ಬೋಳದಗಳು ಕರಣಿ ನೇಮಲ್ಪುರ ಬಲ್ಲೆನ ಅಣ್ಣ ಉಪ್ಪಿನಗಂಡದಾಗಲ್ಲ ಮುರುಗೋಳಿ ಕೋಡಿದಾಗಲ್ಲ ಉಳ್ಳಾರಣ್ಣ ಅದು ಬರೀ ಕಣಂತಡ್ದಾಗಲ್ಲ ಕೋಡೂರು ಬಿಡ್ದಾಗಲ್ಲ ನಿಗಲ ತಾಡ್ದು ಪುಡಣ ಉಂತಲೆ ಅಡೆಗೆ ಉಂತಲೆ ಓ ಆ ಕಡೆ ಗುರು ಅಲ್ಲ ಅದಕ್ಕೇನು
ಮಾಣಿ ನವರ್ತಮಲ್ಲ ವಿಭಾಗದಕ್ಕಲು ಬರಡು ಮಾಣಿ ನಾವು ಸಂಜೀವ್ ಶೆಟ್ಟಿನ ಇರ್ಲೇನ ಪರವಾದ ಬಾಕಿದಗಳು ಬಾ ಮಾತ ಬತ್ತಿದಾರಣ್ಣ ಕಾತೊಂದುಲ್ಲೇರು ಮಾಣಿ ನಾಗುದಗಳು ಬರಡು ಪೆರುಮಾಳ್ ಗಂಟೆ ಅಂತ ಎರಡು ಬಾಲ್ದಾಗಲ ಗಂಟೆ ಅಂತ ಅದಕ್ಕೆ ಉಂತಲೆ ಅಡಿಗುಂತಲೆ ಬಿಡ್ರಿ ರೆಡ್ ಬಾಲ್ದಾಗಲ್ಲ ಉಂತಲೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ಟಿನಲ್ಲಿ ವಿಕ್ರಮ ಕರೆಟುಲ್ಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ್ನ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಪುಡ್ತಾಂಡು ಚೂರು ಜಾಗ್ರತೆ ಮಲ್ಪಲೆ ಗಂಟು ಬನ್ನಾಗ ಪ್ರತಿ ಸರ್ತಿ ಲಾಜಾಜಿ ಪಂಡ ಆಪಂಡ ಮಾಣಿ ನಾಗು ಸಂಜೀವ ಶೆಟ್ಟಿನ ಪರವಾದ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟಿನ ಇರಲು ವಿಕ್ರಮ ಕರೆಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ರಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟಿನ ವಿಕ್ರಮ ಕರೆಟ್ ಬತ್ತನ 13-07 14-80 ಉಪ್ಪಿನಂಗಡಿ ಕರಯ ಮೈರ ರೆನಿಟಾ ರೋಸನ್ ಮೋರಸನ್ನಲ್ಲಿ ವಿಕ್ರಮ ಕರೆಟುಲ್ಲ ಮೂರುಗೋಳಿ ಕೋಡಿ ಮನಿಲ ಸಂತೋಷ್ ಪೂಜಾನಲ್ಲಿ ವಿಜಯ ಕರೆಟುಲ್ಲ ಒತ್ತಿರ್ಲಿಲ್ಲ ಅಂದ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರ ಅಡ್ಡ ನಂಬರ್ದ ನಾವಡದಲ್ಲಿ ಒತ್ತಿರಲ್ಲ ಬಿಡ್ತೀರಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಬಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರ ಅಡ್ಡ ನಂಬರ್ದ ನಾವಿರ್ದ ಮಲ್ಲ ಒತ್ತಿರ್ಲು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ನಾವಿರ್ದೆಲ್ಲ ಉಪ್ಪಿನಂಗಡಿ ಕರಾಯ ಮೈರ ರೆನಿಟಾ ರೋಷನ್ ಮೂರಸ್ಯರ್ ನೆರ್ಲು ವಿಕ್ರಮ ಕೆರೆಟುಲ್ಲ ವಿಜಯ್ ಕೆರೆಟ್ ಮುರುಗೋಳಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರ್ ನೆರ್ಲುಲ್ಲ ಅನಂತ ಬೇಸಲ್ದಾಗಲ್ಲ ಅಣತಾಡ್ದಾಗಲ್ಲ ಕೌಡೂರು ಬಿಡ್ದಾಗಲ್ಲ ಕನಪಲ ಇದಾಗಲು ಬರ್ತಾರ ಆ ತಾರೀಕು ಇಜ್ಜಿ ನೀರು ತುಪ್ಪನಾಗ್ಲು ತಯಾರಾತೀರಿ
ವಿಶೇಷ ಪಾಸನ್ ಕೊಡ್ತು ಬಾರ್ಕೋಡ್ದಾಗಲು ತೋಜುವೇರು ಹಾ ಅಣ್ಣ ಕುಕ್ಕುಂದ್ರ ಬಸ್ಸಿದಾಗಲ ನಿಟ್ಟ ಪರ ಪಡೆದಾಗಲ ಬರೋಡಣ ವಿಕ್ರಮ ಕರಟೆ ಉಪ್ಪಿನಂಗಡಿ ಕರೆಯ ಮೈರ ರೇನಿಟ ರೋಷನ್ ವಾರಸನ್ ನೆಲ್ಲ ವಿಜಯ ಕರಟೆ ಮೂರುಗೋಳಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರ್ ನೆಲ್ಲ ಆಯ್ತಾ ಬೆರೀತ ಸಲ ಅನಂತಾಡಿ ಬಾಕಿಲ ಗೊತ್ತು ಜನಾರ್ದನ ಮೊನಪ್ಪ ಪೂಜಾರಿಗಳ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರನ ರೆಡ್ಡ ನಂಬರ್ದಲ್ಲಿಗಳ ಪತ್ತಿಲೆ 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 ಅಡಿಗುಂತಲೆ ಅಡಿಗುಂತಲೆ ಬನ್ನಿ ಬನ್ನಿ ಎತ್ತುನೇನಾ ಹಲೋ ಬುಟನೆ ಧಾರ್ಮಿಕ ಸಾಮಾಜಿಕ ಮುಖಂಡರಾದ ಅರುಣ್ ಕುಮಾರ್ ಪುತ್ತಿಲ್ಲರವರು ಈಗಾಗಲೇ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿದ್ದಾರೆ. ಇವರಿಗೆ ಕಂಬಳ ಸಮಿತಿಯಿಂದ ವತಿಯಿಂದ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುತ್ತೇವೆ. ಉಪ್ಪಿನಂಗಡಿ ಕರೆಯ ಮೈರ ರೇನಿಟ ರೋಷನ್ ಮೋರಸರ್ನಲ್ಲಿ ವಿಕ್ರಮ ಕರೆಟ್ ಮೂರುಗೋಳಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರ್ನಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಉಪ್ಪಿನಂಗಡಿ ಕರೆಯ ಮೈರ ರೇನಿಟ ರೋಷನ್ ಮೋರಸರ್ನ ವಿಕ್ರಮ ಕರೆಟ್ ಪತ್ರ 1264 ಅನಂತಾಡಿ ಬಾಕಿಲ ಗೊತ್ತದಾಗಲ್ಲ ಕಡೂರು ಬಿಡದಾಗಲ್ಲ ಅನಂತಾಡಿ ಬಾಕಿಲ ಗೊತ್ತು ಜನಾರ್ದನ್ ಮೊನಪ್ಪ ಪೂಜಾರ್ ನಿರ್ಲು ವಿಜಯ ಕೆರೆಟುಲ್ಲ ವಿಕ್ರಮ ಕೆರೆಟಿ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ್ ನಿರ್ಲುಲ್ಲ ಹಲೋ ಓ ಓ ಕನಪ್ಪಲಾಯ್ದಾಗಲೇ ವಿಶೇಷ ಪಾಸ್ ಕೊಡ್ತನು ಅಂದ ಅಗಳು ಮತ್ತೆ ಡೊಂಜವ ಅವಕಾಶ ಮಲ್ತು ಕೊರಡು ನೀರು ತೂಪನ ಅಗಳು ಮೂಲ ತಯಾರಾದ ಉಲ್ಲೇರು ಉಳ್ಳೇರಕ್ಲು ಉಳ್ಳೇರತ್ತ ಅವಳು ಉಳ್ಳೇರು ನಿಶಾಂತ್ ಅಲ್ಪ ಉಳ್ಳೇರಕ್ಲು ಕನಪಲಾಯ್ದ ಐನ್ ಜೊತೆ ಇರ್ಲನ ಯಜಮಾನರಾಗಲು ಅಂದ್ ಮಾತಾಡಲು ಒಟ್ಟು ಬರೋಡಣ್ಣ ಅಂದ್ ಅನಂತಾಡಿ ಬಾಕಿಲ ಕೂತು ಜನಾರ್ದನ ಮೋನಪ್ಪ ಪೂಜಾರ ವಿಜಯ ಕರೆಟ್ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಅನಂತಾಡಿ ಬಾಕಿಲ ಕೂತು ಜನಾರ್ದನ ಮೋನಪ್ಪ ಪೂಜಾರನ ವಿಜಯ ಕರೆಟ್ ಬತ್ತನ 1326 1344 ಕನಪಲಾಯ್ದ ವಿಭಾಗ ದಕಲು ವಿಶೇಷ ಪಾಸ್ ಪತಂ ಪೋತೇರು ಮಾತ ಎರ್ಲೆ ನಗಲು ಒಟ್ಟು ಬರಡು ಅಣ್ಣ ಸಾಲ್ದಾಗಲು ಬೆಲ್ಲಿಪ್ಪಾಡಿ ಬರಡು ಡಾಕ್ಟರ್ ಮಧುರ ನಿಟ್ಟದಾಗಲು ಕರೆಕ್ಟ್ ನವ ದಂಪತಿಗಳು ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರಿಗೆ ವಿಜಯ ವಿಕ್ರಮ್ ಜೋಡುಕರೆ ಕಂಬಳ ವತಿಯಿಂದ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುತ್ತೇವೆ. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದಿನ ದಿನೇಶ್ ಭಂಡಾರ ನಾವದಲ್ಲಿ ಒಟ್ಟಿರ್ಲು
ನಲ್ಲೂರು ಬಜಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವಿದ್ದೆಲ್ಲರೂ ಸಾಲ್ದಾಗ ನಿಗ್ಲು ರೆಡಿ ಇಲ್ಲರಾ ನಿಟ್ಟದಾಗ್ಲು ಅಣ್ಣ ಕುಕ್ಕುಂದ್ರ ಬಸ್ ಇದಾಗ್ಲು ನಿಟ್ಟ ಕುಕ್ಕುಂದೂರದಾಗ ಬರ್ತಿದ್ದೀರಾ ಉಳ್ಳೇರು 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 ಹಾಂ ಅಕಲ್ ಒತ್ತೆದು ಒಂದಿಟ್ಟು ಉಳ್ಳೇರು ಹಾಂ ಹಾಂ ಎರ್ಲು ಬೈತಾನ ಅಣ್ಣ ಅಣ್ಣ ಕಕ್ಕೆ ಬದು ಮಹೇಶ್ ಇದಾಗಲ್ಲ ಪನೋಲಿ ಬೈಲು ಬನ್ನಾರದ ಮನತ್ತಾಗಲ್ಲ ಪಂಜಿಕಲ್ಲು ಕಜಿ ಬೈಲ್ದಾಗಲ್ಲ ವಿಟ್ಲ ಹೊರಪಾದದಾಗಲ್ಲ ನಿಟ್ಟೆಪರಪ್ಪಾಡಿ ಬಿ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟ್ಯ ಅಂಟೇನಾ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿಯ ನವೀನ್ ಚಂದ್ರ ನಾಯಕ್ ಹಾಗೂ ಪ್ರೇಮ ಚಂದ್ರ ನಾಯಕರವರು ಆಗಮಿಸಿದ್ದಾರೆ. ಕುಕ್ಕುಂದೂರು ಬಸ್ಸಿನ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ ನೇರು ವಿಜಯ ಕಿರೀಟುಗಳು ವಿಕ್ರಮ ಕಿರೀಟ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟ್ಯ ಅಂಡ್ರ ಉಜ್ಜನ ಬರ್ದಿರ್ಲಿಲ್ಲ ಬೆಳೆಸ್ತಾಲ್ದಾಗಲ್ಲ ಕಕ್ಕೆ ಪದವು ಮಹೇಶ್ ಇದ್ದಾಗಲ್ಲ ಪನೋಲಿ ಬೈಲು ಬನ್ನಾರದ ಮನತ್ತಾಗಲ್ಲ ಪಂಜುಕಲ್ಲು ಕಜಿ ಬೈಲುದಾಗಲ್ಲ ವಿಟ್ಲ ಹೊರಪಾದದಾಗಲ್ಲ ಅದೇ ಬರೀ ಕಣಪಾಲಯದಾಗಲ್ಲ ಅಣ್ಣ ಕಣಪಾಲಯದ ಯಜಮಾನ್ರಾಗಲ್ಲ ಬರಡು ಅದೇ ಬರೀಕ ಬಲ್ಲದ ಮಲ್ಲ ಇರಲಿಲ್ಲ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಎಲ್ಲ ಯಜಮಾನ್ರಾಗಲ್ಲ ದೈ ಗಮನಿಸೋಣ ಸುರುತ ಸಾಲು ಜಪ್ಪು ಮಂಕು ತೊಟ್ಟು ಗೊತ್ತು ಅನಿಲ್ ಶೆಟ್ಟರ್ಲ ಮಿಜಾರ್ ಪ್ರಸಾದ್ ಏನಿದೆ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಜ್ಜನ ಬರ್ದಿರಲ್ಲ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಮುಜೆ ನಂಬರ್ದಿರಲ್ಲ ಗೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ಲ ಬಿಳುವಾಯಿ ಪೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ಲ ಕುಳಕಿ ವೃತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಉಜ್ಜ ನಂಬರ್ದಿರಲ್ಲ ಇರುವೇಲ್ ದೊಡ್ಡ ಗುತ್ತು ಧನಂಜಯ್ ಜಗದೀಶ್ ಎಂ ಶೆಟ್ಟರ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲ್ಲ ಮರಕೂರು ಹೊಸಮನಿ ಮನೋಜ್ ಪೂಜಾರ್ಲ ತಾರ್ದ ಪಡೋಣ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ನಲ್ಲಿ ವಿಜಯ ಕರಟುಲ್ಲ ವಿಕ್ರಮ ಕರಟ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟ್ಯ ಅಂತ ಮುಂಜಿನ ನಮ್ಮದೆಲ್ಲ ಆಯ್ತಾ ಬೆರೀತ ಸಾಲ ಕಕ್ಕೆ ಬದ ಮೈರ ಶ್ರೀ ಉಡುಕುಂಜ ರೋಹಿತ್ ಪೂಜಾರ್ರೆಗಳ ಪನೋಳಿ ಬೈಲು ಬಂಡಾರ ಮನೆ ದಯಾನಂದ ಕುಲಾಲ್ನ ಮುಂಜಿನ ನಮ್ಮದೆಲ್ಲ ಬಲಿ ಬಿಟ್ಟು ಬಲಿ ರೆಡ್ ಬಲ್ದಾಗಲ್ಲ ಬಿಟ್ರಿನಿ ಪ್ರೇಮಲ್ಪಳ್ಳಿ ಈ ಒಂದು ಕಂಬಳ ಕೂಟದಲ್ಲಿ ನಿರ್ಮಾಳು ರೋಹಿತ್ ಹೆಗ್ಡೆ ಅವರು ಆಗಮಿಸಿದ್ದಾರೆ. ಅವರಿಗೂ ಕೂಡ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ವತಿಯಿಂದ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುತ್ತೇವೆ.
ಈ ಕಂಬಳಕೂಟದಲ್ಲಿ ವಿಟ್ಲ ಉಪ್ಪಿನಂಗಡಿ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಫಾರೂಕು ಪೆರ್ನೆ ಅವರು ಆಗಮಿಸಿದ್ದಾರೆ. ಅವರಿಗೂ ಕೂಡ ಕಂಬಳ ಸಮಿತಿ ವತಿಯಿಂದ ಆರ್ಥಿಕವಾದ ಸ್ವಾಗತ. ಗಂಟೆ ಅಂತೇಳಿ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ. ಬೂರ್ತೆರೆ ಕುಕ್ಕುಂದೂರು ಬಸರಿಲಾಸ ಪ್ರಕಾಶ್ ಶೆಟ್ಟಲು ವಿಜಯ ಕರೆಟ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂಡನ ಒಂಜಿ ನಂಬದಲ್ಲೂ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ಕುಕ್ಕುಂದೂರು ಬಸರಿಲಾಸ ಪ್ರಕಾಶ್ ಶೆಟ್ಟನ ವಿಜಯ ಕರೆಟ್ ಬತ್ತನ 12:80 14:35 ವಿಕ್ರಮ ಕರೆ. ಕಕ್ಕೆ ಪದವು ಮೈರಶಿ ಇದ್ದಾಗಲ ಪನೋಲಿ ಬೈಲಿ ಬಣ್ಣಾರದ ಮನ ಬಲೆ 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 ಗಂಟೆ ಬಲೆ. ಕಟ್ಪಾಡಿ ಬೂಡು ಮೂಡುಪಡು ಕಂಬಳಕೂಟದ ವ್ಯವಸ್ಥಾಪಕರು ಇರ್ಲಿನ ಯಜಮಾನರಲ್ಲಂದು ನಿವೃತ್ತ ಸರ್ಕಾರಿ ಅಧಿಕಾರಿ ಕಸ್ಟಮ್ಸ್ದ ನಿವೃತ್ತ ಅಧಿಕಾರಿ ಯರ್ಮಾಳ್ ರೋಹಿತ್ ಹೆಗ್ಡೇರಿ ಪುರ್ತು ನಮ್ಮಡಪ್ಪ ಕಂಬಳಕೂಟದ ಜೊತೆ ಆಯ್ತಾರೆ. ಗೌರವಾನ್ವಿತ ಯರ್ಮಾಳ್ ರೋಹಿತ್ ಹೆಗ್ಡೇರನ್ನು ಸಮಸ್ತ ಕಂಬಳಾಭಿಮಾನ ಪ್ರೇಕ್ಷಕರ ಪರವಾದ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಎತ್ಕೊನುವ ಕಕ್ಕೆವದವ ಮೈರಸಿ ಹುಡ್ಕೊಂಜ ರೋಹಿತ್ ಪೂಜಾನ ವಿಜಯ ಕರಟಲ್ಲ ವಿಕ್ರಮ ಕರಟೆ ಬಣ್ಣೋಲಿ ಬೈಲ್ ಬಂಡಾರ ಮನೆ ದಯಾನಂದ್ ಖುಲ್ಲಾಡನ ಒಂಜಿ ನಂಬದೆಲ್ಲ ಅಣ್ಣ ಕಣಪಳ ಇದೆಯಲ್ಲ ಯಜಮಾನ್ರಾಗಲು ಮಾತಾಡಲ ಬಲೆ ಕರೆತುಲ ಬಲೆ. ಹಲೋ ಹಲೋ ನಾವಿರ್ದ ಎಲ್ಲೇ ವಿಭಾಗದ ಇರಲ ಸಾಲ ಅವನುಂಡು ಅಂದು ಆಯ್ತ ಬೆರಿಕ್ ಕನಪಲಾಯ್ದ ಇರ್ಲೇನಾಗಲು ಪಾಸ್ ಕೊರ್ತನಾಗಲ್ಲ ಬರಡು ಆಯ್ತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇರಲ ಸಾಲು ಅಂದು ಬಲ್ಲುದ ಮಲ್ಲ ವಿಭಾಗದ ಇರಲ ಸಾಲದ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಇರಲ ಸಾಲು ಕರಣಿನೇ ಮಲ್ತೊಂದು ಉಲ್ಲೇರು ಆಗುಲ್ ತಯಾರಾದಿಪ್ಪು ಅಂದನ್ ಬಲ್ಲುದ ಮಲ್ಲ ವಿಭಾಗದ 5 ಸಾಲುಂಡು ನಾವಿರ್ದ ಎಲ್ಲೇ ವಿಭಾಗಡು 2 ಸಾಲುಂಡು ಆಯ್ತಾ ಮಧ್ಯೋಡು ಕನಪಲಾಯ್ದ ಇರ್ಲೇನ ಪಾಸದ ಸ್ಪರ್ಧೆ ಉಂಡು. ಆತ ಪೊರ್ತುಗಾಗಲು ತಯಾರಾವಡು ಆತ ಪೊರ್ತುಗ ನಾವಿರ್ದ ಮಲ್ಲಕಲು ಕರಣಿನೇ ಮಲ್ತೊಂದು ಉಲ್ಲೇರು ದಾದ ಮತ್ತೆ ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಇತ್ತೇನೆ ಪನ್ನದ ಮಲ್ತೊಂದು ಪೋಡು ಅದೇ ಒಕ್ಕ ಲೆಪ್ಪನಾಗ ಇತ್ತೆ ಬರ್ರೆ ಆಪುಜಿ ಇತ್ತೆ ಗಿಡ ಹೋಯ್ನಿ ಅಂತ ಮತ್ತೆ ಬನ್ನಿಯರ ಇದ್ದಿ ಇಜ್ಜಿ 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 ಆತಾ ಅಂದು ಕರಣಿನೇ ಮಲ್ಪ ದಾಲ ಪಂಡಿಟ ಆ ಪ್ರಕಾರ ಮಲ್ತ ಕೊರ್ಕ
ಒಕ್ಕ ರಡ್ಡು ಪಾಲ್ದಾಗಲ್ಲ ಇಪ್ಪಿರು ಕಾರಣ ಎಣ್ಣೆ ಮಲ್ಪನಾಗ ಅದೇ ಅನ್ನ ಪಾತ್ರೆ ಕತೆ ಮಲ್ತೊಂದು ಅಲ್ಲದೆ ಸರಿ ಮಲ್ತೊಮೀನ್ ಅಂದು ಒಕ್ಕ ಮುಲ್ತು ಪೋಯ್ ಬೊಕ್ಕ ಇತ್ತೆ ಗಿಡ ತಂದು ಬರ್ತೀನಿ ಅದೇ ಇತ್ತೆ ಗಿಡ ತಿನಿ ಮಾತ್ರ ಹ್ಮ್ ಪಂಡವು ಬೊಕ್ಕ ನಮಕ್ ಸಮಸ್ಯೆ ಆಪಣ ಆಗ್ಲೆಲ್ಲ ಸಮಸ್ಯೆ ಆಪಣ ಅಂದ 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 ಒಂಚೂರು ಪ್ರೇ ಮಲ್ಪಲಣ್ಣ ಪ್ರೇ ಮಲ್ಪಲೆ ಈ ಒಂದು ಕಂಬಳಕೂಟಕ್ಕೆ ಉಪ್ಪಿನಂಗಡಿಯ ಉದ್ಯಮಿ ಸಬೀರ್ ಕೆಂಪಿ ಅವರು ಆಗಮಿಸಿದ್ದಾರೆ. ಅವರಿಗೂ ಕೂಡ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ವತಿಯಿಂದ ಆರ್ಥಿಕವಾದ ಪ್ರೇ ಮಲ್ಪಲೆ ಈಜಿನ ಏರನ್ನ ಬಲ್ಲಿ ನಿಗಲ ಎರ್ಬಿಟ್ರೆಜ್ಜ ಲೆತ್ತು ನೀ ಬುಡ್ಪಿನ ಬುಡೋಡೈತೆ ಚೂರು ಪ್ರೇ ಮಲ್ಪಲೆ ಕಕ್ಕೆ ಬದವು ಮೈರಶಿ ಉಡ್ಕುಂಜ ರೋಹಿತ್ ಪೂಜಾನ್ಲ ವಿಜಯ ಕರಟುಲ ವಿಕ್ರಮ ಕರಟೆ ಪನ್ನೊಳಿ ಬೈಲ್ ಬಂಡರ ಮನೆ ದಯಾನಂದ ಕುಲಾಲ್ನ ಒಂಜಿನ ಮಧ್ಯಲಲ್ಲ ಆಯ್ತಾ ಬೆರೀತ ಸಾಲ ಪಂಜಿಕಲ್ಲು ಕಜೆ ಬೈಲು ವಿಲಿಯಂ ಮ್ಯಾನುವಲ್ ರೋಡಿಗರ್ ಸೆರೆಗಳ ವಿಟ್ಲ ಹೊರಪಾದ ಮೀರಾ ರಮೇಶ್ ಗೌಡರೆಗಳ ಬುಟ್ರೆನೆ ರೆಡ್ ಬಾಲ್ ತಗಲ ಪ್ರೇ ಮಲ್ಪಲೆ ಪ್ರತಿ ಸರ್ತಿలో దుమ్ము పిరకుండా ఆపుచుందు ഒരു വോളണ്ടിയർ വരടു വോളണ്ടിയർ ഉള്ളാರಾ ಚಂದ್ರಶೇಖರ್ ರೈಕೋಲ್ ಪುತ್ತೂರುಡ್ಲ ಉಪ್ಪಿನಂಗಡ್ಲಾರಿಗೆ ಪೂರ್ಣ ಪ್ರಮಾಣದ ಕೆಲಸ ಈ ಕಡೆ ಇತ್ತೇರಿ ಮುಲ್ ಕಾಫಿ ಚಾ ಮತ್ತು ಕೊರೊಂದು ಪೊಲ್ಪಲ ಇತ್ತಡ್ಡವರ ಬರಡು ಚಂದ್ರಣ್ಣೆ ಪಿರಮಲ್ಪ್ಲೆ ಕಕ್ಕೆ ಪದವದಾಗಲು ವಿಜಯ ಕರಟೆ ವಿಕ್ರಮ ಕರಟೆ ಪನೋಲ್ ಬೈಲ್ ದಕ್ಕಲ್ ರೆಡ್ ಬಾಲ್ ತಗಲಿತೆ ಆಪಿನ ಕಡೆ ಬರೋಡು ರೆಡ್ ಬಾಲ್ ತಗಲ್ಲ ತೋ ಗಂಟೆ ಉಂಟಲ್ಲ ತುಕ ನಿಗಿಲು
ನಿಗಲ್ ನಡುದಂಡ ಹಿಡಿತಿನಗಳು ಅಂತ ಪಿರಂತ್ಲೇನ ನಡುದಂಡ ಹಿಡಿತಿನಗಳು ಅಣ್ಣ ಒಂತೆ ಪಿರಂತ್ಲಿ ಮಗಳೇ ತೋಜಿಜಿ ಪಿರಂತ್ಲಿ ಅಣ್ಣ ಬಲೆ ಬಲೆ ಬುಡ್ಡನೆ ಉಂತಲೆ ಒಂಜಿ ಬೈಕ್ದ ಬೀಗದ ಅಕಡೆ పోతును నా టికెట్ది ఇత ಒಂಜಿ ಪರ್ಸದ ಅಕಡೆ పోతుండు ಅಕಡೆ పోతున్నది ಟಿಕೆಂಡ ಏರ್ಲ ಮೂಲಕ ಅಂತ್ಕೊರಡು ಐತ ದೊಡ್ಡ ಮುಖ್ಯ ಆತ ಇಟ್ಟು ಕೆಲವು ಆರನ ಡಾಕ್ಯುಮೆಂಟ್ಸ್ ಉಂಡು ಕೆಲವು ಮಾತ ಆರ್ನ ಇಲ್ಲಾಗ ಬೋಡಪ್ಪನ ಮತ ಇಂಜಿನ ಡಾಕ್ಯುಮೆಂಟ್ಸ್ ಮತ ಉಲ್ಲ ಅವು ಬಾರಿ ಅಗತ್ಯ ಉಂಡರಿಗೆ ಎರೆಗಾಂಡ ಪರ್ಸ್ ತಿಕ್ಕದಿಂದ ದಾದಿ ಇಡೆ ಕನತ್ಕೊರಡು ಅದು ಬಾರಿ ಮಂಡೆ ವೆಚ್ಚ ಉಳ್ಳೇರು ಮಂಡೆ ವೆಚ್ಚ ಆಪುನನೆ 10 ಮೋಸಡ್ ಹಾಕದು పోతును ಜನ ಜಂಗುಳಿ ಜಾಸ್ತಿ ಉಂಡು ಕನತ್ತುಗುರಿಡ್ಡ ಕೊರ್ಪ ಅವರಿಗವೇ ಓ ಕನತ್ತುಗುರಿಡ್ಡ ಮೇರೆಗೆ ಕೊರ್ಕ ನನ್ನಿ ಆತ ಇತ್ತ ಬಿಡ್ಪಾರ ಮಗಳೇನೆ ಬುಡ್ರೆ ಬರಂದುಲು ಅಂತ ಪೊರ್ತು ಮಲ್ತೇರು ಮಗಳು ಬಗದಾರ ಇತ್ತಾಳ ನಾವು ಬುಡ್ಪು ಜಡ್ಡು ಒಂಜಿ ಓದಾರಂಡು ಓದು ಎತ್ತೆ ಚೋತು ಬುಡ್ಪವ ಬಿಡ್ತೇರೆ ಕಕ್ಕೆ ಬದವ ಮೈರಶ್ರೀ ಉಡ್ಕುಂಜ ರೋಹಿತ್ ಪೂಜಾರರ ವಿಜಯ ಕರೆಟ್ ಪನೋಲ್ ಬೈಲ್ ಭಂಡಾರ ಮನೆ ದಯಾನಂದ ಕುಲ್ಲಾರನ ಒಂಜಿನ ಮೊದಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬತ್ತನ ಕಕ್ಕೆ ಬದವ ಮೈರಶ್ರೀ ಉಡ್ಕುಂಜ ರೋಹಿತ್ ಪೂಜಾರನ 13:50 13:53 0.03 ಹಲೋ ಓ ನಾವಿರ್ದ ಮಲ್ಲ ವಿಭಾಗೋಡು 22 ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡೈತೀರಿ 14 ಜೊತೆ ಇರ್ಲಿನ ಸಾಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡರ್ನ 2 ನಂಬರ್ದಲ್ಲಿಗಳ ಕುಂಬ್ಳೆ ಶ್ರೀ ಹರಿನಿಲಯ ಸೌರ್ಯ ಕೃಷ್ಣ ಭಟ್ಟನ 1 ನಂಬರ್ದಲ್ಲಿಗಳ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಎ ಬೀಗ್ ವಿಜಯಕರ ಕುಂಬ್ಳೆ ಶ್ರೀ ಹರಿನಿಲಯ ಏಗ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿಗಳ ಕಕ್ಕೆ ಬದಾವ್ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರಿಗಳ
ವಿಜಯಕರ ಎರ್ಮಾಳು ಏಗ್ ವಿಕ್ರಮಕರ ಕಕ್ಕೆ ಬದಾವ್ ಪೆರ್ಗಾಲ್ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿ ಅಂಡ್ರೆಗಳ ಕಕ್ಕೆ ಬದಾವ್ ಕಲೆತ್ಯಾರು ಭವಾನಿ ದೇಜನ ಸೆಟ್ಟಿನ 2 ನಂಬರ್ದಲ್ಲಿಗಳ ವಿಜಯಕರ ಕೃಷ್ಣಾಪುರ ನಡುಮನೆಗೆ ವಿಕ್ರಮಕರ ಕಕ್ಕೆ ಬದಾವ್ ಕಲೆತ್ಯಾರಗು ಬೋಳಗುತ್ತು ಸತೀಶ್ ಶೆಟ್ಟರ 2 ನಂಬರ್ದಲ್ಲಿಗಳ ಪಿತ್ತೋಡಿ ಕಲೆಬೇಲಿ ಚೇತನ್ ಚೈತ್ರ ಸುವರ್ಣರೆಗಳ ವಿಜಯಕರ ಪಿತ್ತೋಡಿ ಕಲೆಬೇಲಿಗೆ ವಿಕ್ರಮಕರ ಬೋಳದ ಗುತ್ತು ಬೀಗ್ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಳ ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರೆಗಳ ವಿಜಯಕರ ಹೊಸಮಾರು ಸೂರ್ಯಶ್ರೀಗೆ ವಿಕ್ರಮಕರ ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡಗ ಕುಂಬ್ಳೆ ಶ್ರೀಹರಿ ನಿಲಯ ಸೌರ್ಯ ಕೃಷ್ಣ ಭಟ್ಟನ 2 ನಂಬರ್ದಲ್ಲಿಗಳ ಬೋಳಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ವಿಜಯಕರ ಕುಂಬ್ಳೆ ಶ್ರೀಹರಿ ನಿಲಯಗ ವಿಕ್ರಮಕರ ಬೋಳಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ 1 ನಂಬರ್ದಲ್ಲಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಲ್ಲಿಗಳ ವಿಜಯಕರ ಬೆಳ್ಳಿಪಾಡಿ ಕೈಪ ಏಗ್ ವಿಕ್ರಮಕರ ಎರ್ಮಾಳ್ ಬೀಗ್ ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರ್ರೆಗಳ ಮಾಣಿನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿಗಳ ವಿಜಯಕರ ತಿಂಗಳಾಡಿ ಬಾಲಯದಾಗಲಿಗೆ ವಿಕ್ರಮಕರ ಮಾಣಿನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿಗ ನಾವಿದ್ದ ಎಲ್ಲಿರ್ಲಿನ ಸಾಲದ ಬೆರಿಕ್ ಕನಪಲಾಯುಧ ವಿಭಾಗದಲ್ಲಿನ ವಿಶೇಷ ಪಾಸ್ಕೋತ್ತ ಸ್ಪರ್ಧೆ ಐತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇನ್ನು ಸಾಲು ಐತ ಬೆರಿಕ್ ನಾವಿದ್ದ ಮಲ್ಲ ವಿಭಾಗದಲ್ಲಿನ ಸಾಲು ಅಣ್ಣ ಕನಪಲಾಯ್ದಾಗಲು ಬಲೆ ಬಲೆ ಕರೆತ್ತಲ್ಲ ಬಲೆ ನಿಗಲ ಅಲ್ಪ ಹೊತ್ತುಂಡು ಆಪುಂಡ ಅಣ್ಣ ಬಾರ್ ಕುಡ್ದಾಗಲು ಕಾಂತವರ ಬೇಲಾಡಿ ಬಾವ ಬರಡು ಪುರ ಪಾತ್ರ ಹೊಸಮನೆ ಹಾ ಬೋಳರ ಬೂರ್ತೆರೆ ಪಂಜಿಕಲ್ಲು ಕಜಬೈಲ್ ವಿಲಿಯಂ ಮ್ಯಾನುವಲ್ ರೋಡ್ರಿಗಸ್ ಸೇರಲು ವಿಜಯ ಕರೆಟ್ ವಿಟ್ಲ ವರಪಾದ ಮೀರ ರಮೇಶ್ ಗೌಡರಲ್ಲೂ ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ ವಿಟ್ಲ ವರಪಾದ ಮೀರ ರಮೇಶ್ ಗೌಡರ್ನ ವಿಕ್ರಮ ಕರೆಟ್ ಬತ್ತನ 13:42 13:54 ರವೀಂದ್ರಣ್ಣ ಓ ಇತ ಬಲ್ಲದ ಮಲ್ಲಗಲು ಬತ್ತದ ಮುಲ್ಪ ಅರ್ಧ ಗಂಟೆ ಆತಂಡು ಮರ ಕಟ್ಟದ ಪೊರ್ತಾನು ಪನ್ಪೇರು ಕನಪಲ್ಲದಾಗ ಬತ್ತಿಜಾರ ಒಂಜಿ ಪಾಲ್ದಾಗಲು ಬ್ಯಾತಾಗಲು ಗೇಟ್ ತಪ್ಪಿದ ಇಲ್ಲ ಬ್ಯಾದ ಬರ್ಪುಜಾರ ಗಿಡರಜ್ಜ ವಿಶೇಷ ಪಾಸ್ಪತೊನ್ನಕ ಬರ್ಪಂದ್ ಮಂತೇರು ಹಾ ಎಕ್ಕಡ ಬೈತಾರೆ 1/4 ಗಂಟೆಗೆ ಇಂಡಿರೆಗಳು ಅರ್ಧ ಗಂಟೆ ಕೊರ್ತ ಅರ್ಧ ಗಂಟೆಯಲ್ಲಿ ಬತ್ತೇರು ನನ್ನ ಬತ್ತನಗಳೇ ಬಿಡುಪಲೆ ಈ ನಂಡ ಕರಿಗಟ್ಟ ತಾರಾತ್ನ ಇರ್ಲೇನು ಸ್ಪರ್ಧೆ ಮಲ್ಪುಗ ಏಕಾಡ್ ಲಂಚನೆ 10 ಗಂಟೆಗೆ ಬರಲಿಂದ ಬಂಡ 10 ಗಂಟೆ ಮಾತೇರು ಬೈಜೀರು ಪೂರ ಮಲ್ತಂಡ ಆಪುಣ ಒಂತೆ ಆಂಡಲ ಒಂಜಿ ಶಿಸ್ತುಗೆ ಬದ್ಧರಾದ ಇಪ್ಪೊಡು ಅಂದು ಒಂಜಿ ಸಮಯದ ಪ್ರಜ್ಞೆ ಇಪ್ಪೊಡು ಎಂಕುಲ್ ಬನ್ಲೆಕ್ಕ ಕೇನು ಬಡ್ತಿ ನಿಗುಲ್ ಬನ್ಲೆಕ್ಕ ಅಂಡ ನಿಗುಲು ಒಪ್ಪ ನೋಡತ್ತಾ ಅವನ್ ನಿಗುಲು ಎಂಚ ಬಂಡಲ ಅಂಚ ನಿಗುಲು ಒತ್ತೊಂದ ಆ ಪ್ರಕಾರ ಬರೋಡು ಇರಲಿ ಮತ್ತೊಂದು ನಕ್ರೆ ಜೇಕರ್ ಮಾಡಿವಾಳ್ರಿ ಈ ಕರೆಗೆ ಬರೋಣ ಬುಳ್ಳಂಬಲಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಡಪ್ಪಲ ಇದಿರ್ಲು ವಿಜಯ ಕೆರೆಟ್ ಉಳ್ಳೇರ್ ನೀರು ತೋಪನೆಗಳು ಉಳ್ಳೇರತ್ತ ಉಳ್ಳೇರತ್ತ ಪಂತ ತೋಜುರತ್ತ ಅವಳು ಉಳ್ಳಾರಣ್ಣ ನಾನು ನಿಶಾನಿದಲ್ಲಿ ಉಳ್ಳೇರು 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 ಉಳ್ಳೇರತ್ತ
ಕಲ್ಲೇರಿ ದಿಲೀಪ್ ಈ ಕರೆಕ್ಟ್ ಮಾಡೋಣ ಬಿಡ್ತಾರೆ. ಬುಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲಾದಿಯರ್ಲು ಬೋಳಂಬಲ್ಲಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲಾದಿಯರ್ಲು ವಿಶೇಷ ಪಾಸ್ ಕೊಡ್ತು ಕಣಪಲಾದಾಗಲೇ ಭಾಗವಹಿಸನ ಐನ್ ಜೊತೆ ಇರಲು ಐನತ ನಿಶಾನಿಗೆ ನೀರು ಪಾಡನ ಹತ್ರ ಕಂಬಳ ಸಮಿತಿದ ತೀರ್ಮಾನದ ಪ್ರಕಾರ ವಿಶೇಷ ಪಾಸನ್ನು ಕೊರ್ದು ಒಂಜಿನ ಸುತ್ತು ಗಿಡ ಪರ ಅವಕಾಶ ಮಾತು ಕೊಡ್ತು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾನ ಕಣಪಲಾದಿಯರ್ಲು ವಿಜಯ ಕೆರೆಟುಳ್ಳೇರ್ ಹಲೋ ಓ ಏರುಳ್ಳಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಕಣಪಲಾದಿಯರ್ಲು ವಿಜಯ ಕೆರೆಟುಳ್ಳ ವಿಶೇಷ ಪಾಸ್ ಕೊರ್ದು ಅಕ್ಲೆಗೆ ಒಂಜಿ ಗಿಡ ಒಂಜಿ ಅವಕಾಶ ಕೊಡ್ತುಂಡು ಅಂದ್ ಮತ್ತೆ ನನ್ನ ಏತ್ ಪಾಸ್ ತಕೊಳ್ಳಿರು ನಾನು ಮೂಜು ಪಾಲ್ದಾಗಲು ಉಳ್ಳೇರು ಆಯ್ತಾ ಬೆರಿಕ್ ಬಲದ ಮಳೆ ಬೇಕಾದ ಸಾಲತ್ತೆ ಅಂದ ಬತ್ತೇರಿ ಉಳ್ಳೇರು ಅಗಲು ತಯಾರು ಉಳ್ಳೇರು ಎಕ್ಕಡ ಬತ್ತ ತಯಾರದು ಉಳ್ಳೇರಪ್ಪ ಆತ ಹಾ ಜಪ್ಪು ಮಂಕು ತೋಟ ಗೊತ್ತು ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಅಂದ ಬಣ್ಣಗ ಬಾರಿ ಭಂಗ ಅಣತೆ ಅಂತಪ್ಪ ಅವು ಅಂಚೇನಿ ಅದೇ ರೋಡ್ ಪೂರ ರಿಪೇರಿ ಯಾವನು ಉಂಡತಿ ಕುಡ್ಲಾರ್ದು ಈ ಮಿಕ್ಕ ಬಣ್ಣಗ 10 ಗಂಟೆಗೆ ತುಂಬ ಎತ್ತೋಡಿಡಿ ಅದೇ 10 ಗಂಟೆ ಬೊಕ್ಕ ಬತ್ತಂದಾಂಡ ಅವು ಸಮಸ್ಯೆನೇ ಸಮಸ್ಯೆ 10 ಗಂಟೆ ದುಂಬೆ ಬೊಯ್ದ 10 ಗಂಟೆ ದುಂಬು ಬೈದ ಮಂಡ ಈ ಮೆಟ್ಟೆ ಬ್ಯಾಂಗ್ಳೂರ್ದಾಗ ಗಾಡಿ ಹೋಗ್ಕೊಂಡು ಮಾತಾಡ್ಲ ಬ್ಯಾಂಗ್ಳೂರ್ ಹೋಗ್ಕೊಂಡು ಅದೇ ಹಲೋ ಓ ಪರ್ಸು ದಕ್ಕದ ಬೋತ್ನವ್ರು ಯಾಕಡೆ ಬತ್ತಿತ್ತೀರಿ ಇತ್ತೊಂದು ಪರ್ಸು ತಿಕ್ಕದಂಡು ಅಂದ ಕುಣತ್ ಕೊರಿಯರ ಹಣ ತಿಕ್ಕದ ಜನ ಬೇತೆ ಕಳೆ ಒಂದರ ಬೇತೆ ಅಂದ ಅಡ್ರೆಸ್ ಬೇತೆ ಆತನ ಬಗ ಮೇಲ್ಡು ತೂನ ಕಂಚ ತೋಜುಂಡು ಇತ್ತೆ ಉಂದಿನೇರು ಕಳೆ ಒಂದರ ಹಾಕುಲ್ಲ ಬರೋಲಿ ದಲ್ಲ ಆಯ್ತ ಗುರುತು ಮತ್ತೆ ಪಂಡೆಡ್ಡ ಅಂದ್ ಗುರ್ತ ಪನೋಡತ್ತ ಗುರ್ತ ಬಂಜಿಡ ಆಪಜಿ ಕೊಡ್ರ ಬೇರೆ ಕೊರಪಿನ ಅಂದ್ ಒಂಜಿ ಪರ್ಸು ತಿಕ್ಕದಂಡು ಇಂತ ಮಾತ ಗೊತ್ತಿತ್ತು ನಕಲು ದಲ ಪಂಡೆಡ್ಡ ದಲ ಕೊರಲಿ ಎಂಕ್ಲೆ ಬಿಡ್ತಿ ಒಂತೆ ಬರ್ತು ಬತ್ತ ಜಡ್ಡ ಸಂಕಪಣ್ಣನ ಕೊರ್ಪ ಸಂಕಪಣ್ಣೆ ಮುಲ್ತು ಕಮಳ ಮುಗಿತು ಫೋಡ್ ಮುಗಿತ ನೋಡು ಬೊಕ್ಕ ಅವಳು ಪೊಡ್ಡು ನಗ್ರಿಡ್ ಮತ್ತೆ ಆಗೆ ತಂಡ ಆಪಜಿ ಅಣ್ಣ ಕಣಪಲ ಚೂ ಜಲ್ದಿ ಮಲ್ಪಲೇನ ಹಲೋ ಓ ನಾಯದ ವಿಭಾಗದ 52 ಜೊತೆಯಲ್ಲೂ ಕೂಟದ ಭಾಗವಹಿಸದಿತ್ತ 14 ಜೊತೆಯಲ್ಲೂ ಕೂಟದ ಬರಿದ ಕರೆದೆಪ್ಪರ ಚೇಡಿದೆಪ್ಪರ ನಿಟ್ಟಪರಪಾಳಿ ಸುರೇಶ್ ಕೋಟೆ ರಡನ ಪರವಾದ ನಿಟ್ಟಪರಪಾಳಿ ಸುರೇಶ್ ಕೋಟೆ ಅಂಟ್ರಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ರಡನ ಮರ್ದನ ಪರವಾದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂಜನ ಮರ್ದನ ಪರವಾದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿ ಬೊಮ್ಮರಬೆಟ್ಟು ಯುವ ಬಾಂಧವನ ಒಂಜನ ಮರ್ದನ ಪರವಾದ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರು
ಪನೂಲಿ ಬೈಲು ಬಂಡಾರದ ಮನೆ ದಯಾನಂದ ಕುಳ್ಳನ ರಡನ ಮದನ ಬರೋದು ಪನೂಲಿ ಬೈಲು ಬಂಡಾರದ ಮನೆ ದಯಾನಂದ ಕುಳ್ಳಾಳ್ರಿ ಎರ್ಮಾಳ್ ಡಾಕ್ಟರ್ ಚಿಂತಾನೆಗ್ಡರಿ ನೆಲ್ಲಿಕಾರು ಸ್ವಸ್ಥಕ್ಕೆ ಯುವ ಬಾಂಧವ್ಯರಿ ನೆಕ್ಕರೆ ಕೊರಪುರ ಕಟ್ಟೆ ಪೇನ್ಸ್ ಯುವ ಸಹೋದರರು ಕಲ್ಲೇರಿ ಪಂಜಿ ಕುಡಿಯಲ್ ಗೊತ್ತು ಅರ್ಶನ್ ಗಯನ್ ಪೂಜಾರ್ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ರು ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನೀಟಾ ರೋಷನ್ ಮೋರಸರು ಅನಂತ ಆಡಿ ಬಾಕ್ಲ ಗೊತ್ತು ಜನಾರ್ದನ್ ಮೋನಪ್ ಪೂಜಾರ್ಲು ಕುಕ್ಕುಂದೂರು ಬಶ್ರೀ ಲಾಸ್ಯ ಪ್ರಕಾಶ್ ಶೆಟ್ರು ಕಕ್ಕೆಪದ ಮೈರಶ್ರೀ ಉಡುಕುಂಜ ರೋಹಿತ್ ಪೂಜಾರ್ ವಿಟ್ಲಪ್ಪರ ಪಾದೆ ಮೀರಾ ರಮೇಶ್ ಗೌಡ್ರು 14 ಜೊತೆಯಲ್ಲಿನ ಯಜಮಾನರನ್ನಾಗಲೇ ಕರೆದೆ ಪರಚಿರಿದೆ ಬರ್ಪರೆ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ ಕಣಪಾಲದೇರ್ಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲದೇರ್ಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲದೇರ್ಲು ಪ್ರಕಾಶರೇ ಓ ಬಲದ ಮಗಳು ಆಗಲು ಎರ್ಲನಾಗಲು ಬರ್ತದೆ 1 ಗಂಟೆ ಆಗಲು ಮರ ಕಟ್ಟದು 1.5 ಗಂಟೆ ಅಂಡಿಗೆ ಅಂದು ಇತ್ತೆ ಆಗಲು ಇತ್ತೆ ಸಾಲು ಮಲ್ಪುಗಪ್ಪನ ಒಂದುಲ್ಲೇರಿ 1 ಮಿನಿಟ್ ಹಲೋ ಓ ತೇ ಕನಪಲಾಯ್ದಾಗ್ಲ ಇಜ್ಜೆಡ್ಡ ಸಾಲ್ದ ಸಾಲ್ದಾಗ್ಲ ಬತ್ತನೆ ಬಿಡ್ಪಲೆ ಕನಪಲಾಯ್ದಾಗ್ಲ ಉಳ್ಳೇರ ಯಾರ ಕರೆಕ್ಟ್ ಉಳ್ಳೇರ ಕಣಪಲಾಯ್ದಾಗ್ಲು ಉಳ್ಳೇರು ಮೊಗಲು ಬತ್ತು 1.5 ಗಂಟೆ ಅಂಡತ್ತೆ ಪಣ ಒಂದುಲ್ಲೇರಿ ಮತ್ತೆ ನಮ್ಮ ಪಂತರಿಂಚ ಬಂಡ ನಾವೇರ್ದ ಇಲ್ಲ ಐತ ಬೆರಿಕ್ ಕನಪಲಾಯ್ದ ಬಂತ ಅಂದ್ ಕನಪಲಾಯ್ದ ಬೆರಿಕ್ ಬಲ್ಲದ ಮಲ್ಲ ಅಂತ ಬಂತ ಇತ್ತ ಕನಪಲಾಯ್ದ ಬೋದೊಡ್ಡು ಅಂತ ಜಲ್ದಿ ಮಲ್ತ ಬಿಡ್ಪಲೆ ಪಂಡ ರವೀಂದ್ರಣ್ಣ ಓ ನಾವೇರ್ದ ಇಲ್ಲಿ ಸಾಲದ ಇಕ್ಕ ಬಲ್ಲದ ಮಲ್ಲ ಇರ್ಲ ಸಾಲ್ ಪನ್ನಿ ಪಂತ ಪನ್ಪೇರು ಬೊಕ್ಕ ನಮ್ಮನ್ನ ಕಣಪಲಾಯ್ದಾಗಲ ಬೊಕ್ಕ ಪನ್ಯತೆ ಸುರುಕಿ ಬಂತ ಸುಮಾರು ಕೊಡ್ತು ಬಂತ ಎಂಜಿಲ್ಲ ಪಡಿ ಎತ್ ಜೊತೆ ಬತ್ತ ಮೂಜತೆ ಬತ್ತಾನ ಇತ್ತು ಉಳ್ಳೇರು ಕಣಪಲಾಯ್ದಾಗಲು ಉಳ್ಳೇರು ಸಾಲದಾಗಲು ಬಿಡ್ಪಲೆ ಕನಪಲಾಯ್ದ ಒಂದು ಜಲ್ದಿ ಮಲ್ತ ಬಿಡ್ಪಲೆ ದಯದಿ ಒಂದು ಸಾಕಾರ ಕೊರಲು ಅಣ್ಣ ಕನಪಲಾಯ್ದಾಗಲು ಒಂದು ಸಾಕಾರ ಕೊರಡು ಒಂತ ಜಲ್ದಿ ಮಲ್ಪೋಡು ಬೊಂಬರ್ ಬಿಟ್ಟು ಯುವ ಬಾಂಧವ್ರನ್ನ ನಾವರದಲ್ಲಿ ಓದ್ತಿರ್ಲು ಅಣ್ಣ ಕನಪಲಾಯ್ದಾಗಲು ಒಂಚೂರು ಜಲ್ದಿ ಮಲ್ಪಡೋಣ ಒಂತ ಜಲ್ದಿ ಮಲ್ಪಡಿ ಅವ್ನು ಸಾಕಾರ ಕೊರಡು ನಾನು ನಮ್ಮ 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಿಕೆರೆ ಕಮಲ ಸಮಿತಿ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರಾಗಿನ ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಮೇರೆ ಬತ್ತಿದ್ದಾರೆ ಬೇರೆಗೆ ನಮ್ಮ ಕಮಲ ಸಮಿತಿ ಬರ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಹಲೋ ಓ ಕಣಪಲಾಯ್ದಾಗಲ ಮಾತೆಲ್ಲ ಉಳ್ಳೇ ಇರತ್ತೆ ಮಾತೆಲ್ಲ ಉಳ್ಳೇ ಇರುತ್ತೆ ಮುಗುಲು ಬತ್ತದ 1.5 ಗಂಟೆ ಮುಗುಲಿ ತೆಗಿಡೋ ಪಪ್ಪನ ಒಂದು ಉಳ್ಳೇರು ಎಂಚಿನ 1.5 ಗಂಟೆ ಕರೆಕವತಿ ಏತು ಬರ್ತಾಂಡು ಆಗ್ಲಿ ಎಕ್ಕಡೆ ಗೇಟ್ ದಲ್ಪ ಹತ್ತಿರ ಆಗ್ಲಿ ಎಕ್ಕಡೆ ದಿಂಚಿ ಗೇಟ್ ದಲ್ಪ ಎತ್ತು ನಾವು ಲೆಕ್ಕ ಜಂಗ್ಲಿ ಅಂದ ಆಗ್ಲಿ ಎಕ್ಕಡೆ ಬತ್ತದ್ರಿ ತಾರ ಹತ್ತಿರ ನಾವರದಲ್ಲಿ ಸಾಲ ಒಂದಿತ್ತನತೆ ಕಣಪಲಾಯ್ದಾಗಲ ಬಿಡ್ಪಾಲೆ ಕಣಪಲಾಯ್ದಾಗಲ ಇಜ್ಜಿಂದ ಅಂಡಮಕ್ಲೇನು ಸಾಲ ಬಿಡ್ಪಾಲೆ ಅವೇ ಒಂಜಿ ವ್ಯವಸ್ಥೆ ಹೊಡತ ಐಕ್ ಯಶವಂತರೇ ಇತ್ತೆ ಕಣಪಲಾಯ್ದಾಗಲ ಇಜ್ಜೇರ್ನಂಡ ಉಳ್ಳೇರು ಕಣಪಲಾಯ್ದಾಗಲು ಉಳ್ಳೇರು ಮುಗುಲು ಬರ್ತ ತಾರ ಅಂಡಿತದೆ ಬೇಲಾಡಿ ಬಾವದಾಗಲು ಉಳ್ಳೇರು ಕರೆಕ್ಟ್ ಅವೇನು ಬಿಡ್ದು ಬಲ್ಲದ ಮಲ್ಲ ಒಂದು ಸಾಲ ಮನ್ಪಲೆ ಅದ ಬೆಕ್ಕ ಕಣಪಲಾಯ್ದ ರಡ್ಡು ಬೇರ್ಲೆ ಬಿಡ್ಪವ ಮನ್ಪಲೆ ಒಂಜಿ ದಾಯದಿ ಇದು ಕಣಪಲಾಯ್ದಾಗಲು ಸಾಕಾರ ಕೊಡೋಣ ಕರಿ ಕಟ್ಟದ ನೇರ್ಲು ಅತ್ತಿ ಅಂದ್ ಅಗಲ ಕರಿ ಕಟ್ಟದೇರಿ ಅಂಡ ಒಂಚಿ ಕಣಪಲಾಯ್ದಾಗಲು ಒಂಜಿ ಸಾಕಾರ ಕೊರಡು ಕೊರೋಡಿ ಬೇಗ ಬಿಡ್ಪೌಡು ಅವೇ
ಜಪ್ಪು ದಕ್ಕಲ ಮಿಜಾರ್ ದಕ್ಕಲತೆ ಅಂದಂದನ್ ಮಾತಿರ್ಲ ಒಂಜಿ ಅಡ್ಜಸ್ಟ್ಮೆಂಟ್ ಅನ್ನ ಒಂಜಿ ಸರಿ ಮಲ್ಪರೆ ಆಪುಂಡು ಸರಿ ಮತ್ತೊಂದು ಬೋಡು ಕರಿ ಕಟ್ಟದ ಏರ್ಲೈನ ಸಮಸ್ಯೆ ನಮ್ಗೆ ಗೊತ್ತುಂಡು ಅಂದಂದನ್ ಏರ್ಲೈನ್ ಕರಿ ಕಟ್ಟಿದ ನಂದ ಜಂಜ ಪೊರ್ತು ಕಾಪಾರ ಆಪಜಿ ರವೀಂದ್ರಣ್ಣ ಉಲ್ಲಿರಲ್ಲು ಓ ರವೀಂದ್ರಣ್ಣ ಉಲ್ಲಿರ ಉಳ್ಳೇರಿ ಮೊಗಲು ಬಲ್ಲದ ಮಲ್ಲಗಲು ಸಾಲು ಮಲ್ತೋನ್ ಕಣಪಾಲಯದಾಗಲು ರಡ್ಡ ಪಾಲದಾಗಲು ಉಲ್ಲಿರ ಈತ ದಾದ ಮಲ್ಪುನು ಅಗಲೆಲ್ಲ ಪೊರ್ತಾತನು ಮೊಗಲೆಲ್ಲ ಮರ ಕಟ್ಟದ ಪೊರ್ತಾತಡು ಮೊಗಲು ಪನ್ಪೇರು ಎಂಕಲ್ ಬುಡಪ ಅಂದು ಕಣಪಾಲಯದಾಗಲೇ ಬುಡಪ ಅದು ಅಂದ್ ಮೊಗಲು ಬತ್ತದೈತೆ 1.5 ಗಂಟೆ ಅಣ್ಣ ಪನ್ನೊಂದುಲ್ಲಿರಿ ಪ್ರಕಾಶರೇ ಹಲೋ ಓ ಅವ್ಲು ದಾಲ ಒಂದು ವ್ಯವಸ್ಥೆ ಆಗಲಿ ಎಲ್ಲ ಇದ್ದೀರ ಅವಳು ಒಂಜಿ ದಾದನ ಮಲ್ತ ಒಂಜಿ ಬೇಗ ಬಿಡ್ಪಲೆ ಕನಪಲ್ಲೆ ಬಿಡ್ಪಲೆ ನಾನಾರ ಮುಜ್ಜಾತ ಒಂಜಿ ಸ್ಪರ್ಧೆ ಮುಗಿಡತೆ ಅಣ್ಣ ಬೇಲಾಡ್ಬೋದು ಚೂರು ಜಲ್ದಿ ಮಲ್ಪುಡು ಒಂತೆ ಜಲ್ದಿ ಮಲ್ಪೆ ಸಾಕಾರ ಕೊರ್ಲಿ ಬಲ್ಲದ ಮಲ್ಲಗಲಿ ಗಿಡ ಒಂದು ಪೋಪೇರಿಗೆ ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಾಲಯದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟ ಕಣಪಾಲಯದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಾಲಯದಿರ್ಲು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನ ಒಂಜನ ಮಧ್ಯೆ ಪರವಾದ ಬರಡು ಬೊಮ್ಮರ ಬೆಟ್ಟ ದಕ್ಲ ಬರಡು ಮುನಿಯಾಲು ದಕ್ಲ ಬರಡು ಬೊಮ್ಮರ ಬೆಟ್ಟ ದಕ್ಲ ಬರಡು ಬಿಟ್ಲ ಹೊರಪಾದಿ ದಕ್ಲ ಬರಡು ಅಣ್ಣ ಕುಳ್ಳೂರು ರೂಪಾಯಿ ತಗಲ್ಬೋಡಣ್ಣ ಪಾಟೀಲ್ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಪಾಲಯದಿರ್ಲು ವಿಜಯ್ ಕೆರೆಟುಳ್ಳೇರು ಹಲೋ ಓ ಓ ಒಂಚೂರು ಅಲ್ಪ ಇರ್ಲಿಕ್ಕೆ ಜಲ್ದಿ ಮಲ್ತು ಬಿಡ್ಲಿ ಸಾಲದ ತೊನ್ಕತೆ ಕವಿ ಬಿರಿ ಕವಿ ಹಾಂ ಪಾತಿಲದೊಗಲ್ಲ ನಾನು ಒಂಜತ ಅಡೆಗಾಣತ ಈ ಒಂಜಿ ಪಾಲ್ದಾಗಲು ಉಳ್ಳೇರು ಹಾಂ ಕರೆಕ್ಟ್ ಉಳ್ಳೇರಾ ಉಳ್ಳೇರು ಆಗಲು ತಯಾರು ಉಳ್ಳೇರು ಕಣಪಾಲಯದಾಗಲು ಹಾಂ ಅಣ್ಣ ಕಣಪಾಲಯದಾಗಲು ಚೂರು ಸಾಕಾರ ಕೊಡೋಣ ಮುಪ್ಪತ್ತೇನ್ಮನೆ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗ್ ಕೊಳಚೂರು ಕುಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ವೈದ್ಯರು ಅರೇನು ಉಪ್ಪಿನಂಗಡಿ ಕಂಬಳ ಸಮಿತಿದ ಪ್ರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದ್ಲ ಪಾಟೀಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಪಾಲಯದಿರ್ಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಪಾಲಯದಿರ್ಲು ಪಾತಿಲ ಹೊಸಮನೆ ಹಾಂ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕಣಪಾಲಯದಿರ್ಲು ವಿಕ್ರಮ ಕೆರೆಟುಳ್ಳೇರು ಹಾಂ ಅಡೆ ಬಲ್ಲುದಾಗಲೇನು ತಯಾರು ಮಲ್ಪಲಿ ಹೌದಾ ಹಾಂ ಹಾಂ
ಇಂದ ಸಹಕಾರ ಕೊಡ್ತೀರಿ ಕನಪಲಾಯದ ಈ ಭಾಗದಾಗಲೂ ಅಂತ ಜಲ್ದಿ ಮಲ್ತು ಬಿಟ್ಟು ಸಹಕಾರ ಕೊಡ್ತೀರಿ ಆಯ್ತಾ ಬೆರಿಕ್ ಬಲದ ಮಲ ಈ ಭಾಗದಲ್ಲಿ ಸಾಲದಾಗಲು ಅಣ್ಣ ಒಂಜಿ ಸಹಕಾರ ಕೊರಡು ಜಪ್ಪ ಮನ್ಕು ತೋಟ ಅನಿಲ್ ಉಳ್ಳೇರು ಅಗಲ್ ಕರೆಕ್ಟ್ ಉಳ್ಳೇರು ಅಂದಗಲು ಬತ್ತದ ಕೆಲ ಪೊಡ್ತಾಂಡು ಅಗಲಿತ್ತೆ ಗಿಡೊಂದು ಪೋಪಿನ ಒಂದೆಟ್ ಎತ್ತಿರ ರಡ್ಡ ಪಾಲ್ದಾಗಲ ಸಹಕಾರ ಮಲ್ತದು ಕೆಲವು ಸರ್ತಿ ವ್ಯವಸ್ಥೆ ಮಾಡಿದ ಕೈ ಮೀದು ಬೋಪ ಅಂದ ನಾವಿರ್ದ ಎಲ್ಲಿರ್ಲ ಸಾಲದ ಮದ್ದೂರು ಬತ್ತದ ಮೇಲೆ ಕನಪಲ್ಲ ಉಡುಪಿನ ವ್ಯವಸ್ಥೆ ಇತ್ತು ಅಂದಂದು ನಾವಿರ್ದ ಎಲ್ಲಿ ಸಾಲ ಮುಗಿಜಿಡಲ್ಲ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರ ಕನಪಲ ಇದೇರ್ಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲ ಇದ್ದಿರ್ಲು ಬಾರ್ಕೂರು ಅಡೆಗಾಂಡತೆ ಅಣ್ಣ ಬರಡು ಕರೆಕೇರು ಬರಡು ಅಣ್ಣ ಕರೆ ರಿಪೇರ್ದಾಗ ಒಂಚೂರು ಅವ್ಳು ತಾಯರಾನಾಗ ಇರ್ಲಿ ಕರೆ ರಿಪೇರಿ ಮಲ್ಪಲಿ ಗೋಪಾಲಣ್ಣ ಏರ್ಲೇರು ಒಂಜಿ 2 ನಿಮಿಷದ ಕರೆ ರಿಪೇರಿ ಮಲ್ಪ ಏರ್ಲೈನ್ ತಯಾರು ಮಲ್ಪಲಿ ಅವ 2 ನಿಮಿಷ ಒಂಚೂರು ಜಾರದಿನ ಪೊಯ್ಯೇನು ಮಿತ್ಬಾರ್ದು ಉಡ್ಪಣ ಅಡೆಗೆ ಬಿಡ್ಪಲಿ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ರ್ ನೆರಲು ವಿಕ್ರಮ ಕರೆಟ್ ಮಿಜಾರ್ ಪ್ರಸಾದ್ ನಳೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರ್ನ ಒಂಜಿನ ನಂಬರದಲ್ಲೂ ವಿಜಯ ಕರೆಟ್ ರವೀಂದ್ರಣ್ಣ ಬಲ್ಲಗಟ್ಟದ ಆಂಡೆ ಮೊಗಲೊಂಚೂರು ಬುಡ್ಪೇರಿಗೆ ಜಲ್ದಿ ಅಣ್ಣ ಅಂದ ಒಂಚೂರು ಬುಡ್ಪೇರ್ ತಯಾರು ಉಳ್ಳೇರು ಮೊಗಲು ಗೋಪಾಲಣ್ಣ ಬಲ್ಲು ಬಿಡ್ತಿ ಒಂಚೂರು ಜಾರನ ಪೊಯ್ಯ ಮಿತ್ ಮಾಡಲಿ ಯಾವ ಮೊಗಲು ರೆಡಿ ಉಳ್ಳೇರು ಬಲ್ಲು ಬಿಚ್ಚ ಕೊಡ್ತೇರೆ ನೂಲ್ ಬಂದ್ಬಿಡ್ತಿ ಜಾರನ ಪೊಯ್ಯ ಮಿತ್ ಮಾಡಲಿ ಯಾವ ಚೂರು ಜಲ್ದಿ ಮಲ್ಪಲೇ ರವೀಂದ್ರಣ್ಣ 2 ನಿಮಿಷ ದೇವಣ್ಣ ಕನಪಲ ಇರ್ಲಬಹುದು ಪೊಯ್ಯ ಜಾರದಂಡು ಜಾರನ ಪೊಯ್ಯ ಮಿತ್ ಮಾಡುವರೆ ನಿಗಲ್ ತಯಾರಲ್ಲಿ ಮುಗುಲ್ ತಯಾರು ಉಳ್ಳೇರು ಇತ್ತೆ ಉಳ್ಳೆತ್ತೆ ಅಂದ ಓಹೋ ಜಪ್ಪು ಮನ್ಕು ತೋಟ ಕುತ್ತು ಅನಿಲ್ ಶೆಟ್ಟ ನೇರ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಟ್ನ ಒಂಜಿನ ನಮ್ಮದೆರ್ಲು ಅಣ್ಣ ಕೂಳೂರು ಪೈಯಲ್ದಕಲು ವೇಣೂರು ಮುಡುಕೋಡಿದಕಲು ಬಲೆ ನೆತ್ತ ಬರೇಕ್ ನೆಗಲಿ ಸಾಲು ಕರತೊಲ ಬಲೆ ಕೂಳೂರು ಪೈಯಲು PR ಶೆಟ್ರ್ ನೆರಲು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮೂಜಿನ ನಂಬರ್ದೆರ್ಲು ಆಯ್ತಾ ಬರೀಕ್ ಬೋಳ್ತು ಗೊತ್ತು ಜಗದೀಶ್ ಶೆಟ್ರ್ ನೆರಲ ಬೆಳವಾಯಿ ಪೆರಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ ನೆರಲು ಅಣ್ಣ ನಿಕೋಲ ತಯಾರದ್ದು ಬರಡು ವಿಕ್ರಮಕರ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ರ್ ನೆರಲಿಗೆ ವಿಜಯಕರ ಮಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರ್ನ ಭಜನೆ ನಂಬರ್ದಲ್ಲಿಗೆ ಹಲೋ ಒಂದು ನಿಮಿಷ ಬಿಡ್ಬಾಲಿ ಬಿಡ್ಮಣಿ ಬರ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ರ್ ನೆರಲು ವಿಕ್ರಮ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರ್ನ ವಜನ ನಂಬರ್ದಲ್ಲೂ ವಿಜಯ ಕರೆಟ್ ಅಣ್ಣ ಕೋಳೂರು ಪೈಯಲ್ದಕ್ಕಲ್ಲ ವೇಣೂರು ಮೂಡುಕೋಡಿದಕ್ಕಲ್ಲ ಬಲೆ ಕರತೊಲ ಬಲೆ ಬಲೆ ಬಿಡ್ರಾಣೆ ಬಲೆ
ఇక్కడ అమసర మల్పారు ಓ ಸೂರಜ್ ಅಂದೆ ಅಮಸರ ಮಲ್ತಾರೆ ಅಮಸರ ಮಲ್ತಾರೆ ಎಂಕುಲ ಹತ್ತು ಬಕೇರಿ ಅಮಸರ ಮಲ್ತಾರೆ ಕರೆಕ್ಟ್ ಬರ್ತಾನೆ ಅಕಲು ಅಂದ್ ಇತ್ತದಾನೆ ಅಕಲೆ ತವಳು ಬೇತಾರ ಅವಳು ತಬಿಟ್ರಾಣಿ ಬಲೆ ಬಲೆ ಬಿಡ್ರಾಣಿ ರಡ್ಡ ಬಾಲ್ತಗಳು ಬಿಡ್ರಾಣಿ ಉಂತವರ ಪನ್ನೆಡೆ ಉಂತಾಲೆ ಉಂತಲೆ ನಡಪ್ಪ ವರ್ಚಿ ಉಂತಲೆ ಅಡೆಗೆ ಉಂತ ಸರಿ ಮಲ್ಪಳೆ ನಡಪ್ಪ ವರ್ಚಿ ಉಂತಲೆ ಅಡೆಗೆ ಅಡೆಗೆ ಸರಿ ಮೇಲೆ ತುತ್ತಲೆ ಅಡೆಗೆ ಉಂತಲೆ ರಡ್ಡು ಕಾರ ತಕೊಲ್ಲ ನಡಪ ಹೊರ್ಚಿ ಉಂತಲೆ ಅಣ್ಣ ಕೂಳೂರು ಬೈಯಲ್ದಕಲ ಬಲೆ ಬಲೆ ಕರೆತೋಲ್ಲ ಬಲೆ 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 ಬುಡ್ರಾಣೆ ಬಲೆ ರಡ್ಡ ಕಾರ ತಗೊಲ್ಲ ಬಲೆ ಬುಡ್ರಾಣೆ ಜಪ್ಪಮಂಕು ತೋಟಗುತ್ತು ಅನಿಲ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲು ವಿಜಯ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲು 12-14-12-78 ಅಣ್ಣ ಬಲೆ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಾಂಡಿತ್ಯರ್ನ 3ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ಅಣ್ಣ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನಲ್ಲೂ ಹಲೋ ಓ ಓ ಓ ಕರೆ ರಿಪೇರಿ ಮಲ್ತೋನ್ ಬಾ ವಾವ್ ಮಲ್ಪ್ಲೆ ಕರೆ ರಿಪೇರಿ ಮಲ್ಪ್ಲೆ ಅಣ್ಣ ಬೋಳದ ಗುತ್ತದಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗಲ್ಲ ಅಣ್ಣ ನಿಗುಲ ಬರಡು ಸುರತ 2ನೇ ಸಾಲದಾಗ್ಲೂ ಬರ್ತಾರ ಕರೆಕ್ಟ್ ತಾರೊಂದುಲ್ಲೇರಾ ಪೈಯಲು ಪಿ ಆರ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 3ನೇ ನಂಬರ್ದರ್ಲು ಹಲೋ ಓ ಓ
78ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳಡು ಕನಪಲ 5 ವಿಭಾಗಡು 5 ಜೊತೆಲು ಕೂಟೋಡು ಭಾಗವಹಿಸದಿತ್ತ ಅಂದ್ ನಿಶಾನಿಗೇರ್ಲ ನೀರು ಪಾಳದ್ ನಡೆದವರ ವಿಶೇಷ ಪಾಸ್ ಕೊರ್ದು ಎಲ್ಲಿ ಮಲ್ಲ ನೀರು ತೋದು ಕೊರ್ಪುನ ಬಹುಮಾನದ ಪ್ರಕಾರ ಮೂಜಿ ಘಟಾನುಘಟಿ ತೀರ್ಪುಗಾರರು ಒಂದು ಕೊರ್ನ ತೀರ್ಪದ ಪ್ರಕಾರ 38ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಕನಪಲ 5 ವಿಭಾಗದ 1ನೇ ಬಹುಮಾನ ಏರೆಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲೆಗ್ ಹೊರ ಚಪ್ಪಾಳೆ ಕೊರಡು ಸರ್ ರಡ್ಡಗೈತನಗಳು ತಾಟಿಬಿಟ್ಟು ಅನ್ನಂದು 38ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಕನಪಲ 5 ವಿಭಾಗದ 2ನೇ ಬಹುಮಾನ ಏರೆಗೆ ಗೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ನೆರ್ಲೆಗ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲೆಗಿರಬ್ದರು ಬೈಂದೂರು ಮಹೇಶ್ ಪೂಜಾರ್ 2ನೇ ಬಹುಮಾನ ಪಡೆಯಿನ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ನೆರ್ಲೆಗಿಡದೇರು ಭಟ್ಕಳ ಅಂದ ಹಲೋ ಓ ಪುದರ್ಗೆಯಲ್ಲಿ ಭಟ್ಕಳ ಪಾಂಡು ನಾಯ್ಕರ ದಿಪ್ಪೋಡು ಅದೇ ಅಂದ ಅಂದು ಭಟ್ಕಳ ಪಾಂಡು ನಾಯ್ಕೇರು ಅರೆಗಳ ಚಪ್ಪಾಳೆ ಕೊರಡೋರ ಉತ್ಸವತಿತ್ನಗಳು ಚಪ್ಪಾಳೆ ಕೊರಡೋಣ ಇದಕ್ಕೆ ಕನಪಲ 5 ವಿಭಾಗದ ಸ್ಪರ್ಧೆ ಮುಗಿದು ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ನೆತ ಬೆರಗೆ ನೆಗಲಿಕ್ಕೆ ಸಾಲು ಬಲಣ ಬಲೆ ಬಲೆ ಕರತೊಲ ಬಲೆ ಅಣ್ಣ ನಿಗಳು ಗೇಟಡ್ ಅಲ್ಪ ಗೇಟಡ್ ಬರಿಟುತ್ತಲೆ ಗೇಟದಲ್ಪ ಅಂಚ ಒಂದು ನಾಪಣ ನಿಗಲ ಬರಿ ಕೂತಲೆ ಗೇಟದಲ್ಪ ಎರ್ಲು ಬಣ್ಣಗ ಬರಿ ಕೂತಲೆ ಎರ್ಲು ಜೋಕ್ಲೆಂಬತ್ತೊಂದು ಅದೇ ಅಂಚಿ ಬರಿ ಕೂತಲೆಂತೆ ಅಣ್ಣ ಕರೆತೊಲೆ ಎರ್ಲು ಬರ್ಪನಲ್ಪ ಗೇಟಡ್ ಅಡ್ಡ ಹೊತ್ತದಾರ ನಿಗಲ ಹಲೋ ಓ ಬಲ್ಲದ ಮಲ್ಲೇರನ ಸಾಲದ ಬರೀಕ್ ನಾವೆರ್ದ ಮಲ್ಲೇರನ ಸಾಲು ಬಲ್ಲದ ಮಲ ಸಾಲ ಬೇರೆ ನಾವರ್ದ ಮಲ ಸಾಲತೆ ಆಯ್ತ ಬರೀಕ್ ಬಲ್ಲದ ಎಲ್ಲಿಯರ್ನ ಸಾಲು ಆಯ್ತ ಬರೀಕ್ ನಾವೆರ್ದ ಎಲ್ಲಿಯರ್ನ ಸಾಲು ಈತ ಕರೆ ರಿಪೇರಿ ಆಂಡ ಆತಂದು ಓ ಏನ್ ಬಂತ ನಿಜ ಹಾಕಲ್ ಮಿತ್ತು ಬೋತ್ ಜರತ ಆತನ ಹಾಕಲು ಒಪ್ಪೇರು ಕೂಳೂರು ಪಯ್ಯೋಳು PR ಶೆಟ್ ನೆರಳು ವಿಕ್ರಮ ಕರೆಟಿಕ್ ವೇಡೂರು ಮಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 3ನೇ ನಂಬರ್ದಲ್ಲೂ ವಿಜಯ ಕರೆಟಿಕ್ ಅಣ್ಣ ನೆತ್ತ ಬೆರಿತ ಸಾಲಕಲು ಬೋರ್ಡ್ ಗೊತ್ತಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ಬಲೆ ಕರೆತೊಲ ಬಲೆ ಐತ ಬರೀಕೆ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1ನೇ ನಂಬರ್ದಲ್ಲಗಲ 25 ದೊಡ್ಡ ಗೊತ್ತು ಧನಂಜಯ್ ಜಗದೀಶ್ ಎಂ ಶೆಟ್ ನೆರಳಗಲ ಅಣ್ಣ ನಿಕೋಲ ತಯಾರದ ಬರೋಡು ಕೊಳಕಿ 20 25 ದೊಡ್ಡ ಗೊತ್ತು ಐತ ಬರೀಕೆ ಮಿಜಾರು ಪ್ರಸಾದ್ ನಿಲಯ ಬಿ ಮರಕೂರು ಹೊಸಮನೆ ಅಣ್ಣ ಬೋಳೋದು ಗೊತ್ತಾಗಲ್ಲ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಅಣ್ಣ ಬರೋಡ್ ನಿಗಲ್ ನೆತ್ತ ಬರೀಕ್ ನಿಗಲಿಕ್ಕೆ ಸಾಲು ದಾಯ್ ನಡಪ್ಪ ಬರ ಉಂತಲೆ
ಅಣ್ಣ ಬಲೆ ಬಲೆ ರಡ್ಡ ಬಲ್ದು ಬಿಡ್ರಾನೆ ಬಿಡ್ರಾನೆ ಬಲೆ అంటే ఉంతవర పన్నెడు ఉంతాడు రెడ్ గారి తొక్కలన ఉంతవర పన్నెడు అడిగే ఉంతాడు ఉంతಲೆ ಸರಿ ಮಲ್ ತುತ್ತಲೆ ಅಡಿಗೆ ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬೆಳುವಾಯಿ ಪೆರಡು ಬುತ್ತಿಗೆ ಗೊತ್ತಾಗಲ್ಲ ಅಣ್ಣ ನಿಗಲು ಬತ್ತಿಜಾರ ನೆತ್ತ ಬೆರೆಗೆ ನಿಗಲಿಗೆ ಸಾಲು ಯಾಕಾಡದ ಬಕ್ಕಲ್ ಎತ್ತ ಬನ್ನೊಂದು ನಿಗಲಿಗೆ ಅಣ್ಣ ಒಂತ ಗಟ್ಟಿ ಮಲ್ತೋಲ್ಲ ಅಣ್ಣ ಗಂತಗೆ ಬನ್ನಾಗ ಒಂತ ಗಟ್ಟಿ ಮಲ್ತೋಲ್ಲೆ ಬಲೆ ಬಲೆ ನಿಗುಲ್ಲೆತ್ತೋಲೆ ಬಲೆ ಬಿಡ್ರಾಣೆ ಬಲೆ ಕೋಳೂರು ಪಯ್ಯೋಳು ಪಿ ಆರ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮೂಜಿನ ನಂಬರದಲ್ಲೂ ವಿಜಯ ಕರೆಟಿ ಅಣ್ಣ ರಡ್ಡು ಪಾಲ್ದಕ್ಕಲು ಬಿಡ್ರಾಣೆ ಬರಡು ತಡ ಮಲ್ಪರಜ್ಜಿ ಬಲೆ ಬಲೆ ನಿಗುಲ್ ಎತ್ತೊಲೆ ಮೇಲಾಣೆ ಬಲೆ ಮೇಲಾಣೆ ಬಲೆ ಮೇಲಾಣೆ ಎತ್ತೊಲ್ಲೆ ಹಲೋ ಓ ಓ ಓ ನಾವರ್ದ ಮಲ್ಲಲ್ಲಿ ಇಷ್ಟು ಬೈಜ್ ಜಾತಿ ಸಾಲ್ದ ಒಂದು ಪಿರೌಡ್ ಬರೋ ಒಂದು ಪಿದಾಡ್ಲೆ ತೂಕ ಪಿದಾಂಡ ಚೆನ್ನ ಬರು ಅಣ್ಣ ಒಂತ ಗಂತಗೆ ಬನ್ನಾಗ ಒಂತ ಗಟ್ಟಿ ಮಲ್ತೋಣ ಒಂದು ಪ್ರತಿ ಸರ್ತಿ ಇಂಚನೆ ಅಣ್ಣ ಆಪುಜುಂದು ಗಂತಗೆ ಬನ್ನ ಒಂತ ಗಟ್ಟಿ ಮಲ್ತೋಲ್ಲಣ್ಣ ಅಣ್ಣ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ಬೋಳದ ಗೊತ್ತಾಗಲು ಅಣ್ಣ ಬರೋಡ್ ನಿಗಲು ನನ್ನ ಪೊಂಜನಕ್ಲೆ ಇನ್ನು ಮಲ್ತನ ಗ್ಯಾಲರಿ ಅಂಜನಕ್ಲು ಕುಲ್ಲುದಾರಿಗೆ ಪೊಂಜನಕ್ಲೆ ಸೀಟ್ ಇಜ್ಜಿಗೆ ಹಾಕುಲೆ ಪನ್ನೊಂದುಲ್ಲೇರು ಮುಂದು ಅಂದ ಅಂದು ನಮ್ಮ ದಾಯಿ ಪೊಕ್ಕಡೆ ಪೊಂಜನಕ್ಲು ಆಪನು ಅವಂದ ಹಾಕುಲು ಕುಲ್ಲಾಡ ಅವಂದ ಅಣ್ಣ ಬಲೆ ಉಂತವರ ಪನ್ನಡು ಉಂತಲೆ ಬಲೆ ಬಲೆ ಮೇಲೆ ಎತ್ತೊಲೆ ಬಲೆ
ಅಣ್ಣ ಒಂತ ಗಟ್ಟಿ ಮಲ್ತು ತಲೆ ಅಣ್ಣ ಕೊಳಕ್ಕೆ 20 ತಕ್ಕಲ ಇರುವ ಇಲ್ಲಿ ದೊಡ್ಡ ಗೊತ್ತಾಗಲ್ಲ ಅಣ್ಣ ಬರೋಡ್ ನಿಗಲ ಅಣ್ಣ ಬೆಳವಾಯ್ತಕ್ಕಲ್ಲ ಕುಳೂರು ಪೊಯ್ಯಲ್ PR ಸೆಟ್ನಲ್ಲೂ ವಿಕ್ರಮ ಕರೆಟ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ 3ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ 3ನೇ ನಂಬರ್ದಲ್ಲೂ 11-79-12-03 ಓ ಕೂಡ್ಲೆ ಬರಡು ಅಣ್ಣ ಬೆರೀತ ಸಾಲದೇರ್ಲು ಮತ್ತ ತಡ ಮಲ್ಪೆರಜ್ಜಿ ನನ್ನ ಅಕ್ಕಲ್ ಆತು ಬರ್ತುಂಡು ಈತು ಬರ್ತುಂಡು ಯೋಚನೆ ಮಲ್ಪೆರಜ್ಜಿ
ವಾ ಸಾಲ ಬಿಡ್ತು ಈ ಸಾಲ ಬಿಡ್ತು ಬಂಡೈತೆ ಸಾಲ ಇಜ್ಜತ ಬರಡು ಮಕ್ಕಳು ಬೋಳದ ಗುತ್ತು ಜಗದೀಶ್ ಶೆಟ್ರ್ ಸಾಲಗ ಪತ್ತದ್ನಂತ ಅವರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ ನೆರಲು ವಿಜಯ ಕ್ರಿಟ್ 12:57. ಹಲೋ ನಾಯದಲ್ಲಿ ವಿಭಾಗದ 53 ಜಾತಿಯಲ್ಲೂ ಕೂಟದ ಭಾಗವಹಿಸದಿತ್ತ 14 ಜಾತಿಯಲ್ಲೂ ಕೂಟದ ವಿರುದ್ಧ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಮುನಿಯಾಳು ಉದಯ ಕುಮಾರ್ ಶೆಟ್ನ 1 ನಂಬರ್ದಲ್ಲಿಗಲ ನಿಟ್ಟೆಬರಪ್ಪಾಡಿ ಸುರೇಶ್ ಕೋಟೆಯಣ್ಣ 2 ನಂಬರ್ದಲ್ಲಿಗಲ ಪನೋಲಿ ಬಯಲು ಬಂಡಾರದ ಮನೆ ದಯಾನಂದ ಕುಳಾಡ 2 ನಂಬರ್ದಲ್ಲಿಗಲ ವಿಟ್ಲ ಹೊರಪಾದೆ ಮೀರಾ ರಮೇಶ್ ಗೌಡನಿರ್ಲಿಗಲ ಅನಂತಾಡಿ ಬಾಕಲ ಗೊತ್ತು ಜನಾರ್ದನ ಮೋನಪೂಜನಿರ್ಲಿಗಲ ನೆಲ್ಲಿಕಾರ ಸ್ವಸ್ತಿಕ್ ಯುವ ಬಾಂಧವರಿಗಲ ಕಲ್ಲೇರಿ ಪಂಜಿಕೊಡಲು ಗೊತ್ತು ಅರ್ಶನ್ ಗೈನ್ ಪೂಜಾರಿನಿರ್ಲಿಗಲ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನಿರ್ಲಿಗಲ
ಕಕ್ಕೆಬದ ಮೈರಾಸಿ ಉಡ್ಕುಂಜ ರೋಹಿತ್ ಪೂಜಾ ನೆಲೆಗಳ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರ ನೆಲೆಗಳ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ ನೆಲೆಗಳ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ ನೆಲೆಗಳ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ವಜನ್ನಮ್ಮ ನೆಲೆಗಳ ಉಪ್ಪಿನಂಗಡಿ ಕರಾಯ ಮೈರ ರೆನೀಟ ರೋಷನ್ ಮೋರಾಸ್ ನೆಲೆಗಳ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2 ನಂಬರ್ ದೆಲ್ಲೆಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತಾನೆಗ್ಡನ ಇರ್ಲೆಗಳ ಮುನಿಯಾಲಿ ಏಗ್ ವಿಕ್ರಮಕರೆ ವಿಜಯಕರೆ ನಿಟ್ಟಬರಪಾಡಿ ಬೀಗ್ ವಿಕ್ರಮಕರೆ ಪನೋಲಿ ಬೈಲು ಬೀಗ್ ವಿಜಯಕರೆ ವಿಟ್ಲ ಹೊರಪಾದೆಗ್ ವಿಜಯಕರೆ ನೆಲ್ಲಿಕಾರು ಸ್ವಸ್ತಿಕ್ ವಿಕ್ರಮಕರೆ ಅನಂತಾಡಿ ಬಾಕಲ ಗುತ್ತುಗು ವಿಜಯಕರೆ ಕಲ್ಲೇರಿ ಪಂಜಿ ಕುಡಿಯೋದು ಗುತ್ತುದಕ್ಲಿಗೆ ವಿಕ್ರಮಕರೆ ನಕ್ಕರೆ ಕೊರಪಲಕಟ್ಟೆಗ್ ವಿಕ್ರಮಕರೆ ಕಕ್ಕೆಬದ ಮೈರಾಸಿಗ್ ವಿಜಯಕರೆ ನಲ್ಲೂರು ಬಜಗೋಲಿಗ್ ವಿಕ್ರಮಕರೆ ಕುಕ್ಕುಂದೂರು ದಕ್ಲಿಗ್ ವಿಜಯಕರೆ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಲಿಗ್ ವಿಕ್ರಮಕರೆ ಬೊಮ್ಮರಬೆಟ್ಟು ಏಗು ವಿಜಯಕರೆ ಉಪ್ಪಿನಂಗಡಿ ಕರಾಯ ಮೈರ ದಕ್ಲಿಗ್ ವಿಜಯಕರೆ ಮುನಿಯಾಲು ಬೀಗ್ ವಿಕ್ರಮಕರೆ ಎರ್ಮಾಲ್ ದಕ್ಲಿಗ್ ಓ
ಇಡೆ ಬತ್ತನ ಗೊತ್ತಾಂಡ ಇರಿಗೆ ಒಂದು ಸಂಕಪಣ್ಣೆಲ್ಲ ಅರ್ಲ ಒಂಜೇ ಹೈಟ್ ಅತಿ ಏರ್ ಸಂಕಪಣ್ಣೆ ಅವ ಬಿಡ್ಜಾ ಮಗಳು ಬಿಡ್ತಾರಾ ತಯಾರಾಯಿರಾ ಮಗಳು ತಯಾರಾಯಿರಾ ಹಲೋ ಓ ಮಿತ್ತು ರೋಡ್ ಸೈಡ್ ಹೈವೇದ ಆಮೇಟ್ ರಿಕ್ಷಾ ಬೈಕ್ಲೇನು ಸುಮಾರು ಉಂತದರಗೆನ್ನ ಫಕೀರ್ಕೋ ಫಿಕೀರ್ನಯಿಂದ ಇನ್ನು ಉಂತದ್ದು ಬರ್ತದ ಮೂಲಕ ಅಂಬಳತ್ತು ಒಂದುಲ್ಲಾರು ಒಂಜಿ 10-15 ಗಾಡಿದ ಲಾಕ್ ಪುಡತ್ತದೆರಿಗೆ ಬೈಕ್ಲೆದ ರಿಕ್ಷಾಲೆದ ಪೂರ ಕೊನಾಯರೆ ಅಂದಾಜು ಮಲ್ದನು ಆತನಗ ಎರಾ ತುಯ್ಯರು ನಮ್ಮ ಎರ್ಲೆನಕುಲು 2 ಜನ ದರೆಲಾಗಿದ್ದು ಪಾರ್ದೇರಿಗೆ ಕುಡಾಕುಲು ಬರ್ರೆ ತುಂಬು ನಿಖಲ ಸೊತ್ತುಲೇನ ಜಾಗ್ರತೆ ಮಲ್ತೊಂಡಾರ ನಿಖಲೆ ಗೆಡ್ಡೆ ಏರೆಗಳ ಗೊತ್ತಿಜ್ಜಿ ಲಾಕು ಬಿಡೋದನ್ನ ಮಾತ್ರ ಏರೆಗಳ ಗೊತ್ತಿ ಬಂದಿತ್ತೆ ಹೋದರ ತೂಪನೆ ಡಾಕಲಕನ ರಿಕ್ಷಾ ಬೈಕ್ಲೇನು ಕೊಳಕೇರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ 25 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆತ್ತ 25 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ಟರ್ನಲ್ಲೂ 12:45 12:88.
ಒಂಜಿ ಗಾಡಿದ ಕೀ ತಿಕ್ಕಿದ ನನ್ನ ಎರಡ್ಲ ಕಳೆ ಒಂದನ್ನ ಬತ್ತು ಪತ್ತೊಂಬಲ್ಲಿ दाने सुद्दी जी हाँ विजय करेटम मिजारू प्रसाद निलय प्रसिद्ध शक्ति प्रसाद शेट्टन 2 नंबर देरलू विक्रम करेट मरकूर असमने मनोज पूजार नेरलू नंतर बरीक नावेर्द मल्ल सुरूत साल देरलू कृष्णापुर नडुमने दकुला कक्केबदव कलेत्यार दकुला यर्माळूर ए कक्केबदव पेरंगाल बेलिपाडी कैप बी कुंबळे श्रीहरि निलय ए बरडू तारावडू
ಚಂದ್ರಶೇಖರ್ ರೈ ಪಾಲ್ತಾಡಿ ಅವರ ವೇದಿಕೆದಡೆ ಹೊರಡು. ಚಂದ್ರಶೇಖರ್ ರೈ ಪಾಲ್ತಾಡಿ ಅಣ್ಣ ಏನೋ ಬರಡಿ ಕರೆಕ್ಟ್ ಅಲ್ಪ ಬರೀಕ್ ಬೋಲೆ ನಿಖಿಲ್. ಹಲೋ ದಾನೆ ಮಾತಾಡು. ಓ ದಾನೆ ಅಂತಂದ್ರೆ ಒಂಚೂರು ಪಾನ್ಪ ಬೊಬ್ಬೆ ಬರ್ಜು ಅಣ್ಣ ಅಲ್ಪ ಜನಗಳು ಅಂತ ಪಿರಬೋಲಿ ಅಣ್ಣ ಗೇಡ್ದಲ್ಪ ಒಂತ ಪಿರಬೋಲಿ ಅಣ್ಣ ಸಾಲ್ದಿರ್ಲು ಬರ ಕರೆಕ್ ಬರಡು ಸಾಲ್ದಿರ್ಲು ಬಲೆ ಕರೆಕ್ ಬಲೆ. ಅಣ್ಣ ನಿಗುಳು ಬಿಡ್ರಾಣಿ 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 ನಿಗುಳು ಉಂತವ್ರ 12 ಉಂತವಡು దుమ్ము మొరజ్జి ಅಣ್ಣ ಬಿಡ್ರಾಣಿ ನಿಖಲ್ ಉಂತಾಲೆ ಉಂತವರ 12 ಉಂತಾಲೆ ಅಣ್ಣ ಇರುವಂತ ಬರಿಯ ಬರೋಡು ಬೇಗ ಬಲೆ ಬೀಸಬಲೆ ಸರಿ ಮಾಲ್ ತುತ್ತಾಲೆ ரெண்டு பாலத்துக்குள்ள ಬಿಡ್ರಾಣಿ ಬರ್ ತಡಾಂಡು
ಬಾರಿ ಪೊಡ್ತಾ ಇದ್ದೊಂದು ಒಂತ ಗಟ್ಟಿ ಮಲ್ತುತ್ತಲ್ಲ ಅಡೆಗೆ ಹಲೋ ಓ ದಾನಿ ಸಾಲ್ ತಡಾಯ್ತಂದು ಬಾರಿ ಪೊಡ್ತಾನೆ ಇಚ್ಚಿನ ಅಣ್ಣ ಒಂಜಿ ಉಂತವರ ಪನ್ನಡೆ ಉಂತಾಲೆ ಒಂತ ಸಹಕಾರ ಕೊರ್ಲೆ ಗಂತಗ ಬನ್ನಗ ಒಂತ ಏರ್ಲೆ ಗಟ್ಟಿ ಮಲ್ತೊಲ್ನೆ ಬಲೆ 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 ನಿಕುಲು ಉಂತಾಲೆ ಓಡ್ತಾರೆ ವಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್ ವಿಕ್ರಮ ಕರೆ ಮರಕೂರು ಸಮನೆ ಮನೋಜ್ ಪೂಜಾರನೆ ವಿಜಯ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ 12-07-14-19 ಕೃಷ್ಣಾಪುರ ನಡಮನೆ ಪರಮೇಶ್ವರ ಶಾಲೆ ಅಂಟನೆರಲು ವಿಜಯ ಕರೆಟ್ ಕಕ್ಕೆ ಪದವು ಕಲಿತ್ಯಾರು ಭವಾನಿ ದೇಜನ್ನ ಶೆಟ್ರನ 2 ನಂಬರ್ದಿರ್ಲು ವಿಕ್ರಮ ಕರೆಟ್ ಅಣ್ಣ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1 ನಂಬರ್ದಿರ್ಲು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನೇಪ ಗೌಡರ್ನೆರ್ಲು ಹಲೋ ಓ ಬಲ್ಲದು ಮಲ್ಲ ವಿಭಾಗಡು 10 ಜೊತೆರ್ಲು ಕೂಟೋಡು ಭಾಗ 13 ಜೊತೆರ್ಲು ಕೂಟೋಡು ಭಾಗವಹಿಸದ ಎಡಮ ಜೊತೆರ್ಲು ಕೂಟೋಡು ಇದ್ದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಚೀಟಿಗೆ ಪೆರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎ ಬಿ ಬೊಕ್ಕ ಸಿ ಎಲ್ ಪರವಾದ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಬಿ ಎಲ್ ಪರವಾದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಬೆಳುವೈ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರ್ನ ಎ ಬೊಕ್ಕ ಬಿ ಎಲ್ ಪರವಾದ ಮಿಜಾರ್ ದಾಖಲು 20 ದೊಡ್ಡ ಗುತ್ತು ಧನಂಜಯ ಜಗದೀಶಂ ಶೆಟ್ರು ಬರಡು ಅಣ್ಣ ಎರ್ಮಾಳ್ ದಕಲ್ ಬಲೆ ಕಕ್ಕೆ ಪದವು ಪೆರಂಗಾಲ್ ದಕಲ್ ಬತ್ತೇರಿ ಎರ್ಮಾಳ್ ಎ ಬರಡು ಆಯ್ತು ಬರೀಕ್ ಬೆಳ್ಳಿಪಾಡಿ ಕಾಯ್ಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ದೆರ್ಲು ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ 1 ನಂಬರ್ದೆರ್ಲು ಅಣ್ಣ ರೆಗುಲ ತಯಾರದ್ದು ಬರಡು
ಉಂತವ್ರ ಅಡಗಿ ಉಂತವ್ರಾ ಬಿಟ್ರೆ 2 ಬಾಲ್ದಾಗಲ್ಲ ಬಿಡ್ತೇರೆ. ಕೃಷ್ಣಾಪುರ ನಡಮನದಾಕಲು ವಿಜಯ ಕರೆಟ್, ವಿಕ್ರಮ ಕರೆಟ್ ಕಕ್ಕೆ ಬದವು ಕಲೆತ್ತಿ ಅರ್ಧಕಲು. ವಿಕ್ರಮ ಕರೆತ್ತ ಕಕ್ಕೆ ಬದವು ಕಲೆತ್ಯಾರು ಭವಾನಿ ದೇಜನ್ನ ಶೆಟ್ನ 2 ನಂಬರ್ದಲ್ಲೂ 12:46 12:45 12:54. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ ಉಜ ನಂಬರ್ದಲ್ಲೂ ವಿಜಯ್ ಕೆರೆಟುಲ್ಲ, ವಿಕ್ರಮ ಕೆರೆಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲೋಲ. ಅನ್ನೈತು ಬೆಳೆಸಲ್ದಾಗ್ಲಿ ಬೆಳ್ಳಿಪಾಡಿ ಕೈಪದಾಗಲ್ಲ, ಕುಂಬ್ಳೆ ಶಿಹಾರಿ ನಿಲಯದಾಗಲ್ಲ ತಯಾರು ಪಡೋಣ ಕರೆದಲ್ಲ ಬಲಿ ಬೋಳದ ಗುತ್ತು ಬಿ ಪಿತ್ರೋಡಿ ಕಲೆಯ ಬೈಲು ಒಸ್ಮಾರು ಸುರೇಶಿ ಬಾರಿಯ ಬಲ್ಲಿ ದಡ್ಡ ತಿಂಗಳಾಡಿ ಬಾಲಯ್ಯ ಮಾನಿ ನಾಗು ಬೆಳ್ಳಿಪಾಡಿ ಕೈಪ ಎ ಎರ್ಮಾಲ್ ಬಿ ಕುಂಬ್ಳೆ ಶಿಹಾರಿ ನಿಲಯ ಬಿ ಬೋಳದ ಗುತ್ತು ಎ ತಾಡ್ದು ಪಡೋಣ. ಅದೇ ಬರೀಕ ಬಲ್ಲದಲ್ಲಿ ಇರಲ ಸಾಲು ಅಣ್ಣ ಬಲ್ಲದ ಎಲ್ಲೇ ಇರಲ ಯಜಮಾನ್ರಾಗಲು ನಾವರದ ಮಲ್ಲ ಇರಲ ಸಾಲದ ಬೇಟೆ ನಿಗಲೇ ಸಾಲು ತಾಡ್ದು ಪಡೋಣ. ನಾರು ಪಕಡ್ಲಿ ಅಣ್ಣ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಕುಂಬ್ಳೆ ಶಿಯಾರಿ ನಿಲಯದಾಗಲ್ಲ ಬಲೆ ಕರುತ್ತಲ್ಲ ಬಲೆ ಕಕ್ಕೆಪದ ಉಪರಂಗಾಲು ಬಾಬು ತನೆಪ್ಪ ಗೌಡನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಏರ್ಮಾಳ್ ರೋಹಿತ್ ಹೆಗ್ಡೆನ 1 ನಂಬರ್ದರ್ಲು ಬರೀಕ್ ಬೆಳ್ಳಿಪಾಡಿ ಕೈಪದ ಕುಲ್ಲ ಕುಂಬ್ಳೆದ ಕುಲ್ಲ ತಯಾರಾವಡು. ತುಕ ಪರಿಮಳ ಪ್ಲೇ ಪರಿಮಳ ಪ್ಲೇ ಅಣ್ಣ ಬಲ್ಲದೆ ಎಲ್ಲಿ ಇರಲ್ಲ ಯಜಮಾನ್ರಾಗಲು ದಯ ಗಮನಿಸೋಣ. ನಾಬರದ ಬಲ್ಲ ಇರಲ್ಲ ಸಾಲದ ಬೇಟೆ ನಿಗಲ ಸಾಲು ತಾರಾಡು ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಉಡುಪಿ ಕೊರಕರಪಾಡಿ ಸೂತ್ಕಲ್ ಪಾಂಚಜನ್ಯ ಒಸ್ಮಾರು ಸೂರಶಿ ಕಕ್ಕೆ ಬದವು ಕಕ್ಕೆ ಅಲ್ಲಿಪದೆ ದೇವಸ್ಯ ಕಾರ್ಕಳ ನಿಕಲಾಜಿ ಗೊತ್ತು ಮಾಂಗಾಜ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮನೆ ಉಬಾರು ಕೊಯ್ಲ ನಕ್ಕರೆ ಬಲಿಪ ಗೊತ್ತು ಜೈತುಳೋಡ ಕಕ್ಕೆ ಬದವು ಪುಣ್ಕದಡಿ ಬಿಳುವಯ್ಯಪ್ಪ ಎರಡು ಪುತ್ತಿ ಗೊತ್ತು ಸುರತ್ಕಲ್ ಪಾಂಚಜನ್ಯ ಬಿ ಮಾಳ ಆನಂದ ನಿಲಯ ದಗಲ್ ಪೆರಮಲ್ಪಲ್ಲಿ ಬಿಡ್ರಿ ನೆಟ ಬಲ್ದಾಗಲ್ಲ ಬಲೆ
ಬಲಿ ಬಲಿ ಅಡೆಗುಂತವರಾ ಅಡೆಗುತ್ತಲ್ಲಿ ಉಂತವ್ರ ಅಡೆಗೆ ಉಂತವ್ರಾ ಬಲ್ಲಿ ಬಲ್ಲಿ ಒಟ್ಟು ಬಲ್ಲಿ ಎರಡು ಬಲ್ಲಗಳ ಬಲ್ಲಿ ಬಿಡ್ರಿ ಲೆತ್ತು ಬಲ್ಲಿ பெருமாள் ரெண்டு பல்தகல ஆப்பின கிட்ட போறோம் ரெண்டு பல்தகல பொறுத்தாண்டு தூ கந்திரி வந்து ரெண்டு பல்தகல ಅಣ್ಣ ಕುಂಬಳೆ ಶಿಯಾರಿ ನೇರದಾಗಲ್ಲ ಅಣ್ಣ ಬರೋಡು ಕರೆತ್ತಲೆ ಬೆಲೆ ಪೆರುಮಾಳ್ ಪ್ಲೇ ತುಕ ರಡ ಬಲ್ದಾಗ ಕಂತಿರ ಅಂತೆಲ್ಲ ತುಕ ಅಣ್ಣ ಮಿಜಾರು ಪ್ರಸಾದ್ ನಿಲಯದ ಬಲೆ ಒಟ್ಟು ಬಳಿ ರಡ ಬಲ್ದಾಗಲ್ಲ ಸುಧನ ಓ ಮಿಜಾರ್ದಾಗ ಮುಲ್ಪ ಕರೆಕ್ಟ್ ಉಳ್ಳಿ ರೀತಿ ಬರ್ಪರಿಗೆ ಹಾ ಸರಿ ಮಲ್ಪಲೆ ಅಡಿಗೆ ಒಂಜಿ ಸೆಕೆಂಡ್ ಅಂತ ಕೊಡ್ಲಿ ಅಂಚ 11 ಪೌಂಡ್ ಆಪಂಡ ಪ್ರೇಮಲ್ ಪ್ಲೇ
ಎರಡು ಪಾಲ್ದಾಗಲ್ಲ ಪ್ರತಿ ಸರ್ತಿಲು ದುಮ್ಮಿ ಪಿರಕೊಂಡು ಆಪುಜಿ ಒಂದು ಆಪಿನಕ್ಕನೆ ಬಲೆ ಎರಡು ಪಾಲ್ದಾಗಲ್ಲ ಪುರ್ತಾಜ ಸಾಕಾರ ಕೊಡ ಎರಡು ಪಾಲ್ದಾಗಲ್ಲ ಬಲೆ ಬಲೆ ಲೆತ್ತುನಿ ಉಂತಲೆ ಬಲೆ ಬಲೆ ಲೆತ್ತುನಿ ಉಂತಲೆ బొక్క ఎదగా అప్పుడు రెండు పాలు దగ్గరలేగలా భలే భలే పిరమల్పులే ఆ పిచ్చిడాడికి పిరమల్పులే ఒట్టుబలే రెండు వాళ్ళ ఒట్టుబలే తుక ಎರ್ಮಾಲ್ ರೋಹಿತ್ ರೆಡ್ಡಿ ರೋಜ ನಂಬರ್ದಲ್ಲೂ ವಿಜಯ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲುಲ್ಲ ಬಲೆ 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 ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲು ವಿಕ್ರಮ ಕೆರೆಟ್ಟು ವಿಜಯ ಕೆರೆಟ್ಟು ಎರ್ಮಾಲ್ ರೋಹಿತ್ ರೆಡ್ಡಿ ಒಂಜಿನ ನಂಬರ್ ದೇರ್ಲು ಹಲೋ ಓ ಪೊರ್ತೆ ತಾಂಡು ಪೊರ್ತಾಂಡು ಮೊಗಲು ಪೊರ್ತು ಮಲ್ತೀರ್ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಉಂತುಡು ಬಣ್ಣ ಅಂಚ 11 ಪೌಂಡ್ ಆಪುಂಡ ವಾಕರೆ ತಕುಲು ಐನೊಂಜಿ ಪನೋಡಿ ರಡ್ಡು ಪಕ್ಕ ಪಾಲ್ದಾಗಲ್ಲ ಅವು ಅಂಚ ಉಂಡ ಒಂಜಿ ಕ್ರಮ ಒಂಜಿ ಉಂತದ ಬಣ್ಣ ಒಂಜಿ ಸೆಕೆಂಡ್ ಉಂತ ಕೊರಡು ರಡ್ಡು ಜನ ಮಾದವಡಿ ಒಪ್ಪನಾಗಲು ಒರಿ ಗಿಡವನಾಗಲು ಮಾತ್ರ ಆಪುಜಿನ ಬಂಡ್ರೆ ಪೂರಾಗಲ್ಲ ಬೊಬ್ಬೆ ಬಂಡ ಆಪುಜೀವು ಉಂತಲೆ ಅಡೆಗೆ ಉಂತಲೆ
ಹಲೋ ಓ ಈ ಸಾಲ ಆತ ತಡ ಇತ್ತಿನ ಬರಿತ ಸಾಲದ ಮೂಲಂಜಿ ಕರೆದ ಪೆರೆಲ್ಲ ಬತ್ತ ಪಾಡು ಇದು ಜಿತೆ ಸಂದರ್ಭ ಅಂಡ್ ಬಲಿ ಬಲಿ ಒಟ್ಟು ಬಲಿ ಎರಡು ಬಲ್ಲಾಗಲ್ಲ ಬಿಡ್ರಿ ಎರಡು ಬಲ್ಲಾಗಲ್ಲ ಬಿಡ್ರಿ ಬಲಿ ಲೆತ್ತು ನೀ ಕಕ್ಕೆ ಬದವು ಬೆರಂಗಾವಲು ದಕ್ಕಲು ವಿಕ್ರಮಡ್ ಎರ್ಮಾಳು ಏ ವಿಜಯ ಕರೆತ್ ವಿಕ್ರಮ ಕರೆತ್ತ ಕಕ್ಕೆ ಬದವು ಬೆರಂಗಾವಲು ಬಾಬು ತನಿಯಪ್ಪ ಗೌಡ್ರನ್ನೇರ್ಲು 11-95-12-98 ಬೆಳ್ಳಿಪಡೆ ಕೈಪ ಕೇಶವ ಮಂಕುಬಂಡ ರೆಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ವಜ್ರ ನಂಬರ್ದಿರಲಿಲ್ಲ ನೇತ್ರ ಬೆಳೆಸೋದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಪಿತ್ರೋಳಿ ಕಲಾಯ ಬಯಲ್ದಾಗಲ್ಲ ಬಲಿ ಕರೆತಲ್ಲ ಬಲಿ ನಾರು ಪಗರ್ಲೆ ಬಲಿ ಒಟ್ಟು ಬಲಿ ಎರಡು ಬಲ್ದಾಗಲ್ಲ ಬಿಡ್ರಿ ಅಣ್ಣ ಬೋಳದ ಗೊತ್ತದಾಗಲ್ಲ ಪಿತ್ರೋಳಿ ಕಲಾಯ ಬಯಲ್ದಾಗಲ್ಲ ವಿಕ್ರಮ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ 2 ನಂಬರ್ದೆರ್ಲು ವಿಜಯ ಕರೆಟ್ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ 1 ನಂಬರ್ದೆರ್ಲು ಅಡೆಗೆ ಉಂತವರಾ
ಪ್ರೇಮಲ್ ಪ್ಲೇ ఉంతలి బలే బుట్టని ಒಟ್ಟುಬಲೆ 2 ಬಾಲ್ ತಗಲ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸರಿ ಮಲ್ತೊಂಬಲೆ 2 ಬಾಲ್ ತಗಲ ಬುಡ್ರೆ ನೇತೆ 2 ಬಾಲ್ ತಗಲ ಬಲೆ ಅಡೆಗುಂತಲಿ ಒಟ್ಟುಬಲೆ 2 ಬಾಲ್ ತಗಲ ಒಟ್ಟುಬಲೆ ಆಪಿಟ ಕಡೆ ಬಲೆ ಬಲೆ ಒಟ್ಟು ಬಲ್ಲೆ 2 ಬಾಲ್ ತಗಲ ಪೊರ್ತಾಂಡು ಲೆತ್ತುನಿ ఉంతలి అడిగుంతలి
ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಮೆಲಾನೆ ಬಲೆ ಬಲೆ ಲೆತ್ತು ಲೆತ್ತು ನಾಗಲು ಉಂಟದ್ದಿರ ಬಲಿ ಬಲೆ ಲೆತ್ತು ಲೆತ್ತು ನೀ ಓ ನಾನು ಅನ್ಬೇಕಾ ಬುಡ್ದ ಆಯ್ಬೇಕು ಆಯ್ಜಿನಲ್ಲ ಬಲ್ಲೈಜಿ ಅಣ್ಣ ಈ ಥರ ಅಡ್ಡ ಬಾಲ್ ಆಗ್ಲಿತ್ತ ಜಾಗ್ರತೆ ಮಾಡ್ಕೊಂಡು ಬಾಡು ಶಂಕರ್ ದಿಲೀಪ್ ಸತೀಶ್ ಮುಜೆ ಜನನ ಬೊಕರಣ ಗೊತ್ತು ಜಂಗ ಬುದಾರು ಬಲೆ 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 ಲೆತ್ತ ಲೆತ್ತನಿ ಸರಿ ಮಾಲ್ತು ಉಂತಲ್ಲ ಎಡೆಗೆ ನಿಗ್ಲಿ ಉಂತಲೆ ಅಡೆಗೆ ಸರಿ ಮಾಲ್ಪಲೆ ದಾದಾ ಆಯ್ಜಿ ಏತ್ ಬರ್ತಾಂಡ ಆಯ್ಜಿ ನಿಗ್ಲ ಅಡೆಗೆ ಉಂತಾವರಾ balik letun balik balik
ಉಂತಲೆ ನಿಗ್ಲಿ ಬೊಬ್ಬೆ ಬಾಂಡ ಆಪುಂಡ ಬಲೆ ಲೆತ್ತನಿ ಅದು ನಡುವ್ರದ್ದು ಲಕ್ಲಿ दादा प्रति सरती आयजे कई तेरतो नांड बुड्राप जाओ ये वर्त बुड़बुनु गंतक बरबुनु कई तेरपुनु హలో ఓ ఓ ఓ ఆయిజీ గతే ఈ నమనండ కమలల ఆయిజీ అవు అందు అమ్మని 10 ಗಂಟೆಗಳ ಕಪ್ಪುಗ ಅಂದಿತ್ತ ಮುಂತು ನುಮುಲ್ಪ ಜನ ಭಗಪ್ಪೊಡತೆ ಆಗಪ್ಪೆರ ಅದೇ ಇತ್ತೆ ತಗಲಿಬೋದು ನನ್ನ ಹೊಸತ್ತು ಬರ ನಗಲಿ ಬರೋಡು ಅಂದು ಬಲ್ಲೆ ಮಗಳು ಉಂತದೆ ನಿಗಲಿ ಬಲ್ಲೆ ಲೆತ್ತೋನಿ ನಡುಟಿತ್ತಿನಾರ ಮೆಲ್ಲ ಬಾರಿಕೆ ತೆಲವಾಡು ಆಗಲೇ ಉತ್ತಾರೆ ನಿಕ್ಲಾಟಿಗೆ ಲೆತ್ತೋನೆ ದಿಲೀಪ್ ಹಲೋ ಕರೆಕ್ಟ್ ಕೇಸವನ್ ನಿಜ್ಜೇರಾ ಓ ಕರೆಕ್ಟ್ ಕೇಸವನ್ ನಿಜ್ಜೇರಾ ಇಪ್ಪಂದ ಕುಲ್ಲೂರಾ ಇರ್ಲತ್ತ ಓ ಕೇಶವನ್ನೇ ದಾನೆ ಬನ್ಪೇರು ಎಂದು ಕೇಶವನ್ನೇ ಉತ ಒಂದೇರಿ ದಾಲ ಬನ್ ಪೂಜೇರಾ ಮನಿ ಪೂಜೇರು
ಮಲ್ಲ ಜವಾಬ್ದಾರಿ ಇತ್ತನಾರು ಕೇಶವ ಮೊಗಲು ಉಂತ ಹೊಡೆತ ಗಂತರ ಬರ್ತದೆ ಮೊಗಲು ಎರ್ಲನ್ನು ಉಂತ ಹೊಡೆ ಆರು ಬಣ್ಣ ಉಂತಾವಿರತ್ತ ಉಂತ ಹೊಡೆ ತಗಲು ಅಂದ ಏರು ಗಂತಗೆ ಬರ್ನಾಗ ಆತು ಶೋಕ ಬರ್ಪ ಅವಳು ಬುಡ್ರಾನಾಗ ಜಯ ಜಯಜಿ ಹಲೋ ಓ ಆ ಸುರುತು ಸಾಲ ಒಂಜಿ ಬಾರಿ ಬೇಗ ಬುಡಿಯರು ಅಂದು ಆಯ್ತಾ ಬಡ್ಡಿ ಆ ಸಾಲ ಪೂರ ನೆಟ್ ಬೋನು ಅತ್ತ ವಾ ನಿಗಲಿ ಇಂಚೆನ ದುಮ್ಮು ಪಿರ ಹೋಂದೆ ಪುಣ ನೆತ್ತ ಬೆರಿ ಸಾಲಾಗ್ಲೇನ್ ಬುಡ್ಕನ ಅಡೆ ಉಂತಲೆ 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 ಅಡೆ ಉಂತಲೆ ಇಂಚಂಡ ಆಯ್ನೆಜ್ಜಿ ಉಂದ ಆಯ್ನೆಜ್ಜಿ ಏರೆಗ್ಲಾಯ್ಜೊಂದು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕುಂಬ್ಳ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಅನ್ನ ಈತ ರಡ್ಡು ಬಾಲ್ದಾಗಲೇ ನಿಗಲಿ ಬುಡ್ರ ಮರತ್ತು ಬೋಪನಕ್ಕೆ ಜನಕ್ಲೆಗೆ ಮರತ್ತು ಬೋಪನಕ್ಕೆ ನಮ್ಮ ಸರ್ತಿ ಪನ್ಪನು ಅಣ್ಣ ರಡ್ಡು ಬಾಲ್ದಾಗಲೇ ಜವಾಬ್ದಾರಿ ಉಂಡು ಪೊರ್ತು ಅರ್ಧ ಗಂಟೆ ಕರಿಂಡು ಒಂಜಿ ಜೊತೆ ಇರ್ಲು ಒಂಜಿ ಸಾಲ ಬಾಯಿಜಿ ಈತ ಜನ ಪ್ರೇಕ್ಷಕರು ತಾನೆ ಮೂರ್ಕೇರು ಉಂಟು ನಮ್ಮ ಮತ ನಿಗ್ಲೆಂಚಿನ ಪುಡಪ್ಪನ್ ಮಾರ್ರೆ ಮೂಲ ಎರಡು ಉತ್ತರಗೆ ಏನೊಂದು ನಿಗ್ಲೆಂಚಿನ ಅಲ್ಪ ಇಂಚೆನೆ ದುಮ್ಮು ಪಿರ ಮಲ್ತೊಂದಿಪ್ಪಲೆ ಪುಲ್ಯ ನಂಜಾವಡ್
ಹಾ ಈತ ಪೊರ್ತು ಮುಟ್ಟ ಮೊಗಲ್ನ ನನ್ನ ನಿಗ್ಲಾನ ಓ ಈತ ಪೊರ್ತು ಮುಟ್ಟ ಈ ಕರೆತೇರು ತೊಂದಿಜ್ಜಾಂಡು ಈತ ಆ ಕರೆತೇರು ಅಡಿಗೆ ಸರಿ ಮಲ್ಪಲ ಉಂತಲೆ ಉಂತಾರ ಮನಗ ಉಂತಲೆ ನಿಂಗೆ ನಡಪ ಅವ್ರಚೆ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ಪಲೆ ಓದ್ತಾರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ 2 ನಂಬರ್ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಪಟ್ಟಣ 1 ನಂಬರ್ದಲ್ಲೂ ವಿಕ್ರಮ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ 2 ನಂಬರ್ದಲ್ಲೂ 12:07 12:25 ಏರ್ ಬರ್ತಾರೆ ಕರೆಕ ಒತ್ತ ಗಿಡ ನಗಲು ಬರ್ತೀರಿ ಒಂದು ಏರು ಒತ್ತ ಗಿಡ ನಕಲು ಬೇನೂರು ಮುಡ್ಕೋಡಿ ಬಿಡ್ತಾರ ಅವೇರು ಇಂಚನೆ ಬತ್ತನಕಲು ಅಂಚನೆ పోయిందా ಅಣ್ಣ ತುಂಬಿರ ಕೊಂಡ್ರೆ ಒಂಚೂರು ಜಲ್ದಿ ಮಲ್ಪಡಣ ನೆತ್ತೆ ಬೇರೆ ಸಾಲದಾಗಲಿ ಬೋಳದು ತಗ್ಲ ಪಿತ್ರೋಡು ಕಲೆ ಬಲ್ದಾಗ್ಲೂ ರೀ ಐತೆ ಬೇರೆ ಸಾಲದಾಗ್ಲಿ ಬಲ್ಲೇನ ಹೊಸಮಾರು ಸುರೇಶ್ ತಗ್ಲ ಭಾರ್ಯ ಬಳ್ಳಿ ದಟ್ಟ ಗುತ್ತೆಣ್ಣದಾಗಲ್ಲ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಬಲ್ಲ ಮಲ್ಲ 2ನೇ ನಂಬರ್ದ ಒತ್ತ ಇರಲು ವೇಣೂರು 3 ಕೋಟಿ ಬಿ ಒಂದುರ್ಲೇರು ಬೋಳದು ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣ ನೆರಳು ವಿಜಯ ಕರೆಕ್ಟ್ ನೆತ್ತಬೆರೀಕ್ ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರಳುಲ್ಲ ಭಾರ್ಯ ಬಳ್ಳಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡ ನೆರಳು ತಯಾರಾವಡು ಐತೆ ಬೆರೀಕ್ ತಿಂಗಳಾಡಿ ಬಾಳಯ ರೋಷನ್ ಬಂಗೇರ್ಲ ಮಾನಿ ನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲೂ ತಯಾರಾವಡು
ಅನ್ನಾರು ಕೊರ್ಲೆ ಏನ್ ಬರ್ತೀರಿ ಬೋಳದ ಗುತ್ತು ತಕ್ಕುಲ್ಲ ಪಿತ್ರೋಡಿ ತಕ್ಕುಲ್ಲನಾ ವಿಕ್ರಮಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೇ ವಿಜಯಕರೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣ ಇರ್ಲು ಎಂತ ಬೆರಿತ ಸಾಲದಿರ್ಲು ಬತ್ತಾನ ಗೇಟ್ ದೊಲಾಯಿ ಬೆರಿ ಸಾಲಾಗ್ಲಿ ಬರೋಡು ಹೊಸ್ಮಾರ್ ಸೂರ್ಯಶ್ರೀ ತಕ್ಕುಲ್ಲ ಬಾರಿಯ ಬಡ್ಲಿ ತಟ್ಟಿ ತಕ್ಕುಲ್ಲ ಹಲೋ ನಾವೇರ್ದ ಮಲ್ಲೇರನ ಸಾಲ ಬರೀ ಬಲ್ಲದ ಎಲ್ಲಿ ಇರ್ಲನ ಸಾಲ ಅಕುಲ್ತಾರ ಅವಡು ಅಣ್ಣ ಬಲ್ಲದ ಮಲ್ಲೇರ್ನ ಕರೆಗೆ ಬೇರೆ ಚೀಟಿಗೆ ಬೇರೆ ಅಣ್ಣ ಬಲ್ಲದ ಮಲ್ಲೇರ್ನ ನಕ್ಲು ಬಲೆ ಮಿಜಾರ್ದಕ್ಲು ಒಂಚು ಪಾಯರು ಎಕ್ಕಡೆ ಕಾತದಕ್ಲು ಒಂಚೂರು ಹಂಚಿ ಆ ಕರ ಚಿಂಚಿ ಪೋಯರು ಬಲೆ ವೇಣೂರು 3 ಕೋಟಿ ದಕ್ಲು ಕೊಳಕೆ 20 ದಕ್ಲು ಬೆಳವೈ ಪೆರೋಡಿ ಮಿಜಾರು ಪ್ರಸಾದ್ ನಿಲಯ 20 ದೊಡ್ಡ ಗುತ್ತು ದಕ್ಲು ಬೆಲೆ अन्य बरी साल लागले ಹೊಸ್ಮಾರ್ ತಗಲ್ ಬಲೆ ಹೊಸ್ಮಾರ್ ಸುರೇಶ್ ತಗಲಿ ಕರೆಕ್ ಬಲೆ ಹಲೋ ನಾದ ಕತೆ ಅಡಿಗೆ ಪೀರ ಒಂದು ಎರಡು ಬಾಲ್ದಾಗ್ಲ ಆಯ್ತಾನ ಬಲೆ ಅಡಿಗೆ ಪೀರ ಬಾಲ್ ಪ್ಲೇ ಎರಡು ಬಾಲ್ದಾಗ್ಲಿ ತನ್ನ ಬುಡ್ರನ್ನೇ ಬರೋಡು ಒಟ್ಟಿಗೆ ಬರೋಡು ಬಲೆ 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 ನಿಗ್ಲಿ ಉಂತವರಾ ಬುಟ್ರನೆ ರಡ್ಡು ಬಲ್ಲಾಗ್ಲ ಬಲೆ ಯಾವಂದ ಓ ಸಂಜೀವ ಅಂದ ನಾನಂತ ಎದುರು ಬಂದು ಬಾರಿ ಕಾಯ್ತಲ್ಲ ಬಣ್ಣ ರೆಡ್ ಬಲ್ದಾಗಲಿ ಒಟ್ಟಿಗೆ ಬಲ್ಲೆನಾ ಸಾಕಾರ ಕೊರು ಬಲ್ಲಿ ಬೋಳದ ಗುತ್ತದಾಗಲಿ ವಿಕ್ರಮ ಕರೆಕ್ಟ್ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲಿ ವಿಜಯ ಕರೆಕ್ಟ್ ಬಲೆ ಲೆತನ್ ಲೆತನ್
ಹಲೋ ದಾನಿ ಮಾತಾಡು ಅಡೆಗೆ ಉಂತಲೆ ನಡಪ ಒಂದು ಪೊಡ್ಚು ಉಂತಾರ ಬಣ್ಣಗೆ ಉಂತ ಸಾಕಾರ ಕೊರ್ಲಿ ಅಡೆಗೆ ಸರಿ ಪರ ಅಡೆಗೆ ಉಂತವರ ಅಡೆಗೆ ಉಂತವರ ಕೊಡ್ತಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನರ್ಲು ವಿಕ್ರಮ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಬೋಳದ ಗುತ್ತು ಬಿ 12:33 12:51 ಕರಡ್ತಾರ ಒಂದಲೇರು ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು ವಿಜಯ ಕರೆಟ್ ಭಾರ್ಯ ಬಳ್ಳಿದಡ್ಡ ಗುತ್ಯಂಡ ಪರಮೇಶ್ವರ ಡೊಂಬೆಗೌಡರ್ನರ್ಲು ವಿಕ್ರಮ ಕರೆ ಭಾರ್ಯ ಬಳ್ಳಿದಡ್ಡದಗಳಿಗೆ ವಿಜಯ ಕರೆ ಹೊಸಮಾರು ಸುರೇಶ್ ದಗ್ಲೆ ಬಿರಿಸ್ ಸಾಲಿಗೆ ತಿಂಗಳಾಡಿ ಬಾಲಯದಗ್ಲ ಮಾಣಿದಗ್ಲ ತಯಾರಾದ ಬರೋಣ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಭಾರ್ಯ ಬಳ್ಳಿದಡ್ಡ ಗುತ್ಯಂಡ ಪರಮೇಶ್ವರ ಡೊಂಬಯ್ಯಗೌಡರ್ನರ್ಲು ಬಲೆ ನೆತ್ತ ಬರೀ ಸಾಲಾಗ್ಲಿ ಕರೆಗೆ ಬಲೆನ ತಿಂಗಳಾಡಿದಾಗಲ ಮಾಡಿದಾಗಲ ಬಲೆ ಕಲ್ಲೇರಿ ದಿಲೀಪ್
ತೋಕೆ ನಡೆಗೆ ಪ್ರೇಮ ಮಲ್ಪಲೆ ನೆಗಲಿ ಆಯ್ತಾನ ತಯಾರು ಪ್ರೇಮ ಮಲ್ಪಲೆ ಅಡೆಗೆ ಪ್ರೇಮ ಮಲ್ಪಲೆ ಅಣ್ಣ ನಾವರ್ದ ಮಲ್ಲ ಲೈಟ್ ಮೂಜಿ ಸಾಲ ಮಾತ್ರ ಬಾಕಿ ಐತ ಬ್ರೇಕ್ ಬಲ್ಲುದಲ್ಲಿ ಸಾಲದಾಗ್ಲಿ ತಯಾರಾವಡು ನಿಗ್ಲಿ ಪಿರಮಲ್ಪಲಿ ಬುಟ್ರನೆ ಅಣ್ಣ ನಿಗ್ಲಿ ಬಲೆ ಕರೆಕ್ಟ್ ಬಲೆ ಬಲೆ ಲೆತ್ತನ್ ಬುಟ್ರನೆ ಜಾಗ್ರತೆ ಅನ್ಪಡು ಬಲೆ ಲೆತ್ತನಿ ಉಂತರ ಬಣ್ಣಗೆ ಉಂತ ಸಾಕಾರ ಹೋಗ್ಲಿ ಅಡಿಗೆ ಉಂತಲ್ಲಿ ನಿಗಲಿ ಉಂತಲ್ಲಿ ಅಡಿಗೆ ಬರವಲ್ಪ ನಿಗ್ಲ ಅಣ್ಣ ಎತ್ತೇದು ಸುತ್ತಕ್ಕೂ ಬಿಟ್ರನೆ ದಯದಿದ್ದು ರಡ್ಡು ಬಾಲ್ದಾಗಲೇ ಸಹಕಾರ ಕೊರಡು ಉಂತಾರ ಬಣ್ಣಕ್ಕೆ ಒಂಚೂರು ಉಂತ ಸಹಕಾರ ಕೊರಲಿ ಬುಡ್ಪಿ ಲೆಕ್ಕನ ಇರಲಿ ಪತ್ತೊಂದು ಬಲ್ಲೆ ತಡ ನನ್ನ ಎಲ್ಲ ನಮಕ್ಕೆ ಸಮಸ್ಯೆ ಇಲ್ಲ
ಹಲೋ ದಾನೆ ಆಯ್ಜಿ ಸ್ವಾಭಾವಿಕ ಸಂದರ್ಭ ಇತ್ತೆ ಮಾತ್ರ ಬೇ ಬೆರಿತ ಸಾಲದಿರ್ಲು ಕರೆಕ್ ಬರ್ತಾರೆ ಕರೆ ಕೂಲಿ ರಗ್ಲಿ ತಯಾರುಲ್ಲಿರಿ ಸಾಲ್ದಿರ್ಲು ತಯಾರುಲ್ಲನೆ ಐತೆ ಬತ್ತನಗಳು ಬಿಡೋಡೆ ಸಾಲದಕ್ಕೂ ಇತ್ತೇನೆ ಬರ್ತದೆ ಕರೆಕ್ಟ್ ಉಂತಿಯನ್ನ ಸಂದರ್ಭಗಳು ಮಾತ್ರ ಒಂಚೂರು ಕಮ್ಮಿ ಒಂದು ಒಂದು ದಾದಾ ಆತನ್ರಿ ಆಯ್ಜಿ ದಾಯಿ ಉಂತಾವ್ರ ಬಂಡಾಗ ಉಂತಾವ್ ಜಾರು ನಿಗ್ಲಿಗ್ಲ ಅತ್ತಿಗೆ ಪತ್ತೊಂದು ಪರ್ಬ ಕಾಯ್ಜಿ ಬಲೆ ನಿಗ್ಲಿ ಬಲೆ ಆಗ್ಲಿ ಉಂತಾದ್ರಿ ಬಲೆ ನಿಗ್ಲಿ ಲೆತೋನಿ ಜಾಕೀರ್ ಲೆತೋನಿ ಅನ್ನ ಉಂತೋಡು ಬಂದಾಗ ಉಂತಲ್ಲಿ ನಿಲ್ಲಿಸಿ ಇಂದು ಕನ್ನಡೋಡು ಬಲೆ ಲೆತೋನಿ ನಿಗ್ಲಾಡಿಗೆ ಉಂತಾವ್ರ ಅಗ್ಲಾಡಿ ಉಂತಾವ್ರಿ ರಾಜಸ್ಥಾನ ಹಾ ಬಲೆ ನಿಗ್ಲಿ ಬಲೆ ವಿನಾಯಕ್ ಲೆತೋನಿ ಬರ್ತಾರೆ ಹೊಸ್ಮಾರ್ ಸೂರ್ಯ ಶ್ರೀ ದಕ್ಕಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬಾರಿಯ ಬಳ್ಳಿ ದಡ್ಡ ಗುತ್ತೆಂಡ ದಕ್ಕಳು ಬಿಡ್ತಾರತ್ತ ವಿಜಯ ಕರೆತ ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲು 12-10 ತಿಂಗಳಾರಿ ಬಾಳಯ್ಯ ರೋಷನ್ ಬಂಗೇರನಲ್ಲಿ ವಿಜಯ ಕರೆಟ್ ಮಾನಿ ನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನೆತ್ತ ಬೆರಿಸಲ್ಲಾಗ್ಲನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಲ್ಲಿ ತಯಾರಾಳು ಐತಿ ಬೆರಿಕ್ ಕುಂಬ್ಳೆ ಶ್ರೀ
ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ಟನ 2 ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ತಯಾರಾವಡು ನಾವಡ್ದ ಮಲ್ಲ ಸಾಲದ ಬೇರಿಕೆ ಬಲದಲ್ಲಿ ಸಾಲದಾಗಲಿ ತಯಾರಾವಡು ಹಲೋ ಓಬೋ ಅಡ್ಡಪಲ 5 ರೂಪಾಯಿ ಇಂಥ ಕೂಟು 4 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಯಾಲ್ರು ಬಿಯಪಾದ ಕೆರೆಗೋಡಿ ಗುತ್ತು ಶೇಖರ್ ಪೂಜಾರ್ ನಾರಾವಿ ಯುವರಾಜನ್ನ ಏ ಬಕ್ಕ ಬಿ ಎಲ್ ಬರೋದು ನಾರಾವಿ ದಕ್ಕಲು ಕೂಡ್ಲೆ ಬರೋದು ತಗೊಂಡು ಪಿರ ಮಲ್ಪಲೆ ಬಲೆ ಬಲೆ 2 ಬಾಲ್ದಾಗಲಿ ಒಟ್ಟಿಗೆ ಬಾರ್ಡರ್ನ ಬಿಟ್ರಾನೆ ತಿಂಗಳಾಡಿ ಬಾಲಯದಾಗಲಿ ವಿಜಯ ಕರೆಕ್ಟ್ ಮಾಣಿ ಬಿ ವಿಕ್ರಮ ಕರೆಕ್ಟ್ ಉಂತಲೆ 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 ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ತಿಂಗಳಾಡಿ ಬಾಲಯ ರೋಷನ್ ಮಂಗೇರ ನೆರ್ಲು ಬುಡ್ಪೇರಿ ಆಯ್ತು ಆಯ್ತು ಆಯ್ತಾ ಆಯ್ತು ಬಕ ಆದಿ 5 ರೂಪಾಯಿ ಅಂಡ ನನ್ನ ಪಿರ ಮಲ್ಪಲೆ 2 ಬಾಲ್ದಾಗಲ ಗಂತಿರಕೊಂಡು ತೇರ್ಲೆ ನೂತಲೆ ಬಲೆ ಯಾನ್ ಲೆಪ್ಪೋಲಿ ಅದಲ್ಲ ಓ ದಲ ಪಂಡ್ರೋಲಿಯಾ 1 ನಿಮಿಷ ಒಂದೊಂದು ಸಾಲ ಬಿಡ್ದಾಡು ಒಂದಿತ್ತು ಪಟಕ್ ಬಿಡ್ಪೇರು ಮಕ್ಕಳು ತಡ ಮಲ್ಪಜೇರು
ನನಗೇತು ತಡ ಮಲ್ಪುಜೇರು ಇಜ್ಜೋಡ ಕೊಡ್ತಾನ್ರ ಅಣ್ಣ ಒಂದು ವಾಲಂಟಿಯರ್ ಇಡಬೇಲೆ ಬಲೆ ಲೆತ್ತೋನಿ ನಿಗ್ಲ ಲೆತ್ತೋನಿ ನಿಗ್ಲ ಲೆತ್ತೋನಿ ಓರಿ ಕೆಬಿಕ್ ಓರಿ ಮೂಗು ಕಣ್ಣಿಗೆ ಓರಿ ಬಾಯಿಗೆ ಕೈ ಬತ್ತದು ಅಂತಂಡ ಬಾರಿ ಪೂರ ದೋಜು ಅಂದ ಅಂದ ಅಂದು ಅಲ್ಕೊಲ್ಲೇರ ಇಂಕೊಲ್ಲ ಎದುರು ಮೈಟ್ ಮುಜ್ಜನ ಮೋನೆಗೆ ದನ್ನ ಬಣ್ಣ ಬುಜ್ಜಲೇಕ ತಂದಿ ನಿಗ್ಲ ಉಂತಾವರ ಅಡೆಗೆ ಬಲಿ ನಿಗ್ಲ ಬಲಿ ಬೋಡ್ತಾರೆ ತಿಂಗಳಾಡಿ ಬಾಲಯ ದಕುಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮಾಣಿ ದಕುಲು ವಿಕ್ರಮ ಕರೆತ ಮಾಣಿ ನಾಗು ಸಂಜೀವ ಶೆಟ್ರನ 2 ನಂಬರ್ದರ್ಲು 12:49 12:64 ಕೊಳಕೆರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2 ನಂಬರ್ದ ಬಳದಮಲ್ಲ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ತಯಾರ ಒಂದುಲ್ಲಿ ಹಲೋ ಓ ಬಲ್ಲದ ಮಲ್ಲೇರನ ಕ್ವಾರ್ಟರ್ ಫೈನಲ್ ಸಾಲು ಸತೀಶರ ಎಂಚ ಪಲ್ಲೆಗೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದರ್ಲಾಗಿಲ್ಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3ನೇ ನಂಬರ್ದರ್ಲಾಗಿಲ್ಲ ವಿಜಯಕರ ಮಿಜಾರು ಏಗ್ ವಿಕ್ರಮಕರ ವೇಣೂರು 3 ಕೋಡಿ ಸೀಗ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರಾಗಿಲ್ಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 1 ನಂಬರ್ದರ್ಲಾಗಿಲ್ಲ ವಿಕ್ರಮಕರ ವೇಣೂರು 3 ಕೋಡಿ ಏಗ ವಿಜಯಕರ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2ನೇ ನಂಬರ್ದರ್ಲಾಗಿಲ್ಲ ಇರುವೈಲ್ ದೊಡ್ಡ ಗುಟ್ಟು ಧನಂಜಯ ಜಗದೀಶ್ ಎಂ ಶೆಟ್ರಾಗಿಲ್ಲ ವಿಜಯಕರ ಇರುವೈಲ್ದಕ್ಲೆ ವಿಕ್ರಮಕರ ವೇಣೂರು 3 ಕೋಡಿ ಬೀಗ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2 ನಂಬರ್ದರ್ಲಾಗಿಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದರ್ಲಾಗಿಲ್ಲ ವಿಜಯಕರ ಮಿಜಾರು ಬೀಗ್ ವಿಕ್ರಮಕರ ಕೊಳಕ್ಕೆ ಬೀಗ್ ನೆಟ್ಟು ಸುಮಾರು ಬದಲಾವಣೆ ಮತವಲ್ಲ ಏತ್ 4 ಸಾಲಡಿ ಏತ್ ಬದಲಾವಣೆ ಎಂಚ ಗೊತ್ತುಂಡೆ ಪಲ್ಲಿಗೆ ಬಲ್ಲದ ಮಲ್ಲ ಸುರೂತ ಒಂಜಿ ಸಾಲ ಅದು ಹಿರೇಗಡೆ ಬರ್ಪುಣು ಲಿಸ್ಟ್ ಐಟ್ ಬರೆದಿತ ಸುರೂತ ಸಾಲ ಅದು ನಾವೆರ್ದ ಎಲ್ಲಿಯ 2 ಸಾಲು ಮೂಜಿನೆಲ್ಲ 4ನೇ ಸಾಲು ಸುರೂಕು ನಾವೆರ್ದ ಎಲ್ಲಿಯ ಇರ ನಾವೆರ್ದಲ್ಲಿ ಲಿಸ್ಟ್ ಉಂಡತೆ ಒಂದೊಂದು ಐಕ್ ಒಂದು ನಂಬರ್ ಮಾಡಲಿ 1 2 ಅವು 3 4 ಸಾಲು 1 2 3 4 1 2 ಬರೆಯೋಡು ಅಂದ್ ಸಾರಿ
ಅವು ಸುರೂತ ಬಲ್ಲದ ಮಲ್ಲೆರ್ಲಿನ ಸಾಲದ ಬೆರೀಕ್ ರಡ್ಡು ಸಾಲು ಅವು ಐನ ಬೆರೀಕ್ ಕುಡೊಂಜಿ ಬಲ್ಲದ ಮಲ್ಲೆರ್ಲಿನ ಸಾಲು ಐತ ಬೆರೀಕ್ ನಾವೆರ್ದೆಲ್ಲಿಯ ಸುರೂತ ರಡ್ಡು ಸಾಲು 3-4 ಸುರೂತ ಒಂಜಿ ರಡ್ಡು ಇತ್ತು ನಾವು 3-4 ಒಂಜಿ ಬಲ್ಲದ ಮಲ್ಲ ಸಾದ ಕೊಡೊಂಜಿ ನಾವೆರ್ದೆಲ್ಲಿಯ ರಡ್ಡು ಸಾಲು ಸುರೂತ ರಡ್ಡು ಸಾಲು ಐನ ಬೆರೀಕ್ ಬಲ್ಲದ ಮಲ್ಲ ಮೂಜಿನೇ ಸಾಲು ಸಾರಿ ಐತ ಬೆರೀಕ್ ನಾವೆರ್ದಿಲ್ಲಿಯ ಕುಡ ರಡ್ಡು ಸಾಲು 5-6 ಅಂಚೆನೆ ಎಂಚೊಂಡ ಅಂಚೆನೆ ಐನ ಬೆರೀಕ್ ನಾವೆರ್ದಿಲ್ಲಿಯ ಬಲ್ಲದ ಮಲ್ಲ ಕುಡೊಂದು ಸಾಲು ಅಕ್ಕೇರಿಗೆ 7-8 ಲಾಸ್ಟ್ ನಾವೆರ್ದಿಲ್ಲಿಯ ಸಾಲು ರಡ್ಡು ಸಾಲು ಇಂಚೆನೆ ಲೆತ್ತು ಪನೋಡು ಬಲ್ಲದ ಮಲ್ಲದ ಸುರೂತ ಸಾಲದ ಬೆರೀಕ್ ನಾವೆರ್ದಲ್ಲಿ ರಡ್ಡು ಸಾಲು ಅನಂತಾಡಿ ಬಾಕಿಲ ಗುತ್ತುದಕುಲ್ಲ ನೆಲ್ಲಿಕಾರು ಸ್ವಸ್ತಿಕ್ ಯೋಬಾಂಧವಿರಲ್ಲ ಕಲ್ಲೇರಿ ಪಂಜಿ ಕುಡಿಯಲು ಗುತ್ತಗಲ ನಕ್ರೆ ಕೊರಪಲ ಕಟ್ಟೆ ಐತ ಬೆರೀಕ್ ಬಲ್ಲದ ಮಲ್ಲ ಕುಡೊಂದು ಸಾಲು ಬೆಳವಾಯ್ದಕ್ಕುಲ್ಲ 703 ಕೋಟಿ ದಕ್ಕಲು ಐತ ಬೆರೀಕ್ ನಾವೆರ್ದಲ್ಲಿ ಸಾಲು ಮುನಿಯಾಲದಗಲ್ಲ ನಿಟ್ಟೆ ಬರಪಾಡಿ ಪಣೋಲಿ ಬೈಲ್ದಕ್ಕುಲ್ಲ ವಿಟ್ಲ ಪರಪಾದೆ ದಕ್ಕುಲ್ಲ ಐತ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು 703 ಕೋಟಿ ಬಿ 25 ಗುತ್ತು ಐದ ಬೆಲೀಕ ಕಕ್ಕಪದ ಉಮೈರಶ್ರೀ ದಕ್ಕುಲ್ಲ ನಲ್ಲೂರು ಬಜಗೋಳಿ ದಕ್ಕುಲ್ಲ ಕುಕ್ಕುಂದೂರು ಬಶ್ರೀ ದಗಲ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ದಗಲ ಅಂದ್ ಐನ ಬೆರೀಕ್ ಬಲ್ಲದ ಮಲ್ಲ ಕುಡೊಂದು ಸಾಲು ಕೊಳಕೆ 20 ಮಿಜಾರು ಪ್ರಸಾದ್ ನಿಲಯ ಬಿ ಐತ ಬೆರೀಕ್ ಬೊಮ್ಮರ ಬೆಟ್ಟು ದಗಲ ಉಪ್ಪಿನಂಗಡಿ ದಗಲ ಮುನಿಯಾಲಿ ಬಿ ಎರ್ಮಾಲ್ ಅಣ್ಣ ನಾವೆಲ್ಲ ಎಲ್ಲೆಲ್ಲ ನಕುಲ ಸರಿ ಕೆಪಿ ಕೊರಡು ಬಲ್ಲದ ಮಲ್ಲೆರ್ಲ ನಕುಲು ಸರ್ ಗಮನ ಕೊರದು ಕೇನೋಡು ಬಲ್ಲದ ಮಲ್ಲೆರ್ಲ ನಕುಲು ಸಾಲಗ ಬರ್ಪುನ ತಡ ಮಲ್ತಾರನ ನಾವೆಲ್ಲ ಎಲ್ಲೆಲ್ಲ ನಕುಲ ಸಾಲ ತಡ ಹಾಪುಂಡು ತಗೊಂಡು ಅಡಿಗೆ ಸರಿ ಇದು ಗಮನಿಸಲೆ ನಾವೆರ್ದ ಮಲ್ಲೆರ್ಲಿನ ಸಾಲದ ಬರೀಕ್ ಸತೀಶರೇ ಬಲ್ಲದ ಎಲ್ಲಿಯರ್ಲಿನ ಸಾಲು ಬಲ್ಲದ ಎಲ್ಲಿಯರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಮಲ್ಲೆರ್ಲಿನ ಒಂಜಿ ಸಾಲು ಗೊತ್ತಾನ್ರಿ ಅವಾಯ್ ಬೊಕ್ಕತಿ ಬಲ್ಲದ ಎಲ್ಲಿಯರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಮಲ್ಲೆರ್ಲಿನ ಸುರೂತ ಸಾಲು ಸರಿ ಸರಿ ತಯಾರಾವಡಕುಲ್ಲ ಮಿಜಾರದಕುಲ್ಲ 703 ಕೋಟಿ ದಕ್ಕುಲ್ಲ ಐನ ಬೆರೀಕ್ ನಾವೆರ್ದ ಎಲ್ಲಿಯರ ಅಡ್ಡು ಐತ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಐತ ಬೆರೀಕ್ ನಾಡ್ದಲ್ಲಿ ರಡ್ಡು ಅಂದು ಐತ ಬೆರೀಕ್ ಬಲ್ಲದ ಮಲ್ಲ ಕುಡೊಂಜಿ ಐತ ಬೆರೀಕ್ ಕೂಡ ನಾಡ್ದಲ್ಲಿ ರಡ್ಡು ಅಂದು ಅಣ್ಣ ನಾರಾವಿದಕ್ಕುಲ್ಲ ಪೆರಿಯಾವು ಗುತ್ತುದಕ್ಕುಲ್ಲ ಬಲೆ ಒಂಚೂರು ಜಲ್ದಿ ಅವಡು ಬಿಡ್ತಾರೆ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ ನಾವೆರ್ದ ಬಲ್ಲದ ಮಲ್ಲ ಒತ್ತ ಇರಲು ವಿಕ್ರಮ ಕರೆಕ್ಟ್ ಕೊಳಕೇರಿ ಒತ್ತೂರು ಬಿ 1180 ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಕು ಭಂಡಾರನ ಒಂಜೆ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಲ್ಲಿ ರಡ್ಡು ಬಲ್ಲಗಲ ನೇರ ಬಗರ್ಲಿ ನೈತೆ ಬರೀ ಸಾಲಗಲನ ಅಣ್ಣ ಕುಂಬ್ಳೆ ತಗಲ್ ಬಲೆ ಕರೆಕ್ಟ್ ಬಲೆ ಕುಂಬ್ಳ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ್ಡ ನಂಬರ್ದಲ್ಲೂ ಕರೆಕ್ಟ್ ಬರೋಡು
ಅಣ್ಣ ಎರ್ಲು ಕಂತಿಡಲ್ಲ ಓ ಅಣ್ಣ ಎರ್ಲು ಕಂತಿಡಲ್ಲ तुका निकलाटी के पेरमल प्ले ಬಲೆ ರೆಡ್ ಬಾಲ್ ಒಟ್ಟಿಗೆ ಬಲೆ ಬುಟ್ಟನ ಬರೋಡು ಲೇತನ ಬಲೆ बल लेतन लेतन बले बुड्रने बले बले तो काटे के पेरमल प्ले ಅಣ್ಣ ಮೂಲ ಎರಲು ಗಂತರಲ್ಲ तो काटे के पेरमल प्ले बले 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 रेड बाल लगे ಒಟ್ಟಿಗೆ बले दिल्ली पर बरड आमच्या गंतरुतात आमच्या मला तर नाही जी
ಅಡಿಗೆ ಬೇರೆ ಮಲ್ಪಲೆ ರಟ್ಟು ಬಲ್ದಾಗ ಒಟ್ಟಿಗೆ ಬಲ್ಲೆ ಬಲೆ ಬಲೆ ಲೆತ್ತೋನಿ ಬಲೆ ನಿಕ್ಲೆ ಬಲೆ ನಿಕ್ಲೆ ಅಡಿಗೆ ಉಂತವರಾ ದುಮ್ಮು ಬೀರಪ್ಪ ಒಂದು ಪುಣತ್ತೆ ರಡ್ಡು ಬಲ್ಲಾಗ್ಲಾ ಬೆಳ್ಳಿಪಾಡಿ ಕೈಪ ಎ ವಿಜಯಡು ವಿಕ್ರಮಡು ಇರ್ಮಾಳ್ ಬಿ ಅಣ್ಣ ತಯಾರ ಬುಡ್ರಿಗೆ ಬರ್ಪನ್ನ ಬುಡ್ರನೆ ಬರೋದಿಲ್ಲ ರೆಕಾರ್ಡ್ ತಕ್ಕಲ್ಲ ಸ್ವಾಭಾವಿಕ ಸಂದರ್ಭ ಬಲೆ ಅಂಡ ಒಂಜಿ ಸಾಲ ಮಾತ್ರ ಬಾಕಿ ಪುಣ ಬಲ್ಲುದಲ್ಲಿ ಸಾಲದಾಗ ನೆತ್ತ ಬರೀಕ್ ತಯಾರದ್ ಬಾಡು ನಾರಾವಿದಾಕ್ಲು ಬರೋಡು 2 ನಿಮಿಷ ಕಾರಿನ ಬಲೆ ಅಣ್ಣ ಬಲ್ಲುದಲ್ಲಿ ಸಾಲದಾಗ್ಲಿ ಕುರ್ನಾಟಕ ಗುತ್ತಾಗ್ಲ ಉಡುಪಿ ಕೊರಂಗರ ಪಾಡಿದಾಗಲ ಸುರತ್ ಕಲ್ದಾಗಲ ಹೊಸಮಾರು ಸುರೇಶ್ರಿದಾಗಲ ಕಕ್ಕೆ ಬದೋ ಕಕ್ಕೆದಾಗಲ ಅಲ್ಲಿಪಾದ ದೇವಸ್ಥೆ ಪಡೋರ್ದಾಗಲ ಕಾರ್ಕಲ್ ನೆಕಲಾಜಿ ಗುತ್ತಾಗಲ ಮಾಂಗಾಜಿದಾಗಲ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಐತೆ ಬರೀಕಿ ಉಬ್ಬಾರ್ ಕೊಯ್ಲ ಬೊಟ್ಟು ಮಜಲ್ದಾಗಲ ನಕ್ರೆ ಬಲಿಪ ಗುತ್ತಾಗಲ ಜೈತುಲ್ನಾಡ್ ಕಕ್ಕೆ ಬದ ಪುಣ್ಕಿದಾರಿ ತಗಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತಾಗಲ ಐತೆ ಬರೀ ಮಿಜಾರು ಪ್ರಸಾದ್ ನಿಲಯ 700 ಕೊಡಿಸಿ ಸುರತ್ಕಲ್ ಪಾಂಚಜನ್ಯದಾಗಲ ಮಾಲ ಆನಂದ ನಿಲಯದಾಗಲ ಐತೆ ಬರೀಕ್ ಬಲದ ಮಲ ಒಂದು ಸಾಲದಾಗಲಿ
ಹಲೋ ಎಕ್ಕಡ್ಲ ಭಾರಿ ತಡ ಮಲ್ದೇರು ದಾದಂದು ಬೆಳ್ಳಿಪಾಡಿ ಕೈಪ ಎ ವಿಜಯ ಕರೆಟ್, ಎರ್ಮಾಳು ಬಿ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ 11:52 12:44. ಕುಂಬಳ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್, ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬಂಜನೆ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ್ತ ಬೆರಿಕೆ ಬಲದಲ್ಲಿ ಸಾಲದಾಗಲ ಬರಡು ಅಣ್ಣ ಕುರುನಾಡು ಗುತ್ತಾಗಲ ಉಡುಪಿ ಕೊರಂಗರ ಬಾರ್ದಾಗಲ ಬಲೆ ಕರೆಕ್ ಬಲೆ. ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟ್, ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ. ಅಣ್ಣ ಸಾಲದಾಗಲ ಬಲೆ ಕುರುನಾಡು ಗುತ್ತಾಗಲ ಉಡುಪಿ ಕೊರಂಗರ ಬಾರ್ದಾಗಲ ಕರೆಕ್ ಬಲೆ. ಹಲೋ ಸುಧನ್ನ ಬಲ್ಲುದೆಲ್ಲ ಸಾಲದಾಗಲ ಬತ್ತಿದ್ದೀರಿ ಕರೆಕ್ ದಾನೆ ಬತ್ತಿದ್ದೀರಿ ಬರೋಡತ್ತೆ ಬರುವೇರು ಇನಿ ವರಿಯಾಗಿ ಜವಾಬ್ದಾರಿ ಕೊಡ್ತಾ ಇಂಕಲು ಅಂದ ಎಕಡೆ ಬಂತ ಬಲ್ಲದ ಎಲ್ಲಿ ವಿಭಾಗದ ಜವಾಬ್ದಾರಿ ಇರಿಗೆ ಪೂರ ಬೇಗ ಮಾತರೆಲ್ಲ ಬರ್ಪವಡು ಒಂದು ಜಿಲ್ಲಾ ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ಬಹಳ ದಿನೇಶ್ ಶೆಟ್ಟದ ಬಂತ ಅಂದೆ ಅವನು ಬಂತೇರು ಪಂತೇರ ಮುಲ್ಪ ಇತ್ತೇರಿದ್ದೆ ಉಲ್ಲೇರ ಈತ ಇತ್ತೇರು ನನ್ನ ತವೇ ತಯಾರಿ ಉಲ್ಲೇರ ಅದು ಅಂದು ಹಲೋ ಓ ಬಲ್ಲದ ಎಲ್ಲಿರ್ಲನ ಎನ್ಮ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ಒಂಜಿ ಸಾಲು ಆಯ್ತಾ ನಡೂಟು ಅಡ್ಡಪಲ ಐದಾಕ್ಲು ಬತ್ತೇರ ಬಲ್ಲದಕ್ಲೆ ಬೊಕ್ಕಲ ಕರಿ ಕಟ್ಟನಕ್ಲು ಪೂರ ಐಟನೆಟ್ ಇತ್ತೇರ್ಂಡ ಐಕ್ ಬಿಡ ಅದು ನಡೂಟು ರಡ್ಡ ಅಡ್ಡಪಲ ಐದ 4 ಜೊತೆ ಇರ್ಲು ಬತ್ತಂಡ ಒಂಜಿ ಒತ್ತಗಿ ಡೈರೆ ಕೊರೋಡು ಅವು ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ ಸಾಲು ಅಡ್ಡಪಲ ಒತ್ತಗಿಡ ಅವನಾಗ್ಲ 4 ಪಾಲ್ದಾಗ್ಲು ಒಟ್ಟಿಗೆ ಬರೋಡದೆ ಮೂಜಿ ಬಾಲ್ದಾಕ್ಲು ಬತ್ತಂಡ ಯಾರು ಯಾವ 4 ಜೊತೆ ಇರು ಮೂಜಿ ಬಾಲ್ದಾಕ್ಲು ಬತ್ತಂಡ ಯಾರು ನಾವು ಒಂದೇ 4 ಜೊತೆ ಇರ್ಲು ಬರೋಡು ಯಾನು ಹೈನೇ ಬನ್ನ 4 ಜೊತೆ ಇರ್ಲು ಮೂಜಿ ಬಾಲ್ದಾಕ್ಲು ಬತ್ತಂಡ ಯಾರು ಒಂದು ಇರ್ಲ ಐತೆ ಬೇನ್ ಕಲ್ತಾರತ್ತ ನಿಖಿಲ್ ನಾಯರ್ ಪಕರ್ಲೆ
ತೊಗರಿ ಅಡ್ಡ ಬಲ್ಲಾಗ್ಲಿ ಬಿಡ ಪ್ಲೇ ಅಡ್ಡೆಗೆ ಬಿಡಣಿ ಆಯ್ತಾನ ತಯಾರ ಅಣ್ಣ ಬಲ್ಲದಲ್ಲಿ ಸಾಲಾಗ್ಲಿ ಬಲೆ ಕುರುನಾಡು ಗೊತ್ತಾಗ್ಲ ಉಡುಪಿ ಕೊರಗ್ರ ಬಾರ್ದಾಗ್ಲ ಕರೆಕ್ಟ್ ಬಲೆ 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 ಲೆತ್ತನಿ നിങ്ങൾ അടയ്ക്ക് ഉന്തവരാ ಹಲೋ ಬುಡ್ಪೇರು ಬುಡ್ಪೇರಾ ಅನ್ನ ಬೊಳದ ಗುತ್ತಿ ವಿಕ್ರಮಂಡ ಕುಂಬಳದಕ್ಕಲು ವಿಜಯ ಕರೆಕ್ಟ್ ಬಲ್ಲ ಅಡೆಗೆ ಪಿರ ಮಾಡ್ಕೊಳ್ಳಿ ಬಲೆ ಬಲೆ ರಡ್ಡು ಬಲ್ಲಾಗ್ಲಿ ಬಲೆ ಬಲೆ ಲೆತ್ತನಿ ಬಲೆ ಬಿಟ್ರಣ್ಣ ಬಲೆ ಬುಡ್ಪೇರದ್ ಮಂಡಾರ ಬುಡ್ಪೇದಿರುತ್ತೆ ಒಂಜಿ ಸುತ್ತು ಕೂಡ ಸ್ವಾಭಾವಿಕ ಸಂದರ್ಭತಿ ಅಂದ ಅಮ್ಮಿ ಬಂಡು ಅಂದು ಅಡ್ಡಬಲ ಇದೆ ಸಾಲು ಪಲ್ಲೆ ನಾರಾವಿ ಯುವರಾಜ್ ಜೈನರ ಒಂದು ನಂಬರ್ ದರ್ಲೆಗ್ಲ ಪೆರಿಯ ಹೋಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ ರೇಗ್ಲ ವಿಕ್ರಮಕರೆ ನಾರಾವಿ ಏಗ ವಿಜಯಕರ ಪೆರಿಯ ಹೋಗುತ್ತುಗು ನಾರಾವಿ ಯುವರಾಜ್ ಜೈನರ 2 ನಂಬರ್ ದರ್ಲೆಗ್ಲ ಬಿಯಪಾದ ಕೆರೆ ಕೋಡಿ ಗುತ್ತು ಶೇಖರ್ ಪೂಜಾರ್ ರೇಗ್ಲ ನಾರಾವಿ ಬೀಗು ವಿಕ್ರಮಕರೆ ವಿಜಯಕರೆ ಬಿಯಪಾದ ದಕ್ಲೆ ಲೆತ್ತನು ಬಲೆ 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 ನಡಿಗೆ ಉಂತಲಿ ನಡಪ ಒಂದೇ ಪೋರ್ಚಾನು ಉಂತಾರ ಬಣ್ಣ ಉಂತ ಸಹಕಾರ ಕೊರ್ಲೆ
ಅಣ್ಣ ಒಂದು ವಾಲಂಟಿಯರ್ ಬಲ್ಲಿ ಅಣ್ಣ ಉಂತಾರ ಬಣ್ಣ ಗುಂತ ಸಹಕಾರ ಕೊರಲೆ ನಡಬಾದ್ ಬಣ್ಣ ಬಿಟ್ರಾ ಬಂಡಿ ಬಲೆ ಲೆತ್ತೋನಿ ಬಲೆ ಬಲೆ ಅಡೆ ಉಂತಲೆ ಹೊರ ಉಂತಲೆ ಉಂತಲೆ ಲೆಪ್ಪರ್ ಎತ್ತ ಲೆಪ್ಪರ್ ನಿಗಲು ಐತ ಬಗ್ಗೆ ತರಬೇತಿ ಮಲ್ತೋ ನೋಡ್ಚಿ ಅಣ್ಣ ಸುಮಾರು ಪಡ್ತಾನೆ ಕರೆಕ್ಟ್ ಬರ್ತಿದ್ದೆ ರಡ್ಡು ಬಾಲ್ದಾಗ ಒಂಚೂರು ಜಾಗ್ರತೆ ಅಲ್ಪಡುತ್ತೆ ಬಲೆ ಲೇತೋ ಲೇತೋ ನಿಗಲ್ ಲೇತೋನಿ దాద అతనిత దాయ ఆబుజీ అవేనొండల ఉంచి పన్పరా ఉత్తారవన్నగా ఉంటావు జరు గంతడే నిఖిల్ నిఖిల్ అతికేర్లేండి పత్తంది పోపారు ಹಲೋ ಒಂಜಿ ಲಕ್ಷಣ ಉಂಡು ಹಲೋ ಹಲೋ ಆ ಲಕ್ಷಣ ಬಿಡ್ಚಿ ಖುಷಿ ಪ್ರಕಾರ ಬಿಡುಕ ಆವತ್ತೆ ದಾನೆ ಮಾತ ಮಲ್ಪೇರು ತೂಕ ಓ ನೀವು ಒಂಜಿ ನಿಗಾ ಅಂಟ ಓಡು ಎಂಚ
ಒಂದು ಇತ್ತೇವರ ಎಚ್ಚರಿಕೆ ಹಿಡಿತಿನ ಟಿ ವಿ ತೂಪನಕ್ಲಿಕ್ಕೆ ನಮ್ಮ ಪಣೊಂದಿಲ್ಲ ಎಲ್ಲೆಲ್ಲವರ ಪಣ್ಕನೇನು ಇನಿತ ಕಂಬಳ ಅಕ್ಕಲೇನ ಇಚ್ಛಾನುಸಾರ ಬೇಗ ಬುಡ್ಲಿ ಕಡೆಸುನು ಪಂಡ್ರೆ ನೀಜಿ ಬರ್ಚತಿ ತೂಕ ಒಂಜಿ ಜನಕ್ಕಲ್ಲ ಒಂಜಿ ಅಭಿಪ್ರಾಯ ದಾದ ಕೋರ್ಪೇರು ಒಂಜಿ ಗೊತ್ತಾಪಣತ್ತ ಸಾರಿ ಬೇಗ ಬುಡ್ಲಿ ದಾನೆ ತಡ ಬತ್ತೀನಿ ದಾಲಕ್ಕೆ ನೋಡಿಸಿ ಉಂತಲೆ ಗಿಂತಲೆ ಪಣ್ಪುಣ್ಣೆ ಬುಡ್ಜಿ ಒಂಜಿ ಜನಕ್ಕಲೆ ಗೊತ್ತಾವಡು ನಮ್ಮ ಪಂಡದು ನಮ್ಮದಾಯ ಯಾಕಲ್ಲ ನೀವು ಸುರ ಕಟ್ಟನ್ನು ಸುಧಾರಣೆ ಆಪನ ಕ್ಲಿಕ್ ಪನ್ನೋಡು ಸುಧಾರಣೆ ಆವಂದನ ದಾಯ ಪನ್ನೋಡು ಮಣಿ ಪೆರೆಜಿ ಸುಧಾರಡು ಅಂದು ಈರು ಸುಧಾರಡು ಸುರುಕು ಅವಂದ ಬಲೆ ಇರ ನೀರು ಬನ್ನಿ ಬರೀ ಲೆಪ್ಪೆರ ಬನ್ನಿ ಅತತ್ ಆರು ಪಾಪ ಏತು ಪಡ್ತುರ್ದು ಒಕ್ಕ ಬಗ್ಗೊಂದು ಸರ್ತ ಹೊತ್ತೊಂದು ಇರ ಅರೆನ್ನ ಏರು ಅಜಿತನ್ನೇ ಸರ್ತ ಒಂದು ಭಾಗ ಸರ್ತ ಅಂತ ನೋಡು ಪಣ್ಲೆ ಎರಡ ಈ ಕಂಬಳ ಒಂದು ಅಂಚ ಬಗ್ಗೆರೆಜ್ಜಿ ಅಕ್ಕಳು ಉಂತಾಯಿನಪ್ಪಗ ತಯಾರಾಯರನ್ನ ಬಿಡ್ಪಾವು ಬಿಡ್ಬೇರ ಮನಿ ಪರಜ್ಜಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಂಬರ್ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡನ ನಂಬರ್ ದರ್ಲು ವಿಜಯ ಕರೆತ್ತ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡನ ನಂಬರ್ ದರ್ಲು 1195 1225 ಯಾರು ಬರ್ತಾರೆ ಕರೆಗೆ ಬಲ್ಲದ ಇಲ್ಲ ಬರ್ತಾರ ಗೊತ್ತೇರು ಶಬ್ಬಾಸ್
ಇಜಿನ ಹಾಕ್ಲು ಪೊರ್ತೊಂಚೂರು ಮಲ್ಪಂದ ಬರ್ಪೇ ಇದ್ದೀರಿ ಪರ ಇನಿ ಬಾರಿ ದಿನೇಶ್ ಅಣ್ಣನ ವ್ಯವಹಾರ ಆವಲಿ. ಹಲೋ ಹಲೋ ನಾವೆಲ್ಲ ಮಲ್ಲ ಭಾಗೋಡು 22 ಜೊತೆರ್ಲು ಕೂಟೋಡು ಭಾಗವಹಿಸದಿತ್ತ 2 ಜೊತೆರ್ಲು ಕೂಟೋಡೋರಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಗು ಬಂಡಾರಿನ ಏ ಬೊಕ್ಕ ಬಿ ಎಲ್ ಬರವಾದ ಬೆಳ್ಳಿಪಾಡಿ ಕೈಪದಕ್ಕಳು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರು ಕಕ್ಕೆ ಪದವು ಕಲೆತ್ಯಾರು ಭವಾನಿ ದೇಜನ್ನ ಶೆಟ್ಟನ ಬಿ ಎಲ್ ಬರವಾದ ಕಕ್ಕೆ ಪದವು ಕಲೆತ್ಯಾರದಕ್ಕಳು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಎಲ್ ಬರವಾದ ಬೋಳದ ಗುತ್ತುದಾರ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಕುಂಬ್ಳೆ ಶ್ರೀ ಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ಬಿ ಎಲ್ ಬರವಾದ ಕುಂಬ್ಳೆದಕ್ಕಳು ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2 ನಂಬರ್ ಬರವಾದ ಮಾಣಿದಕ್ಕಳು ಬರಡು ಕಕ್ಕೆ ಬದವು ಕಕ್ಯ ಇಂದಿರಾ ಮಾಮಲ್ ರೈಕಲೇರು ಅಳ್ಳಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟೆ ಅನ್ರಿ ಬರಡು ಕರೆಕ್ಟ್ ಕೋರ್ನಾಡು ಗುತ್ತು ಬಂಡಾರ ಮನೆ ತಕ್ಕಲ ಉಡುಪಿ ಕೊಂಗ್ರವಾಡಿ ತಕ್ಕಲ ಇತ್ತ ತಯಾರಾವುದು ಲೇರು ಕೊರಂಗ್ರವಾಡಿ ತಕ್ಕಲ ಸುರತ್ಕಲ್ ಪಾಂಚಜನ್ಯ ತಕ್ಕಲ ಹೊಸ್ಮಾರು ಸೂರ್ಯಶ್ರೀ ತಕ್ಕಲ ಬರಡು ಅರ್ಜೆಂಟ್ ಗಾಪಣ ತೊಂದರೆ ಅಜ್ಜ ಗಡಿ ಬಿಟ್ಟು ಟಾಪುಡು ಅಲ್ಲ ಗಡಿ ಬಿಟ್ಟು ಆಯ್ಲೆ ಎಕ್ಕಡ್ಲ ಬರೀ ಮೂಲ ಅಂಚನೆ ಮಲ್ತಾರೆ ಶಿವಪ್ರಸಾದ್ ಇರ್ಬೋದು ಸುಪ್ರಸಾದ್ ನಾನು ಬಿಡ್ತೇರಲ್ಲಿ ಕುರ್ನಾಡು ಗುತ್ತದಕ್ಕಳು ವಿಕ್ರಮ ಕರೆಕ್ಟ್ ಉಡುಪಿ ಕೊರಂಗ್ರಪಾಡಿದಕ್ಕಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ ಕುರ್ನಾಡು ಗುತ್ತು ಬಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನೆರ್ಲು 13:53 14:32 ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲ ಐದು ಬೇರೆ ಕಕ್ಕೆ ಪದವು ಕಕ್ಕೆ ದಕ್ಕಲ ಅಲ್ಲಿ ಪಾದ ದೇವಸ್ಥೆ ದಕ್ಕಲ ಬರಡು ಸುರತ್ಕಲ್ ಸತೀಶ್ ಹೊರಡುಗೆ
ಸುಧಣ್ಣ ಓ ಮುಲ್ಪೋಜಿ ಮೂಜಿ ಪ್ರೇತಲು ಅಡೆ ಬರ್ತೀರಾ ಹಾ ಅವು ಐಟೆ ಮಾತ ಸುದಿಯರ್ ಮಾರೆ ಮೂಲು ಹೊರ ಯಾನೊಂಜಿ ಪ್ರೇತ ಬುಡ್ಪಗಂದೊಂಜಿ ಪಂಡೆ ಇತ್ತೆ ಮುಲ್ಪರ್ದ ಹಂಚಿ ಬತ್ತಾನ ಅಂದಪ್ಪ ಈ ಸುದ್ದೆ ಬರಿತ ಬಿಡಿ ಪೋದು ಉಂತದ್ದು ಜೋಕ್ಳು ಬಿಡಿ ಪೋಡ್ತೊಂಡೆ ಅಲ್ಲ ಕಲೆ ಉಡವು ಕಳೆ ಪುಣತ್ತದೆ ಕಳೆದು ಕೂಡ್ಸಲ್ಲ ಪೋದು ಎಂಜ ಆಣ ಬಿಡಿದ ಬೋನೆ ಅಕ್ಲೇನ್ ತೂದೆ ರಾಜು ಅಣ್ಣ ಹಂಚಿపోయారు ಹಲೋ ಓ ದಾಮಣ್ಣನೇ ಪೋಡ್ತೊಂಡೇರು ಆ ಕೆಂಪಂಗಿಗೆ ಓವುಲ ಪೋಡಿಪೋಡು ರೈಲೇ ಉಂತುಂಡು ಓವುಲ ಉಂತೋಡು ಅತ್ತೆ ಅಂಚಿನಲ್ಪ ಮೊಕ್ಲೇನ್ ತೋದ್ರು ರಾಮಣ್ಣನ ಪೋಡ್ತೊಂಡೇರು ಮಂಡ ಕಾಳು ಬಾಣಾರ್ಲ ಬಾರಿ ಸೋಗು ತಿಂತದುಲ್ಲ ಐಟೊಂಜಿ ನಾಚಿಗೆ ತಗೊಳ್ಳೆಲ್ಲ ಉಂಡು ಅಂದ ಅವ ಅಜ್ಜಿ ಬೋನೆ ತಿರ್ಗಾಡು ಅವ ಐಕನ್ನೇ ಮುಸ್ಕುಬಾರ್ದು ನಂದು ಅದೇ ಹೊಲ ಇಲ್ಲ ತಪ್ಪದು ಬತ್ತನ್ನ ನನ್ನ ಗುರುತಾಧಿಕಾರಿ ಅಲ್ಲಿಂದ ಮುಸ್ಕುಬಾಡೋದು ನಾಲುಂಡು ಬೋಳದ ಗೊತ್ತು ದಕ್ಕಲು ಮಾಣಿ ದಕ್ಕಲು ಕಕ್ಕೆ ಪದ ಕಲೆತ್ತಿ ಯಾರು ದಕ್ಕಲು ಬರಡು ಸುರತ್ಕಲ್ ಪಂಚಜನ್ಯ ದಕ್ಕಲು ವಿಜಯ ಕರೆಟ್ಲ ಉಸ್ಮಾರು ಸೂರ್ಯಶ್ರೀ ದಕ್ಕಲು ವಿಕ್ರಮ ಕರೆಟ್ಲ ನನ್ನ ಮೆರಿತ ಸಾಧಕಲು ಕಕ್ಕೆ ಪದವು ಕಕ್ಕೆ ದಕ್ಕಲ ಅಲ್ಲಿ ಪಾದ ದೇವಸ್ಯ ದಕ್ಕಲ ಬರಡು ಉಳ್ಳಾರಾ ಕಲ್ಲೇರಿ ದಿಲೀಪ್ ಹೊರಮೂಡಿ ದಿಲೀಪ್ ಕಲ್ಲೇರಿ
முடியாது 2 பாலத்துக்குள்ள முடியாது நிறுத்து ಸುರತ್ಕಲ್ ಪಂಚಜನ್ಯಗೆ ವಿಜಯ ಕರೆಟ್ ಹೊಸಮಾರು ಸೂರ್ಯಶ್ರೀ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರಿ ನಂಬರ್ 12-72-12-91.
ಹಲೋ ಹಲೋ ನಾನು ತಾಂಡು ಕರೆಕ್ಟ್ ಬರ್ತದೆ ಬಳ್ಳುಗೊರ್ದಾಂಡು ಬಲ್ಲುಗುರ್ನ ನಾತೇನ ಇತ್ತೆ ಅದು ಒಂಡ ಪೂರ ಕಾರ್ಯಕ್ರಮ ಅವಡೆ ಹಾಂ ನಾವಿರ್ದ ಮಲ್ಲೇರಿನ ಕ್ವಾರ್ಟರ್ ಫೈನಲ್ದ ಸಾಲು ಸುಧಣ್ಣ ಜೊತೆರಾ ಹಾಂ ಹಾಂ ಹೆಚ್ಚ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ 2 ನಂಬರ್ ದರ್ಲೆಗಿಲ್ಲ ಕಕ್ಕೆಪದ ಉಕಲೆತ್ಯಾರ ಭವಾನಿ ದೇಜಣ್ಣ ಶೆಟ್ರನ 2 ನಂಬರ್ ದರ್ಲೆಗಿಲ್ಲ ವಿಜಯಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ 2 ನಂಬರ್ ದರ್ಲೆ ವಿಕ್ರಮಕರೆ ಕಕ್ಕೆಪದ ಉಕಲೆತ್ಯಾರ ಭವಾನಿ ದೇಜಣ್ಣ ಶೆಟ್ರನ 2 ನಂಬರ್ ಕೊಡ್ತೇರಲೇ ಕಕ್ಕಪದ ಉಕಕ್ಕೆ ಇಂದಿರಾ ಮಹಾಬಲ್ ರೈಕಲ್ ವಿಜಯ ಕರೆಟ್ ಅಲ್ಲಿಪಾದೆ ದೇವಸ್ಥೆ ಪಡವರು ವಿಜಯ ವಿ ಕೋಟಿ ನೆರಳು ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ ಅಲ್ಲಿಪಾದೆ ದೇವಸ್ಥೆ ಪಡವರು ವಿಜಯ ವಿ ಕೋಟಿ ನೆರಳು 12-88-14-06 ಎರ್ಮಾಲ್ ಪುಚ್ಚಟ್ಟಿ ಬೀಳ್ದಾಗಲು ಉಳ್ಳಾರ ಓಬಲ್ಲೆ ಮುಲ್ಪ ಒಂಜಿ ಪಾಲ್ದಾಗಲೇ ಚೂರು ತಡ ಬಿಡಿಗೆ ಬರ್ಪೇರಿಗೆ ಬರೋದುಳ್ಳೇರು ಏರು ಕಾರ್ಕಳದಾಗಲು ನಾನೇ ತಡ ಇನ್ನು ಮರಬೆಡ್ಡ ಅದು ಬರೋದುಳ್ಳೇರಿಗೆ ಓಲ ಅಲ್ಲ ನೀನು ಪಿರಾವತ ಸಾಲದಾಗಲು ಒಂಜಿ ಪಾಲ್ದಾಗಲು ಬರೊಂದುಲ್ಲೇರು ಅಕ್ಲೇನೋ ಗೊತ್ತಿಜ್ಜಿ ಎರ್ಮಾಲ್ ಪುಚ್ಚಟ್ಟಿ ಬೀಳ್ದಾಗಲು ಉಳ್ಳಾರ ಇಷ್ಟಮೂರ್ತಿ ದೇವತಾದಾಗಲು ಉಳ್ಳೇರು ಎರ್ಮಾಲ್ದಾಗಲು ಉಳ್ಳಾರ
ಹಲೋ ಹಲೋ ದಾನೆ ಬತ್ತೇರ ಕಾರ್ಕಳ ನೆಕ್ಲಾಜೆ ಗುತ್ತದಾಗಲು ಬರಡು ದಾದ ಕತೆ ಎಂದು ಎಲ್ಲೂ ಈ ಬೋರ್ತು ಕರೆಕ್ಟ್ ಇಜ್ಜ ಬಂಡ ದಾದ ಅರ್ಥ ನೆಕ್ ಬಲ್ಲವರ ಇತ್ತ ಬಂತು ನನ್ನಮ್ಮ ಅಣ್ಣ ಕಾರ್ಕಳದಕ್ಕಳು ಎರ್ಮಾಲ್ ಪುಚ್ಚೋಟು ಬಿಡುವಾಗಲು ಉಳ್ಳಾರ ದಾದೆ ಸುಧಣ್ಣ ಅದೆಲ್ಲ ಬೆರೀತ ಸಾಲ್ದಾಕಲು ಉಳ್ಳೇರಾ ವಿಷ್ಣುಮೂರ್ತಿ ದೇವತಾ ಬಿಡಿ ಊರ್ದಾಕಲು ಉಳ್ಳೇರು ಬೆರೀತ ಸಾಲ್ದಕ್ಕಲ್ಲ ಪ್ರಶ್ನೆ ಇಜ್ಜಿ ಮೊಕ್ಕಲ್ನ ಕತೆ ದಾದ ಅಂತ ಅವಡತ್ತ ಅವಳದ್ದು ಉಳ್ಳೇರು ಎರ್ಲು ಬರೋಡಾತಿ ಮರ ಅಕುಲ್ ಇತ್ತದಾದ ಪ್ರಯೋಜನ ಎರ್ಲು ಬೋಡೆ ಕರೆಕ್ಟ್ ಅದಾ ಈತ ಪೊರ್ತು ಈ ಸಮಸ್ಯೆ ಒಂಜಾತಿ ಬತ್ತನಕ್ಲು ಚೂರು ಅದೇ ಇನಿತ ಕೂಟೋಡು ಒಂಜಿ ಈ ಸಮಸ್ಯೆ ಬಾರಿ ಇಜ್ಜಾಂಡ್ ಇತ್ತೆ ಶುರು ಆಯ್ಲೆ ಕಾಂಡ್ ಬೇರೆ ಪ್ರಾರಂಭ ಮಲ್ತಿರೋದನ್ನ ದಾದಾಪುಡ ಈ ಹೊಡೆದ ಸೀಸನ್ ಕಂಬ್ಲಾಡು ಬಳ್ಳದ ಇಲ್ಲಾಕಲ್ ತಡ ಮಲ್ಪಿರೋದು ಭಾರಿ ಅಪವಾದ ಇತ್ತಂಡು ಅಣ್ಣ ಇನಿತ ಕಂಬ್ಲಾಡ ಅಪವಾದ ಒಂತೆ ಪೋನ್ ಬತ್ತಿ ಇತ್ತಂಡು ಇನಿ ಸರಿ ಅದು ಇತ್ತಂಡು ಅಂದ್ ದೂಜಿ ಬೇರೆ ದಾದಾನ ಮರ ಬೆಡ್ಡ ಅನ್ನೋದು ಸಮಸ್ಯೆ ಇಡು ತಡ ಅನ್ನೋದು ಪೊಲದುಲೇರು ನಿತ್ಯ ದೃಷ್ಟಿ ಪಟ್ಟುದು ಇಲ್ಲೇ ಕಾಣಿತ್ತೆ ಎಡ್ಡೆಂದ್ರ ಪೊಲೋಡತ್ತಾ ರಾಜು ಅಡ್ಡು ಉಜ್ಬೇರು ಉಲ್ಲರಲ್ಪ ಮುಲ್ಪ ಬರ್ಪೈತೆ ಬಂಡೇರು ಬರುವೇರು ಗಂಟೆ ತರಿಸುದಣ್ಣ கொஞ்சம் நாலே கால் முட்டான வந்து ನಾಳೆ ಕಾಲ್ ಇಜ್ಜೇನೆ ಪೋಂಡ ಕಂಬಳ ಮುಗಿನಾಗ ಗಂಟೆ ಏತಾವು ಫೈನಲ್ ಬರ್ಪನೆಕ್ಲೆ ಮತ್ತೊಂತ ಹೇತಾವು ಅದೇ ಏತತ್ ಹೇತ್ ಹೇತ್ ಬಂಡೆ ಒಂದ ಜೈಜಿರೆ ಆಗೊಂಚೂರು ಭೂತದ ಹೇತು ಮಲ್ಲೇಕ ಅಂಚ ಅಂಚ ಬತ್ತೀರಿ ಕಾರ್ಕಳ ನೆಕ್ಲಾಜೆ ಗುತ್ತುಗುದ್ದ ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂದ್ರನೆರಲು ವಿಕ್ರಮ ಕರೆಕ್ಟ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ನೆರಲು ವಿಜಯ ಕರೆಕ್ಟ್ ನೆತ್ತ ಬೆರೀಕ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿದಕ್ಕುಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆದಕ್ಕುಲ್ಲ ಉಳ್ಳೇರಾ ಉಳ್ಳೇರು ಅಕ್ಲೆಲ್ಲ ಒಂಜಿ ಕರೆಕ್ಟ್ ಲಿಪ್ಪಲೆ ಬಲೆ ಕರೆಕ್ಟ್ ಬಲೆ ರೆಡ್ ಬಾಲ್ ತಕಲ್ಲ ಬೇಜಾರು ಮಲ್ಪೊಡ್ಚು ಹೊರ ನಕ್ರೆ ಹರಿಸನಲ್ಲಿ ಪುಳ್ಳೆ ಓವುಂದರ ನಕ್ರೆ ಹರಿಸರು ಹೊರ ಬೋಡುದು ಮಲ್ಪೇರು ಪ್ರಚಾರ ಪಡಿಸಿಲ್ಲ ಎಪ್ಪನ ಪಡಿಚಾರೇನು ಅಂಚ
ಬಲ್ಗೊರ್ಲಿ ನಕ್ರೆ ಹರೀಶರು ಹಲೋ ಸುಧಾನ ಓ ಒಂದು ನಕ್ರೆ ಹರೀಶರು ವರ್ಲಿಪ್ಲೆ ಅಲ್ಪ ನಕ್ರೆ ಹರೀಶರ್ ಆ ಥರಕ್ಕೆ ಬೋಡ ಅಗತ್ಯ ಉಂಡು ಗೇರ್ನ ತೂಕ ಅಣ್ಣ ಫಸ್ಟ್ ಏಡ್ ದಕ್ಲು ಇಲ್ಲ ರಮ್ಮಲು ದಿಲೀಪ್ ಇರು ಒಂಜಿಗಳಿಗೆ ಇತ್ತರ ಮಲ್ಪ ಅವರ ಬರೋಡು ಇದು ದಿಲೀಪ್ ಇರು ಬಿಡ್ಪಾರ ಹಲೋ ನಾನು ಮಾತಾಡು ಗಂತು ಮತ್ತು ಉತ್ತದೇರು ಮುಡಿಯರ್ನೇ ಲಕ್ಷ ಉಳ್ಳೇರು ಹಾಂ ಇದು ಮಾತ್ರ ಪಂಡ್ರಾಡಿ
ಹಲೋ ಹಲೋ ದಾದಂದು ಕರೆಕ್ ಬಂದಾಗನೆ ತಡ ಸುಮಾರು ಆತಂದು ಗಂತಿಗೆ ಬತ್ತು ಬಿಡಿಯೋರಣ್ಣಗ ಜೀದು ಬಣ್ಣಾಗ ಒಂದು ದಾದ ಅನ್ಬಿಡು ಅಲ್ಪ ಬರಿಕ್ ಮಾಡು ನಡು ಟಿತ್ತನ್ನು ಬರಿಕ್ ಮಾಡು ಜನ ನಾಡಿಗೆ ಸರಿ ಬಂತು ಬಿಡ್ಲಿ ಕೊಡ್ತೇರಲ್ಲಿ ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರನೆರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ನೆರ್ಲು ವಿಕ್ರಮ ಕರೆತ್ತ ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರನೆರ್ಲು 1292 1444 ನಿರ್ಮಲ ಮುಚ್ಚೋಟು ಬಿಡುವುದಕ್ಕಲ್ಲ ಶ್ರೀ ವಿಷ್ಣುಮತಿ ದೇವತಾ ಬಿಲಿಯೂರದ ಮ್ಯಾಗಿನ ಬರುತ್ತಕ್ಕಲ್ಲ ಬಲೆ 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 ಕರೆತೋಳೆ ಬಲೆ ಕರ ರಿಪೇರಿ ದಾಖಲು ಹಂಚಿಪಾಯರಣ್ಣ ಎಂಗಳ ಗೋಪಾಲ್ ಸೆಟ್ರ್ ಮೀನು ಇಲ್ಲೇರಲ್ಪ ಈ ಮೇಟಿಜ್ಜೇರು ಬೋಡ ಕರ ರಿಪೇರಿ ಅವಡ ಒಂಚೂರು ನನಜಿ 4 ಸಾಲ ಅತ್ತ ಓ ನನ್ನ 4 ಸಾಲ ಇಪ್ಪುನೆ ಬಲ್ಲದ ಮಲ್ಲೆ ಕಣಗ ಅತ್ತತ್ತು ಅವು ಅಪ್ಪಗನೆ ಇತ್ತೆಲ್ಲ ಎತ್ತಂಡ ಬೊಕ್ಕಣ್ಣ ಎಚ್ಚರಿಕೆ ಇರಲ್ಲ ಪನ್ವೇರ್ ಹತ್ತಾಕ್ಲಿಗೆ ಅಂಚ
ನನ್ನ ವಿನೀತ ಸಾಲದಕ್ಕಳು ಉಬಾರು ಕೊಯ್ಲದಕ್ಕಲ್ಲ ನಕ್ಕರೆ ಬಲಿ ಪಗುತ್ತದಕ್ಕಲ್ಲ ಉಬಾರು ಕೊಯ್ಲ ನಕ್ಕರೆ ಬಲಿ ಪಗುತ್ತದಕ್ಕಲ್ಲ ಉಳ್ಳಾರಾ ಹಾಂ ಹಾಂ ಜೈ ತುಳುನಾಡು ಕಕ್ಕೆ ಪದವಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ಮಾಲ ಆನಂದ ನಿಲಯದಕ್ಕಲ್ಲ
ಗೋಪಾಲ್ ಶೆಟ್ಟರ್ ಅವರ ಬರೋಡನ್ನ ಕರೆಕ್ಟ್ ನೀರು ಕಮ್ಮಿಂಡು ಒಂದು ನೀರು ವ್ಯವಸ್ಥೆ ಅವರು ಇರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ನೆಲ್ಲು ವಿಜಯ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ಅನೂಪ್ ಗಣಪ ಭಂಡಾರ ನೆಲ್ಲು ವಿಕ್ರಮ ಕರೆಟ್ ನನ್ನ ಬೇರೆ ಕೂಬಾರ್ ಕೊಯ್ಲದಾಗಲ್ಲ ನಕಲೆ ಬಳಿ ಪಗುತ್ತದಾಗಲ್ಲ ಬರೋಡು ಆತಿ ಯಾವ ಆತಿ ಯಾಕಂದ್ರೆ ಪಣ್ಣದ ಇರುತ್ತೆ ಆವು ನಂಕಲ್ ಹಂಚೇನೆ ನೀರು ಕಮ್ಮಿ ಅಂದ ಕರೆಕ್ಟ್ ಅದೇ ಒಂಚೂರು ಕಮ್ಮಿ ಉಂಡು ಅಂದು ನೀರು ಪಾಡ್ರ ಆ ವ್ಯವಸ್ಥೆದಾಗ್ಲಿತ್ತೆ ನೀರು ಪಾಡೋಡು ಕರೆಕ್ ಇಪ್ಪೇರಾಗಲು ಮಲ್ಪ ತೋಜರು ಕರೆ ರಿಪೇರ್ದಾರ್ ಬಾರೋಡನ್ನ ಸುಧರ್ಣ ಎಲ್ಲೆಲ್ಲ ಆಹಾರ ಮೇಳ ಕೃಷಿ ಮೇ ಒಂದು ಸಸ್ಯ ಮೇಳ ಪೂರ ಉಂಡ ಅವು ಉಂಡು ಉಂಡೆ ಕಂಬಳಜ್ಜಿ ಬೋಟಿಂಗ್ ಎಲ್ಲ ಉಂಡು ಇನಿ ಎಲ್ಲ ತಿನ್ನಿ ಇಡೀ ನಾನೈತೆ ಏತು ಬರ್ತು ಕಂಬಳಜ್ಜಿ 10 ಗಂಟೆ ಮುಗಿಪಡು 8 ಗಂಟೆಗೆ 10 ಗಂಟೆಗೆ ಅಂದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡದಾಗ್ಲಿ ವಿಜಯ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ತಗ್ಲಿ ವಿಕ್ರಮ ಕರೆಟ್ ಅಲ್ಲ ಹಂತೋಗಿ ಮೀನು ಬತ್ತೇರ ಹೊರಬತ್ತು ಉಂಟಾದಿತ್ತೇರು ಸುಧರ್ಣ ತುಳು ಭಾಷೆಗೆ ಒಂದು ವಿಶೇಷమైన ಮಾನ್ಯತೆ ತಿಕ್ಕೋಡು ಪನ್ಪನಂಚಿನ ದೃಷ್ಟಿಯಲ್ಲಿ ಹೋರಾಟ ಮಾಡ್ತಿನಾರು ಏನು ಈ ಭಾಗದ ಶಾಸಕರು ವಿಧಾನಸೌಧಡೆ ಒಂದು ತುಳುಟ್ಟೆ ಪಾತಿರುವಿರನ್ನು ಪಂಡ ತುಳುತು ಮಿತಿಪ್ಪನಂಚನ ಅಭಿಮಾನ ತುಳು ಭಾಷೆಗೆ ಒಂದು ಮಲ್ಲ ಗೌರವ ತಿಕ್ಕೋಡು ಪನ್ಪನಂಚನ ಒಂದು ಆಸಕ್ತಿ ಐತ ಬೀರೌಡಿ ಪನಂಚ ಮಲ್ಲ ಹೋರಾಟ ಅಂಚ ತುಳುನಾಡದ ಈ ಕ್ರೀಡೆ ಒಂದಾದ ಒಂದು 40 ವರ್ಷ ಮುಟ್ಟ ಒಂಜಿ ಎಡ್ಡೆ ಒಂಜಿ ಗೆಲ್ಮೆದ ಸಾದಿಡು ಪೋಡಂಡ ಪುಗಾರ್ತೆ ಪಡೆಯೋಡಂದ ಪೊರ್ತುಕು ಸರಿಯಾದ ಪ್ರಾರಂಭ ಆದ ಪೊರ್ತುಕು ಸರಿಯಾದ ಮುಗಿಪೋಡು ಐಕಿ ಪೂರ್ಣ ರೀತಿಯ ಸಹಕಾರ ಏರ್ಕೊರಡು ಕಂಬಳಡಿ ಏರು ಪೂರ ಪಾಲ್ ಪಡೆಪೇರ ಮಾತೇನಲ್ಲ ಜವಾಬ್ದಾರಿ ಆದ ಕೊರಡತೆ ಜನಸಂಖ್ಯೆ ದುಂಬುಗಳ ಇತ್ತೆಗಳ ವ್ಯತ್ಯಾಸಲ್ಲ ಏತೋ ಉಂಡು ಪ್ರೇಕ್ಷಕಾಭಿಮಾನಗಳು ಏಪ ಬರೋ ಶುರು ಮಾಡ್ತಾರೆ ಪಂಡ ಒಂದು 24 ಗಂಟೆದಲ್ಲೇ ಕಂಬಳ ಏಪ ಮುಗಿಪಾರ ಪ್ರಾರಂಭ ಮಾಡ್ತಾರ ಅಪ್ಪಾಗ ಪ್ರೇಕ್ಷಕರ ಸಂಖ್ಯೆ ಜಾಸ್ತಿ ಅಂಡು ಅವಿಡ್ದಲ್ಲ ಇತ್ತೆ ನೇರ ಪ್ರಸಾರ ಇತ್ತಂಡಲ್ಲ ಕಂಬಳದಡೆಗೆ ಬತ್ತು ತೂಪು ನಂಚಿನ ಪ್ರೇಕ್ಷಕರನಗಳು ಅವು ಪ್ರತಿ ಒಂಜಿ ರಾಜ್ಯಲಿ
ಕ್ರಿಕೆಟ್ ಫುಟ್ಬಾಲ್ ಪೂರ ತುಲೆ ಅಂದು ಎತ್ತೋ ಲಕ್ಷ ಜನಗಳು ಟಿ ವಿದು ಬಿಡುದು ತೂಪಣಗಳು ಲೇರು ಆಂಡ ಸ್ಟೇಡಿಯಂ ಬಿಡು ಫುಲ್ ಇಟ್ಕೊಂಡು ಅವು ವಿಶೇಷ ಅವು ಅಲ್ಪನೇ ಬತ್ತ ತೂತುಜ್ಜಿ ಐನೂಜ್ಜಿ ಎಂಜಾಯ್ ಖುಷಿ ಬೇತೆಕೊಂಡು ಐನೂಜ್ಜಿ ಅಲ್ಪ ಬತ್ತ ಎಂಜಾಯ್ ಮಲ್ಪನೆಗಳ ಇಲ್ಲದು ಒರಿಯೇ ಮೊಬೈಲ್ ಟಿ ವಿಡ ತೂಪನೆಗೆ ಇಜ್ಜಪ್ಪ ಮುಲ್ಪಂಡ ಜನಸಂಖ್ಯೆದ ನೊಟ್ಟು ಬತ್ತು ತೂಬಲಿ ಟಿವಿ ದಂದ ಒರಿಯರಿಯ ಕುಲುದು ತೂಪನ್ ಮಂಡ ಇಂಚ ಅವಕ್ಕೆ ಖುಷಿ ಆಬುಜಿ ಅದು ಈ ಉಬ್ಬಾರದ ಬಗ್ಗೆ ಮೊರಡೊಂದು ಕತೆ ಮಂಡಾರಿ ಅದೇ ಇದು ಒಂದು ಬಿಡ್ಪೇರ ಉಡುಪನಾಯ್ತು ಉಳ್ಳೇ ಪುರಾಣ ನಡತನಂಚಿನ ಸತ್ಯ ಘಟನೆಗಳು ಮಾತ ದೇವರನ ಆ ಲಿಂಗ ಇಂಚ ಉದ್ಭವ ಅನ್ನೋ ಪಂಡ್ಬಿಟ್ಟ ಬಗ್ಗೆ ಇರಿ ಬಾರಿ ಪೊರ್ಲುಡು ತಿರುಪಾದ ಕೊರಿಯರು ಲಿಂಗೇಶ್ವರ ಸಹಸ್ರ ಅನ್ಪಂಡ ಸಾವಿರ ಆ ಸಾವಿರ ಲಿಂಗಗಳು ಉದ್ಭವ ಆತನಿಂಚ ಅನ್ಪಂಡ ಐತ ಬಗ್ಗೆ ಸಂಪೂರ್ಣ ಬಯನಿಂಚನೆ ಕಥೆಯನ್ನು ಮುರಣಿ ಪಂತಾರೆ ನನಜಿ ಕತೆ ಗೊತ್ತುಂಟು ಎಂಚ ಉಬ್ಬಾರದ ಮುಲ್ಪರ್ದೆ ಎಲ್ಲ ಕಲ್ಲು ಪೇಜಿದ್ಕೊಂಡೇ ಬಲ್ಲಿದ್ದೇ ಉಂಟು ಅದೇ ಅವು ದಾಯುಗ ಸ್ವಲ್ಪ ಲಿಂಗ ಉದ್ಭವ ಇಲ್ಲ ಜಾಗೆಲಿದ್ದು ಉಲ್ಪದ ಕಲ್ಲು ಕೊಂಡ ಬಲ್ಲಿದ್ದೇ ಒಜ್ಜಿ ಉಂಡು ಅದೇ ದುಂಬುಡು ನಡತ್ ಬತ್ತ ನಂಚಿನ ಪ್ರತೀತಿಲು ನನ್ನ ದುಂಬುದ ಪೀಳಿಗೆಲ್ಲ ಅವಿನ ಉರಿತೊಂದು ಬರುಡು ಆ ದಾಯಕ ಸಲವಾದ ಮಂಡ ಐತದ ಅದನ್ನ ಸತ್ಯ ತಿರ್ಲಿಪ್ಪುಂಡು ಕಲ್ಲು ಪೊರ್ಲು ಉಂಡು ಪಂಡದು ಪೇಜಿದೆ ಎಲ್ಲ ಕೊಂಡೋಬುಜೇರು ಕೊನೊಬುಜೇರಿ ಕೊನಾರಲ್ಲ ಬಲ್ಲಿ ನಮ್ಮ ಐತೆ ತಿರ್ಲಿ ತಿರಿಯೋಣದು ಸುದೆತ್ತ ಬರಿತ ಕಲ್ಲು ಪೂರ ಉರುಟ ಅದು ಬಾರಿ ಪೊರ್ಲಿಪ್ಪುಡು ಮುಂತುಕೊಂಡು ಓಡಿಸಿ ಈ ಎಡ್ಡೆ ಬುದ್ಧಿ ಕಲ್ಪನಾಗ ಗುರುಕುಲ್ ಮಾತ್ರ ನಮಗೆ ಎಡ್ಡೆ ಬುದ್ಧಿ ಕಲ್ಪವೇರು ತಿದ್ದಿದ್ದು ಮಾತ್ರ ಬುದ್ಧಿ ಪನ್ಪೇರು ಮಿತಿಯನ್ನು ಅರಿತು ಮಾತನಾಡು ಮಿತಿಯನ್ನು ಅರಿತು ವೆಚ್ಚವನ್ನು ಮಾಡು ಬೇರೊಬ್ಬರ ವಿಷಯಕ್ಕಿಂತ ನಿನ್ನ ಬಗ್ಗೆ ನೀನು ಹೆಚ್ಚು ಚಿಂತನೆಯನ್ನು ಮಾಡು ಅಂತ ಪನ್ಪೇರು ನಮ್ಮ ಪಾತೆರ್ನಾಗಲಾತೆ ಮಿತಿದಿದ್ದು ಪಾತೆರ ಹುಡುಗಿ ಬರಿಯಾಗ ಬೇನೆ ಬೇಜಾರಾಪನ ರೀತಿ ಪಾತೆರ ಬಲ್ಲಿ ಬರಿಯಾಗ ಎಡ್ಡೆ ರೀತಿ ನಮ್ಮ ಪಾತೆರುಡು ಎಡ್ಡೆ ರೀತಿಯ ಗೌರವ ಕೊರುಡು ಒಂಜಾತ ಉಣ್ಣೊಂದು ಪಂಡದು ಒಂಜಾತ ಖರ್ಚು ಮಲ್ಪರಲ್ಲ ಬಲ್ಲಿ ಏತು ಬೋಡ ಆತ ಖರ್ಚು ಮಲ್ಪೋಡು ನಮ್ಮ ಖರ್ಚು ಮಲ್ತು ನಾವು ಬೊಕ್ಕರಿಯಾಗ ಉಪಯೋಗ ಆಗೋದು ಹಾಗೆ ನೆಮ್ಮದಿ ಆಪಣ ಹಿಡ್ದಿಲ್ಲ ಆಯಕ್ಕೆ ತದಂಡಲ್ಲ ಅವ ಅನುಕೂಲತೆಗೆ ಆಗೋಡು ಪಾತೆರ್ನೇಟು ಉಡುಪ ಲಕ್ಷಣ ಪೂರ ಉಂಡು ಇದು ಬಾರಿ ತಡ ಆಯ್ತದಿಗಲ್ಲ ಅಂದ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಅನೂಪ್ ಗಣಪ ಭಂಡಾರನಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಪಾತೆರೊಂದು ಇಜ್ಜ ಅಂದ್ ಪಂಡ ನಿಖಿಲ ತಡ ಮಲ್ಪರಬಲ್ಲಿ ನಿಖಿಲ ಮಿತ್ತ ಪೂರ್ಣ ಭರವಸೆದಿದೆ ಎಂಗ್ಲು ಪಾತೆರೊಂದು ಇಜ್ಜ ನಿಖಿಲ ಬುಡ್ಪಾರು ಪನ್ಪನಂಚನ ಒಂಜಿ ಆತ್ಮ ನಂಬಿಕೆ ಎಂಗ್ಲೆಗೆ ಉಂಡು ಇಂಚೆನೆ ತಡ ಮಲ್ತಾರಂದ ಅಂಡ ಆರೋಗ್ಯ ದದಂಡಲ ಸಮಸ್ಯೆಗಳು ಬರ್ಪ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನಲ್ಲೂ ವಿಜಯ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಅನೂಪ್ ಗಣಪ ಭಂಡಾರನಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನರ್ಲು ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 12.61 13.06 ವಿಕ್ರಮ ಕರೆತ
ನಕ್ರೆ ಬಲಿಪ ಗೊತ್ತದಾಗಲೇ ಬರಡು ಅಲ್ಪ ಇತ್ತೇರೋಡ ಅವು ಬಾರ್ ಕೊಯ್ಲದಕ್ಕೂ ಉಳ್ಳೇರು ಆಗ್ಲಿ ಬತ್ತಿದ್ದಾರ ನಕ್ರೆದಾಗ್ಲಿ ಬತ್ತೇರು ಬರ್ಪೇರಪ್ಪ ಆರು ಏರ್ಲೈನ್ ಗಿಡ ಒಂದು ಇತ್ತನಾರು ಇನ್ನು ಇರುತ್ತೆ ಯಜಮಾನರಾದ ಏರ್ಲೈನ್ ಕಟ್ಟಿದ ಕಮಲ ಗುಟ್ಟೋಡು ಭಾಗವಹಿಸ ಒಂದು ನಕ್ರೆ ಬಲಿಪ ಗೊತ್ತು ಶುಭನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟಿನೇರ್ಲು ವಿಕ್ರಮ ಕರೆಟ್ ಉಬಾರ ಕೊಯ್ಲ ಬೊಟ್ಟು ಮಜ್ಜಲ್ ನಿವಾಸ ರಮೇಶ್ ದಾಸೇರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ അതിന് വേക്ക് ജയ് തുളുനാട് കക്കെ പദവ് പൊളിക്കത്തടിത്താനും പൊന്നു പണ്ടാറില്ല ಬೆಳವಾಯಿ ಪೆರಡಿ ಬುತ್ತಿಗೆ ಗೊತ್ತು ಕೌಸಿಕ ದಿನಾಕರ ಬಿ ಸೆಟ್ನೇರ್ಲು ಬರಡು అయితే ಬೆರಿಕ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ ನಂಬರ್ದಲ್ಲುಲ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟನೇರ್ಲು ತಯಾರಾದ ಬರಡು ಬಲ್ಲುದೆಲ್ಲಿ ಸಾಲದ ಬೆರಿಕ ಬಲ್ಲದಮಲ ವಿಭಾಗದ ಬಂಜಿ ಸಾಲದಾಗಲಿ ನಿಗಲಿ ತಯಾರಾವಡನ ಏನು ಸುರತ ಸಾಲದಾಗಲಿ ವಿಜಾರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನ ನಂಬರ್ದಲ್ಲುಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಮೂಜನೆ ನಂಬರ್ದಲ್ಲೂ ತಯಾರಾವಡು అయితే ಬೆರಿಕ ನಾವೆಡ್ದ ಎಲ್ಲಿ ವಿಭಾಗದ ರಡ್ಡು ಸಾಲದಾಗಲಿ ತಯಾರಾವಡು ಅನಂತಾಡಿ ಬಾಕಿಲ ಗುತ್ತು ಜನಾರ್ದನ ಮೋನಪ್ಪ ಪೂಜಾರಲ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವರಲ ಕಲ್ಲೇರಿ ಪಂಜಿಗುಡೆಲ್ ಗುತ್ತು ಹರ್ಷನ್ ಗಯನ್ ಪೂಜಾರಲ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರಲ್ಲ అయితే ಬೆರಿಕೆ ಬಲ್ಲದಮಲ ವಿಭಾಗದ ಕುಡುಂಜಿ ಸ್ಥಾನದಾಗಲಿ ತಯಾರಾವಡು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಂಜಾನೆ ನಂಬರ್ದಲ್ಲಿ ತಯಾರಾವಡು అయితే ಬೆರಿಕೆ ನಾವೆಡ್ದ ಎಲ್ಲಿ ವಿಭಾಗದ ರಡ್ಡು ಸಾಲದಾಗಲಿ ತಯಾರಾವಡು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲುಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರನ ರಡ ನಂಬರ್ದಲ್ಲುಲ ಪನೋಲಿ ಬೈಲು ಭಂಡಾರದ ಮನೆ ದಯಾನಂದ ಕುಲಾಲ್ರನ ರಡ ನಂಬರ್ದಲ್ಲುಲ ವಿಟ್ಲ ಹೊರಪಾದೆ ಮೀರಾ ರಮೇಶ್ ಗೌಡ್ರನ್ನೆರಲು ತಯಾರಾವಡು అయితే ಬೆರಿಕೆ ಬಲ್ಲದಮಲ ವಿಭಾಗದ ಕುಡುಂಜಿ ಸಾಲದಾಗಲಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ರಡ ನಂಬರ್ದಲ್ಲುಲ ಇರುವಾಯಿಲ್ ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ತಯಾರಾವಡು అయితే ಬೆರಿಕೆ ಕೂಡ ನಾವೆಡ್ದ ಎಲ್ಲಿ ವಿಭಾಗದ ರಡ್ಡು ಸಾಲದಾಗಲಿ ತಯಾರಾವಡು ಕಕ್ಕೆಪದ ಮೈರ ಶ್ರೀ ಉಡ್ಕುಂಜ ರೋಹಿತ್ ಪೂಜಾರ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ್ಲ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ಲ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನೆರಲು ತಯಾರಾವಡು అయితే ಬೆರಿಕೆ ಬಲ್ಲದಮಲ ವಿಭಾಗದ ಕುಡುಂಜಿ ಸಾಲದಾಗಲಿ ತಯಾರಾವಡು ಕೊಳಕೆರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲುಲ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ತಯಾರಾವಡು అయితే ಬೆರಿಕೆ ನಾವೆಡ್ದ ಎಲ್ಲಿ ವಿಭಾಗದ ರಡ್ಡು ಸಾಲದಾಗಲಿ ತಯಾರಾವಡು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ ಬಂಜನ ನಂಬರ್ದಲ್ಲುಲ ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮೋರಸಿರ್ಲ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲುಲ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡೆರ್ನ ಇರಲು ತಯಾರಾವಡು ಈತ ಬಾಲ್ದಕ್ಕೆಲ್ಲ ತಯಾರಾದು ಈತ ಸಾಲದಾಗಲಿ ಬದಲಾವಣೆಗೆ ಒಂದು ಹೊಂದಾಣಿಕೆ ಒಂದು ತಯಾರಾದ ಬರಡು ಅಡ್ಡಬಾಳದಾಗಲೇ ಗಿಡ ಅವರ ಬಂತ ಆಪುರ್ತಕ್ಕಾಗ್ಲಿ ಓದ್ತಾ ಇರ್ಲೇನು ಗಿಡ ಹೊಡು ಗಿಡ ಮತ್ತು ಗಿಡ ಹೊಡು ಈ ಸಾಲು ಮುಗಿ ಕೊಡ್ಲೆ ಬಲ್ಲದಲ್ಲಿ ಇರಲಿಲ್ಲ ಸಾಲು ಮುಗಿ ಕೊಡ್ಲೆ ಅಡ್ಡಬಾಳ ಐದ 4 ಜೊತೆ ಇರಲು ಗಿಡ ಹೊಡು ಒಟ್ಟಿಗೆ అయితే ಬೆರಿಕೆ ಬಲ್ಲದ ಮಲ್ಲ ಒಂದು ಸಾಲದಾಗಲಿ ತಯಾರಾವಡು ಅದು ಕಂಬಳದ ಸುಧಾರಣೆಗಳು ಹಲವಾರು ಸುಧಾರಣೆಗಳು ಹಲವಾರು ಮಲ್ಪುನಂಚಿನ ಒಂದು ಎಡ್ಡೆ ತನ ನಮ್ಮ ಡಬೋಡು ಹಲೋ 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 ಭಾರಿ 10 ಜನ ಕೂಡ ಭಾಗವಹಿಸೋದು ಈ ಕಂಬಳಂತೂ ಹೊರ ಬತ್ತೇರಿ ಬತ್ತನಾಗ ಮಾತ್ರ ಬೋಟಿಂಗ್ ಪೋಯಿರಿ ಐತೆ ಬೊಕ್ಕ ಅವಳು ಸಸ್ಯ ಮೇಳ ಆಹಾರ ಮೇಳದ ಕಡೆಗೆ ಹೋದು ಈ ಕಂಬಳದ ತೂಪಣ ಐತ ಒಟ್ಟುಕು ಅವೆಲ್ಲ ಐತ ಅಭಿರುಚಿಲ್ಲ ಪಡೆಯೊಂಡಿರಿ ಮಾತ ವ್ಯವಸ್ಥೆ ಇರ್ತದೆ ಅದೇ ಕಂಬಳದ ಒಟ್ಟಿಗೆ ಇಚ್ಚಿನ ಒಂದು ವ್ಯವಸ್ಥೆ ಮಲ್ಪೆರ ಆಪುಡು ಪುತ್ತೂರದ ಶಾಸಕರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲು ಬ್ಯಾಂಗ್ಳೂರು ಕಮಲ ಅಧ್ಯಕ್ಷರಾದ ಬ್ಯಾಂಗ್ಳೂರ್ದ ಕಮಲ ಮಲ್ಪನಂಚಿನ ಸಂದರ್ಭಡ್ಲ ಬ್ಯಾಂಗ್ಳೂರ್ಲ ಇಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಮಲ್ತಿತ್ತೀರಿ ಮಾತ ಮಳಿಗೆಲಿನ ಮಾತ ಮಲ್ತದೆ ಅವಿನ ತೂಪುನಂಚಿನ ವ್ಯವಸ್ಥೆ ಆಯ್ತು ಜೊತೆಟ್ಟಿ ತುಳುಕೂಟದಾಗಲೇ ಆ ಕಾರ್ಯಕ್ರಮ ಮಲ್ಪನ ದುಮ್ನಾನಿ ಕಮಲಾಪನ ಇತ್ತು ದುಮ್ನಾನಿ ತುಳು ಸಮ್ಮೇಳನದ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿತ್ತೀರಿ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಸಂಸ್ಕಾರ ತುಳುನಾಡದ ಆಚಾರ ವಿಚಾರ ದಾದಾನ್ ಪಂಪನವೇನೆ ಇಡೀ ಜಗತ್ತಿಗೆ ತುಜಪಂಚಿನ ಮಲ್ಲ ಪ್ರಯತ್ನ ತುಳುಕೂಟದಾಗಲೇ ಆ ದಿನದ ಕಾರ್ಯಕ್ರಮ ಮಲ್ತಿತ್ತೀರಿ ಮಣದಾನಿ ಕಂಬುಳ ತುಳುನಾಡದ ಸಂಸ್ಕೃತಿ ಬಿಂಬಿಸಮುನಂಚಿನ ಕ್ರೀಡೆ ಇತ್ತಂದನ್ನ ನಮ್ಮ ಕಂಬುಳ ತುಳುನಾಡದ ಜಾನಪದ ಕ್ರೀಡೆ ಇತ್ತನ್ನ ಕಂಬುಳ ಒಂದೇನಿಲ್ಲ ಆ ಬೆಂಗಳೂರದ ಪ್ರದೇಶದ ಆಯೋಜನೆ ಆತನಿ ಅದೇ ಬಾರಿ ಲಕ್ಷಾಂತರ ಜನಕುಲು ಮಾತ ಬತ್ತೀರಿ ಐತಾರದ ದಿನ ತಾನಿ ಕಾರ್ಪಾಟ್ರ ಜಾಗಿ ಜನ 10 ಜನಸಂಖ್ಯೆ ಈ ಕಂಬಳವನ್ನು ವೀಕ್ಷಣೆ ಮಲ್ತಿತ್ತೀರಿ
ನಮ್ಮ ಊರ್ದಕ್ಲು ಏರು ಪೂರ ಉಳ್ಳೇರ ಬೆಂಗಳೂರು ಮಾತೆಲ್ಲ ಬರ್ತದೆ ಮಾತೆಲ್ಲ ಬತ್ತೇರಿ ಊರ್ದಾಗ್ಲಿ ಇತ್ತನಾಗ್ಲಿ ಬತ್ತೇರೆ ಬೆಂಗಳೂರು ಬೇತ ಬೇತ ಕಡೆ ಏರು ಮಾತ ಉದ್ಯೋಗಕ್ಕೆ ಬತ್ತೇರ ಉದ್ಯಮಕ್ಕೆ ಬತ್ತದೇರ ಅಗಲ ಬತ್ತೇರಿ ಬತ್ತೇರಿ ತುಳು ಭಾಷೆ ಬರಂದನಗಲ್ಲ ಆ ಕಮಲನ ಬತ್ತ ತೂತೇರಿ ಖುಷಿ ಪಡೀತೀರಿ ಚಾನ್ಸ್ದ ಇರ್ಲೇನು ಗಿಡನಾಗ ಆ ಸಮಯನ ಬಣ್ಣಾಗ ಇಡೀ ಸಭೆನೇ ತಾಟಿ ಬೊಟ್ಟೊಂದಿತ್ತೇನೆ ಅವು ಏನು ಸಾಂಕನಕ್ಲೆ ಏತು ಖುಷಿ ಕೊಡ್ತಾನೆ ಪಂಡ అయిన ಖುಷಿ ಪಡೆಯವನ್ನಕ್ಲೆ ಐನು ಫಾಲೋಡಿತ್ತಂಡೆ ಅದೇ ಆಗ್ಲೇ ದಾದ ಖುಷಿ ತಾಟಿ ಬೊಟ್ಟುದೇರ ದಯನ್ನು ಪಂಡ ಕುದುರೆ ರೇಸನ್ನು ತೂದು ಐತ ಆ ವೇಗನು ತೂದು ಆಗ್ಲಿ ಖುಷಿ ಪಡೆಯುತ್ತಾನಾಗ್ಲಿ ಅದೇ ವೇಗಡು ಎರ್ಲು ಪಾರುವ ಅಂದ ಪಣ್ಣಗ ಇನ್ನು ತೂದು ಖುಷಿ ಆದ ಆಗ್ಲಿ ತಾಟಿ ಬೊಟ್ಟುದೇನು ಅಂಚ ಅದಿ ಪುನಗ ನಮ್ಮ ಕಂಬಳದ ಪರವಾದ ಕಂಬಳ ಬುರಿಪರ ನಮ್ಮ ಹೋರಾಟ ಖಂಡಿತ ಮಲ್ಪೋಡು ಇರ್ಲಿಗ್ಲ ಪಾರ್ನ ಸಾಮರ್ಥ್ಯ ಉಂಡು ತಡ ಮಲ್ತದ ಬಿಡಂತೆ ತಡ ಮಲ್ಪಂದೆ ಬುಡಿಯರ್ನಂಡ ಕಂಬಳ ತೂಯರ್ಲ ಬಾರಿ ಸೋಕತೆ ಏತ್ ಖುಷಿ ಒಂಜಿ ಸಾಲದ ಬೆರಕೆ ಬಕ್ಕೊಂದು ಸಾಲ ಬರೋದು ಇತ್ತಂದ ಇತ್ತೆ ಜನಸಂಖ್ಯೆ ಇತ್ತು ಅಂತ ಕಡಿಮೆ ಇಲ್ಲ ಮಗಳು ಎಕಡೆ ಇತ್ತನಾಗ್ಲು ಉಂಡತ್ತೆ ಆ ಪಟ ಪಟ ಸಾಲು ಬುಂಡಾಗ್ಲಿ ಖಂಡಿತವಾದಲ್ಲ ಮುಗ್ಯ ಅಂದ ಖಂಡಿತವಾದಲ್ಲ ಬಾಬುಜಿ ಉತ್ತು ಬೇರೆ ಒಂದು ಒಂಜೇನು ಸಾಲಿಗೆ ಅರ್ಧ ಗಂಟೆ ಪೂರ ಆನಂದ ಅಂಡ ಉತ್ತು ನಾಯಿ ಖಂಡಿತವಾದಲ್ಲ ಉಂತುಜಿ ಮೂಜಿ ದಿನ ಕಂಬಳ ಅಲ್ಲ ತೂಕ ಅಂದು ಬಂದ್ಬಿಡಾಗ್ಲಿ ಇತ್ತೇರಿ ದುಂಬಿತ್ತೇರಿ ಇತ್ತೆ ತಾಳ್ಮೆ ಜೊತೆ ಇತ್ತೆ ಯಕ್ಷಗಾನ ಪುಲ್ಯನ ಮುಟ್ಟಕ ತೂಪನಾಗ್ಲಿ ಕಮ್ಮಿ ಕಾಲಮಿತಿ ಮಲ್ತೇರಿ ಆ ಕಾಲಮಿತಿರ್ಲ ತೂಪನಾಗ್ಲಿ ಕಮ್ಮಿ ಆಗ್ತೇರಿ ಆಯ್ತ ಸುರುತ್ತೊಂಜಿ ಪೀಠಿಕದ ಆಯಿ ಕೂಡ್ಲೆ ಲಕ್ಕೊಂದು ಬೋಪನಾಗ್ಲಿ ಬಿಡ್ತೇರೆ ಉಬಾರ ಕೊಯ್ಲ ಬೊಟ್ಟು ಮಜಲ್ದಾಗ್ಲಿ ವಿಜಯ ಕರೆಟ್ಟೆ ನಕ್ರೆ ಬಲಿಪ ಗೊತ್ತದಾಗ್ಲಿ ವಿಕ್ರಮ ಕರೆಟ್ಟೆ ವಿಜಯ ಕರೆತ್ತ ಉಬಾರ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸೇರ್ನ ರಡನೆ ನಂಬರ್ದಿರ್ಲು ಉಬಾರ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸೇರ್ನ ರಡನೆ ನಂಬರ್ದ 12.99 1479 ವಿಕ್ರಮ ಕರೆತ್ತ ಜೈ ತುಳುನಾಡು ಕಕ್ಕೆಪದವು ಪುಳಿಕೆ ತಡಿ ಅನ್ನು ಬಂಡಾರ ವಿಕ್ರಮ ಕರೆಟ್ಲ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಸಿಕ್ ದಿನಕ ಬಿ ಸೆಟ್ರನ ವಿಜಯ ಕರೆಟ್ ಜೈ ತುಳುನಾಡು ಕಕ್ಕೆಪದ ಪುಣಿಕೆ ದಡಿ ಅಣ್ಣು ಬಂಡಾರೆನೆರ್ಲು ವಿಕ್ರಮ ಕರೆಟ್ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನೆರ್ಲು ವಿಜಯ ಕರೆಟ್ ನೆತ್ತ ಬೆರಿ ಸಾಲಿಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡನ ಬಡದಲ್ಲ ಮಾಳ ಆನಂದಲಿಲ್ಲ ಶೇಖರೇಶ್ ಶೆಟ್ಟನೆರ್ಲು ತಯಾರವಡು అయితే వెరీక్ బల్లద మల్లకలు బరుడు బరోడి విజార్దకల వేణూర్దకల ತಯಾರಾದಿ ಪಡನ ಒಂಜಿ ಸಾಲ ಮಾತ್ರ ಬಾಕಿ ಪುಣ್ ಬಲ್ಲುದು ಇಲ್ಲಿ ಐತೆ ಬೆರೀಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲದಾಗ ನಿಗ್ಲಿ ತಯಾರವು ಹಲೋ ಓ ಕರೆಕ್ಟ್ ನೀರು ಬಾಡಿಯಾರ ಬರೋದುಂಡು ಅನ್ನ
ಬುಡುಮನ ಹಂತಕ್ಕೆ ಬರ್ತೀರಿ? ಬುಡುಮನ ಹಂತಕ್ಕೆ ಬರ್ತೀರಾ? ಬರ್ತೀರಿ. ಜೈ ತುಳುನಾಡು ಕಕ್ಕೆ ಪದ ಪುಣ್ಕಿದಾರಿ ತಗಲಿ ವಿಕ್ರಮ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಗಲಿ ವಿಜಯ ಕರೆಕ್ಟ್. ಬುಡಿಬೇಟಿಗೆ ಫನ್ ಪಾರತ್ತೆ ಫನ್ಪೆ ಹಾಂ ತೆಗಲೆ ಗೊತ್ತಾ ಒಂದು ಜಂಚ ದಾದಾ ಒಂದೊಂದೊಂದು ಹಾಂ ಜೈ ತುಳುನಾಡು. ಕಕ್ಕೆ ಪದವು ಪುಲಿಕೇರಿ ತಡಿ ತಕ್ಕಲು ಬೆಂಗಳೂರದ ಕಂಬಳಾಡು ನಾಯರ್ದ ಇಲ್ಲಿಯ ವಿಭಾಗಡು ಅಪ್ಪಗ ಪ್ರಥಮ ಬಹುಮಾನ ಪಡೆಯಿನಕ್ಲು ಬೆಂಗಳೂರದ ಕಂಬಳಾಡು. ಹಾಂ ಸುಧರ್ಣ ಹಲೋ ಒಂದು ಪವಿತ್ರವಾದ ಜಾಗ ನಮ್ಮ ಉಲ್ಲ ಅದೇ
ರಡ್ಡು ಸುದ್ದೆ ಸಂಗಮ ಆಪುನಂಚಿನ ಜಾಗ ಉಂಡು. ಆ ನೇತ್ರಾವತಿ ಕುಮಾರಧಾರ ಸುದೆಲು ಸಂಗಮ ಆಪುನಂಚಿನ ಜಾಗ ಉಂಡು. ಅದಪ್ಪ ಪಾಪ ಕಲಿದು ಪುಣ್ಯ ಪಡುವನಂಚಿನ ತೀರ್ಥಸ್ಥಾನ ಒಂದು ಕೇಂದ್ರ ನಮ್ಮ ಈ ಸುದೆ ಆ ದೇವಸ್ಥಾನದ ಬರಿಟಿ ಪರತು ಬರ್ಪುನಂಚಿನ ಸುದೆ ಒಂಜಿ ಸುಬ್ರಹ್ಮಣ್ಯ ದೇವರೇ ಬರಿಟಿ ಸುದೆ ಪರತುಂದು ಬರ್ಪುನಂಚಿನ ಸುದೆ ಕುಮಾರಧಾರ. ಆ ಬೊಕೊಂಜಿ ಮಂಜುನಾಥ ದೇವರನ ಬರಿಟಿ ಧರ್ಮಸ್ಥಳದ ಮಂಜುನಾಥ ದೇವರನ ಬರಿಟಿ ಪರತುಂದು ಬರ್ಪುನಂಚಿನ ಸುದೆ ಒಂದು ಕೇಂದ್ರ ನೇತ್ರಾವತಿ. ಆ ಒಂದು ರಡ್ಡು ಸುದೆಲ ಸಂಗಮ ಜೋಡಣೆ ಆಪುನಂಚಿನ ಸ್ಥಳ ಒಂದು ಆ ಅದೇ ಆ ಪವಿತ್ರమైన ಜಾಗುಡುಲ್ಲ ಜೋರು ಮರಿಯಾಲಾಡು ವರ್ಷ ಬತ್ತದು ಈ ಸುದೆ ಸಂಗಮ ಆಪುಣದು ಒಂಜಿ ದಿನ ಇಪ್ಪುಡು ಅಂದು ಅವು ಇಡೀ ದೇವಸ್ಥಾನದ ಅಂಗನಗ ಆ ನೀರು ಬತ್ತಡ ಆ ನೀರಿನ ಮೀಡ ಪುಣ್ಯ ಕಟ್ಟೊಂಡಾಗಲಿ ಎತೋ ಜನ ಉಳ್ಳೇರು ಅದೇ ಎತೋ ವರ್ಷಗೊರ ಬರ್ಪುಣೆ ಒಂಜಿನ ಒಂದು ಸಂದರ್ಭ. ಈ ವಿಶೇಷವಾದ ಜಾಗೆ ದಕ್ಷಿಣ ಕಾಶಿದುಲ ಪಲ್ಪೇರು ಅದೇ ಹಾಂ ಮುಡುಪನ ಲಕ್ಷಣ ಉಂಡು. ಜೈತೂಲ್ನರ ಕಕ್ಕೆ ಪದ ಪುಣ್ಕಿತಾಡದಾಗಲಿ ವಿಕ್ರಮ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತುಕು ಉತ್ತಾಗಲೇ ವಿಜಯ ಕರೆಕ್ಟ್ ಬುಡುಬುಜೆ ರೀತೆ ಉಡುಪಿಯರು निकला पिपला मलबे विजय करे तकड़ भले भले पिपला वो बोले गंतरे उंताले दमन गंतरे उंता बोले उंतावराडिगे विजय करे तकड़ हाँ दमन अकड़ उंता दे भले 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 तड़ाण मैंने मिला ले तो नहीं ಜೈತೂಲ್ನರ ಕಕ್ಕೆ ಪದ ಪುಣಿಕೆದಡಿ ಅನೂಪ್ ಅನ್ನು ಭಂಡಾರ ನೆರಳು ವಿಕ್ರಮ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿ ನೆರಳು ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಿ ನೆರಳು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 12.57 12.84 ವಿಕ್ರಮ ಕರೆತ
ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟನಲ್ಲಿ ವಿಕ್ರಮ ಕೆರೆಟ್. ಮತ್ತು ಬಿರಿಕೆ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3ನೇ ನಂಬರ್ದಲ್ಲಿಗಳ ಮತ್ತು ಬಿರಿಕೆ ನಾಯರ್ ವಿಭಾಗದ ಸಾಲು ಮುನಿಯಾಲು ಉದಯಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ನಿಟ್ಟಪರಪಾಡು ಸುರೇಶ್ ಕೋಟೆ ಅಣ್ಣ 2 ನಂಬರ್ದಲ್ಲಿಗಳ ಪನೋಲಿ ಬೈಲು ಬಂಡಾರದ ಮನೆ ದಯಾನಂದ ಕುಳಾಳ್ರ 2 ನಂಬರ್ದಲ್ಲಿಗಳ ವಿಟ್ಲ ವರಪಾದ ಮೀರಾ ರಮೇಶ್ ಗೌಡನಿರಲಿಗಳ ಆಯ್ತಾ ಬಿರಿಕೆ ಬೆಲುವಾಯಿ ಪೆರೋಡು ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಇರಲಿಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 1 ನಂಬರ್ದಲ್ಲಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನರ್ಲು ವಿಕ್ರಮ ಕರೆಟ್. ವಿಕ್ರಮಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನರ್ಲಿಗೆ ವಿಜಯಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ನೆತ್ತ ಬೆರೀಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂದು ಸಾಲದಾಗಲಿ ತಯಾರಾವಡನ್ನು ಅಡ್ಡಬಲ್ಲದಾಗಲಿ ಚಾನ್ಸ್ ಗಿಡ ಅವ್ರ ನನ್ನ ನಿಗಲಿತ್ತೆ ಚಾನ್ಸ್ ಗಿಡ ಅವಡು ಈ ಸಾಲದ ಬೆರೀಕೆ ಬಲ್ಲದ ಮಲ್ಲ ಸಾಲದಾಗಲೇ ತಯಾರಾದಿಪ್ಪಡು. ಮಿಜಾರು ಪ್ರಸಾದ ನಿಲಯದಾಗಲ ವೇಣೂರು ಮುಡ್ಕೋಡಿ ಸಿ ಮಿಜಾರು ಪ್ರಸಾದ ನಿಲಯ ಎ. ಅಣ್ಣ ಕರೆ ರಿಪೇರಿದಾಗಲೇ ಬರೋಡು, ಕರೆ ರಿಪೇರಿದಾಗಲೇ ಬರೋಡು ನಿಗಲ ಅಗತ್ಯ ಉಂಟು. ಹಲೋ ಓ ಬಲದ ಮಲ್ಲ ಸಾಲದ ಬೆರೀಕ್ ನಾಯರ್ ದೆಲ್ಲಿ ವಿಭಾಗದ ಮುನಿಯಾಲು ಏಲ ಮಿಂಟ ಪರಪಾಡಿ ಬೀಲತೆ ಐಟ್ ನಂಬರ್ ಬರುತ್ತೆ ನೆಂಚೊಂಡು ತೂಲೆಗೆ ನಾನು ಅಂಚನೆ ಬರುತ್ತೇನೆ ಮೂಜಿಲನ ಅಲ್ಲ ಸರಿ ತೂಲೆ ಮಿಜಾರ್ ದಾಖಲ್ಲ ವೇಣೂರು ಮೂಡ್ಕೊಡ್ ದಾಖಲ ಬರೋಡು ಆಯ್ತಾ ಬೆರೀಕ್ ನಾಯರ್ ದೆಲ್ಲಿ ವಿಭಾಗದ ಮುನಿಯಾಲು ಎ ನಿಟ್ಟಪರ ಪಾಡಿ ಬಿ ಅವು ಏತ ಅವು ನಂಬರ್ ತೂಲೆಗೆ ಸರಿ ಏತ ನಂಬರ್ ಉಂಡು 3 4 1 2 ಏರೆಗೆ 1 2 ನೆತ್ತ ತಿತ್ತ ನೆಕ್ಕ ಬರೀತೀರಿ ಒಯ್ಕ್ ಬೆಲುವಾಯಿ ಪೆರಡು ಪುತಿ ಗೊತ್ತು ದಿನಕರ್ ಬಿ ಶೆಟ್ಟನಲ್ಲ ವೇಣೂರು ಮೂಡ್ಕೋಡಿ ಏಲ ಇತ್ತೆ ನಮ್ಮನ್ನ ಲೆತ್ತ ಈ ಸಾಲದ ಬೆರಿಕೆ ಏರೇನು ಲೆತ್ತದ ಮುನಿಯಾಲು ಎ ನಿಟ್ಟಪರ ಪಾಡಿ ಬಿ ನೆತ್ತ ಈ ಸಾಲದ ಬೆರಿಕೆ ಆಗ್ಲೇನು ಲೆತ್ತದ ನತ್ತತೆ ಈ ಸಾಲದ ಬೆರಿಕೆ ಬಲದ ಮಲ್ಲ ಐತ ಬೆರಿಕೆ 1 2 ಅವರ್ಚ ಅನಂತಾಡ ಬಾಕಲ ಗೊತ್ತಲ್ಲ ನೆಕ್ಕಲ ನೆಲ್ಲಿಕಾರು ಸ್ವಸ್ತಿಕಲ ಅಂದೆ ಐತ ಬೆರಿಕೆ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲ್ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತಲ್ಲ ನೆಕ್ಕರ ಕೊರಪಲ ಕಟ್ಟದಾಗಲ ಬರಡು ಐತ ಬೆರಿಕೆ ಬಲದ ಮಲ್ಲ ಬಿರನ್ ಸಾಲ್ ಹಲೋ ಓ ಅಂದೆ ಈ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವೆಡ್ದು ಇಲ್ಲಿ 2 ಸಾಲ್ 1 2 ಬರೀತನ ಐತ ಬೆರಿಕೆ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲ್ ಐತ ಬೆರಿಕೆ ಕೊಡೊಂಜಿ 3 4 ಬರೀತನ ಅಲ್ಬರ್ ನಂಬರ್ ಬರೀತನತೆ ಅವು ಸಾಲ್ ಐತೆ ಬರೀ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲ್ ಐತೆ ಬರೀ ಕೊಡ ನಾಡ್ದೆಲ್ಲೆ 2 ಸಾಲ್ ಐತೆ ಬರೀ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲ್ ಐತೆ ಬರೀ ಕೊಡೊಂಜಿ ನಾಡ್ದೆಲ್ಲೆ ಸಾಲ್ ಅನಸಲಾಯೋ ಹಲೋ ಓ ಓ ಗೊತ್ತಾನ ಸರಿ ಸರಿ ಸರಿ
ಅನಂತ ಅರ್ಧಕ್ಕಲ್ಲ ನೆಲ್ಲಿಕ ಅರ್ಧಕ್ಕಲ್ಲ ಕಲ್ಲಿ ಇರ್ದಕ್ಕಲ್ಲ ಪಂಜಿಗುಡಿ ಇರ್ದಕ್ಕಲ್ಲ ಬರಡು ಸುರತ್ಕಲ್ ಪಾಂಚಜನ್ಯ ದಕ್ಲಿ ವಿಜಯ ಕಡೆ ವಿಕ್ರಮ ಕರೆಕ್ಟ್ ಮಾಲ ಆನಂದ ನಿಲಯ ದಕ್ಲಿ ದಾನೆ ಮಾತಾಂಡು ಬಲ್ಲು ಕೊರದು ಪೂರ ಬುಡ್ರಾಣಿ ತಯಾರಾದುಳ್ಳೇರು ಅಂದ ಅಡೆ ಉಂತಲೆ ರಡ್ಡು ಬಾತಕಲ್ಲ ಹಲೋ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಕ್ಟ್ ಓಜಿ ರೆಡ್ಡ ಪಾಲ್ದಕ್ಲ ಸರಿ ಮಂತೊಲ್ನಿ ಇತ್ತಂತ ಸರಿ ಮಲ್ತೊಂದು ಬತ್ತನೆ ಇಜ್ಜ ಬತ್ತೇರೆ ಒಂಜಿ ಆಪುಜಿ ಇದು ಮನ್ಪೊಂಡುಂಡೆ ಓಹೋ ಬೋರ್ಡ್ ಉಂದೇನಾ ಬೋರ್ಡ್ ಉಂದತ್ತು ಆಂಡಲ ಸರಿ ಮಂತೊಂಡ ಎಡ್ಡೆ ಅಲ್ಪನೆ
ಹಲೋ ಓ ನಾನೇ ಪುಟ್ಟಣ ಪುಟ್ಟಣ ಸುರತ್ಕಲ್ದಾಗಲಿ ವಿಜಯ ಕರೆಕ್ಟಿ, ಮಾಳದಾಗಲಿ ವಿಕ್ರಮ ಕರೆಕ್ಟ್. ಸರಿ ಬಂತೊಲ್ಲೆ ಅಡಿಗೆ ಬಲಿ ಬಲಿ ಅಡ ಉಂತಲಿ ಆತು ಪೊರ್ಲು ಉಂತು ಬೇರ್ಲು ದಾಯಗ್ ಬಲಿ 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 ಹಲೋ ಓ ಓ ಸಂದರ್ಭ ఒక ఈత పొడతాన్న సందర్భ వంద కుళ్ళుండ అడి తండేరి పెట్టికి అమ్మి పడవ పడికే అయిపో ಅದು ಸ್ವಾಭಾವಿಕ ಅಂದು ಸ್ವತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮಾಳ ಆನಂದ ಶೇಖರ ಶೆಟ್ಟಿನಲ್ಲಿ ವಿಕ್ರಮ ಕರೆಕ್ಟ್ ರೆಡ್ ಬಾತಕ್ಲ ಬುಡ್ಡ ಜಾಗ್ರತ ಮತ್ತು ರೆಡ್ ಬಾತಕ್ಲ ಬುಡ್ಡ ಬರಡು ಭಾರಿ ಬರ್ತಾ ಅಂಡಿಂದು ಬಳಿ ಸುರತ್ಕಲ್ದಾಗಲಿ ವಿಜಯ ಕರೆಕ್ಟ್, ಮಾಳದಾಗಲಿ ವಿಕ್ರಮ ಕರೆಕ್ಟ್. ಹಲೋ ಓ ಓ ಅಗ್ಲ ಪಲ್ಲೆ 5:30 ಗಂಟೆ ಅಂದ್ರೆ ನನ್ನ ಕೆಲವು ಸಾಲು ಅವರ ಬಾಕಿ ಉಂಡು, ಒಂಜೇ ಸಾಲು ಅವರ ಮಾತ್ರ ಹತ್ತು ಆ ಮಕ್ಕಳು ತೆರೆಯೋ ನೋಡು ಸತ್ಯ ಪಕ್ಕ ತೆರೆಯೊಂಡು ನಂದ ಈತ್ನೆಟ್ಟ ಬಿಡ್ತಾರ ಏರ್ಲೇರು ಫ್ಲಾಗ್ಡ್ ಕರ್ಪ ಜನದನ್ನ ಹಾಕಿರಿ ಅಡ್ಡ ಬಲೆ ದಾಖಲ ಬತ್ತಾಂಡು ಬಲ್ಲದ ಮಲೆ ಭಾಗ ದಾಖಲ ಸಾಲ ದಾಖಲು ಉಳ್ಳಿರು
ಗಿಡದಲ್ಪ ಅಂತಿದ್ದ ಮೊಗಲು ತಡ ಮಾಡ್ತಿರೋದು ನನ್ನ ಅಗ್ಲಗ್ಲ ತಡ ಅಬ್ಜ ಅಗ್ಲ ಕರಿಗಾಟದ ಬತ್ತದ ತಯಾರಾದ ಉತ್ತುದುಲ್ಲ ಇರುತ್ತಾ ಹೊರ ಉಂಟದು ಕೊರ್ಲತಿ ರೆಡ್ ಬಾಲ್ದಕ್ಲ ನಮ್ಮನ ಬಗ್ಗೆ ಮಾತ್ರ ಯೋಚನೆ ಮಲ್ಪನರ್ಥ ಬೊಕ್ಕದಕ್ಲ ಬಗ್ಗೆ ಒಂಚೂರು ಆಲೋಚನೆ ಮಲ್ಪೋಡು ಕರಿಕಟ್ಟಿನಿರ್ಲಿಕ್ಕೆ ಹೆಚ್ಚೆ ಪುರ್ತು ಇತ್ತು ನನ್ನದಾದ ಸಮಸ್ಯೆ ಸ್ವಲ್ಪ ಇನ್ನೊಂಚೂರು ನಮ್ಮ ಗಮನ ಕೊರಕ್ಕ ಉಡ್ತಾರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾನ ರಡ ನಂಬರದಲ್ಲಿ ವಿಜಯ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡನೇ ನಂಬರ್ದರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡನೇ ನಂಬರ್ದ 12.68 13.81 ವಿಕ್ರಮ ಕರೆತ್ತ ಸಾಲದಕ್ಕೆ ಬೆಲೆ ಅಡ್ಡಪಳೆದಕ್ಕೆ ತಡಮನ್ ಪರಜ್ಜಿ ಅಡಿಗೆ ಸರಿ ಮಂತ್ಕೊಂಡು ಪಾಲಾಡಿ ಉಂತುದು ಗಿಡ ಒಂದು ಬರೋಡೆ ಪೆರಿಯ ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಆಲ್ರಿ ನೆರಳು ವಿಜಯ ಕೆರೆಟ್ ನಾರಾ ಯುವರಾಜ್ ಜೈನ್ ಅಡ್ಡಪಳೆದ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ಹಲೋ ಓ ಬಲ್ಲದಲ್ಲಿ ಭಾಗಡೆ ಇನ್ನಿತ ಕೊಟ್ಟರು 24 ಜತೆಯರು ಭಾಗವಹಿಸುತ್ತೀರಿ ಎಡಮ ಜತೆಯಲ್ಲೂ ಕೊಟ್ಟರು ಬರಿದ ಬಲ್ಲದ ಎಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲು ಬೊಕ್ಕ ಕರೆ ನಿರ್ಣಯ ಮಲ್ಪರ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎ ಬೊಕ್ಕ ಬಿಯರ್ಲಿನ ಪರವಾದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ್ ಬಿ ಕೋಟ್ಯಾನ್ರಿ ಕಾರ್ಕಳ ನೆಕ್ಕಲಾಜ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರಿ ಉಬಾರ್ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸೇರಿ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರಿ ಎಡಮ ಜೊತೆ ನಿಜಮಾನ್ ರಂಗ ಬಾಡೋಣ ಕುರ್ನಾಡು ಗುತ್ತು ಭಂಡಾರ ಮನೆ ಸುರತ್ಕಲ್ ಪಂಚಜನ್ಯ ಎ ಅಲ್ಲಿಪದ್ಯ ದೇವಸ್ಯ ಪಡೂರು ಕಾರ್ಕಳ ನೆಕ್ಲಾಜ ಗುತ್ತು ಎರ್ಮಾಲ್ ಪುಚ್ಚೊಟ್ಟು ಬೇನು ಸುರತ್ಕಲ್ ಪಂಚಜನ್ಯ ಬಿ ಉಬಾರ್ ಕೊಯ್ಲ ಬೊಟ್ಟು ಮಜಲು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಬರ್ಪರೆ ನಾರಾವಿ ಯುವರಾಜ್ ಜೈನ್ರ 1ನೇ ನಂಬರ್ದ ಅಡ್ಡಬಲದ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ದೇ ಒತ್ತೇ ಇರಲೇನು ತಡಮನ್ ಪರಜ್ಜಿ ಅಡಿಗೆ ಸರಿ ಮಂತ ಬಿಡೋಡು ಬಲ್ದ ಮಳೆ ವಿಭಾಗದ ಸಾಲ್ತಾ ಇರಲಿಲ್ಲ
ನಾರಾವಿ ಯುವರಾಜೇನ ಅಡ್ಡಪಾಳ್ಯದ ಒತ್ತೇರ್ಲು ನಾರಾವಿ ನಾರಾವಿ ಯುವರಾಜ್ ಜೈನರ ಅಡ್ಡಪಾಳ್ಯದ ಒತ್ತೇರ್ಲು ವಿಕ್ರಮ ಕರೆಟ್ ಬರೋದು ಪುನಃ ನಾರಾವಿ ನಾರಾವಿ ಎ ಹಲೋ ಓ ನೇತು ಬಿರಿತ್ ಶಾಲೆರಿಗೆ ಮಿಜಾರ್ ಪ್ರಸಾದ್ ದಾಖಲೆಗಳ ವೇಣೂರು 3 ಕೋಟಿ ದಾಖಲೆಗಳ ಬತ್ತೀರಾ ವೇಣೂರು 3 ಕೋಟಿ ದಾಖಲೆ ಕರೆಕ್ಟ್ ಉಳ್ಳೇರು ಮಿಜಾರ್ ದಾಖಲೆ ಉಲ್ಲಂದ ಬಂಡೇರು ಸ್ವಲ್ಪ ಗೇಟ್ ದಾಲ್ಪ ಪಿದಾಯ್ತು ಉಳ್ಳೇರು ಉಳ್ಳೇರಿಗೆನಾ ಅಕ್ಕಲ್ಲ ಬತ್ತ ಅಂಡ್ ಉಲೈ ರಗಳಿಜ್ಜೆ ಲೆಪ್ಪುನು ಬೇರಜ್ಜೆ ಇಜ್ಜಿ ಒಂಜಿ ನಿಗಾಂಟ ಬಲ್ತ ನಮ್ಮ ಯಾಕಡ್ಲ ಪಂಡೆ ನನ್ನಲವರು ಪಣಂದುಲ್ಲೆ ಲೆಪ್ಪರಜ್ಜಿ ಲೆಪ್ಪೆರಜ್ಜಿ ಒರ ಮಾತ್ರ ಲೆಪ್ಪುನು ಒರ ಪನುಂಡು ನಮ್ಮ ಕ್ರಮ ಅಂದು ಬತ್ತು ಜಿರು ಬಲ್ಲೆ ಬಲ್ಲೆ ಪಂಡ್ರೆಜ್ಜಿ ಉಜ್ಜಿ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳಿನ ಅಡ್ಡಪಾಳ್ಯದ ಒತ್ತೇರ್ಲು ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನ ಅಡ್ಡಪಾಳ್ಯದ ಒತ್ತೇರ್ಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಪೆರಿಯಾವು ಗೊತ್ತು ಪೆರಿಯಾವು ಗೊತ್ತು ನಿಕ್ಲು ಉಂತಲೆ ಅಡ್ಡಪಾಳ್ಯದಕ್ಕೆ ನಾರಾವಿ ಯುವರಾಜ್ ಜೈನರ ಅಡ್ಡಪಾಳ್ಯದ ನಾರಾವಿ ಯುವರಾಜ್ ಜೈನರ ಅಡ್ಡಪಾಳ್ಯದ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ನಾರಾವಿ ನಾರಾವಿ ಬಿ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರನ ಮುಂಜಾನೆ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಕೆ ನಾಯರದಲ್ಲಿ ವಿಭಾಗದ ಸಾಲು ಅನಂತಾಡಿ ಬಾಕಿಲ ಗೊತ್ತು ಜನಾರ್ದನ ಮೊಣಪ್ಪ ಪೂಜಾರಿ ನಿರ್ಲೆಗಳ ನೆಲ್ಲಿಕಾರ ಸ್ವಸ್ತಿಗೆ ಯುವ ಬಾಂಧವರಿಗಳ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ಅರ್ಶನ್ ಗಯನ್ ಪೂಜಾರಿ ನಿರ್ಲೆಗಳ ನಕ್ರೆ ಕೊರಪಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನಿರ್ಲೆಗಳ
ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಮೂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬಲಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿದೋಕಲ್ ಬಲೆನ ಊರ ಪಿರ ಬಲೆ ಎರಡು ಬದಕಲ್ಲ ಪಿರ ಬತ್ತ ರಡ್ಡ ಬಾಲ್ದಕ್ಕಲ್ಲ ಉಂತಾರಣ ಬರಡು ಬುಡ್ರಣ ಬರಡು ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ ಮೂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬಿರಿತ್ತ ಸಾಲಗ ನಾಯರ್ ದೇವಿ ವಿಭಾಗದ ಎರಡು ಸಾಲ ದಾಖಲೆ ಬರಡು ಅನಂತಾಡಿ ಬಾಕಿಲ ಕೂತು ಜನಾರ್ದನ ಮೋನಪ್ಪ ಪೂಜಾರಿ ನಿರ್ಲಿಲ್ಲ ನೆಲ್ಲಿಕಾರ ಸುತ್ತಿಗೆ ಯುವ ಬಾಂಧವಿರಲ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಕೂತು ಅರ್ಶನ್ ಗಯನ್ ಪೂಜಾರಿಲ ನಕ್ಕರೆ ಕೊರಪ್ರಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನಕಲ ಬರಡು ಇತ್ತ ಬೆರಿಕೆ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಕೂತು ದಕ್ಕಲ್ಲ ವೇಣೂರು ಮೂಡು ಕೋಡಿ ಎ ನಿಖಲ್ತಾ ಇರೋದು ಬರಡು
ಪಿರಬಲಿ ಪಿರಬಲಿ ರಡ್ಡು ಪದಕ್ಲ ಪಿರಣೆ ಬರುಡು ರಡ್ಡು ಪದಕ್ಲ ಬುಡ್ಡಣೆ ಬರುಡು ಜಾಗ್ರತೆ ಮಂತ್ರ ಸಾಕಾರ ಕೊರೋಡಿ ಬುಡ್ಡಣೆ ಬರುಡು ರಡ್ಡು ಪದಕ್ಲ ಬಲಿ ಪಿರಬಲಿ ಪಿರಬಲಿ ರಡ್ಡು ಪದಕ್ಲ ಪಿರಬಲಿ ರಡ್ಡು ಪದಕ್ಲ ಬುಡ್ಡಣೆ ಬಲಿ ಬಲಿ ರಡ್ಡು ಪದಕ್ಲ ಬಲಿ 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 ರಡ್ಡು ಪದಕ್ಲ ಬಲಿ ಬುಡ್ಡಣ್ಣ ಬಲಿ ಜಾಗ್ರತೆ ಮಂತ್ರ ಆಪುಜಿಂದ ಪಿರಬಲಿ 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 ರಡ್ಡು ಪದಕ್ಲ ಗಂತಿರೆ ಉಂತಲಿ ತುಕ ಸರಿ ಮತ್ತು ಉಂತಲಿ ತಡ ಮನ್ಪೋರ್ಚಿ ಎರ್ಲು ರಡ್ಡು ಪಾಲ್ದ ಇರಲ್ಲ ನಾಳೆ ಇರಲ್ಲ ಬಾರಿ ಪೊರ್ಲು ಉಂತು ಬದಾನೆ ಉಂತತ್ ಕೊರ್ಲೆತ್ತಿ
ಹಲೋ ಓ ಓ ದಾನಿಗತೆ ಬಿಟ್ರणे ಬರಂದುಲ್ಲೇರು ಪ್ರಯತ್ನ ಉಂಡು ಬರಡು ತೊಂದರೆ ಇದ್ದಿ ಅಮ್ಮಸರ ಮಲ್ಪಡ್ಜ 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು 24 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಇಂಚ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ 1 ನಂಬರ್ದಲ್ಲಿಗಲ ಕುರ್ನಾಡ ಗುತ್ತು ಬಂಡಾರ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕಿರೆಗಲ ಕಾರ್ಕಳ ನೆಕ್ಲಾಜ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರೆಗಲ ಅಲ್ಲಿಪಾದ ದೇವಸ್ಥೆ ಪಡೆಯವರು ವಿಜಯವಿ ಕೋಟ್ಯಾನ್ರೆಗಲ ಬೆಳುವಾಯಿ ಪಿರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರೆಗಲ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರೆಗಲ ಉಬಾರ ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸಯ್ಯರ್ನ 2ನೇ ನಂಬರ್ದಿರಲೆಗಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ 2ನೇ ನಂಬರ್ದಿರಲೆಗಲ ವಿಕ್ರಮ ಕರೆ ಸುರತ್ಕಲ್ ಪಾಂಚಜನ್ಯ ಏಗ ವಿಜಯ ಕರೆ ಕುರ್ನಾಡು ಗುತ್ತುಗು ವಿಕ್ರಮ ಕರೆ ಕಾರ್ಕಳ ನೆಕ್ಲಾಜಿ ಗುತ್ತುಗು ವಿಜಯ ಕರೆ ಅಲ್ಲಿಪಾದೆ ದೇವಸ್ಯಗ ವಿಕ್ರಮ ಕರೆ ಎರ್ಮಾಳ ಪುಚ್ಚೋಟು ಬೀಡುಗು ವಿಜಯ ಕರೆ ಬೆಳುವಾಯಿ ಪಿರೋಡಿ ಪುತ್ತಿ ಗುತ್ತುಗು ವಿಕ್ರಮ ಕರೆ ಸುರತ್ಕಲ್ ಪಾಂಚಜನ್ಯ ಬೀಗ್ ವಿಜಯ ಕರೆ ಉಬಾರ್ ಕೊಯ್ಲ ಬೀಗ್ ನಾಯರದ ಮಲ್ಲೇರನ ಸಾಲದ ಬಿರಿಕೆ ಬಲ್ಲದಲ್ಲಿ 2ನೇ ಸಾಲು ಬಲೆ ಬಲೆ ಬಿಟ್ರನೆ ಬಲೆ ದಾಯ ತಡದ ಬಲಿ ಬಲಿ ಬಲಿ
ಹಲೋ ಓ ದಾನಿ ಕತೆ ಕತೆ ಬಿಟ್ರಾಣಿ ಹಾ ಮನಿ ಪೂಜಾರಿ ಇದು ಸಂದರ್ಭ ಪುರಾಂಡು ಜೆತ್ತು ನೀರು ಓ ஒரு ஜெத்து நேரம் லக்காரன பொறுத்தாண்டு ಅಂಚ ಇತ್ತೆ ಬುಡ್ರಾಗೆ ಬರೋಡು ನಿಕ್ಲಿ ಅಡಿಗೆ ಉಂತಾವ್ಡು ಅಡೆ ಉಂತಾವ್ಡು ನಿಕಲಿ ರಡ್ಡ ಪಾದಗಳ ಬುಡ್ಡಾನೆ ಬರೋಡು ದಾತಂದು అడే ఉంతలే ಎಂಚಿನ ಏತ್ ಬರ್ತಾ ನೆಕ್ಕಂದು ಎಂಚಿನ ದುಂಬು ಪೀರ ಅಂದುವೇನಾ ಒಂಜಿ ರಡ್ಡ ಪಾಲ್ದಾಗ್ಲೊಂದು ಸಹಕಾರ ಕೊಡ್ದು ಬಲ್ಲೆತ್ತೆ ಬಿಟ್ರೆ ಬಲ್ಲೆತ್ತ బుర్ద ఆపేది ఇరుంచూరు దంగనంచి ವಿಜಯ ಪ್ರಸಾದ್ ದಾಖಲೆ ವಿಜಯ ಕಟ್ಟು ವಿಕ್ರಮ ಕರೆಕ್ಟ್ ವೇಣೂರು 3 ಕೋಟಿ ದಾಖಲೆ ಈ ರಡ್ಡು ಪಾದಕಲು ಸಾಕಾರ ಕೊರಲಿಂದೆ ಏತು ಪೊರ್ತಾಂಡೇತು ದಾದಂತು ಬುಡ್ರಜ್ಜಿನ ನಾಯರದಲ್ಲಿ ಸಾಲ ಮಂತೊಣಗ ಬುಕ್ಕ ಬುಡ್ಕ ದಾದ ಕತೆಂದು ಪಕ್ಕಡೆ ಇಂಚಿನ ಕಂಬಳಗ್ಲ ಇಂಚಿನ
ರಗಾಲೆಚ್ಚಿ ನಿಖಲು ಇಂಚೇನೆ ಮತದುಕೊಳ್ಳಿಂದ ಗಂಟೆ ಅಂತಾಳೆ ರಟಬಾದಕಲ್ಲ ದಾದ ಅಂದು ಪಾತ್ರ ಮಂಡ ಅಂಚೇನೇನಾ ರಟಬಾದ ಗಂಟೆ ಅಂತಾಳೆ ಹಲೋ ಓ ದಾನೆಂದು ಗಂತುಲು ಅಂತಾರೆ ಬನ್ನೀರು ಬೊಕ್ಕ ದಾದೆ ದುಮ್ಮು ಓದ ಅಂತ ಬುಡುಪುಜೇರು
ಏತು ಬರ್ತುಗ ಆಪುಂಡು ಅಮ್ಮಸರ ಇಜ್ಜಿ ನಂಕ್ ಅವು ಆತಿ ನಾನು ಪಾತಾರೆಜ್ಜಿ ಅಂಬೇರ್ಪ ಮಲ್ಪೆರೆಜ್ಜಿ ಇಜ್ಜಿ
ಹಲೋ ಓ ಚಾಮಿನಿ ಪರಿಯದ ಒಂಜಿ ರೌಂಡ್ ಬರ್ತಂಡು ನನ್ನ ಇಂಚೇನೆ ನನ್ನ ಪಿರಂಜಿ ರೌಂಡ್ ಫಾರ್ಡ್ ಹಾಕೋಣ ಪರ್ತೋಲಿ ಬೊಕ್ಕ ದಾದೆ ಪೊಕ್ಕಡ್ಲ ಏರೆಗುಂದು ಹಲೋ ಓ ಬುಣ್ಣಗೊಂಜಿ ಬುಡ್ತೆರಂದು ಪಂಡ್ರೆ ಬಾ
ಒಂಜಿ ಎಚ್ಚರಿಕೆಯುಳ್ಳ ಕಂಬಳ ತೂಪು ನಾಕಲ್ಲ ಒಂಜಿ ಬಂದ ಮಂತ ಜೊತೆ ಇಪ್ಪೇರಿತ್ತೆ ಎಂಜಿನೇನು ತೂಪು ನಾಕಲು ತೂಪು ನಾಕಲು ಎಂಜಿನೇನು ಬಂದು ಅಲ್ಪುಣಂದ ಲೈವ್ ಪೂರ ಉಂಡೆ ಓ ಚಾನಲ್ಡ ಪೂರ ಉಂಡತ್ತೆ ಅವಳು ಇಲ್ಲಲು ಕುಲೊಂದು ತೂಪು ನಾಕಲು ಕೈರು ಬೈ ಇಲ್ಲ ಕಂಬಳ ತೂಪು ನಾಕಲು ಪೂರ ಬಂದು ಮಲ್ತು ಜೆತ್ತಿರ್ದು ಮಂಡಾಪುಂಡ ಕಂಬಳ ತೂಪು ನಾಕಲು ಮುಲ್ಪ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3ನೇ ನಂಬರ್ದಲ್ಲೂ 12-07-12-52 ಅಣ್ಣ ಬಲೆ ಅಡ್ಡ ಬಲೆ ದಕ್ಕಲ್ ಬಲೆ ನಾಯರ್ ದಕ್ಕಲ್ ಬಲೆ ಅನಂತಾಡಿ ಬಾಕೆಲ ಗುತ್ತು ದಕ್ಕಲ ನೆಲ್ಲಿಕಾರು ದಕ್ಕಲ ಬಲಿ ಬರ್ತಾರೆ ಮಕ್ಕಳು ಅನಂತಾಡಿ ಬಾಕೆಲ ಗುತ್ತು ದಕ್ಕಲ ನೆಲ್ಲಿಕಾರು ದಕ್ಕಲ ಓ ಬೈದ್ಯಾರ ಉಳ್ಳೇರ ಹಾ ಬರಡವು
ಜಲ್ದಿ ಜಲ್ದಿ ಮಂತ್ ಜಲ್ದಿ ಜಲ್ದಿ ಮಂತ್ ಜಲ್ದಿ ಮಂತಲ್ಲೇ ಗೊತ್ತೇರ್ಲೇನು ದಾತೆ ಕೆರೆಕೋಡಿ ಪಿಯ ಪಾದೆ ಗೊತ್ತು ಪಿಯಪ್ಪಗದೆ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರಿ ನಾಟಬಲ 52 ಅನಂತಾರ ದಕ್ಕಲ್ಲ ನೆಲ್ಲಿಕಾರ ದಕ್ಕಲ್ಲ ಬಲಿ ಸರಿವಂತಲ್ಲಿ ಅಣ್ಣ ನಾಯದಲ್ಲಿ ಯಾಕಲ್ ಬಲೆ ಸಾಲ್ ದಕ್ಕಲ್ ಬಲೆ ಅನಂತಾಡಿ ಬಾಕಲ ಗೊತ್ತು ದಕ್ಕಲ ನಿಲ್ಲಿಗಾರ ದಕ್ಕಲ ಅಡೇಗೆ ಸರಿವಂತ ಒಂದು ಬುಡ ಹೊಡಿತ್ತೆ ಏರು ಅಡ್ಡ ಬಲ ಇದ್ದಾಗಲು ವಾ ಅಕ್ಲೆ ಕರೆತ ಹಾಂ ಏರು ಪೆರಿಯಾವು ಗೊತ್ತು ನವೀನ್ ಚಂದ್ರಗಟ್ಟ್ಯಾಲ್ರನ್ನ ಅಡ್ಡಬಲ ಇದ ತೇರ್ಲು ಕ್ರೆಡಿಟ್ ನೆಲ್ಲಿಕಾರ ಸ್ವಸ್ತಿಗೆ ಯುವ ಬಾಂಧವರಲ್ಲಿ ವಿಜಯ ಕ್ರೆಡಿಟ್ ನೆತ್ತ ಬೆರಿತ ಸಾಲದಿರ್ಲು ಕರೆಕ್ ಬರ್ತಾರ ಕಲ್ಲೇರಿ ಪಂಜಿ ಕೊಡಲು ಗೊತ್ತು ದಕ್ಕಲ್ಲ ನಕ್ರೆ ಕೊರಪಲ ಕಟ್ಟ ದಕ್ಕಲ್ಲ ಬರೋಡು ಉಳ್ಳಾರಾ ಉಳ್ಳೇರಾ ಉಳ್ಳೇರು ಓರಿ ಕಾಯ್ದಿರ್ತಾನ ಉಲ್ಲ ಅಂತ ಇಂಕ ನಾ ಸುರತ್ ಕಲ್ದಾರ ನಾಯರ್ದಲ್ಲಿ 2 ಬೇರೆಕ್ಕೆ ಬಿಳುವಾಯಿ ಪೇರೋಡು ಪುತ್ತಿಕ ಗೊತ್ತು ಕೌಶು ದಿನಕರ ಬೀಸೆಟನೇರುಲ್ಲ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜ ನಂಬದಲ್ಲ ತಾಯಾದ ಬರಡು ಬಿಳುವಾಯಿ ಪೇರೋಡು ಪುತ್ತಿಕ ಗುತ್ತಕ್ಲು ಗೇಟ್ ತಲ್ಪ ಉಳ್ಳಾರ್ ವೇಣೂರು ಮೂಡ್ಕೋಡಿ ತಕ್ಲ ಬರಡು ಬಲಿ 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 ನೇರ್ಬೇಕಾರ್ಲಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತದಕ್ಕಲ್ಲ ನಕ್ರೆ ಕೊರಪಲ ಕಟ್ಟದಕ್ಕಲ್ಲ ಬರಡು ಬಲಿ ಉಳ್ಳೇರು ಉಳ್ಳೇರು ಪಿದೆ ಉಳ್ಳೇರು ಪಿರೋರು ನೆಂಪು ಅಂತ ನಾತಿ ಒಂಜಿ ನೆಂಪು ಮನ್ಪಡೆ
ಅನಂತಾಡಿ ಬಾಕಲ ಗುತ್ತು ಜನಾರ್ದನ ಮೊಣಪ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್, ನೆಲ್ಲಿಕಾರ್ ಸ್ವಸ್ತಿಗೆ ಯುವ ಬಾಂಧವರಲ್ಲಿ ವಿಜಯ ಕರೆಟ್. ಬುಡ್ತಾರೆ ಅನಂತ ಆಡಿದಕ್ಲು ವಿಕ್ರಮಡ್, ನೆಲ್ಲಿಕಾರದಕ್ಲು ವಿಜಯಡ್. ವಿಜಯ ಕರೆತ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವ್ಯರ್ನೆರ್ಲು 1187-1406. ಕಲ್ಲೇರಿ ಪಂಜಿಕೊಡೆಯಲು ಗೊತ್ತು ಅರ್ಷನ್ ಗಯನ್ ಪೂಜಾರನೆರಲು ವಿಜಯ ಕಿರೀಟ್, ನಕ್ಕರೆ ಕೊರಪಲಕಟ್ಟೆ ಪ್ರಿನ್ಸ್ ಯುವ ಸಹೋದರನೆರಲು ವಿಕ್ರಮ ಕಿರೀಟ್. ಅನಿಕ್ಲ ಬಲೆ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ದಕ್ಕಲ ವೇಣೂರು ಮುಡುಕೋಡಿಯೇ ಬೆಲುವಾಯಿ ದಕ್ಕಲುಳ್ಳಾರ ಎಂದು ವೇಣೂರು ಮುಡುಕೋಡಿ ದಕ್ಕಲ ಬರ್ತಾರಾ. ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರನೆರಲು ವಿಜಯ ಕರೆಟ್, ವಿಕ್ರಮ ಕರೆಟ್ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನೆರ್ಲು ನಿತ ಬೆರಿತ ಸಾಲದರ್ಲು ಬರ್ತಾರ. ಬಲದ ಮಲ್ಲ ಬೆಲುವಾಯಿ ದಾಖಲು ಹಾ ವೇಣೂರು ಮೂಡ್ಕೋಡ್ ದಾಖಲೆ ಬರೋಡು ದಾಳಿ ಮತ್ತೆ ಸೇರಿ ಬರೋಡತ್ತ ಲೆಪ್ಪಲೆಗೆ ಬಲೆ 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 ವೇಣೂರು ಮೂಡ್ಕೋಡಿಯೇ. ವೇಣೂರು ಮೂಡ್ಕೋಡ್ದಕ್ಕೆ ಬರ್ತಾರ. ವೇಣೂರು ಮೂಡ್ಕೋಡಿ ಬಲೆ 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 ಬಲೆ
ಬರ್ತೀರಾ ಇರ್ಬೇಕು ಇಲ್ಲ ಸರಪ್ಪಾಡಿ ಅಪ್ಪಣ್ಣೆ ಬತ್ತಿ ಒಕ್ಕ ಬತ್ತಿರಿಂದ ಲೆಕ್ಕ. ಹಾಂ ದಿಕ್ಕಲೊಂಜಿ ದಾದೆ ನಿಕ್ಲಿ ಉಂತದೆ ನಿಖಿಲ್ ದುಂಬು ದುಂಬು ಪತಂದು ಪೋಪಾರು ಉಂತಲೆ ಬಣ್ಣಗ ಉಂತ ಓಡ್ ನಿಖಿಲ್ ದಾತ ನಿಖಿಲ್ ಪೊಕ್ಕಡ್ಲ ಆಯಿ ಕಂಜಿಲೆ ನಲಿಪವನು ಉಂತು ತಾತ ಪೊರ್ಲು ಜನ ಓ ಬರ್ಪುಣಕ್ಳು ಮತ್ತೆ ಬರ್ತಾರ ಏರು ಅದ್ನೆತ್ತ ಬೆರಿತ ಸಾಲದೇ ಇರ್ಲಿ ಉಳ್ಳೇರು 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 ಕಲ್ಲೇರಿ ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ್ ಕರೆಟ್ ನಕ್ರೆ ಕೊರಪಲ್ ಕಟ್ಟೆ ದಕ್ಕಲು ವಿಜಯ ಕರೆತ್ತ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರನೆರ್ಲು 11:95 12:10 ಬಲಿ ಬಲಿ ನಾವೇನು ಮೂರು ಕೊಡ್ದಾಕ್ಲಿ ಬಲಿ ಓಲಾರು ಮುಟ್ಟು ಕೊಡ್ದಾಕ್ಲಿ ಬರ್ತಾರೆ ಇರ್ಲೂ ಅಲ್ಲ ಒಂದೇ ಐಕ್ಯತ್ತ ಬದಲಾವಣೆ
ಬಿಲುವ ಇಪ್ಪೆರೋಡಿ ಪುತ್ತಿಕ ಕುತ್ತು ಕೌಶು ದಿನಕರ್ ಬಿ ಶೆಟ್ ನೇರ್ಲು ವಿಜಯ ಕರೆಟ್ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 1 ನಂಬರ್ ದೇರ್ಲು ವಿಕ್ರಮ ಕರೆಟ್ ಮತ್ತು ಬಿರಿಕ್ ನಾಯರ್ ದೆಲ್ಲಿ ವಿಭಾಗದ ಸಾಲು ಮುನಿಯಾಳ ಉದಯಕುಮಾರ್ ಶೆಟ್ನ 1 ನಂಬರ್ ದೆಲ್ಲಿಗಳ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟೆ 2 ನಂಬರ್ ದೆಲ್ಲಿಗಳ ಪನೋಳಿ ಬೈಲು ಬಂಡಾರದ ಮನೆ ದಯಾನಂದ ಕುಲಾಲ್ 2ನೇ ನಂಬರ್ ದೆಲ್ಲಿಗಳ ವಿಟ್ಲವರ ಪಾದೆ ಮೀರಾ ರಮೇಶ್ ಗೌಡ್ರ ಬರಡು ಆಯ್ತಾ ಬೆರಿಕ್ ಬಲ್ಲದ ಮಲೆ ವಿಭಾಗದ ಪಿರ ಸಾಲ ದಾಖಲೆ ಬರಡು 703 ಕೋಡಿ ಬಿ 25 ದೊಡ್ಡ ಗುತ್ತು ಅಣ್ಣ ಮುನಿಯಾಲು ಎ ನಿಟ್ಟ ಬರಪಾಡಿ ಬಿ ಪನೋಲಿ ಬಯಲು ಬಂಡದ ಬಣ ಬಿ ವಿಟ್ಲ ವರಪಾದ ದಾಖಲೆ ಬರಡು ಕಕ್ಕೆಪದವು ಮೈರಸಿ ಉಡುಕುಂಜ ದಾಖಲೆ ನಲ್ಲೂರು ಬಜೆಗೋಲ್ ದಾಖಲೆ ತಯಾರಾದಿ ಪೊಡು ಕಕ್ಕೆಪದವು ಸಂತೋಷ ರುಂಚು ಬಾರು ಹೊರಡೇಬಲ್ಲಿ ಕುಕ್ಕುಂದೂರು ಬಸ್ರಿ ದಾಖಲೆ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಾಖಲೆ ತಯಾರಾದಿ ಪೊಡು ಕೊಳಕ್ಕೆ ರೊತ್ತೂರು ದಾಖಲೆ ಮಿಜಾರು ಬಿ ಎಲ್ಲ ತಯಾರಾದಿ ಪೊಡು ಹಲೋ ಓ ಓ ಮೊಗಲ ಕತೆ ತಾನೆ ಮುಗಳು ಪೂರ ರೆಡ್ಡ ಪಾದಕಲ್ಲ ಬಲ್ಲು ಚದುಕರೊಂದುಲ್ಲೇರು ಹಾ ಪಟಕ್ಕ ಬುಡೋಡು ಪನೋಡಕ್ಕಲ್ಲ ಅನಂದು ಪನ್ನಕ್ಕೇನು ಬೇರು ತಡಮನ್ ಪರಜ್ಜಿ ಕಡೆಸಿಂದಲ್ಲ ತಡ ಎರಬಲ್ಲಿ ಅನ್ನಂದು ಎಕರದ ಲೆಕ್ಕ ಎರಬಲ್ಲಿ ಬಲೆ ಬಲಿ ಬಲಿ ರಡ್ಡ ಬದಕ್ಲೆ ಬಲಿ ಬಲಿ
పిలువాయిప్పేరోడి పుత్తిక గుత్తు కౌశిక్ దినకర బి శెట్టి నేర్లు విజయ కిరెట్ వేణూరు మూడు కోడి గణేష్ నారాయణ పండిత్ తెరన ఉంజ నంబదర్లు విక్రమ కిరెట్ ఇరబెట్ట ఆకాష్ ఈ తరక్ బురుడు ರಡ್ಡು ಪದಕಲ ಬಿಟ್ರಾಣಿ ಬಳಿ ಹಿರೇಬೆಟ್ಟು ಆಕಾಶ್ ಬರಬಲೆಣ್ಣ ಬಲೆ పక్కా అవుడు ಬಲಿ ಫೇರಬಲಿ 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 ರಡ್ಡು ಬದಕಲ ಇತ್ತ ಬುಡ್ಡನೆ ಬರೋಡು ಜಾಗ್ರತೆ ಮಂತೋಂಡು ಅವನ ನಿಕ್ಲ ಬಲಿ ಮುನಿಯಾಲ್ ದಕ್ಕಲ್ಲ ನೆಟ್ಟ ಬರ ದಕ್ಕಲ್ಲ ಬಲಿ ಮುನಿಯಾಲ್ ದಕ್ಕಲು ಉಳ್ಳೇರು ನೆಟ್ಟ ಪರ ದಕ್ಕಲು ಬರ್ಪ ಮಾಡದು போத்தேரு வருவீர் ಬಲಿ
ಬಿಲುವಾಯ್ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿ ನೇರ್ಲು ವಿಜಯ ಕರೆಟ್ 703 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಒಂಜ ನಂಬದಲ್ಲಿ ವಿಕ್ರಮ ಕರೆಟ್ ಲಡ್ಡು ಪಾದಕಲ್ಲ ಬುಟ್ಟಣ ಬಡನ್ನ ಜಾಗ್ರತೆ ಮಂತ್ರೋಡು ಬಲಿ ಅದು ಏರನಂದಿಕೆ ಎಣ್ಣೆ 2 ಜನ ಮಾಧವ ಉಪಣಕಲು ಪಂಡ್ಯಾರನ ಸರಿ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಇವತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟ್ 703 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನು 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ 703 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನು 1 ನಂಬರ್ದಲ್ಲೂ 11 79 12 25 ಪಡೆದಕ್ಲ ಬಲಿ ಬಲೆ ಮುನಿಯಾಲ್ ದಕ್ಕಲ ನಿಟ್ಟ ಬರ ಪಡೆದಕ್ಕಲ್ಲ ಆಯ್ತಾ ಬೆರಿಕ್ ಪನೋಲು ಬಾಯಿಲು ಬಂಡಾರ ಮಾಡತಕ್ಕಲ್ಲ ವಿಟ್ಲ ಹೊರಪಾದ ದಕ್ಕಲ ಬರೋಡು ಆಯ್ತಾ ಬೆರಿಕ್ 703 ಕೋಡಿ ಬಿ 25 ದೊಡ್ಡ ಗುತ್ತು ದಕ್ಕಲ ಬರೋಡು ಆಯ್ತಾ ಬೆರಿಕ್ ಕಕ್ಕೆ ಬದವ ಮೈರಾಶಿ ಒಡುಕುಂಜ ದಕ್ಕಲ ನಲ್ಲೂರು ಬಜಗೋಲ್ ದಕ್ಕಲ ಬರೋಡು ಕುಕ್ಕುಂದೂರು ಬಸ್ ದಕ್ಕಲ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲ ಬರೋಡು ಆಯ್ತಾ ಬೆರಿಕ್ ಕೊಳಕ್ಕೆ ರೊತ್ತೂರು ಬಿ ಮಿಜಾರ್ ಪ್ರಸಾದ್ ಲ್ಯಾಬಿ ಆಯ್ತಾ ಬೆರಿಕ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರಿಗೆ ಉಪ್ಪಿನಂಗಡಿ ಕರಾಯ ಮೈರ ಮುನಿಯಾಳು ಬಿ ಯರ್ಮಾಲ್
ಮುನಿಯಾಲ್ ದಾಖಲ ನಿಟ್ಟೆ ಪರಪರ ದಾಖಲ ಮುನಿಯಾಲ್ ದಾಖಲ ಬತ್ತೇರು ಅಣ್ಣ ಬಲೆ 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 ದಾಯ್ ತಡ ಬಲ್ಪಾರ ನಿಟ್ಟೆ ಪರಪರ ದಾಖಲು ಬರೋಣ. ಹಲೋ ಹಲೋ ಬತ್ತೇರ ಬತ್ತೇರಿ ಕೋಡೆಂಜಿ ಪರ್ಸ್ ದಗದು ಬೋತು ನಾವು ತಿಕ್ಕಿನ ಮೂಲು ಪೂರ ಉಂಡತೈಟ್ ದಾದ ಇಪ್ಪು ನಾವು ಪೂರ ನಂಗೆ ದಾದ ಬೋರ್ಡ್ ಹಾಪುಣ ಅವು ಇಜ್ಜಿ ಬಾಕಿ ಪೂರ ಹಣೆ ಬರ ಪೂರ ಉಂಡಾಯ್ತು ಕೈತಲ್ದ ಊರ್ದಾರ ಮುಲ್ಪ ಪುಳ್ಳೇರಿದಾರ ಕಕ್ಕೆ ಪದವು ಪುಳ್ಳೇರಿ ಶಾಂತಪ್ಪ ನಾಯ್ಕೇರು ಗುರುಪ್ರಸಾದ್ ನಾಯ್ಕೇರು ಶಾಂತಪ್ಪ ನಾಯ್ಕೇರ್ನ ಮಗೆಗೆ ಬರೀ ಪಣೂರು ಬೈಲ್ದಲ್ಲ ಇಟ್ಲ ಪರ ಬಾಧ್ಯತೆಗಲ್ಲ ನೇರ ಪಕಡ್ಲಿ ರೆಡ್ ಬದಕಲ್ ಮುನಿಯಾಳ್ ಉದಯ ಕುಮಾರ್ ಶೆಟ್ಟ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮತ್ತೆ ಬೇರೆಕ್ಕೆ ಪನೂಲಿ ಬೈಲು ಭಂಡಾರದ ಮನೆ ದಯಾನಂದ ಕುಲಾಳ್ರ 2 ನಂಬರ್ದಲ್ಲಿಲ್ಲ ವಿಟ್ಲ ಹೊರಪಾದೆ ಮೀರಾ ರಮೇಶ್ ಗೌಡ ನೆರಳುಲ್ಲ అయితే ಬೇರೆಕ್ಕೆ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ 2 ನಂಬರ್ದಲ್ಲಿಲ್ಲ 20 ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟ ನೆರಳುಲ್ಲ ಬರಡು ಕಕ್ಕೆಪದವು ಮೈರಾಶ್ರೀ ಉಡುಕುಂಜೆ ದಕ್ಕಲು ನಲ್ಲೂರು ಬಜೆಗೋಲ್ ದಕ್ಕಲ ಬರಡು ನಿಖಲ ತಯಾರಾದಿ ಪಡು ಅಣ್ಣ ಪನೋಲಿ ಬೈಲು ಭಂಡಾರದ ಮನೆ ತಕ್ಕಲ ವಿಟ್ಲ ಹೊರಪಾದೆ ದಕ್ಕಲ ಉಳ್ಳಾರ ಭಲೆ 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 ನೇರ ಪಕಡ್ಲಿ ರೆಡ್ ಬಂದಕ್ಕಲ್ಲ ಬತ್ತೇರಾ ಬತ್ತೇರು ನಾಯರ್ ಪಗರೀರ ನಾಯರ್ ಪಗರೊಂದು ರುಂಜಿ ಬಾಲ್ದಾಕ್ಲ ಸಂದರ್ಭ ಎಕಡೆ ಪಾತೇರ್ ನಾ ರುಂಚಿ ಬೈರು ಉಳ್ಳೇರು ಕೈತಾಲಿ ಇತ್ತದಾನಿ ಮನಿಪಿಜಿ ಪಾತೇರ್ ನಾಕ್ಲ ಪೂರ ಉಳ್ಳೇರು ಕೈತಾಲ ಉಳ್ಳೇರು ಹಲೋ ಹಲೋ ಓ ದಾದಿ ಒರಿಯ ತಿರ್ಗೋಡ್ಚಿ ಇಂದ ಪನ್ಲೆ ಓ ಒರಿಯ ತಿರ್ಗೋಡ್ಚಿ ಹೋಯ್ತಲ್ಲ ಹೌದಾನೆ ಕೇಳಲಿಕ್ಕೆ ಬರೀಟ್ ಕುಲ್ಲುಂದ ದಾಲ ಐದುಡುವ ಸುಧನ್ನ ದಾಲ ಐದುಡುವ ఎక్కడ ఆపేది నుంచేనండి ఆతు ಅತೆ ಬೊಕ ಬೇರೆನ ಬೇರಿಯ ದಾಯ ಬರ್ಪೇರಿಂದ ದೇರಿಗೆ ಗೊತ್ತು
ಮುನಿಯಾಳು ಉದಯಕುಮಾರ್ ಶೆಟ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ಶ್ರೀನಿವಾಸ್ ಗೌಡ್ರು, ಬರೋಡೀರು ಏನಣ್ಣ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಅಣ್ಣ ಬೋರ್ಡ್ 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 ಬಲ್ಲೆ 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 ಮಲ್ಪರ ಬಲ್ಲಿ ಪನೋಲಿ ಬೈಲ್ ಬಂಡಾರದ ಮನೆ ತಕ್ಕಲ ಬಿಟ್ಲ ಹೊರಪಾದ ತಕ್ಕಲು ಉಳ್ಳಾರಾ 4 ಗಂಟೆ ಪುಣಂದಾಂಡ ಅಂದ ಮಾತಾರೆಗ್ಲ ಓ ಎಗಡ ಮುಟ್ಟ ನೀರು ಏರೆಗ್ಲ ಬೊಡ್ಚಿತ್ತಂದು ಈತ ಡ್ರಮ್ ಕೊನಪದ ಅಸೆಟ್ ತಕನ ಪದೀಪ ಒಂದುಲ್ಲೇರು ಅಂದ ಒಂದು ಕಷ್ಟ ನನ್ನ ಬೇಗದ ಅಂದ ಜಿಜ್ಜಿ ಅತಿ ಏ ಕರ್ದಾರು ಇರ್ ಪಂಡರತಿ నువ్వు ఆరాధే పోయలే కాతండు ನಾನೇ ಬೇರೆ ಇಟ್ಟೆ పోయారా 6 ಇಟ್ಟೆನೆ ಗೊತ್ತಿರಿಗೆ ಅಂದು ಕತೆ ಒಂದು ಆಪೇದನು ಮಾತ್ರ ನಾನೇ ದಾದ ಕತೆ ಆಪೇದನು ಓ ಕತೆ ಇಂಚಿನ ಆಪೇದನು ಕತೆ ಆಯ್ತಾ ಅಂತ ಅನ್ಪುನು ಬೇರೆಲ್ಲ ಒರಿಯೇ ಪಿರಾವ್ದ ಎಲ್ಲ ಒರಿಯೇ ಹಾಂ ಒರಿಯಂಡ ಒರಿಯೇ ಏರು ಒರಿ ಪೇರ್ದು ಏರೇ ಗೊತ್ತು ఉందువ ముందు పుట్టింది అయిందివో పన్నులు బయలు దక్కల బలి ఇట్లా వరపాత దక్కల బలి ఉలే బలి ఉలే బలి వేణూరు 3 కోడి గణేష్ నారాయణ పండిత్ రడన మధ్యలో 20 దొడ్డ గుత్తు దక్కల పరడు బలి బలి
ಅಣ್ಣ ಬಲಿ ರಡ್ಡ ಪದಕಲ ಬಲಿ ಬುಟ್ರಾಣ ಬಲಿ ಗಂತ್ರಿ ಅಂತಲ್ಲ ರಡ್ಡ ಪದಕಲ ಇದೇ ದಾನ ಆತಂಡು ಸರಿ ಮಂತೊಂಡ ಅಂಡು ಅಡೆಗೆ ತಾಯಿಗೆ ಪೊಕ್ಕಲ್ಲ ಈ ನಾಯರ್ದೆಲ್ಲೆಯ ಸಾಲದಾಬು ಸರಿ ಮಂತೋ ನೋಡ್ಲಿಕ್ಕೆ ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ನೆಟ್ಟ ಬರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ 2 ನಂಬರ್ದಲ್ಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲೂ ವಿಕ್ರಮ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾನ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾನ್ನ 2 ನಂಬರ್ದಲ್ಲೂ ನಿತ್ಯ ಪರಪಾಡಿ ಬಿ 1191 1228 ಕಕ್ಕೆಪದ ಮಾಮಾಯಿ ಗೌತಮ್ ಗೌಡ್ರು ಬರುಡು ಪನೋಲಿ ಬೈಲು ಭಂಡಾರದ ಮನೆ ದಯಾನಂದ ಕುಲಾಲ್ರ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಲೆ ವಿಟ್ಲದಾಗ್ಲಿ ಹಲೋ ಸುರುವಾನ್ ನನ್ನ ಇಂಚ ಮಾತಾ
ಅವು ಸೆನ್ಸಾರ್ಗೆ ತಾಪತ್ರ ಅಪ್ಪಣನ್ನ ಗಲ್ಗೋರ ಎರಡಲ್ಲ ಗೇಟೆಡ್ ಹೋಗ್ಬಾದ್ ಬುಂಡ ಅರ್ಥ ಪೂಜ ಗೇಟೆಡ್ ಏರ್ಲ ಇದ್ದಾರ ಪನ್ಲೆಗೆ ಹಾಕಲ್ಲ ಏರ್ಲೆಜ್ಜೀರಿ ಮೂಲ ಸೆನ್ಸಾರ್ಗೆ ಏತು ಉಪದ್ರ ಗೊತ್ತಂಡೆವು ಸಾಲ್ದ ಮಧ್ಯೆ ಮುಕ್ಕಳು ಬತ್ತ ಗಿಡ ನೀ ಸಾಲ್ದೇರು ಒಂದು ನಂಗೆ ಗೊತ್ತಾಗುಚ್ಚಿ ಬಲಿ ಬಲಿ ಪನೋಲಿ ಬೈ ಭಂಡಾರದ ಮನೆ ದಯಾನಂದ ಕೊಳ್ಳಾಳ್ರ ನಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಟ್ಲ ಅವರ ಪಾದೆ ಮೀರಾ ರಮೇಶ್ ಗೌಡಿನಲ್ಲಿ ವಿಜಯ ಕರೆಟ್ ನೆತ್ತ ಬೆರಿಕೆ ವೇಳೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ಯರ್ನ ರಡ ನಂಬರ್ದಲ್ಲ 20 ಗೊತ್ತು ಧನಂಜಯ ಜಗದೀಶ್ ಶ್ಯಾಮ್ ಶೆಟ್ಟನೆಲ್ಲ ಬರಡು ಬತ್ತಾರಾ 20 ಗೊತ್ತು ದಕ್ಲು ವೇಣೂರು ಮೂಡು ಕೋಡಿ ದಕ್ಲು ಕಕ್ಕೆಪದ ಮೈರಾಶ್ರೀ ದಕ್ಕಲ ನಲ್ಲೂರು ದಕ್ಕಲರ ಕಕ್ಕೆಪದ ಮಾಮಾಯಿ ಗೌತಮ್ ಗೌಡ್ರು ಈ ತಾರೀಕು ಬರೋಡಿರು ಅಣ್ಣ ಕರೆಕ್ಟ್ ನೀರು ಬಾಡ್ನೆ ನುಂಜಿ ಉಂತ ಬರ ಆ ಥರ ಬಿಡ್ತಾರ ನೀರು ಬಿದಾಯಿ ಈ ತರಟಿ ಅಂದೆ ಸ್ವಲ್ಪ ಅಂದು ಗೊತ್ತಾಬುಜಿ ಸುಧನ್ನು ಅವಳು ಕಟ್ಟೋದಿತ್ತೇರ್ನ ಮೂರು ನೀರು ಬಂದ್ ಮಲ್ಪೊಡು ನಾನು ಫೋನ್ ದಿಚ್ಚಿಂದ ಅಲ್ಲ ಬಂದು ಅಂತ ನಾಡಾತಿ ಮೂಲು ಬಿಡೋಡೆ ಅಲ್ಲಿ ಒಡ್ಡ ಅಂದಿಪ್ಪಂದ ಸುಧನ್ನ ಓ ತಲ್ಲು ಒಡ್ಡುಂದ ಮೂಲು ಬಿಡೋಡ್ಲಿಯಾ ಬಿಡ್ದು ಬಿಡ್ಲಿ ಅಣ್ಣ ಮೈರಾ ದಾಖಲೆ ಬಲೆ ಆಯ್ತಾ ಬೆರಿಕ್ ವೇಣೂರು ಮೂಡು ಕೊಡ್ದಕ್ಕಲ್ಲ 20 ದೊಡ್ಡ ತಕ್ಕ ತಯಾರವ್ರು ನಾನಾ ಒಂಜಿ ನಾಯದಲ್ಲಿ ಸಾಲದ ಬೆರಿಕ್ ಹಲೋ ಓ ಆ ಥರ ನೀರು ಒಂಚೂರು ಬಿಡೋಡು ಬಿಡ್ತು ಬುಂಡು ಬುಂಡು ಬುಂಡದ ದಯಬಂಡ ಈ ನೀರದ ಬೇತೆ ವ್ಯವಸ್ಥೆಗಳ ನೀರು ಬೋಂದೇ ಪುಣ ಅಂಚ ಅಂದಂದು ಪನೋಲಿ ಬಯಲು ಭಂಡಾರದ ಮನೆ ದಯಾನಂದ ಕುಲಾಳ್ರ ನಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಟ್ಲವರ ಪಾದ ಮೀರಾ ರಮೇಶ್ ಗೌಡ್ರಿನಲ್ಲಿ ವಿಜಯ ಕರೆಟ್ ನೆತ ಬೆರಿಕೆ ಕಕ್ಕೆಪದ ಮೈರಾಶ್ರೀ ಉಡ್ಕೊಂಜ ರೋಹಿತ್ ಪೂಜಾರಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ತಯಾರವಡು ಆಯ್ತಾ ಬೆರಿಕೆ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ಯರ ನಡ ನಂಬರ್ದಲ್ಲ 20 ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶ್ಯಾಮ್ ಶೆಟ್ಟರ್ ತಯಾರವಡು 20 ದೊಡ್ಡ ಗೊತ್ತು ದಾಖಲೆ ಬೈದೇರು ವೇಣೂರು ಮೂಡು ಕೋಡಿ ದಾಖಲೆ ಬರೋಡು ಕಕ್ಕೆಪದ ಮೈರಾಶ್ರೀ ದಾಖಲೆ ಉಲಾಯ್ ಬರೋಡು ಬಲಿ ಬಲಿ ಬಿಡ್ಪೇರಾ
ಸಂದರ್ಭ ಪುರಾಂಡು ಬಿಟ್ರಾನಿ ಬಲಿ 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 ತಡಮನ್ ಪರೆಜ್ಜಿ ಉಡ್ರಾನೆ ಬರೋಡು ರಡ್ಡ ಬಲ್ತಾಕಲ್ಲ ಬಲಿ ನಿಖಿಲ್ ಉಂತಲೆ ಪನ್ನಾಗ ಆಕಲೆ ಉಂತ ಬೇರೆ ನಿಖಿಲ್ ದುಮ್ಮು ದುಮ್ತಾ ಇದ್ದತ್ ನೋಪಣಿ ಅಡೆಗೆ ಸರಿ ಬಂತು ಬಲಿ ವೇಣೂರು ಮೂಡ್ಕೋಡಿ ತಕ್ಕಲೆ ಬರ್ತಾರ ವೇಣೂರು ಮೂಡ್ಕೋಡಿ ಬರ್ತಾರ ಇರುವೆಲ್ ದೊಡ್ಡ ಗೊತ್ತು ತಕ್ಕಲೇರು ಮೊಗಲ ಕತೆ ತಾನೆ ಹೇಳಿತ್ತೆ ಮುಕ್ಲಿತ್ತ ಬಿಡ್ರನೆ ಒಂಜಿ ಸಂದರ್ಭ ಅಂಡು ಬೀರ ಆಯ್ತಾ ಬಿರೇಕ್ ಬೀರೊಂಜಿ ನಾಯದ ಎಲ್ಲಿಯಾನೆ ಬಿಡು ಬಾಬಾ ಅಕ್ಕ ತಯಾರುಳ್ಳೇರು ಕಕ್ಕೆ ಪದವು ಮೈರಾದಕ್ಕಲ್ಲ ನಲ್ಲೂರು ಬಜೆಗೋಲ್ದಕ್ಕಲ್ಲ ಹಲೋ ಓ ಅಲೆ ಅಂಚ ಬುಡ್ಪಂಡ ಎಕಡೆ ಬಲ್ಲದೇರ ನಕ್ಲು ಬಂತೇರು ಅದತ್ತು ಬಲ್ಲದಕ್ಕಲ ವೇಣೂರು ದಕ್ಕಲು ಬರೋದಿಲ್ಲೇರು ಅತ್ತ ಬಲ್ಲದಕ್ಕಲು ಎಕಡೆ ಬಂತೇರು ಅಂದೆ ನಿಕುಲು ಅಂಚ ಮತ್ತು ಅದಲ್ ಬದಲ್ ಮಲ್ಪುಂಡ ಇಂಗ್ಲೀಷ್ ಸಾಧ್ಯ ದೇವಂಡ ಕರಿಗಟ್ಟದ ಬರ್ಪುಂಡ ಎರಲು ಒಂದು ಬಂತೇರು ಗೊತ್ತಂಡ ಈ ಸಾಲು ಬುಡ್ದು ಬೆರಿ ಕೈನು ಬುಡ್ನ ಮಾತ್ರ ರಡ್ಡು ಸಾಲು ಹಾಕ್ಲಿಕ್ಕೆ ನಡುಟು ಗ್ಯಾಪ್ ತಿಕ್ಕೊಂಡು ಈಜಿನ ಕುಡೊಂದು ಸಾಲಿಗೆ ತಡಮಲ್ ಬೇರಕ್ಕಲ್ಲ ಐಕ್ ಬೋಡ ಅದಂಚ ಮಲ್ದು ನಾತೆ
ಎಂಚಿನ ಸರಿ ಮನ್ಪಾರಿ ಎಂಚಿನ ಅಂದೆ ಗೊತ್ತಾಗ್ಜತ ಅಕಲು ಉಂತಾನಾಗ ನಿಕಲು ಉಂತಾವು ಜಾರು ಮಾರೆ ನಿಕಲು ಉಂತಾನಾಗ ಅಕಲು ಉಂತಾವು ಜಾರು ಇತ ಉಂಟು ಜನ ಪಿರವಡೆ ತುಂಬು ಪಣೋಲಿ ಬೈಲು ಭಂಡಾರದ ಮನೆ ದಯಾನಂದ ಕುಲ್ಲಾಲ್ರನ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರನಲ್ಲೂ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಪಣೋಲಿ ಬೈಲು ಭಂಡಾರದ ಮನೆ ದಯಾನಂದ ಕುಲಾಲ್ರನ್ನ 2 ನಂಬರ್ದಲ್ಲೂ ಪಣೋಲಿ ಬೈಲು ಭಂಡಾರದ ಮನೆ ಬಿ 12 38 13 17 ಬಲಿ ಕಕ್ಕೆಮದ ಮೈರಾ ಶ್ರೀ ಉಡುಕೊಂಜ ರೋಹಿತ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನಲ್ಲಿ ವಿಜಯ ಕರೆಟ್ ಮತ್ತೆ ಬೆರಿಕ್ ಬಲದ ಮಲೆ ವಿಭಾಗದ ಸಾಲ್ ದಾಖಲು ತಯಾರಾದುಳ್ಳೇರು ಹಲೋ ಅವು ದಾಯ ಹಂಚಿ ಬಲ್ತಾರ ದಾಯ ಗೊತ್ತುಂಡೆ ಓ ಬನ್ಲಿ ಇತ್ತ ವೇಣೂರು ಮುಡ್ಕೊಡ್ ದಾಖಲು ಇತ್ತ ಬತ್ತನಾತ್ರಿ ಬರೊಂದುಳ್ಳೇರು ಅಂಚ ಕೊಲಕ್ಕೆ ದಾಖಲ್ಲ ಪಣದ ಬೇರು ನಾಯರ್ದಲ್ಲಿ ಒಂಜಿ ಸಾಲ ಒಂಜಿ ದುಮ್ ಮಂತೊಲ್ಲೆ ಇದಕ್ಕೆ ಮುಂಚೆ ಸಾಲ ಬೊಕ್ಕ ಮನ್ಪುಲೆ ನೆಕ್ಸ್ಟ್ ದಾಲ ತಾಪತ್ರ ಬತ್ತನಲ್ಲ ನಮ್ಮ ಜನ ಕುಲ್ತಾಯಿರಾದ ಇಪ್ಪಡೆ ಉಳ್ಳೇರು ತಯಾರಾದ ಬರ್ಬೇರು ಇತ್ತೆ ವೇಣೂರು ಮೂರು ಕೊಡ್ದಕ್ಕಲ್ಲ ಬತ್ತೇರಿ ಇರುವ ದೊಡ್ಡ ಕೂತದಕ್ಕಲ್ಲ ಬತ್ತೇರಿ ಬಲಿ ಕಕ್ಕೆಪದ ಮೈರಾಶ್ರೀ ಉಡುಕೊಂಜ ರೋಹಿತ್ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಿನಲ್ಲಿ ವಿಜಯ ಕರೆಟ್ ನೆದ ಬೆರಕ್ಕೆ 703 ಕೋಡಿ ದಕ್ಕಲ್ಲ 20 ದೊಡ್ಡ ಗುತ್ತು ದಕ್ಕಲ್ಲ ಕೊಳಕ್ಕೆ 21 ದಕ್ಕಲ್ಲ ಮಿಜಾರ್ ಪ್ರಸಾದಿನ ದಕ್ಕ ತಯಾರಾದ ಪೋಡು ಕಕ್ಕೆಪದ ಉಮ್ಮೈರ ಶ್ರೀ ಉಡುಕುಂಜ ರೋಹಿತ್ ಪೂಜಾರನೆರಲು ವಿಕ್ರಮ ಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆರಲು ವಿಜಯ ಕರೆಟ್ ಪೆರಬಲಿ
ಕುಕ್ಕುಂದೂರು ಬಸ್ ದಾಖಲ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಾಖಲ ತಯಾರಾದಿ ಪೋಡು ಬಲದ ಮಲ ವಿಭಾಗದ ಸಾಲದ ಬೆರಿಕ್ ಆಯ್ತು ಬೆರಿಕ್ ಕೊಳಕೆ ಋತುರು ದಾಖಲ ಮಿಜಾರು ಪ್ರಸಾದನೆ ದಾಖಲ ತಯಾರಾದ ಬರಡು ಆಯ್ತು ಬೆರಿಕ್ ನಾಯರ್ ವಿಭಾಗದ 2 ಸಾಲ ದಾಖಲೆ ಬರಡು ಬಲಿನ ಪಿರವಳಿ ರಡ್ಡು ಬಲ್ದಕ್ಕೆ ಪಿರವಳಿ ಗಂತಲೆ ಉಂತಲಿ ದಾದೆ ಈ ಬಾಲಕಂಜಿಲೆಗೆ ಈತ ಪೊರ್ತು ಬೋಡ ಕಕ್ಕೆಪದ ಮೈರಾಶ್ರೀ ಒಡುಕೊಂಜ ರೋಹಿತ್ ಪೂಜಾರಿ ನೆರಳು ವಿಕ್ರಮ ಕರೆಟ್ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ನೆರಳು ವಿಜಯ ಕರೆಟ್ ಅಲ್ಲ ಕಕ್ಕೆ ಪದವು ಮೈರಶ್ರೀ ದಕ್ಕಲು ವಿಕ್ರಮಣ ವಿಜಯ ನಲ್ಲೂರು ಬಜಗೋಳಿ ದಕ್ಕಲು ವಿಜಯ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು 12:53:14:99 ವೇಣೂರು ಮೂಡುಕೋಳಿ ಗಣೇಶ್ ನಾರಾಯಣ್ ಪಂಡಿತ್ ಮಧ್ಯಲು ವಿಕ್ರಮ ಕರೆಟ್ 20 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಹಲೋ ಓ ಬತ್ತರ ಕರೆಕ್ಟ್ ಬರ್ಪನಕ್ಲು ಬತ್ತೀರಿ ಎಂಕ್ಲೆ ಒಂಜಿ ಚೂರು ಒಂಜಿ ಎಲ್ಲಿ ಬೇಲೆ ಉಂಡು ಆತ ಮುಲ್ಪ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ್ 2 ನಂಬರ್ ತೆರಳು ವಿಕ್ರಮ ಕೆರೆಟುಳ್ಳ ವಿಜಯ ಕೆರೆಟ್ 20 ದೊಡ್ಡ ಗುತ್ತು
ಧನಂಜಯ್ ಜಗದೀಶ್ ಎಂ ಶೆಟ್ಟರ್ ನಿರ್ಲೋಲ್ಲ. ಹಲೋ ಬುಡ್ಪೋಲೆ ನಾನು ಬುಡ್ಪೋಂದೆ ಬುಡ್ಪಾವಲಿ ಮಾರಿ ಬೇಗ ತಯಾರ ಅಂದು ಅಂದ ವಿಕ್ರಮ ಕರೆಕ್ಟ್ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನರಡ ನಂಬರ್ದೆರ್ಲು ವಿಜಯ ಕರೆಕ್ಟ್ ಇರುವ ಇಲ್ಲಿ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು ಅಣ್ಣ ಕುಕ್ಕುಂದೂರು ಬಸ್ಸದಾಗಲ್ಲ ಮಿಜಾರು ವಾರಿ ಮೀನಾಕ್ಷಿದಾಗಲ್ಲ ಮಿಜಾರ್ ಪ್ರಸಾದನದಾಗಲು ಬರೋಣ ಕೊಳಕದಾಗಲು ಉಲ್ಲೇರು ಪಿರಮಲ್ ಪ್ಲೇ ಒಟ್ಟು ಬಲ್ಲಿ ಎರಡು ಬಲ್ದಾಗಲ್ಲ ಬಿಡ್ರೇನೆ ಅಣ್ಣ ಕುಕ್ಕುಂದೂರು ಬಸ್ರಿದಾಗಲ್ಲ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡದಾಗಲ್ಲ ಅಣ್ಣ ಬರೋಡು ಮಿಜಾರು ಪ್ರಸಾದ ನೆಲದಾಗಲು ಬರೋಡಣ್ಣ ಪಿರಮಲ್ತು ಒಟ್ಟು ಬಲ್ಲಿ ಎರಡು ಬಲ್ದಾಗಲ್ಲ ಒಟ್ಟು ಬಲ್ಲಿ ತುಕ ಆಪಿನ ಕಡೆ ಬಲಿ ಅಣ್ಣ ಮಿಜಾರ್ ಪ್ರಸಾದ ನೆಲದಾಗಲು ಬರೋಡಣ್ಣ ಕೊಳಕೆ ರೊತ್ತರದಾಗಲು ಉಲ್ಲೇರು
ಅಣ್ಣ ನಾವಿರದ ಮಲ್ಲ ಇರಲಿ ನೈಜ ಮಾಡೋ ದಯದಿ ಗಮನಿಸೋಣ 3 ಸಾಲದ ಬೆರಿಟಿ ನಿಗಲ ಸಾಲು ದಯದಿ ಗಮನಿಸೋಡು ನಾವಿರದ ಮಲ್ಲ ಇರಲಿ ನಿಜ ಮಾಡ್ರಾಗ್ಲು ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ತುಕ ಚಂದ್ರಶೇಖರ್ ಮಡಿವಾಳರು ಒಂಚು ಬಾಯರು ಒಂಜಿಗಳಿಗೆ ಇಡೆ ಬರಡು ಕೂಡ್ಲೆ ಚಂದ್ರಶೇಖರ್ ಮಡಿವಾಳರು ಒಂಚಿ ಬಾಯರು ನೀರ್ದ ಉಸ್ತುವಾರಿ ದಾಖಲು ಮೂಲ ಪೈಪ್ ಒಂಜಿ ಪುಡಾದ ನೀರು ಪೋಂದುಂಡಿಗೆ ಕೂಡ್ಲೆ ವ್ಯವಸ್ಥೆ ಮಲ್ಪೊಡ್ಲಿಕ್ಲು ಬಲೆ ಅಣ್ಣ ಕುಕ್ಕುಂದೂರು ಬಸ್ ಇದಾಗಲ್ಲ ಮಿಜಾರು ಅರಿ ಮಿನಾಶ್ ಇದಾಗಲ್ಲ ಮಿಜಾರು ಅರಿ ಮಿನಾಶ್ ಇದಾಗಲ್ಲ ಬರ್ಡು ಬೇಗ ಬಲಿಪಿ ಉಂತಲೆ ಎಡೆಗುಂತಲೆ ಬುಟ್ರೆ ನಡಬಲ್ದಾಗಲ್ಲ ಸರಿ ಮಲ್ಪ್ಲೆ ಅಡೆಗೆ ಸರಿ ಮಲ್ಪ್ಲೆ ಪ್ರತಿ ಸರ್ತಿ ದುಂಬೆ ಬಿರಕು ನೋಡ್ಚು दादा प्रसिद्ध जातेला दुम्मे पेरा फोन दे पण बुड्रेज्जा एर्लो उंटु आता पोर्लुडु बकदाने
ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬೊಕ ಎದಾಗ ಹಾಪುಂಡು ತೋ ಗಂಟೆ ಒಂದು ಕರೆಕ್ಟ್ ಬಾಲ್ದಾಗಲ ಗಂಟೆ ಉಂತಲೆ ಹಲೋ ಪೋಂದೆ ಪೋರ್ನಿಗಿಲ್ ಹಲೋ ಓ ಅಲ್ಲಿ ಬಾತಾರಿಟ ನೀರು ಪೋಂದುಂಡ ತೈನ್ ಕಟ್ರೆ ಬಲ್ಲೆ ಮುಲ್ ನೀರು ಬಂದ್ ಮಲ್ತನವ್ರ ಪೈಪು ಬಿಡೋಣ ಅಂದಾಜು ಮುಲ್ಪ ಬಂದುಂಡವೆ ಆವಾ ಪೆರುಮಲ್ಪೆ ಗಂಟೆ ಅಂತೇಳಿ ಪಕ್ಕ ಪತ್ತೊಂದು ಪೋಪಾರು ದುಮ್ ಬುಡ್ರನೆ ರೆಡ್ ಬಾಲ್ದಾಗಲ್ಲ ಉಂತಲೇ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಿರಬಾರೆಜ್ಜಿ तो गंटे तोले उंतले ಗಂತ ಬಂದಾಗ ಚೂರು ಜಾಗ್ರತೆ ಮಲ್ತೋ ನೋಡು ಅಡಿಗೆ ಸರಿ ಮಲ್ಪರೆ ಆಪನ ತೂಲಿ ಬುಡ್ತೇರೆ ಬೇಣೂರು 3 ಕೋಟಿ ಬಿ ವಿಕ್ರಮ ಇರುವ ಇಲ್ಲಿ ದೊಡ್ಡ ಗುತ್ತು ವಿಜಯ ಕರೆಟ್ ಟಿವಿ ಹಲೋ ಸೆನ್ಸಾರ್ ಒಂಜಿ ಕೈಕೊರ್ನೆಕ್ ಬಡದು ಟಿವಿ ಇನ್ನು ಪಂಡೇನು ಕುಕ್ಕುಂದ್ರ ಬಸ್ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ ನೇರ್ಲು ವಿಕ್ರಮ ಕೆರೆಟ್ಟುಲ್ಲ ವಿಜಯ್ ಕೆರೆಟ್ ಮಿಜಾರ್
ಮಿಜಾರು ಅರಮೇನಿಯಶ್ ದೋಟ ಅರಿಯಪ್ಪ ಶೆಟ್ರ ನೇರ್ಲೋಲ್ಲ. ಮತ್ತು ಬಿರ್ಸಾಲ ಕೊಳಕೆ ಋತುರ್ದಾಗಲ ಮಿಜಾರ ಪ್ರಸಾದನೇದಾಗಲ ಬರಡು ಇದು ಬರೀಕ ನಾವರದಲ್ಲಿ ಎಲ್ಲ ಸಾಲು ಬೊಮ್ಮರ ಬೆಟ್ಟ ಯೋಬಂದೇವ್ರ ವಜನ ಮರದಿರಲ್ಲ ಉಪ್ಪಿನಂಗಡಿ ಕರಾಯ ಮೈರ ರೇಣಿಟ ರೋಷನ್ ಮೋರ್ ಸೇರ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ರನ ಅಡ್ಡ ನಂಬರ್ದಿರಲ್ಲ ಎರ್ಮಾಲ್ ಡಾಕ್ಟರ್ ಜಿಂತನ್ ಹೆಗ್ಡೆ ಇರಲ್ಲ ತಯಾರು ಪಡೋಣ ಅದೇ ಬರೀಕ ನಾವರದ ಮಲ್ಲ ಇರಲ್ಲ ಸಾಲು ಕಕ್ಕಬದ ಬರಂಗಲ್ ಬಾಬು ತನಿಯಪ್ಪ ಗೌಡ್ರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಅಡ್ಡ ನಂಬರ್ದಿರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ಅಡ್ಡ ನಂಬರ್ದಿರಲ್ಲ ಕಕ್ಕೆ ಪದವು ಕಳಿತಾರು ಭವಾನಿ ದೇಜನ್ನ ಶೆಟ್ರನ ಅಡ್ಡ ನಂಬರ್ದಿರಲ್ಲ. ಹಲೋ ಓ ಇತ್ತೆ ಬರ್ತನ ಎಂಚ ವಿಕ್ರಮ ಕರೆತ್ತ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನರಡ ನಂಬರ್ದಿರ್ಲು ವೇಣೂರು 3 ಕೋಡಿ ಬಿ ಅಣ್ಣ ಮಿಜಾರ್ದಾಗಲು ಬರಡು ನಾರು ಪಗರ್ಲೆ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ರ್ ನೆರಲು ವಿಕ್ರಮ ಕಿರೀಟುಲ್ಲ ವಿಜಯ್ ಕಿರೀಟ್ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ರ್ ನೆರಲುಲ್ಲ ಹಲೋ ಓ ಪನ್ನಂದೆ ಬಿಡೋರ್ಚಿ ಅವ ಹಲೋ ಓ ಬುಡ್ಪಲ್ಲಿ ಅಂಡ ಬುಡ್ಪಲ್ಲಿ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ರ್ ನೆರಲು ವಿಕ್ರಮ ಕರೆಟ್ ಮಿಜಾರ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರ್ ನೆರಲು ವಿಜಯ ಕರೆಟ್ ಏನ ಬರೀಕ್ ಬಲ್ಲದ ಮಲ್ಲ ಇರ್ಲತ್ತ ಅನ್ನೊಂದು ಕೊಳಕದಾಗಲು ಉಳ್ಳಾರಿ ಬತ್ತಾರ ಮಿಜಾರ್ದಾಗಲು ಬರೋಣ ಹಾಂ ಬಲಿ ಒಟ್ಟು ಬಲಿ ಬಿಡ್ರನೆ ಉಂತಲಿ
ನಿಗಲೆತ್ತೋನೆ ಅಣ್ಣ ಮಿಜಾರ್ದಾಗಲು ಬರಡು ಎತ್ತ ಬೇಟೆ ನಿಗಲೆ ಸಾಲು ಬರ್ತಾರೆ. ಕುಕ್ಕುಂದೂರು ಬಸ್ಸು ದಕ್ಕಲು ವಿಕ್ರಮ ಕರೆಕ್ಟ್. ಮಿಜಾರು ಹರಿಮೀನಾಕ್ಷಿ ತೋಟ ದಕ್ಕಲು ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನರ್ಲು 12-22-13-19. ಬತ್ತೇರು ಬರೋನುಳ್ಳೇರು. ಬರೀಕ್ ನಾವರದಲ್ಲಿ ಇರಲ್ಲ ಸಾಲನ ಬೊಂಬರ ಬೆಟ್ಟದಾಗಲ್ಲ, ಉಪ್ಪಿನಂಗಡಿ ಕರಾಯದಾಗಲ್ಲ, ಮುನಿಯಾಲ್ದಾಗಲ್ಲ, ಎರ್ಮಾಲ್ದಾಗಲ್ಲ ತಯಾರ್ದಪ್ಪಡು. ಇರ್ದೂರ ಇರ್ನ ಬಂಡಾರ ಬೋಂಡು ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ರೆಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರೆಡ್ಡನೇ ನಂಬರ್ದಿರಲಿಲ್ಲ. ವಿಕ್ರಮಕರ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ರೆಡ ನಂಬರ್ದಲ್ಲೇ ವಿಜಯಕರ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರೆಡ ನಂಬರ್ದರ್ಲೆಗೆ ಅದು ಬರೀಕ್ ನಾವೆರದಲ್ಲಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವೆಲ್ಲ ಉಪ್ಪಿನಂಗಡಿ ಕರಾಯದಕ್ಕಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಲ ಏರ್ಮಾಳ್ದಕ್ಕುಲ್ಲ ತಯಾರಾವಡು ಐನ ಬರೀಕ್ ನಾವೆರದ ಮಲ್ಲೆರ್ಲು ಸುರೂತ ಸಾಲ್ದಕ್ಕಲು ಕಕ್ಕ ಪದವು ಪೆರಂಗಾಳು ಬೆಳ್ಳಿಪಾರಿಕಾಯಿ ಬಬ್ಬಿ ಬೋಳದ ಗುತ್ತು ಬಿ ಕಕ್ಕೆ ಪದವು ಕಲೆತ್ಯಾರು ಬಿ ಹೊಸ್ಮಾರು ಸೂರ್ಯಶ್ರೀ ಕುಂಬ್ಳೆ ಶ್ರೀ ಹರಿನಿಲಯ ಬಿ ಮಾಣಿ ಬಿ ಬೆಳ್ಳಿಪಾಡಿಕಾಯಿ ಪಯ್ಯೆ ಐನ ಬೆರಿಕ ಬಲ್ಲದ ಎಲ್ಲಿರ್ಲು ತಯಾರಾವಡು
ನಕ್ರೆ ಹರೀಶರ್ ಈ ಕರೆಕ್ಟ್ ಬರ್ಡನ್ ಅಣ್ಣ ಬೆರೆದ ನಾಡದಲ್ಲಿ ಸಾಲದಾಗಲ್ಲ ಅಣ್ಣ ಬರಡು ಬೊಂಬರ್ ಒಟ್ಟದಾಗಲ್ಲ ಉಪ್ಪಿನಂಗಡಿ ಕರಾಯದಾಗಲ್ಲ ಮುನಿಯಾಲ್ದಾಗಲ್ಲ ಎರ್ಮಾಲ್ದಾಗಲ್ಲ ತಯಾರದ ಉಪ್ಪಡು ಬಲ್ ಬಿಚ್ಚದ ಕೊರಿಯರ ಒಂಜಿ ಪಾಲ್ದಾಗಲು ಕೊರೊಂದುಲ್ಲೇರು ಬೊಗೊಂಜಿ ಪಾಲ್ದಾಗ್ಲು ಸಂದರ್ಭಡುಲ್ಲೇರು ಈ ಸಂದರ್ಭದಲ್ಲಿ ಬೇಗ ಮುಗಿವತ್ತೈತೆ ಅಂದಂದ ಅಣ್ಣ ತಿರ್ಗಿರಜ್ಜಿ
ಪೆರಮಲ್ಪಳ್ಳಿ ಪೆರಮಲ್ಪಳ್ಳಿ ರೆಡ್ ಬಾಲ್ ಆಗಲ್ಲ. ಬುಟ್ರಿಗೆ ಬರೋದು ಪುನಃ ಪಿರಮಲ್ತ ಬುಟ್ರಿನಿ ಕೊಳಕೀರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ನರಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ನಿಗಲು ಉಂತವ್ರ ಅಡೆಗೆ ಉಂತವ್ರ ಬರೀ ಬಿಡ್ರಿ ಅಣ್ಣ ಬೊಮ್ಮರು ಬಟ್ಟದಾಗಲ್ಲ ಉಪ್ಪಿನಂಗಡಿ ಕರಾಯದಾಗಲ್ಲ ಅಣ್ಣ ಬರೋಡು ತಯಾರು ಪುಡಣ. ಇದೆ ಪೆರಮಲ್ತ ಬುಟ್ಟಿನ ರೆಡ್ ಬಾಲ್ದಾಗಲ್ಲ ಪೆರಮಲ್ಪಳ್ಳಿ ಪಿರಮಲ್ಪಳ್ಳಿ ಉಂತವರ ಅಡೆ ಉಂತವರ ಪಿರಮಲ್ಪಳ್ಳಿ ಉಂತವರ ನಿಗ್ಲು ಬಲೇನಾ ಲೆತ್ತೀನಿ ಬಿಡ್ರಿ ನೇರ ರೆಡ್ ಬಾಲ್ದಾಗಲ್ಲ. ಆಪೋಸಿಟ್ ಅಡಿಗೆ ಪಿರಮಲ್ಪಳ್ಳಿ ಗಂಟೆ ಅಂತಲ್ಲ ರೆಡ್ ಬಾಲ್ದಾಗಲ್ಲ ಗಂಟೆ ಅಂತಲೇ ವಿಕ್ರಮ ಕೆರೆಟ್ ಕೊಳಕಿರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಡ್ಡ ನಂಬರ್ ಇರಲಿಲ್ಲ. ವಿಜಯ್ ಕೆರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ ಇರಲಿಲ್ಲ. ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ್ಲ ಉಂತಲೆ ಅಡಿಗೆ ತಡಾನ್ ఇంకా 19 పోండి ఆపుండా
ನಿಖಿಲ ಪ್ರೇಮಲ್ ಪ್ಲೇನ ನಿಖಿಲ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ತಾಪಿನಕ್ಕೆ ಬರು ರಟ್ ಪಾಲ್ದಾಗಲ್ಲ ಉಂತಲ್ಲ ಉಂತಲ್ಲ ಒಟ್ಟು ಬಲೆ ಎರಡು ಪಾಲ್ದಾಗಲ್ಲ ಒಟ್ಟು ಬಲೆ ಉಂತಲ್ಲ ಅಡಿಗೆ ಉಂತಲಿ పిరమల్పల్లి ఆపు చేయడానికి పిరమల్పల్లి ఉత్తోండి ఆపండా
ಹಲೋ ಓ ಓ ದಾನೆ ಅಣ್ಣ ಸರಿ ಮಲ್ತೊಂ ಬಲ್ಲೆ ಗಂತು ಬನ್ನಾಗ ಒಂಚೂರು ಆಪಿನಕ್ಕನೆ ಬಲ್ಲೆ ನಿಗ್ಲ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ನಿಗ್ಲೆತ್ತೋನೇನ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ನಾವಡ್ದೆ ಇಲ್ಲಿ ಸಾಲದಾಗಲು ನೆತ್ತ ಬಿರುದು ಸಾಲದಾಗಲು ಬೊಂಬರ ಬಿಟ್ಟದಾಗಲು ಉಪ್ಪಿನಂಗಡಿ ಕರೆಯದಾಗಲ ಕರೆತ್ತೊಲೆ ಬೆಲೆ ತುಕ ಬಲೆ ಬಲೆ ಆಪಿನಕ್ಕರೆ ಬಲೆ ರೆಡ್ ಪಾಲ್ದಾಗಲ್ಲ ಬುಡನೆ ಬುಡನೆ ಅಣ್ಣ ಬರ್ಪಿನವ್ರು ಒಂಚೂರು ಬರಿಯ ಬರೋಣ ಈಜಿನ ಉಂಟೋಡಲ್ಪ ಏರಿಂದರು ಈ ಕರೆ ಬರೀಟ್ ಅಲ್ಪ ಒಂಚೂರು ಬರಿ ಕುಂತಲೆ ಈಜಿಂದ ಗಿಡದ ಪಿತಾಯನ್ಲ ಪೋಲೆ ಅರೆ ಅರೆ ಪನ್ಪುನ ಅಂದಾಜ್ ಆತ ಜಾಂದ್ ಅಂದ ಆರ ಹೈವೇಡ್ ಪೋಯ್ಲಕ್ಕ ಪೋಂದುಲ್ಲೇರು ಬದಿಟ್ ಆಯ್ವತಿ ಅಂದ್ ಬರಡು ಬರಡು ಗೊತ್ತಾನ ಓ ಗೊತ್ತಾನಾಗ ಬರ್ತಾನೆ ಪಿರಮಲ್ಪ್ಲೆ तो गंटे नंतले तो रड पाल गंटे नंतले पिरमल्प्ले निगला पिरमल्प्ले ना तो गंटे नंतले तो दुम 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 पोपर निगल उंतले निगल उंतले आकल परोड दुम निगल दुम दुम पोयर ಅಡೆ ಕುಂತವರ ಬುಡನೆ
ಹೋರಾಂಡಲ್ ದಿಗಿಲು ಉಂತದ ಕೊರಿಯ ರಡ್ ಪಾಲ್ದಾಗಲ್ಲ ಪುರ್ತಾಜ್ ರಡ್ ಪಾಲ್ದಾಗಲ್ಲ ಬೊಕ್ಕಂಡಲ ಬುಡ್ಪಿನ ಬುಡೋಡೆ ಅತ್ತ ಪ್ರೇಮಲ್ ಪ್ಲೇ ಒಂದು ಪಿರ ಎದುರು ಮಲ್ತೊಂದು ಬಾರ ಬುಡ್ಪರ ಇಲ್ಲಿ ದುಂಬು ಪಿರಾಣಿ ಆಂಡೈತೆ ಎಂಚಿನಂದು ಪೊರ್ತೆ ತಾಂಡು ಕೊಳಕ್ಕೆ 20 ದಕ್ಕಲು ವಿಕ್ರಮಡ ವಿಜಯನ ಮಿಜಾರ್ ದಕ್ಕಲು ಉಂತಲೆ ಅಡೆಗುಂತಲೆ ಉಂತಲೆ ಅಡಿಗೆ ಉಂತಲೆ ಪೋಂದೆಲ್ಲಾರು ಮುಟ್ಟ ಯಾರಲ್ಪ ಚೂರ್ ಗಟ್ಟಿ ಮಲ್ಪಲಿಗಂತ ಬನ್ನಾಗ ಪಿರಮಲ್ ಪ್ಲೇ ಹಲೋ ಓ ಹಿರಿಯ ಓಟಗಾರ ಕಲ್ಲಡ್ಕ ಮುಲಾರು ವಾಸುದೇವ ಪ್ರಭುಕುಲು 38ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಬೈದೇರು ಶ್ರೀಯುತ ಕಲ್ಲಡ್ಕ ಮುಲಾರು ವಾಸುದೇವ ಪ್ರಭುಕುಲೇನು ಕಂಬಳ ಸಮಿತ ಪರವಾದ ಸಮಸ್ತನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ರಡ್ಡು ಪಾಲ್ದಾಗಲ ಪೊರ್ತಾಂಡು ಯಾಪ ಬುಡ್ರೆ ಇಜ್ಜೆ ದುಂಬೆ ಪೆರ ಪೋಂದೆ ಪುನ
ಉಂತಲೆ ಪನ್ಪೂಜೆ ಪನ್ಬೇಕು ಉಂತೋಡು ಸರಿ ಉಂತೋಡು ಇತ ಬುಡನೆ ರಡ್ಡು ಪಾಲ್ದಾಗಲಿ ಇತ ಬುಡೋಡೆ ಎರ್ಲು ಉಂತುವ ಉಂತವರಾ ನಿಗಲ ಪ್ರೇಮಲ್ ಪ್ಲೇನಾ ನಿಗಲ ಪ್ರೇಮಲ್ ಪ್ಲೇ ಗಂಟೆ ಅಂತೇಳಿ ರಡ್ಡು ಪಾಲ್ದಾಗಲಿ ಗಂಟೆ ಅಂತೇಳಿ ಬುಡನಿದೆ ಬುಡುಡೆ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ದಾದಾ ಬುಡ್ರಾಜ ಏತ್ ಪಡ್ತಾಂಡು ದಾದಾ ದುಬಪಿರ ಬೋನ್ ದೆಪ್ಪುನ ಅರ್ಥಜ್ಜ ನಿಕ್ ಪಿರವಲ್ಪ್ರಿ ಪಿರವಲ್ಪ್ರಿ ಪಿರಮಲ್ಪ್ಲಿ ಪಿರಮಲ್ಪ್ಲಿ ಗಂಟೆ ಅಂತಲೇ ಬಲೆ ಬಲೆ ನಿಲ್ತು ಮಗಳು ಉಂತದೇರು ಬುಡ್ರನಿದೆ ಬುಡುಡೆ ಬುಡ್ರನಿ ರಡ್ ಬಾಲ್ದಾಗಲ್ಲ ಮೇಲಾನೆ ಬಲಿ ಹಲೋ ಓ ಓ ದಾದ ಕತೆ ಎಂದು ಕಮ್ಮಲ ಮುಗಿಪೇರಿಚ್ಚಿಗೆ ನಕಲ ರಡ್ಬಲ್ ನಕಲ ಕೇಳಗೆ ಅಣ್ಣ ರಡ್ಬಲ್ ತಗಲ ದಾದ ಬುಡ್ರಿಜ್ಜ ಏತು ಬರ್ತು ಬಿಡ್ಪೇರು ಬನ್ಲೆ ನಮ್ಮ ಬದು ಕುಲ ಸಾಬರ್ದಲ್ಲ ಬರ್ಕ ಹೆಚ್ಚಿನ ಕತೆ ಎಂದು
ಚಾಕುಲ್ನಡೆಗೆ ಬರ್ಪುಂಡು ನಾವೇ ಓ ಚಾ ಅಡೆಗೆ ಬರ್ಪುಂಡು ತಿಂಡಿಲ ಬರ್ಪುಂಡಿತ್ತೆ ಚಾ ಇಡೆಗೆ ಬರ್ಪುಂಡೆ ಎಂಗುಲು ಕುಲ್ಲು ಕುಲ್ಲುದು ಎಂಗಲ ಕೈಕಾರಲ್ಲ ನೀರ್ಲ ಬರ್ಪುಂಡು ಅವು ಅಂದನ್ನ ಐಕೇರ್ ಜನ ಅವು ಒಂಚೂರು ತೋರಾತೆ ಅಡಿಗೆ ಉಂತಲೆ ದಾದಾ ದುಂಬಪೆರ ಪೋಂದೆಪ್ಪು ನಾತ ನನ್ನಲ್ಲ ಏತ ದುಂಪೆರ ಪೋರೆಂಡು ಒಂಜಿ ಪස්සತ್ತಿ ಪೋರೆತ್ತನ ಪೋದು ಬಲ್ಲಿ ಉಂತಲೆ ಪನ್ನ ಉಂತೋಡು ಪಕ್ಕ ಸಾಣ ಮಲ್ದಿನೇ ಜಿನಿಗಿಲ್ ಚಂದ್ರಶೇಖರ್ ರೈಕುಲ್ ಅವರ ವೇದಿಕೆ ದಡೆ ಬರ್ತಾರಲ್ಲ ಅವೇ ತುಕ ಮೂಲೆಂತಲೆ ಪೆರಮಲ್ ಪ್ಲೆ ಉಂತಲಿ ಅಂಚ ದುಂಬ ಪೋತ್ತನ್ ಪೋಯರಡ ಆಪುಂಡ ಈಗ ನನ್ನಲ್ಲ ಸರಿ ಮಾಲ್ತಿದೆ ಆತಜ ಕರೆಕ್ ಬತ್ತಿ ಏತ್ ಪೊರ್ತಾಂಡು ಪ್ರತಿ ಸರ್ತಿಲ ಆತಜಿ ಬನ್ನ ಬುಡುಪಿನೇ ತಗೋಬೇಕ
ಉಂತವ್ರ ಅಡಿಗೆ ಉಂತವ್ರ ಬಲೆ ಬಲೆ ನಿಖಿಲ್ ಬಲೆ ಮಗಳು ಉಂತದಿರ ಬಲೆ ಬಲೆ ಲೆತ್ತು ನೀ ಮೆಲಾ ನಿಲ್ತಾನೆ ಹಲೋ ಓ ಓ ಅಮಸರಜಿಲ್ಲ ಇಜಿ ಜಾಗ್ಲ ಎದ ಬೋಡಾದ ಬುಡಾಡು ಪಕ್ಕಡೆ ಬುಡಾಡ್ ಅಕೆ ಪುರ್ಸೋತನ ಪಕ್ಕಡೆ ನಮ್ಮ ಪನೊಂದೆ ಅಪ್ಪಣ್ಣ ಇರೊಂಚೂರು ರೆಸ್ಟ್ ಮಾಡ್ಬಿಳೆ ಕುಲ್ಲು ಯಾಕಲ್ಲ ಆನಾಗಲ್ಲ ಎಪ್ಪಡಕ್ಲು ಕೇನ್ನಾಗಲೇ ಅಂಡ ಪನೋಲಿ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ರಡನ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ರಡನ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ರಡನ ನಂಬರ್ದಲ್ಲೂ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ರಡನ ನಂಬರ್ದಲ್ಲೂ 1168 1198 ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದಿಂದ ಕೂಟೋಡು 13 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲೂ ಕೂಟೋಡು ಇದ್ದ ಸೆಮಿಫೈನಲ್ ಕರೆಗೆಪ್ಪರೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಬಿ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಸಿ ಎರಲನ ಪರವಾದ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನ ಬಿ ಎರಲನ ಪರವಾದ ಕೊಳಕ್ಕೆ 20 ದಕ್ಕಲು ಬರಡು ಬಲೆ ತಡ ಮಲ್ಪರ್ ಬಲ್ಲೆ ಬಲೆ ಕರೆತೋಲೆ ಬಲೆ ಬಲೆ ಬೊಮ್ಮರಪೇಟೆ ಬಾಂಧವರನ್ನ ಏರ್ಲುಲ್ಲ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರಾಯ ಮೈರ ರೆನಿಟಾ ರೋಷನ್ ಮೊರಾಸರ್ನರುಲ್ಲ ವಿಜಯ ಕರೆಟ್ ಅನ್ನ ಬೊಮ್ಮರಪೇಟೆ ಬಲೆ ಎಕ್ಕಡ್ಬೇಕು ಪಂತೇಜ ಬಲ್ಲೆ
ఇండియర్ ಆಯ್ತ ಈ ಪೊರ್ತು ಇಜ್ಜ ಮಲ್ಪ ನೆಕ್ ಮತ ಪುರುಷೋತ್ತಲ ಉಂಡು ನಿಕ್ಲೆಗೆ ಬಲಿಪೆರ್ಲಾದಿರುಂಡು ಎರ್ಲು ಎತ್ತಬೇಕಲ್ಲ ಬರ್ಪ ಬೊಂಡ ಅಲ್ಲಿ ಗೇಟ್ ಬಂದ್ ಮಲ್ಪೇರೆ ಬಲ್ಲೆ ಬರ್ತಾರೆ ಎರ್ಲು ಬರ್ತಾನ ಬೆಲೆ ಬೆಲೆ ಉಲ್ಲೇರ್ ಗೇಟ್ ಬರೀತೆ ಉಲ್ಲೇರಾಗೆ ಬೊಮ್ಮರ ಲೆಪ್ಪಲೆ ಐನಲೆ ಎತ್ತೋದಿಪ್ಪನ ಅಣ್ಣ ಬಲ್ಲೆ ಬೊಮ್ಮರಪೇಟೆ ಬಂದವರು ನಂಜನ ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ಉಪ್ಪಿನಂಗಡಿ ಕರಾಯ ಮೈರ ರೆನಿಟಾ ರೋಷನ್ ಮೊರೋ ಸರ್ ನೆರಲು ವಿಜಯ ಕರೆಕ್ಟ್ ಬತ್ತಾರ ಕರೆಕ್ಟ್ ನಿಗ್ಲ ಸಾಲ್ ಏಪ ಪಂತ ನಂದ ಈ ತೋರ್ತ ತಯಾರಾತಿ ಮಣ್ಣಾಪಣ ಎರಡು ಮುಪ್ಪಾತು ಅಂತ ಅಣ್ಣಾಪಣ ಕರೆಕ್ಟ್ ಉಲಾಯ್ ಬರೋಡು ನಿಖಿಲ್ ಕರೆತವಲ್ಲ ಬರ್ಪಾರಜ್ಜ ಬನ್ನಿ ಒಂದು ನಿಖಿಲ್ ಸರಿಯಾಪಣ ಈತ್ ವರ್ಷ ಇತ್ತಿದ್ದಾರೆ ನಿಖಿಲ್ ಅನ್ನ ನೆತ್ತ ಬೆರಿತ ಸಾಲದಾಗಲ್ಲ ಮುನಿಯಾಲು ಉದಯ ಕುಮಾರ್ ಸೆಟ್ಟನ ರೆಡ್ಡ ನಂಬರ್ದಲ್ಲಿಲ್ಲ ಎರ್ಮಾಳು ಡಾಕ್ಟರ್ ಚಿಂತನೆ ಇಟ್ಟಿರಲ್ಲ ತಯಾರೋಡು ನೆತ್ತ ಬೆರಿತ ಸಾಲದಾಗಲನ್ನ ತಯಾರಾದಿಪ್ಲೆ ನಾಯರ್ದ ಎಲ್ಲಿ ವಿಭಾಗ 2 ಸಾಲು ಮಾತ್ರ ಬಾಕಿ ಐತೆ ಬರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಇರ್ತದೆ ಮಣ್ಣ ಗಮನ ಸಾಲಣ್ಣ ನಿಖಿಲ್ನ ಸಾಲು ನಿಖಿಲ ತಯಾರಾದಿಪ್ಪೋಡು ಸುರುತ ಸಾಲು ಕಕ್ಕೆಬದ ಪರಿಂಗಾಲು ಬಾಬು ತನ್ಯಪ್ಪ ಗೌಡರಿಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕಬಂಡರ್ನ 2 ನಂಬರ್ದಲ್ಲಿಗಲ ಬೋಡದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಲ ಕಕ್ಕೆಬದ ಕಲೆತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಗಳ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ 2 ನಂಬರ್ದಲ್ಲಿಗಲ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕಬಂಡರ್ನ 1 ನಂಬರ್ದಲ್ಲಿಗಲ ತಯಾರಾದಿಪ್ಪೋಡು ನಾಯರ್ ಪಗರೋಡು ನೆತ್ತ ಬಿರಿತ ಸಾಲದಕ್ಕಲ್ಲ ಬೆಲೆ ಕರೆತ ಉಲೆ ಅಂತಲೇ ಕರೆತ ಉಲೆ ಬೆಲೆ ಮುಕ್ಕಲ್ನ ಕತೆ ದಾದಾಂಡೆ ನಾಯರ್ ಪಗಾಡಿಯರು ಪಗಾಡಿಯರಾ ನನ್ನ ಎತ್ತು ಬರ್ತು ಬೋಡು ಪೊರ್ತು ಬೊಡ್ಚಿ ವಂಚನೆ ಆ ಥರ ಇಟ್ಟು ಕುಲ್ಲು ನಗ ಪುನಂಚ ಬೊಕ್ಕ ಪೊರ್ತಾಂಡ ಎಂಚಿನ ಸಂದರ್ಭ ಬೊಮ್ಮರಪೇಟೆ ಯುವ ಬಾಂಧವರನ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಡು ವಿಜಯ ಕರೆಡು ಉಪ್ಪಿನಂಗಡಿ ಕರಾಯ ಮೈರ ರೆನಿಟಾ ರೋಷನ್ ಮೊರಾ ಸರ್ನರ್ಲು ನನ್ನ ಬೆರಿಕೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಎರ್ಮಾಳು ಡಾಕ್ಟರ್ ಚಿಂತನ ಹೆಗ್ಡೆರ್ನಲ್ಲೂ ತಯಾರಾವಡು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕೋಬಂಡಾರಿನ 2 ನಂಬರ್ದಲ್ಲೂ 2ನೇ ಸಾಲಿಗೆ ಬೋಳದ ಗುತ್ತು ಬಿ ಕಕ್ಕೆ ಪದವು ಕಲೆತ್ಯಾರು ಬಿ ಹೊಸ್ಮಾರ್ಲ ಕುಂಬ್ಳೆ ಬೀಲ 4ನೇ ಸಾಲಿಗೆ ಬೆಳ್ಳಿಪಾಡಿಯೇ ನನ್ನ 2 ಪಾಲ್ದಾಗಲ್ಲ ಬುಡ್ರಾಗೆ ನಾನು ದುಂಪಿರ ಬಿಡ್ತಿ ಉಂತವ್ರು ಪನ್ನಲ್ ಪಂತಲ್ಲಿ ಗಂತಲೆ ಉಂತಲೆ
ಬಲೆ ಬುಟ್ರಾಗೆ ತುಲೆ ಅಂಚಿ ತುಲೆ ಅಣ್ಣ ಸಂದರ್ಭ ಅಣ್ಣತ್ತ ಬಲೆ ನಿಖಿಲ್ ಉಂತ ಬರಾಡೆ ಜಾತ್ರೆ ಹಾಕಿ ಯಾವ ಪಿರಪೇನಿ ಯಾವ ಬಲೆ ಒಟ್ಟಿಗೆ ಬಲೆ ರೆಡ್ ಪಲ್ಲ ಬಲೆ ತಡ ಮಲ್ಪನ ಬಿಡ್ತೀರಲ್ಲ ಉಂತು ಬತ್ತ ಬಲೆ ಅಡೆ ಉಂತಲೆ ಇದು ದಾನೆ ಆತನ ಬನ್ನಿ ಎರ್ಲು ಉಂತುವ ಪೊಕ್ಕಾಡಿ ಜನ ಆಪ ಜನ ಅನ್ಬ ಬಿಡ್ಚಿ ನಾನು ಲಿತ್ತೇನೆ ವಾ ಇದು ದಾಯ ಉಂತು ನೆರಲೇನು ಸರಿ ಮತ್ತು ಉಂತವ್ರ ಆಪ್ ಜಾ ಆತ ಪೊರ್ಲು ಉಂತುವ ಉಂತವ್ರು ಪನ್ನೆಲ್ ಉಂತ ಲೆಪ್ಪ ಪನ್ನೆಲ್ ಮಾತಲ್ಲ ಉಡ್ಪಲೆ ಮಾರಾಯ ಪೊರ್ತೆ ತಾನು ಬತ್ತದೇರ್ಲು ಬಲೆ ಉಂತಲೆ ಆಪಜಿ ಬಂಡ ಆಪನ ನಿಜ ಒಂಜಿ ಸಾರಿ ಮಲ್ತ ಆತ್ ಪೊರ್ಲು ಉಂತು ನಿರ್ಲೇನು ಸರಿ ಮಲ್ಪುಜಾರ್ ನಿಕ್ಲು ಬಂಡ ಪೂರ ಅಭ್ಯಾಸನೇ ಅಂಡತ್ತ ಅಣ್ಣ ನಿಕ್ಲು ಉಂತಲೆ ನಿಕ್ಲೆತ್ತೇನೆ ಆತ ಪಿರ ಬಡ್ತಿ ಬೆಲೆ ಲೆತ್ತನ್ ಬಿಡ್ಬೇರ ಅಡೆ
ಬಿಡ್ತೇರೆ ಹಾ ಬೊಂಬರಪಟ್ಟು ಬಾಂಧವರು ನಂಜನ ನಂಬರ್ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮುರಾ ಸೆರ್ನೆರ್ಲು ವಿಜಯ ಕರೆತ್ತ ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮುರಾ ಸೆರ್ನೆರ್ಲು 12:45 12:88. ಹಲೋ ಬತ್ತಾರ ಕರೆಕ್ಟ್ ಬತ್ತಾರ ದಾನಿ ಬತ್ತಿದ್ದಾರೆ ಲೆತ್ತೊಲ್ಲೆಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಗು ಭಂಡಾರಿನ 2 ನಂಬರ್ ಕಕ್ಕಪದ ಬರಂಗಾಲ ಬಾಬು ತನಿಯಪ್ಪ ಗೌಡ್ರಲ್ಲ ಕೂಡ್ಲೆ ಬರೋಣ ಬಲೆ ಕರೆತ ಉಲಾಯ್ ಬಲೆ ಬಲೆ ಧರ್ಮಗು ತಡೆ ಮಲ್ಪರೆ ಬಲ್ಲಿ ಮತ್ತೆ ಹಲೋ ಓ ಬಲ್ಲದ ಮಲ್ಲೆರ್ಲಿನ ಸೆಮಿಫೈನಲ್ ಕರೆಗೆತ್ತೇರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಮೂಜಿನ ನಂಬರ್ ದರ್ಲೆಗ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಮುಂಜಿನ ನಂಬರ್ ದರ್ಲೆಗ್ಲ ವಿಕ್ರಮಕರ ವೇಣೂರು ಸಿಗೆ ವಿಜಯಕರ ವೇಣೂರು ಏಗ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಬಿ ಎರ್ಲೆಗ್ಲ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಿ ಎರ್ಲೆಗ್ಲ ವಿಜಯಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 2 ನಂಬರ್ ದರ್ಲೆಗೆ ವಿಕ್ರಮಕರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ 2 ನಂಬರ್ ದರ್ಲೆಗೆ